ഏഴു നിറങ്ങളിൽ പൂക്കൾ വിടർന്നു, ഏഴുകടലിലും പൂന്തേൻ നിറഞ്ഞു. ഏഴു വർണ്ണങ്ങളിൽ മാരിവിൽ വന്നു, ഏഴകൾ കുഴിയിൽ തോഴൻ പിറന്നു. ഏഴു നിറങ്ങളിൽ പൂക്കൾ വിടർന്നു, ഏഴുകടലിലും പൂന്തേൻ നിറഞ്ഞു. ഏഴു വർണ്ണങ്ങളിൽ മാരിവിൽ വന്നു, ഏഴകൾ കുഴിയിൽ തോഴൻ പിറന്നു. സദ്ഗുരുവല്ലേ, ആചാര്യനല്ലേ, പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനെ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ, ആചാര്യനല്ലേ, പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. ചന്ദ്രനുദിച്ചു കഴിഞ്ഞു, ചന്തമേറുന്ന നിലാവങ്ങൊഴുകി. തുമ്പികള് തുള്ളിക്കളിച്ച് ചെമ്പകപ്പൂമരം കണ്ടങ്ങു ചെന്നു. കളമൊഴി പൂങ്കുയിൽ വാഴുന്ന പൂങ്കാവനം, കളകളം പാടി വരുന്ന തേനരുവി. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. അമ്പഴവും ചെമ്പരത്തിയും പൊന്നകളും ആമ്പൽപ്പൂവുമെല്ലാം നിറഞ്ഞൊരു സുന്ദരമായ നാട്. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ, ആചാര്യനല്ലേ, പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. കാട്ടിൽ നിന്നു കാറ്റടിക്കുന്നു, ചന്ദനക്കാട്ടിലെ കാറ്റടിക്കുന്നു. കാറും കോളുമില്ലാത്ത വാനം, കണ്ണുകൾ ചിമ്മുന്നു നക്ഷത്രക്കൂട്ടം. നീല നീല മാനത്തു നല്ലൊരു വാർമഴവിൽ, നീളെ നീളെ പൂക്കൾ വിതറുന്നു സ്വർഗത്തിൽ ദേവതമാർ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. വനത്തില് ഓടിക്കളിക്കുന്നു മാൻകിടാങ്ങൾ, വനത്തിലെ ദൈവങ്ങൾ ഉത്സവ നൃത്തങ്ങളാടുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ, ആചാര്യനല്ലേ, പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. ചെമ്പഴന്തി ഗ്രാമദേശത്തിൽ ചിങ്ങമാസത്തിൽ ചതയ ദിനത്തിൽ, ചെന്താമര പൊന്മൊട്ടുപോലെ ചെന്തളിർ പൂങ്കുലപ്പൂമൊട്ടുപോലെ, മണ്ണിന്റെ മാണിക്യ പൊന്മണി മുത്തായി ഉണ്ണി പിറക്കുന്നു ഭൂമിയിൽ ധർമ്മം പരിപാലിക്കാൻ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. ചെല്ല ചെല്ല ചെഞ്ചുണ്ട് ഓംകാരം ചൊല്ലുന്നുണ്ട്, നല്ല നല്ല അദ്വൈത വേദാന്ത മന്ത്രധ്വനികളുണ്ട്. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ, ആചാര്യനല്ലേ, പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ.
കാത്തു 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 വന്നെത്തി കാലം സമർപ്പിച്ച കാണിക്കയെത്തി കർമ്മവല്ലി കൽപ്പകമായി ധർമ്മപുഷ്പമതിന്മേൽ വിരിഞ്ഞു പൂമണം ഭൂതലമെങ്ങും നിറഞ്ഞൊഴുകി പൂജനീയൻ നാഥനു പ്രേമമംഗളം നീർന്നൊഴുകി പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ പുഞ്ചവയലിലയിൽ തുള്ളുന്നു പൂന്തെന്നൽ മന്ദമന്ദം ചാഞ്ചാടി തുള്ളുന്നു സ്വർണ്ണക്കതിർ കുലകൾ പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ കണ്ണു രണ്ടും ചിമ്മുന്നു കണ്ണൻ കൈകാൽ കുടയുന്നു താമരക്കണ്ണൻ കൈതവമില്ലാതെ ചിരിച്ചു കൈലാസദിക്കിനെ ചൂണ്ടി ചിരിച്ചു കൈ വന്ന ഭാഗ്യമതോർത്ത് അച്ഛൻ ചിരിച്ചു കൺകണ്ട ദൈവത്തെ കണ്ട് അമ്മയും പുഞ്ചിരിച്ചു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ യാമങ്ങൾ തോറും വിരിയുന്ന പൂക്കൾ ചിരിച്ചു യാമദേവത മംഗളം പാടി പുഞ്ചിരിച്ചു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ എന്തു ഭംഗി മുത്തിനെ കാണാൻ എന്തോരഴകാണ് ഓമനമോന് ശോഭയുള്ള പൂമുഖമാണ് ചിത്രശലഭം പോലുള്ള ശേലാണ് ആ മുഖമൊന്നു കാണാനൊന്നു നോക്കിയെങ്കിൽ ആ കണ്ണു പിന്നെ എടുക്കുവാനാകുകില്ലേതൊരാൾക്കും പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ പുണ്യവാന്മാർ കുഞ്ഞിന്റെ ചാരത്ത് ഓടിയെത്തി പൂവു കണ്ടു പൂന്തേൻ കുടിക്കാനണയുന്നു പൂത്തുമ്പികൾ പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ ചെങ്കതളി പൂവഴകുള്ള ചെഞ്ചുണ്ടു കാണുവാൻ എന്തൊരു ഭംഗി ചെമ്പനിൽ പൂവഴകുള്ള ചെങ്കവിൾ രണ്ടിലും നുണക്കുടികൾ ചെന്തളി പൂമ്പഴകുള്ള കുഞ്ഞിളം കാല ചെന്താമര മൊട്ടഴകാണ് കുഞ്ഞിക്കരങ്ങൾക്ക് പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ മഞ്ഞിലെ ചെമ്പക ചെന്തളിർ പൂങ്കുലയിൽ മഞ്ജുള ചെമ്പക പൂമട്ടു പോലെയാണി കൺമണി പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ
പൊന്നാമ്പൽ പോലെ ഈ മുത്ത് പൊന്നമ്പലം പോലെ മുത്തിന്റെ വീട് പൊന്നിനൊരു മുത്തം കൊടുത്ത് കിന്നാരം ചൊല്ലുവാൻ ആശിച്ചു പോണു അവധൂതന്മാരായ യോഗികൾ എത്തുന്നു അവനെ അനുഗ്രഹിക്കുന്നു അവരെങ്ങോ പോയിടുന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ ബ്രഹ്മാവും വിഷ്ണുവും ശ്രീ പരമേശ്വരനും ബ്രഹ്മയാമത്തിലെത്തി ആശിസ്സു നൽകിയിടുന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ അച്ഛനമ്മമാരുടെ പേര് മാടനാശാനെന്നും കുട്ടിയമ്മയെന്നും കൊച്ചുവിള അച്ഛന്റെ വീട് വയൽവാരത്താണല്ലോ അമ്മതൻ വീട് വയൽവാരം വീടിനു തെക്കൊരു കോവിലാണ് അമ്മ മണക്കലെ ഭഗവതി വാഴുന്ന കോവിലാണ് പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ ഭഗവതി മക്കളെയൊക്കെയും കാത്തിടുന്നു അന്നവും ഐശ്വര്യവും നൽകി രോഗങ്ങൾ മാറ്റിയിടുന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ നാരായണൻ എന്നു പേർ ചൊല്ലി നാണുവെന്നോമനയായി വിളിച്ചു ഓടി നടക്കുന്നു മുത്ത് ഒന്നിലും താല്പര്യമില്ലാത്ത മുത്ത് ഒന്നിനും ആഗ്രഹം നാണുവിനില്ലാതായി ഒന്നിനാലും ശാന്തി ലഭിക്കില്ല എന്നുള്ള ബോധമായി പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ പാവകൾ കണ്ണിനു ഇമ്പം പകരില്ലെന്നായി പറവകൾ കാണുമ്പോൾ അത്ഭുതം കൂറുന്നു ചിന്തകനായി പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ മുത്തുപിള്ള എന്നൊരു ആശാൻ നാണുവിനാദ്യാക്ഷരങ്ങൾ കുറിച്ചു അറിവുകൾ നേടുന്നതിനായി പൂർണ്ണമായ ആത്മസമർപ്പണം ചെയ്തു കാര്യങ്ങളൊക്കെയും വേണ്ട പോൽ കണ്ടറിഞ്ഞു കാതരമായ വിചാരങ്ങൾ നാണുവിൽ നിന്നകന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സ്വന്തമായി സംസ്കൃതവും നാണു അഭ്യസിച്ചു ആത്മാവിലാനന്ദം കാണുവാൻ ആ മനമാഗ്രഹിച്ചു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ
അത്ഭുത മഹാബുദ്ധിയാണ്, ആകാര സൗന്ദര്യ സൗഭാഗ്യമാണ്, അനുപമമായ സ്വഭാവം, ആർക്കും പ്രിയങ്കരനായി തീർന്നു നാണു, കുലത്തൊഴിലായ കൃഷിയിലും ഉത്സാഹം, കാലികളെ മേയ്ക്കുവാനായി കാടുകൾ പോകുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ, പ്രാണനാഥ ദീനദയാലോ നാരായണ ഗുരുവേ. മാമരക്കൊമ്പിലിരുന്ന് ശ്ലോകം ചൊല്ലുന്നു, മധുരം കിനിയുന്ന മനമോടെ മണയ്ക്കലണയുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ, പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ, നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. െത്തുന്നു നാണു, ആനന്ദമോടെ നടക്കൽ വീഴുന്നു, അമ്മേ ഞാൻ വന്നെന്നു ചൊല്ലുന്നു, അമ്മതൻ കുഞ്ഞിനരികിൽ ചെല്ലുന്നു. മാറോട് ചേർത്തുന്നിലെത്തിയ പുത്രനെ മെല്ലെ തലോടിയിരുന്നു. അരുമയം അനുപമ തത്വങ്ങളോതുന്നു, മകൾ നൽകിയിടുന്നു.
ಚಾವಡಿದ ಜಾಗೆಡು ಮೇರೆ ಪಿನ ದೇವೇರು ಈರೇ ಗುರು ನಾರಾಯಣ ಸತ್ಯ ಧರ್ಮುಲು ಕಲೆದಿಂಜಿ ಮಣ್ಣು ಈರೇನ ಪೊರ್ಲುಡು
ಪಾಲಿದ ಶುಭಯೋಗ ಗುರುಪಾದ ಸೇವೆನ ಮಲ್ಪಿ ನಮ್ಮ ಸೌಭಾಗ್ಯ ನಾರಾಯಣ ಮಂತ್ರುನಿ ನಮ್ಮ ಪಾಲಿದ ಶುಭಯೋಗ ರವಿಕೋಟೆ ಬೀಜದ ಕಾಂತಿ ಹೊಳೆಯುತ್ತಲಿಹುದು ಗುರುವಿನ ಮೂರ್ತಿ ಕಂಡ
ಭಜನೆಯ ಮಾಡುತ್ತಾ ಮನಕ್ಕೆ ಸದ್ಬುದ್ಧಿಯ ನೀಡೆಂದು ವಂದಿಸುವ ನಾರಾಯಣಗೆ. ಗುರುವ ನೋಡ ಬನ್ನಿ ಶರಣು ಶರಣು ಎನ್ನಿ, ಗುರುವ ನೋಡ ಬನ್ನಿ ಶರಣು ಶರಣು ಎನ್ನಿ, ಭಕ್ತಿಯಿಂದ ಶಿರವಾಗಿ ಮನದಿ ಗುರುವ ಕಾಣಿ, ಭಕ್ತಿಯಿಂದ ಶಿರವಾಗಿ ಮನದಿ ಗುರುವ ಕಾಣಿ, ಗುರುವ ನೋಡ ಬನ್ನಿ ಶರಣು ಶರಣು ಎನ್ನಿ, ಭಕ್ತಿಯಿಂದ ಶಿರವಾಗಿ ಮನದಿ ಗುರುವ ಕಾಣಿ. ನಾರಾಯಣ ಗುರುವರ್ಯ ಈ ಬಾಳ ಪ್ರಣತಿಯು ನೀ, ಶರಣು ಶರಣು ಎನ್ನಿ, ಗುರುವ ನೋಡ ಬನ್ನಿ ಶರಣು ಶರಣು ಎನ್ನಿ, ಭಕ್ತಿಯಿಂದ ಶಿರವಾಗಿ ಮನದಿ ಗುರುವ ಕಾಣಿ.
ಚೂರೊಂದು ಪಟ್ಟದಾರ boleh terbang gue kata ಅದು ಹಾಕ
ചലനപ്രഭ ദിശ തോറും പടരാൻ പടയണിയായി അവർണജാതിയിൽ അഭിമാനക്കൊടിയുയർന്നു പാറുന്നു അഭിനവ സുന്ദരമാമൊരു ക്ഷേത്രം
ಜಪತಪಸಾಧನ ಕೈದೆ ಶ್ರೀ ಗುರುನಾರಾಯಣ ಮಾನವತೆಯ ನೀತಿಯ ನರಹುತ ದೀನರ ನೀ ಉದ್ಧರಿಸಿದೆ ಮಲ್ಪರ ಮಲ್ಪಲೆ ಗೊತ್ತು ಮಲ್ಪಲೆ ಯಾರು ಪೂರ್ಣ ಅದೇ ಪೋಲೆ ಅವರ ಪೂರ್ಣ ಶಿವನ ಕ್ಷೇತ್ರ ಯೋಗ ಉಂಟು ಒಂದು ಪ್ರೇರಣೆ ಬರುವುದು यत्रैव यत्रैव मनोमदीयं तत्रैव तत्रैव तपस्वरूपं यत्रैव यत्रैव शिरोमदीयं तत्रैव तत्रैव पदस्थयन्ते योमस्तु सर्वजगतां वरहितानि तथा भवन्तु भूतगणाः ओषादयन्ति सर्वत्र सुखीभवतोलोकाः सर्वलोकाशरण्याय मङ्गलं परमात्मने मङ्गलं गुरुवरेभ्यः सर्वलोकाय मङ्गलम् आदे वर्षतोपर्जन्यः पृथिवे सत्यसालिने सोऽयं शोभरहितो सत्यनासन्तु निर्भयाः अपुत्रः पुत्रिणासन्तो पुत्रिणासन्तो पुत्रिणः अतनः सतनासन्तु जीवन्तु शरदाशतम् स्वस्ति प्रजाभ्यः परिपालयन्तां न्यायेन मार्गेण महिं महीषाः वो ब्राह्मणेभ्यः शुभमस्तु नित्यं लोकाः समस्ताः सुखिनो भवन्तु सर्वे जनाः सुखिनो भवन्तु समस्तसन्मङ्गलानि भवन्तु ॐ शान्तिः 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 कायेन वाचा मनसा
वावहं करोमि यद्यः सकलं परस्मै श्रीमन्नारायणे समर्पयामि श्रीमन्नारायणे समर्पयामि श्रीमन्नारायणे समर्पयामि ॐ श्रद्धामेतं यशः गद्या विद्यापत्यं श्रियं फलम् आयुष्यतेजम् आरोग्यं देहि मे विवाहं नित्यपुरुषाय नमः ब्रह्मणसोदिष्टः प्रार्थनं समर्पयामि अन्यदाशनं नास्ति यदेव शरणं नमः तस्मात् आनन्देन सत्यरक्षप्रियेश्वराय नमः ईश्वराय ಕೈ ಜೋಡಿಸಲಿ ಗುರುಕುಲಂ ಪ್ರೇರಣೆ ಅನ್ಕೊಂಡದ್ದು ಎನ್ನಿಕ್ಲ ಪನ್ನೊಂದು ಇಷ್ಟಪಡುತ್ತೆ ಆಪುನ ಸಂದರ್ಭಡು ಸೇರಿದು ಸಹಕಾರ ಮಲ್ಪಲಿಂದ ಇನ್ನೊಂದು ದಯಮಾಡಿ ಇಂಕೊಂಚು ಪ್ರೇರಣೆ ಬರ್ತದೆ ಅನ್ನಿಕ್ಲಿಗೆ ಬಂದೆ ಖಂಡಿತ ಅದೇ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಬಂಡ ಅಲ್ಪ ಕುಲ್ಲುನಾಗ ಪ್ರತಿಷ್ಠೆ ಬರಾಯಿ ಕೇನಡ ಹಾಕೊಂಡು ದಾಯಿಗೆ ಏನ ಒಂಜಿ ಇಪ್ಪು ದಯ ಬಣ್ಣಗ ಶಿವಾಲಯ ಅತೆ ಅದು ನಾನೊಂದು ಆಲಯ ದೇವರನ ಆಲಯ ಅಂತ ಗುರುಕುಲನಾಗ ಗುರು ಪ್ರೇರಣೆ ಕೊರಡೆ ಇಂಕ್ಲಿಗೆ ಕೊರಪಾನ್ಲ ಇದು ಓಡಾದೆ ಅನ್ನಿಕ್ಲೆ ಪಂಕ ಬಂಡೆ ಅಕ್ಕಲು ಕೈಪಾಡಿನಂಚಿನ ಸಂದರ್ಭಗಳು ಏಪ ಆವಡ ಅಲ್ಪನೆ ಆಪನ ಯದ್ಭಾವಂ ತದ್ಭವತಿ ಅಂಚ ಆ ಪುಣ್ಯ ಕಾರ್ಯ ನಡಪನಂಚಿನ ಕುರಿತು ನಿಖಲು ಮಾತು ಸಹಕಾರಿಯಾಲಿ ನನ್ನ ಇಷ್ಟೇ ಪ್ರತಿಷ್ಠೆ ಆಂಡಿ ದೇವನ ಎಲ್ಲ ಪ್ರತಿ ಕೊರುಪು ಗಿರಿಯನ್ನು ಕುರುಪಲನಿಗೆ ಕೊರಿಗೆ ದೇವನ ನಂಬಿಕೆಗೋಸ್ಕರವಾದ ಕುರುಪ ಅರ್ಕದ ಪುಷ್ಪವನ್ನು ಗೊತ್ತಿತ್ತು ಪವಿತ್ರವಾದ ಪುಷ್ಪ ನಾನು ಬಿಟ್ಟು ಕೊರಿಯನಿಗೆ ದೇವನ ಗೊಂತಿ ಬರ್ತೀನಿ ಶುಭ ಅನ್ಲೇಕ ಪ್ರತಿಷ್ಠೆ ಆನಂದಲಿಕ ನನ್ನ ಪ್ರಧಾನ ಹೋಮ ಮಲ್ತಿರು ಕಲಶ ಎಕಡೆ ಪೂಜೆ ಆತು ನಿನ್ನ ಹಿಡಿದು ನನ್ನ ಅಭಿಷೇಕ ಮಲ್ಪ ಅಭಿಷೇಕ ಮಲ್ತಿರೋದು ಬುಕ್ಕ ಗುರು ಪೂಜೆ ನಡಪುಂಟೆ ಅವಂದೇ ಎಂಕ್ಲೈಕ್ ಮುಂದುವರಿಯಲ್ಲ ಸರಿ ಸರಿ ಮುಂದುವರಿಯಂದು ಬೆಂಕಲು ಅವಂದೇ ಮುಂದುವರಿ ಬಟ್ರೆ ಅಭಿಷೇಕ ಬಟ್ರೆ ಅಭಿಷೇಕ ಬೇಗ ಬೇಗ ನಮ್ಮ ಕಾತಿದ್ದೆ
ಓ ಬ್ರಹ್ಮನೇ ಓ ಬ್ರಹ್ಮನೇ ಶ್ರೀನಾರಾಯಣ ಗುರು ಓ ಬ್ರಹ್ಮನೇ ಓ ಬ್ರಹ್ಮನೇ ಅಲ್ಲ ಅಲ್ಲ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ, ಯುವವಿಲ್ಲ ವೇದಿಕೆ ಮಿತ್ತಬಾಗಿಲು ಮಲವಂತಿಗೆ, ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆ ಈ ಮಾತಾ ವೇದಿಕೆಯ ಮುಖಾಂತರ ಸುಮಾರು 38 ವರ್ಷದ ಒಂಜಿ ಕನಸು ಒಂಜಿ ಪುಣ್ಯ ಮನ್ನಡು ಗುರುಕುಲ್ನ ಮಂದಿರ ಆವಡು ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠೆ ಮಲ್ಪಡು ಪಂಚನ ಒಂಜಿ ಆ ಆಶೆ ಆ ಕನಸು ಇನಿತೆ ಈ ಒಂಜಿ ಶುಭ ದಿನಟ್ಟು ಈ ಪುಣ್ಯ ಮನ್ನಡು ನಡತ್ತುಂಡು ನಮ್ಮ ಕಾಗದಡು ಮುದ್ರಣ ಮಲ್ತಿಲೇಕೊನೆ ಬೊಲ್ಪುಗು 5 ಗಂಟೆ ಬೊಕ್ಕ ಗಣಹೋಮ ತೋರಣ ಮುಹೂರ್ತ ಕಳಸ ಪೂಜೆ ಪ್ರಧಾನ ಹೋಮ ಶಿಖರ ಪ್ರತಿಷ್ಠೆ ಐದು ಬೊಕ್ಕ ಭಾರಿ ಪೊರ್ಲಿದ ಗುಡಿಟ್ಟು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠೆ ಲಾಂಡ್ ಕಲಸಾಭಿಷೇಕ ಅವೇ ರೀತಿ ಗಣಹೋಮ ಪೂಜಾ ಕಾರ್ಯಕ್ರಮ ಗುರುಸ್ವಾಮಿನ ಸನ್ನಿಧಿಡು ನಡತೊಂದು ಬತ್ತುಂಡು ನಾನೈತೆ ಕೆಲವೇ ಪೊರ್ತುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಳಿಗೆ ನೂತನ ಕಲಸಾಭಿಷೇಕ ನಡಪರುಂಡು ಈ ಮಾತ ಒಂಜಿ ಪುಣ್ಯ ಕಾರ್ಯಕ್ರಮಟ್ಟು ನಾಗರಿಕ ಬಂಧುಲು ಭಕ್ತಾಭಿಮಾನಿಲು ಸಹಕರಿಸವಡು ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ನಾ ಕೃಪೆಗೆ ಪಾತ್ರ ರೋಡ್ ಪಣದ ನಿಕಡ ವಿನಂತಿ ಮಲ್ತೊಂದು ಗುರುಮಂದಿರದ ಮುಂಭಾಗಡು ಕಾರ್ಯಾಲಯ ಉಂಡು ಈ ಒಂಜಿ ಕಾರ್ಯಾಲಯಡು ಕಳಸಾಭಿಷೇಕ ಅಂಚನೆ ಗುರುಪೂಜೆದ ಸೇವೆಗಳು ಪೂರ ನಡತೊಂದುಂಡು ಸೇವೆ ಮಲ್ಪ ಉಣ್ಣಕ್ಲೆ ಕೌಂಟರ್ಗೆ ಬತ್ತದು ಬೊಕ್ಕ ಪ್ರಸಾದನು ಪಡೆಯುಡು ಪಣ್ಣದ ನಿಕಡ ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ದೇಣಿಗೆ ರೂಪಡು ಸೇವೆ ಮಲ್ಪಣಕ್ಲೆ ಕೌಂಟರ್ಗೆ ಬತ್ತದು ರಶೀದಿ ಪಡೆದು ಗುರುಸ್ವಾಮಿನ ಕೃಪೆಗೆ ಪಾತ್ರ ರೋಡು ಪಣ್ಣದ ನಿಕಡ ವಿನಂತಿ ಮಲ್ತೊಂದು 1980 ಇಸ್ವಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಸ್ಥಾಪನೆ ಈ ಒಂಜಿ ಸೇವಾ ಸಂಘದ ಸ್ಥಾಪಕ ಅಧ್ಯಕ್ಷರಾದ ದಿವಂಗತ NK ನಾರಾಯಣ ಪೂಜಾರಿ ನಡುಬೈಲು ಐದು ಬೊಕ್ಕ ದಿವಂಗತ ಲಕ್ಷ್ಮಣ ಪೂಜಾರು ಕಿಲ್ಲೂರು ಐದು ಬೊಕ್ಕ ದಿವಂಗತ ರಾಮಪ್ಪ ಪೂಜಾರಿ ಅಡ್ಕದಕರೆ ಐದು ಬೊಕ್ಕ ಶ್ರೀ ಕೆ ಕೃಷ್ಣಪ್ಪ ಪೂಜಾರಿ ಕಿಲ್ಲೂರು ನೋಣಯ್ಯ ಪೂಜಾರಿ ಕುಕ್ಕಾವು ಕೆ ತುಂಗಪ್ಪ ಪೂಜಾರಿ ಕಾಜೂರು ಇತ್ತೆ ಪ್ರಸ್ತುತ ಶೇಖರ ಪೂಜಾರಿ ಕಂಬಳದಡ್ಡ ಮಿರ್ನ ಅಧ್ಯಕ್ಷ ಮುಂದೊಳತ್ತಡೆ ಯುವ ಬಿಲ್ಲ ವೇದಿಕೆದ ಅಧ್ಯಕ್ಷೆ ಕಾರ್ಯದರ್ಶಿ ಕೋಶಾಧಿಕಾರಿ ಯುವ ವಾಹಿನಿ ಸಂಚಲನ ಸಮಿತಿದ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿಗಳು ಮುಖಲ ಪೂರ ಅಂಜನೆ ಊರದ ಪರ ಊರದ ಸ್ವಜಾತಿ ಬಂದುಲ್ಲ ಮೂಲ ಕಾರಣ ಯುವವಾಹಿನಿ ಸಂಚಲನ ಸಮಿತಿದ ಮಾತ ಸದಸ್ಯರು ಕರಿನ 2 ವರ್ಷಕ್ಕೂ ದುಂಬು ಯುವವಾಹಿನಿ ಸಂಚಲನ ಸಮಿತಿ ಮುಖಾಂತರ ಕೆಸರದ ಕಂಡು ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮ ಮಲ್ತೇರು ಈ ವರ್ಷಲ ಕಾರ್ಯಕ್ರಮ ಮಲ್ಪನ ಸಂದರ್ಭಡು ಕೇವಲ ನಮ್ಮ ಕೆಸರದ ಕಂಡು ಮಾತ್ರ ಗೊಬ್ಬುನತ್ ನಮ್ಮ ಒಂಜಿ ದುಂಬು ಬತ್ತದು ಮಾತೆರನ್ನು ಒಗ್ಗೂಡಿಸದು ಗುರುಸ್ವಾಮಿನ ಗುರುಮಂದಿರ ಮಲ್ಪುಗ ಪಂಚನ ಒಂಜಿ ಸಂಕಲ್ಪನ ದಿವೊಂದು ಈ ಒಂಜಿ ಕೆಲಸ ಕಾರ್ಯಕ್ಕೆ ಯುವ ವಾಹಿನಿದ ಸಂಚಾಲಕರು ಯುವ ವಾಹಿನಿದ ಮಾತ ಸರ್ವ ಸದಸ್ಯನಕ್ಲೆ ಭಾಗವಹಿಸಿರು ಅಕ್ಕಲ್ನ ಪ್ರೋತ್ಸಾಹಡು ನಮ್ಮ ಜವನಿಯರು ರಾತ್ರಿ ಪಗೆಲು ಕೆಲಸ ಮಲ್ಸಿದ್ರು ರಾತ್ರಿ ಪಗೆಲು ಪಣ್ಣದಂಡ ಕೆಲವೊಂದು ಸಂದರ್ಭಕ್ಕೆ ಪರ್ರ ನೀರಿಜ್ಜಿ ಪರ್ಪಣಂಚಿನ ಒಣಸು ಮಲ್ಪಂಜಿನ ವ್ಯವಸ್ಥೆ ಜಿ ಆತು ಬಂಗೊಡ್ಲ ಬಂಗ ಬತ್ತದು ಈತು ಪೊರ್ಲುದ ಗುಡಿ ನಿರ್ಮಾಣ
ಆತಂಡು ನಂಗೆ ಮಾತಿರೆಗ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶ್ವಾದಿಪಡು ನನ್ನ ದುಂಬುದ ಕಾರ್ಯಕ್ರಮ ನಮ್ಮ ಪೊರ್ಲಾದು ಮಾತಿರಲ ಒಂಜಾದು ಒಟ್ಟಾದು ಸಹಕರಿಸೋಡು ಪಣದ ಇಕ್ಕಡ ವಿನಂತಿ ಮಲ್ತಂದುಲ್ಲ. ವಿಶ್ವಮಾನ್ಯ ಮಲ್ತಿನ ಪರಮ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆಗೆ ಶರಣು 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 ಶರಣು.
ಆತ್ಮೀಯ ಭಕ್ತಾಭಿಮಾನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ಕಳಸಾಭಿಷೇಕ ಹಾಕೊಂಡು ದೂರುಡಿತಿನ ಮಾತ ಭಕ್ತಾಭಿಮಾನಿಗಳು ಗುರು ಸನ್ನಿಧಾನಕ್ಕೆ ಬರೋದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠೆ ಆಗ್ತದೆ. ಇಂಥ ಕಳಸ ಅಭಿಷೇಕ ಆಗುವುದು ದೂರುಡಿತಿನ ಭಕ್ತಾಭಿಮಾನಿಗಳು ಗುರು ಮಂದಿರದಲ್ಲಿ ಬರೋದು.
ಭಕ್ತಾಭಿಮಾನಿಗಳೇ, ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ, ಯುವ ಬಿಲ್ಲ ವೇದಿಕೆ ಮಿತ್ತಬಾಗಿಲು ಮಲವಂತಿಗೆ, ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆ, ಅಂಜನೆ ಊರ್ದ ಪರವೃದ ಮಾತ ಸ್ವಜಾತಿ ಬಂಧುಲು ಭಕ್ತಾಭಿಮಾನಿಲು ನಾಗರಿಕ ಬಂಧುಳಿನ ಕೂಡುವಿಕೆಡೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವೆ ಸಂಘದ ಈ ಒಂಜಿ ಒಟ್ಟಾರಡು ಭಾರೀ ಪುರ್ಲುದ ಗುರು ಮಂದಿರ ಆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಮೂರ್ತಿ ಪ್ರತಿಷ್ಠೆ ಅಂಡೆ ಎಡ್ದ ಪಕ್ಕ ಗುರುಮಂದಿರದ ಎದುರು ಗಣಹೋಮ ಇನ್ನಿತರ ಈ ಮಾತ ಒಂಜಿ ಕೂಡ್ಬೇಕಿಡೆ ಇತ್ತು ಪೊರ್ಲುದ ಕಾರ್ಯಕ್ರಮ ಅಂಡ್ ಮಹಾಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠೆ ಅದು ನೂತ ಒಂಜಿ ಕಳಸಾಭಿಷೇಕಲ ಸ್ವಾಮಿಗೆ ಸೇವೆ ಅಂಡ್ ಇತ್ತೆ ಕೆಲವು ಪುರ್ತುಡು ಪೂಜಾ ಕಾರ್ಯಕ್ರಮ ಪೂರ ನಡಪರಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ, ಅಂಜನೆ ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆ, ಯುವ ಬಿಲ್ಲ ವೇದಿಕೆ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂಜಿ ಕಾರ್ಯಕ್ರಮ ಕೋಡೆಬೈಯಡೆ ಕುಲ್ಲಿ ಶ್ರೀ ದುರ್ಗಾದೇವಿ ದುರ್ಗಾ ಪರಮೇಶ್ವರನ ಸನ್ನಿಧಾನದ್ದು ಭಾರಿ ಪೊರ್ಲುದ ಗುರುಸ್ವಾಮಿನ ಮೂರ್ತಿನ ಭವ್ಯಬಾಯಿನ ಮೆರವಣಿಗೆ ಹಿಡ್ಕೊಳೋದು ಬತ್ತ ಇನಿ ಬಲ್ಪುಗು ತೋರಣ ಮುಹೂರ್ತ, ಕಲಶ ಪೂಜೆ, ಪ್ರಧಾನ ಹೋಮ, ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಮೂರ್ತಿ ಪ್ರತಿಷ್ಠೆ ಅಂಡ್ ಐದು ಬೊಕ್ಕ ನೂತ ಎನ್ಮ ಕಳಸದ ಕಲಶಾಭಿಷೇಕಲ ಅಂಡ್ ನನ್ನ ಮಧ್ಯಾಹ್ನ ಮಹಾಪೂಜೆ ಮಹಾಮಂಗಳಾರತಿ ಐ ಬೊಕ್ಕ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಬೈಯಡು 4 ಗಂಟೆಗೆ ಸರಿಯಾದ ಐಶ್ವರ್ಯ ಪೂಜೆ. ಈ ಒಂಜಿ ಐಶ್ವರ್ಯ ಪೂಜೆದ ದೀಪವನ್ನು ಬೆಳಗವರ ಉಳ್ಳಿರೆ ಶ್ರೀಮತಿ ಗೀತಾಂಜಲಿ ಸ್ವರ್ಣ ಉಡುಪಿ ಅಧ್ಯಕ್ಷರು ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ ಮಹಿಳಾ ವಿಭಾಗ. ಅಂಚನೆ ಕೋಡೆ ಬೊಕ್ಕ ಇನ್ನಿತ ಈ 2 ಕಾರ್ಯಕ್ರಮಕ್ಕೂ ಮಿತ್ತಬಾಗಿಲು ಮಲವಂತಿಗೆ ಕಡಿರುದ್ಯಾವರ ನಡ ನಾವರು ಈನ ಬೆಟ್ಟು ಮುಲ್ಪರದ ಈ ಗ್ರಾಮದ್ದು ಗ್ರಾಮಸ್ಥರನಕ್ಲು ಪೂರ ಹೊರೆ ಕಾಣಿಕೆ ಕೊಣದು ಬತ್ತದ ಶ್ರೀ ಗುರುಕುಲ್ನ ಪಾದಗೂ ಅರ್ಪಣೆ ಮಲ್ತೀರೆ. ಇನ್ನು ಬೈಯಡು 5 ಗಂಟೆಗೆ ಸರಿಯಾದ ಸ್ಥಳೀಯ ಪ್ರತಿಭೆಗಳಿಡಿದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಂಡು. ಐದು ಬೊಕ್ಕ ರಾತ್ರಿ 9 ಗಂಟೆಗೆ ಸರಿಯಾದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಸುಂಕುದ ಕಟ್ಟೆ ಮುಕ್ಳಿಡ್ದು ಯಕ್ಷಗಾನ ಪ್ರದರ್ಶನ ಬಪ್ಪನಾಡು ಕ್ಷೇತ್ರ ಮಾತೆ. ಈ ಮಾತಾ ಕಾರ್ಯಕ್ರಮಕ್ಕೂ ಭಕ್ತಾಭಿಮಾನಿಗಳು ಸಹಕರಿಸೋಡು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಾದಗೂ ಕೃಪಾತರ ಒಡುಪಣ್ಣದ ವಿನಂತಿ ಮಲ್ತೊಂದು
ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಎದುರು ಕೌಂಟರ್ದ ವ್ಯವಸ್ಥೆ ಉಂಡು. ಒಂಜಿ ಕೌಂಟರ್ಡ್ ಕಳಸಾಭಿಷೇಕ ಅಂಚನೆ ಗುರು ಪೂಜೆದ ರಶೀದಿ ಯಾವೊಂದುಂಡು. ಕಳಸಾಭಿಷೇಕ ಅಂಚನೆ ಗುರು ಪೂಜೆದ ರಶೀದಿ ಮಲ್ಪನಕ್ಲು ಕೌಂಟರ್ಗೆ ಬರ್ತದೆ. ರಶೀದಿನ ಪಡೆಬಿಡು ಎಡದ ಬೊಕ್ಕ ಮಹಾಪೂಜೆ ಮಹಾಮಂಗಳಾರತಿ ಐ ಬೊಕ್ಕ ಪ್ರಸಾದ ವಿತರಣಾ ಕಾರ್ಯಕ್ರಮ. ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಭಾರೀ ಪುರ್ಲುದ ಮಂಜಳದ ಸಾಲಲ ಉಂಡು. ಅವು ಕೌಂಟರ್ಡ್ ಲಭ್ಯ ಉಂಡು. ಒಂಜಿ ಸಾಲಕ್ಕೆ ಕೇವಲ 100 ರೂಪಾಯಿ. ಈ ಕ್ಷೇತ್ರಕ್ಕೆ ಆಗಮಿಸಿದ ಅಂಚಿನ ಅನ್ನ ನಕಲು ಅಕ್ಕ ನಕಲು ಅಂಚನೆ ಜೋಕಲ್ನ ಪುಗ್ಗೆಲ್ಡ್ ಸಾಲ ಇಜ್ಜಿಂದಿತ್ತಂಡ ಕೌಂಟರ್ಗೆ ಬರ್ತದೆ 100 ರೂಪಾಯಿನ ಕೊಡ್ದು ಶಾಲನ್ನು ಪಡೆಯೋಡು ಪಂಡದನ ಈ ಕಡೆ ವಿನಂತಿ ಮಲ್ತಂದುಲ್ಲ. ಆತ್ಮೀಯ ಭಕ್ತಾಭಿಮಾನಿನೇ, 1987 ಇಸ್ವಿಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಪಡೆದು ಪ್ರಾರಂಭ ಮಾಡಿದೆ. ಪ್ರಥಮವಾದ ಈ ಒಂದು ಸಂಘದ ಸ್ಥಾಪಕ ಅಧ್ಯಕ್ಷರಾದ ಶ್ರೀಯುತ ಗುರುಮಂದಿರದ ಎದುರು ಭಜನೆ ಮಲ್ಪನ ಭಕ್ತಾಭಿಮಾನಿಗಳಿಗೆ ಒಂದು ಅವಕಾಶ ಉಂಟು. ಗುರುಮಂದಿರದ ಎದುರು ಭಜನೆಗೆ ಅವಕಾಶ ಉಂಟು. ಭಜನೆ ಮಲ್ಪನಕ್ಕೆ ಗುರುಮಂದಿರದ ಎರಡು ಬಂದು ఇక్కడ ಈ ಒಂದು ಬ್ರಹ್ಮಶ್ರೀ ಗುರುನಾನಕ ಸ್ವಾಮಿ ಸೇವಾ ಸಂಘದ ಮಾಜಿ ಅಧ್ಯಕ್ಷರು ಸ್ಥಾಪಕ ಅಧ್ಯಕ್ಷರಾದ ಶ್ರೀಯುತ NK ನಾರಾಯಣ ಪೂಜಾರ್ಯನ ಒಂದು ಮುಂದಾಳೊತ್ತುಡು ಬರೆ ಮೇಲೆ ದಿವಂಗತ ಅನ್ನು ಪೂಜಾರ್ಯನ ಸಮ್ಮುಖಡು ಸುಮಾರು 13 ಸೆನ್ಸ್ ಜಾಗೆ ಆರಂಭಿಕ ಹಂತೋಡು ಬರೆ ಮೇಲೆ ಅನ್ನು ಪೂಜಾರರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರಿಗೆ ಧರ್ಮದಾರ ಮೈತ್ರಿ ಕೊಟ್ಟು ಈ ಒಂದು ಜಾಗಡು ಮಂದಿರಾವಡು ಈ ಒಂದು ಜಾಗಡು ಬೆಳಗೋಡು ಪಂಪ ಉದ್ದೇಶದಿಂದ ಒಂದು ಸ್ಥಳದಾನನು ಧರ್ಮದಾರ ಮಾಹಿತಿ ಕೊಡ್ತಿದ್ದೀರಿ. ಆ ಸಂದರ್ಭಗಳು ನಂಗೆ ಒಂಚೂರು ಜಾಗ ಕಡಿಮೆ ಪಂಪನ ಉದ್ದೇಶದಿದೆ. ಮೂಜನೆ ಅಧ್ಯಕ್ಷರಾಗಿ ನಂಚಿತನ ಶ್ರೀಯುತ ಲಕ್ಷ್ಮಣ ಪೂಜಾರಿ ಕಿಲ್ಲೂರು, ದಿವಂಗತ ಲಕ್ಷ್ಮಣ ಪೂಜಾರಿ ಕಿಲ್ಲೂರು ಅಧ್ಯಕ್ಷ ವೇದಿಕೆಗೆ ಬಂದಾಗ ಆ ಸಂದರ್ಭಗಳು ಬೆಳ್ತಂಗಡಿ ತಾಲೂಕದ ಶಾಸಕರು ಹಿರಿಯರು ಐನಂಚಿನ ದಿವಂಗತ ವಸಂತ ಬಂಗೇರನೊಂಜಿ ಮುಂದಾಳೊತ್ತುಡು ಕಿಲ್ಲೂರು ಶಾಲೆದ ಪಿರವಡು 51 ಸೆನ್ಸ್ ಜಾಗ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ರಿಜಿಸ್ಟರ್ ಮಾಡ್ತೇವೆ. ಈ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ಒಂದು ಕಾರ್ಯಕ್ರಮಕ್ಕೂ ದಿವಂಗತ ವಸಂತ ಬಂಗೇರನ ಕೊಡುಗೆ ಅಪಾರ. ಈ ಒಂದು ಸಂಘಡು ಆಯ್ನಾತಿ ಬೇಗಾನಿಕಲು ಗುಡಿ ಮಂದಿರ ಕಟ್ಟೋಡು ಕಾಲಿಗೆ ಜಾಗಡು ದಿವರ ಬಲ್ಲಿ ಪಂಪನಂಚಿನ ಉದ್ದೇಶರು ಅರಡು ನೆನಪನು ಕೊರೊಂದೇ ಇತ್ತೇನೆ ಅಂಡ ಈ ವರ್ಷ ಆಯೋಗ ಬರ್ತದೆ. ಈ ಒಂದು ಈತು ಪರ್ವದ ಕಟ್ಟಡ ಅಂಚನೆ ಈತು ಪರ್ವದ ಒಂದು ಕಾರ್ಯಕ್ರಮ ಅವರ ನಮ್ಮ ಜವನೀರು ಯುವ ವಾಹಿನಿ ಸಂಚಲನ ಸಮಿತಿದ ಮಾತ ಜವನೀರು ಬ್ರಹ್ಮಶ್ರೀ ನಾರಾಯಣ ಸೇವಾ ಸಂಘದ ಯುವ ಬಿಲ್ಲ ವೇದಿಕೆದ ಯುವ ವಾಹಿನಿ ಸಂಚಲನ ಸಮಿತಿಯ ಮಾತಾ
ದೇವರಿಗೆ ಮಾತ ಸದಸ್ಯರು ಅಕ್ಕನಕ್ಕಲು ಅಂಚನೆ ಅಣ್ಣನಕ್ಕಲು ಜೋಕುಲು ಮಾತೆಲ್ಲ ಒಂಜಿ ಶ್ರಮ ಬತ್ತದ ಭಾರಿ ಪೊರ್ಲುದ ಮಂದಿರ ನಿರ್ಮಾಣ ಆದ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿನ ಮೂರ್ತಿ ಪ್ರತಿಷ್ಠೆ ಲಾಂಡ್ ಇದು ಪೊರ್ಲದೊಂದು ಕಾರ್ಯಕ್ರಮಕ್ಕೂ ದೇಣಿಗೆ ರೂಪಡು ಸೇವಾ ರೂಪಡು ಗ್ರಾಮದ ಭಕ್ತಾಭಿಮಾನಿಗಳು ಊರದ ಪರವರದ ಮಾತ ಭಕ್ತಾಭಿಮಾನಿಗಳು ದೇಣಿಗೆ ರೂಪಡು ಸಹಕಾರ ಕೊಡ್ತಾರೆ ಅವು ಮಾತ್ರ ತಂದೆ ಇದು ಪೊರ್ಲದ ಗುಡಿ ನಿರ್ಮಾಣಕ್ಕೂ ಕಲ್ಲದ ರೂಪಡು ಸೇವೆ ಮಾಡ್ತಾ ಸಹಕಾರ ಮಾಡ್ತಾರೆ ಪುಯ್ಯದ ರೂಪಡು ಅಂಚನೆ ಜಲ್ಲಿದ ರೂಪಡು ಅಂಚನೆ ಇಟ್ಟಿಗೆದ ರೂಪಡು ಅಂಚನೆ ಓಡುದ ಇನ್ನಿ ತಗರ ಶೀಟದ ಮಾತಕ್ಲ ಮಾತಾ ಜವನ್ಯ ಬಗ್ಗೆ ಮಾತ ಭಕ್ತಾಭಿಮಾನಿಗಳು ದೇಣಿಗೆ ರೂಪಡು ಸೇವೆ ಮಾಡ್ತದೆ ಗುರುಸ್ವಾಮಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಪೊರ್ಲು ರೀತಿಯ ಒಂದು ವ್ಯವಸ್ಥೆ ಮಾಡ್ತಾರೆ ಅವಕಾಶ ಮಾಡ್ತು ಕೊಡ್ತಾರೆ ಮಾತ ಗುರು ಮಂದಿರಗೂ ಅಂಚನೆ ಈ ಒಂದು ಆವರಣಗೂ ದೇಣಿಗೆ ರೂಪಡು ಸೇವೆ ಮಾಡ್ತಾರೆ ಅಂಚಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕೆಯ ಪರವಾದ ಯುವವಾಹಿನಿ ಸಂಚಲನ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದು ಮಿತ್ತ ಬಾಗಿಲು ಮಲವಂತಿಗೆ ಗುರುಮಂದಿರದ ಆವರಣ ಮಾತ ಭಕ್ತಾಭಿಮಾನಿಗಳು ದಯದಿಂದ ಗಮನಿಸೋಡು ಅಲ್ಪ ಚಹಾ ತಿಂಡಿದ ವ್ಯವಸ್ಥೆ ಉಂಡುಗೆ ಅವಿನ ಮಾತ ಭಕ್ತಾಭಿಮಾನಿಗಳು ಪೋದು ಚಹಾ ತಿಂಡಿನ ಸ್ವೀಕರಿಸೋಡು ಪಡೆದು ವಿನಂತಿ ಮಲ್ತೊಂದುಲ್ಲ ಮಿತ್ತ ಬಾಗಿಲು ಮಲವಂತಿಗೆ ಈ ಒಂಜಿಗಿ ಗ್ರಾಮಡು 180 ಜಿಲ್ಲೆ ಸ್ವಜಾತಿ ಬಂಧುಲಿನ ಇಲ್ಲ 180 ಇಲ್ಲದ ಸ್ವಜಾತಿ ಬಂಧುಗಳು ಸುಮಾರು 19 ಲಕ್ಷ ರೂಪಾಯಿದ ವೆಚ್ಚಡು ಅಂದಾಜು ಗುಡಿ ನಿರ್ಮಾಣ ಅದು ಇನ್ನಿತ ಈ ಒಂದು ಪುಣ್ಯ ಕಾರ್ಯಕ್ರಮಕ್ಕೂ ಪಾಲ್ಪಡಿತೀರಿ 181 ಇಲ್ಲದ ಮಿತ್ತಬಾಗಿಲು ಮಲವಂತಿಗೆದ ಗ್ರಾಮಸ್ಥಿ ಭಕ್ತಾಭಿಮಾನಿಗಳು ಅಂಚನೆ ಸ್ವಜಾತಿ ಬಂಧುಗಳು ಸುಮಾರು 19 ಲಕ್ಷದ ಆ ವೆಚ್ಚಡು ನಿರ್ಮಾಣ ಆಯ್ನ ಚಿತ್ರ ಈ ಗುಡಿಗೆ ಸೇವಾ ರೂಪದ ಸೇವೆನ ಮಾಡ್ತೀರಿ ಪಣ್ಣೊಂದು ದೇವ ಗುರುಮಂದಿರದ ಮುಂಭಾಗಗಳು ಸೇವಾ ಕೌಂಟರ್ನ ವ್ಯವಸ್ಥೆ ಉಂಟು ದೇಣಿಗೆ ರೂಪಡು ಸೇವೆ ಮಲ್ಪೋಣಕ್ಕೆ ಕಳಸ ರೂಪಡು ಸೇವೆ ಮಲ್ಪೋಣಕ್ಕೆ ಗುರುಪೂಜೆ ರೂಪಡು ಸೇವೆ ಮಲ್ಪೋಣಕ್ಕೆ ಕೌಂಟರ್ಗೆ ಬದ್ದದ ರಶ್ಮಿ ಪಡೆದು ಒಕ್ಕ ಮಧ್ಯಾಹ್ನ ಮಹಾಪೂಜೆ ಆಯಿತು ಪ್ರಸಾದ ವಿತರಣೆ ಬರೋದು
ചെങ്കതളി പൂവഴകുള്ള ചെഞ്ചുണ്ടു കാണുവാനെന്തൊരു ഭംഗി ചെമ്പനി പൂവഴകുള്ള ചെങ്കവിൽ കണ്ടിരുന്നു കുഴികൾ ചെന്തളി പൂവഴകുള്ള കുഞ്ഞിളം കാല ചെന്താമര മുട്ടഴകാണ് കുഞ്ഞിക്കരങ്ങൾക്ക് യാമത്തിലെത്തി ആശിസ്സു നൽകിയിടുന്നു അച്ഛനമ്മമാരുടെ പേര് മാടനാശാലെന്നും കുട്ടിയമ്മയെന്നും കൊച്ചുവിള അച്ഛന്റെ വീട് വയൽവാരത്താണല്ലോ അമ്മതൻ വീട് വയൽവാരം വീടിനു തെക്കൊരു കോവിലാണ് അമ്മ മണക്കലെ ഭഗവതി വാഴുന്ന കോവിലാണ് ഭഗവതി ഭക്തനെയൊക്കെയും കാത്തിടുന്നു അന്നവും ഐശ്വര്യവും നൽകി രോഗങ്ങൾ മാറ്റിയിടുന്നു നാരായണനെന്നുപേർ ചൊല്ലി കാണുവെന്നോ മലയായി വിളിച്ചു ഓടി നടക്കുന്നുവെന്ന് ഒന്നിനും താല്പര്യമില്ലാതെ ഒന്നിനും ആഗ്രഹം നാണുവിനില്ലാതായി ഒന്നിനാലും ശാന്തി ലഭിക്കില്ല എന്നുള്ള ബോധമായി പാദതാരിൽ വീണു നമിക്കുന്നു ശ്രീ ഗുരുവേ പാവകൾ കണ്ണീരിൽ വെപ്പം പകരില്ലെന്ന പാവകൾ കാണുമ്പോൾ അത്ഭുതം കൂടുന്നു ചിന്തകനാ പാദതാരിൽ വീണു നമിക്കുന്നു ശ്രീ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ
ഉള്ള എന്നൊരു ആശാൻ നാടും വീരാധ്യക്ഷരൻ. ಆತ್ಮೀಯ ಭಕ್ತಾಭಿಮಾನಿಗಳೇ, ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆ, ಯುವ ಬಿಲ್ಲ ವೇದಿಕೆ ಮಿತ್ತ ಬಾಗಿಲು ಮಲವಂತಿಗೆ, ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತ ಬಾಗಿಲು ಮಲವಂತಿಗೆದ ಈ ಮಾತ ಕೂಡುವಿಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಗುರು ಮಂದಿರ ಅದು ಗುರು ಪ್ರತಿಷ್ಠೆ ಅದು ಬ್ರಹ್ಮ ಕಳಸೋತ್ಸವ ಕಾರ್ಯಕ್ರಮ ಅಂಡ್ ಅಂಚನೆ ಕರಿನ ಒಂದು 17 ವರ್ಷಕ್ಕೂ ತುಂಬು ಮುಂದೆ ಈ ಒಂದು ಪುಣ್ಯ ಮನ್ನಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಗುರುಮಂದಿರ ಅವಡು ಪಂಚ ಚಿಂತನದಿದ್ದು ಕೆಸರಕಲ್ಲ ಈ ಒಂದು ಸರಟು ಪಾಡ್ಯ ಅಂಡ ದೇವರನ್ನ ಸಂಕಲ್ಪನೆ ಬೇದಿ ನಡೆದವರ ಕೊಲ್ಲಿ ಶ್ರೀ ದುರ್ಗಾದೇವಿ ದುರ್ಗಾ ಪರಮೇಶ್ವರಿ ಆ ದೇವರನ್ನ ಬ್ರಹ್ಮ ಕಳಸಾವಂದೆ ಬಹುಶಃ ಗುರುಮಂದಿರ ನಂಗೆ ಆ ಪುನಃ ಬೊರ್ಚಿ ಪಟ್ಮಜಿತ್ ನಾವು ಬೊರ್ಚಿ ಪಟ್ಮಜ ಉದ್ದೇಶ ದೇವದ ಸಂಕಲ್ಪ ಇತ್ತು ಕರಿನ ಮಾರ್ಚ್ ತಿಂಗಳು ಊರದ ಪರವೂರದ ಮಾತ ಭಕ್ತಾಭಿಮಾನಿಗಳ ಸಹಕಾರಗಳು ಕೊಲ್ಲಿ ಶ್ರೀ ದುರ್ಗಾದೇವಿ ದುರ್ಗಾ ಪರಮೇಶ್ವರನ ಸನ್ನಿಧಾನಗಳು ಒರಂಬದಿರುತ್ತ ಬ್ರಹ್ಮ ಕಳಸೋತ್ಸವ ಕಾರ್ಯಕ್ರಮ ಶಿಲಾಮಯ ಗರ್ಭಗುಡಿ ಶಿಲಾಮಯ ಗೋಪುರ ಶಿಲಾಮಯನೇ ದೇವಸ್ಥಾನ ಅಂಜನೆ ಆರ್ನ ಬ್ರಹ್ಮ ಕಳಸೋತ್ಸವ ಐಬಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮಂದಿರ ಅವಡು ಆ ಮಂದಿರಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಮೂರ್ತಿ ಪ್ರತಿಷ್ಠೆ ಅವಡು ಪಂಚನ ಆ ಸಂಕಲ್ಪ ಇತ್ತು ನಡೆದವರ ಮಾತಾ ಕಾರ್ಯಕ್ರಮ ಪುರ್ಲಾದ ನಡೆಸುತ್ತೆ ಈ ಮಾತಾ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟುಗಿತ್ತದು ಮೂರತ್ಯ ಮಲ್ತದ್ದು ಸಲಹೆ ಸೂಚನೆ ಕೊಟ್ಟ ಶ್ರೀಯುತ ರಾಜೇಶ್ ನಿಶ್ಚಾತಿ ಒಕ್ಕ ಅರ್ನ ಒಳಗದ ಕ್ಲಿಗ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಈ ಒಂದು ಪೂಜಾ ಕಾರ್ಯಕ್ರಮಕ್ಕೂ ನಮ್ಮ ಆತ್ಮೀಯರಾಯಿನ ಜಿತ್ನ ಕೊಂಡಮಲ ಭೂವಪ್ಪ ಗೌಡರು ಈ ಕ್ಷೇತ್ರಕ್ಕೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರಿನಂಚಿನ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದು. ಅಂಜನೆ ಕೋಡೆದಾಯಿ ನಿಂತ ಒಂದು ಅನ್ನದಾನದ ಸೇವಾ ರೂಪಡು ಸೇವೆ ಮಲ್ಪನಕ್ಲು ಹರೀಶ್ ಪೂಜಾರಿ ಕುಕ್ಕಾವು, ಉಭಯ ಪೂಜಾರಿ ಪುಳ್ಳಾಜೆ, ವಸಂತ ಪೂಜಾರಿ ಮಾಲೂರು ಅರ್ನ ಒಟ್ಟುಗೆತ್ತಿನ ಚಿತ್ರ ಬಲಗದ ಕ್ಲೆಗ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಸೇರಿನ ಮಾತ ಭಕ್ತಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಈ ಒಂದು ಮೂರ್ತಿ ಪ್ರತಿಷ್ಠಾ ಬ್ರಹ್ಮ ಕಳಸೋತ್ಸವದ ಕಾರ್ಯಕ್ರಮಕ್ಕೂ ಮುಖ್ಯವಾಗಿಯೂ ಕೂಡಬೆಟ್ಟುದ ರಾಮಕೃಷ್ಣರಾವ್ ಬೇರೆ ಈ ಕ್ಷೇತ್ರಗೂ ಆಗಮಿಸೊಂದಿಲ್ಲರೆ ಒಂದು ಕಾಲಡು ಕೊಲ್ಲಿ ಶ್ರೀ ದುರ್ಗಾದೇವಿ ದೇವಸ್ಥಾನದ ಅಂಚನೆ ಕೂಡಬೆಟ್ಟು ಸದಾಶಿವೇಶ್ವರ ದೇವಸ್ಥಾನದ ಆಡಳಿತ ಮಲ್ತಿನ ಆಡಳಿತ ಮಂತ್ರಿ ಬಂತನಂಚಿನ ಕೂಡುತ್ತ ಮೊನಚನ ದಕ್ಕಲು ಇವಾಗ ಈ ಪುಣ್ಯಕ್ಷೇತ್ರಕ್ಕೆ ಆಗಮಿಸುವುದಿಲ್ಲ. ಅದಕ್ಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕೆಯ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ತುಂಬ ಹೃದಯದ
ಸ್ವಾಗತ ಬಯಸೋದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಗುರುಮಂದಿರ ಉದ್ಘಾಟನೆ ಅಂಚನೆ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠಾ ಒಂದು ಕಾರ್ಯಕ್ರಮಕ್ಕೂ ಕೂಡಬೆಟ್ಟು ರಾಮಕೃಷ್ಣರಾವ್ ಬೇರೆ ಆಗಮಿಸುವುದಿಲ್ಲರು ಅರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಗುರು ಸೇರ್ನಂಚಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಗುರುಮಂದಿರ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೂ ನಮ್ಮ ಕೈತಳದ ಊರ್ದರ ಐನ ಚಿತ್ರ ಜೋರ್ಡನ್ ಆಯಿಲ್ ಮಿಲ್ಲದ ಕಂಪಿಂದ ಮಾಲಕೀರ ಐನ ಚಿತ್ರ ಶ್ರೀತ ಆಂಟೆ ಬೇರೆ ಈ ಪುಣ್ಯಕ್ಷೇತ್ರಗೂ ಆಗಮಿಸಿದರೆ ಅರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರ್ನಂಚಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತ.
सरला परपुन क्षेत्रो कष्टोनु कळेपिना महिमेद सूत्रो ग्राम चावडी क्षेत्रोदायिसिरा भक्तिद सरला परपुन क्षेत्रो कष्टोनु कळेपिना महिमेद सूत्रो गुरुपाद सेवेन मल्पि नम्म सौभाग्य नारायण मंत्रुनि नम्म पालिद शुभयोग ತಾಮರೆದ ಎಸಲುದ ಪನಿಟುಂಜಿ ಓಂಕಾರ ಗುರುನಾರಾಯಣ ಸ್ವಾಮಿನ ಮಂತ್ರದ ಝೇಂಕಾರ ಬಡಪತ್ ದೊಂಗುನು ತಡೆವುನ ನೀರೇಲು ಬಯಕದ ಬೈದಿಯೇ ಕಾರ ಮುದೇಲು ದಯದಿದ ಕಾಪುಲೆ ಗತಿಯೇ तुडर गुरु नारायण नित्योलयिरेना भक्ति मल्पुवा शक्तिन ओदगाले जोड्याय बिरेलिन गुरुदेविरे पुर्लुद रूपो बिंबुडु तोजुंडु
ಗುರುಪಾದ ಸೇವೆನು ಮಲ್ಪಿ ನಮ್ಮ ಸೌಭಾಗ್ಯ ನಾರಾಯಣ ಮಂತ್ರುನಿ ನಮ್ಮ ಪಾಲಿದ ಶುಭಯೋಗ ಗ್ರಾಮ ಚಾವಡಿದ ಜಾಗೆಡು ಮೇರೆ ಪಿನ ದೇವೇರು ಈರೇ ಗುರು ನಾರಾಯಣ ಸತ್ಯ ಧರ್ಮುಲು ಕಲೆದಿಂಜಿ ಮಣ್ಣು ಈರೇನಾ ಪುರ್ಲುಡು ದಿಂಜಿಡು ಕಣ್ಣು ಭಕ್ತಿದ ಒಸರುಲ ಪರಪುನ ಕ್ಷೇತ್ರೋ ಕಷ್ಟನು ಕಳೆಪಿನ ಮಹಿಮೆದ ಸೂತ್ರೋ ಗುರುಪಾದ ಸೇವೆನು ಮಲ್ಪಿ ನಮ್ಮ ಸೌಭಾಗ್ಯ ನಾರಾಯಣ ಮಂತ್ರುನಿ ನಮ್ಮ ಪಾಲಿದ ಶುಭಯೋಗ ಭಕ್ತರೆ ಪಾಲಗ ವರಮೂರ್ತೀರು ನಂಬಿ ಇಲ್ಲದ ಸಿರಿ ಭಾಗ್ಯೀರು ಹಿರೆ ಜೋ ಕುಲೇನು ಬೆರಿಯೇ ಕಾಪುನ ಚಾವಡಿ ಕ್ಷೇತ್ರನು ಬೆಳಗಾಯಿ ಸ್ವರ್ಣ ಭಕ್ತಿದ ಒಸರಲ ಪರಪುನ ಕ್ಷೇತ್ರೋ ಕಷ್ಟನು ಕಳೆಪಿನ ಮಹಿಮೆದ ಸೂತ್ರೋ ಗುರುಪಾದ ಸೇವೆನು ಮಲ್ಪಿ ನಮ್ಮ ಸೌಭಾಗ್ಯ ನಾರಾಯಣ ಮಂತ್ರುನಿ ನಮ್ಮ ಪಾಲಿದ ಶುಭಯೋಗ ಗುರುಪಾದ ಸೇವೆನು ಮಲ್ಪಿ ನಮ್ಮ ಸೌಭಾಗ್ಯ ನಾರಾಯಣ ಮಂತ್ರುನಿ ನಮ್ಮ ಪಾಲಿದ ಶುಭಯೋಗ ಆತ್ಮೀಯ ಭಕ್ತಾಭಿಮಾನಿಲೆ 1880 ಇಸವಿಡು ಕೇರಳದ ಅರವಿಂಪುರ ಜಿಲ್ಲೆಡೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಶಿವಾಲಯ ದೇವಸ್ಥಾನನು ಪ್ರತಿಷ್ಠೆ ಮಾಡ್ತಾರೆ 1880 ಇಸವಿದ ಕೇರಳದ ಅರವಿಂಪುರ ಜಿಲ್ಲೆಡು ಆ ಮಹಾಚೇತನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಪಾದನು ಸಂದದ ಪೊಯ್ನಿರ್ ಬೊಕ್ಕ ಅರು ದೇವರಾದ ಬಿಲ್ಲವ ಸಮಾಜದ ಜನಕುಲೆಗೆ ಮಾತ್ರ ತಂದೆ ಮಾತಾ ಜಾತಿದ ಅಕಲಿಗಲ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರ ಪಂಡದ ಸಾರನಂಜಿತನ ದೇವೇರಾಯನಂಜಿತನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ನಂಗೆ ಮಾತ ಗೊತ್ತಿತ್ತಿನ ವಿಚಾರ ಕುಡ್ಲದ ಕುದ್ರೋಳಿದ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಗಳು ಪರಮೇಶ್ವರನ ಈಶ್ವರನ ಲಿಂಗನು ಕೊಣದು ಬತ್ತದ ಪ್ರತಿಷ್ಠೆ ಮಲ್ತನಂಚಿನ ಮಹಾ ನಾಯಕರು ಐದು ಬೊಕ್ಕ ಅವರು ಸುಮಾರು ದೇವಾಲಯನು ಸೃಷ್ಟಿ ಮಲ್ತದೆ ಮಾತೆರೆಗಳ ಧರ್ಮ ಬೋಧನೆ ಮಲ್ತನಂಚಿನ ಮಹಾ ನಾಯಕರು ಐದು ಬೊಕ್ಕ ಅವರು ಪರಮೇಶ್ವರನ ಪಾದಗೂ ಸಂದಿನ ಹಿಡಿದ ಬೊಕ್ಕ ಅವರು ದೇವರಾದ ನಂಗೆ ಬತ್ತೀರಿ ಮಾತಾ ಆತ್ಮೀಯ ಭಕ್ತಾಭಿಮಾನಿಲೆ ನಮ್ಮ ಕಾಗದಡು ಮುದ್ರಣ ಮಲ್ತಿಲೆ ಕೊನೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿನ ಗುರುಭವನ
ಉದ್ಘಾಟನಾ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ಶ್ರೀ ಪದ್ಮರಾಜ ಆರ್ ಪೂಜಾರಿ ಅಧ್ಯಕ್ಷರೇ ಗುರು ಬೆಳದಿಂಗಳು ಫೌಂಡೇಶನ್ ರೀ ಕುದ್ರೋಳಿ ಮೇರೆ ಇತ್ತ ಕೆಲವೇ ಪೊರ್ತುಡು ಈ ಒಂದು ಕ್ಷೇತ್ರಗೂ ಆಗಮಿಸೊಂದುಲ್ಲೆರೆ ಅರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕದ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ಸೇರಿನ ಮಾತ ಭಕ್ತಾಭಿಮಾನ್ಯರ ಪರವಾದ ತುಂಬ ಹೃದಯದ ಸ್ವಾಗತ. ಇತ ಕೆಲವೇ ಪೊರ್ತುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಗುರುಭವನ ಉದ್ಘಾಟನಾ ಕಾರ್ಯಕ್ರಮ ನಡಪರಂಡು ಅಂದು ಗುರುವಿನ ಮೂರ್ತಿ ಕಂಡು ಮನಕ್ಕೆ ನಿತ್ಯ ಶಾಂತಿ ನಾರಾಯಣ ಪಾಡಿ ಭಜತೆ ನಿತ್ಯ ನಿನ್ನ ಪಾರಾಯಣ ರವಿಕೋಟೆ ಬೀಜದ ಕಾಂತಿ ಹೊಳೆಯುತ್ತ ಇಹುದು ಗುರುವಿನ ಮೂರ್ತಿ ಕಂಡು ಮನಕ್ಕೆ ನಿತ್ಯ ಶಾಂತಿ ನಾರಾಯಣ ಪಾಡಿ ಭಜತೆ ನಿತ್ಯ ನಿನ್ನ ಪಾರಾಯಣ ಪಾಡಿ ಭಜತೆ ನಿತ್ಯ ನಿನ್ನ ಪಾರಾಯಣ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪಂಡದ ಸಾರಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಗುರುಭವನನು ಉದ್ಘಾಟನೆ ಮಲ್ಪರ ಶ್ರೀ ಪದ್ಮರಾಜ ಆರ್ ಪೂಜಾರಿ ಅಧ್ಯಕ್ಷರು ಗುರು ಬೆಳದಿಂಗಳ ಫೌಂಡೇಶನ್ ರೀ ಕುದ್ರೋಳಿ ಮೇರೆ ಈ ಕ್ಷೇತ್ರಗೂ ಆಗಮಿಸೋರ ಉಲ್ಲೆರೆ ಅರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕದ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತ. ಅಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗಿದ ಗುರುಸ್ವಾಮಿನ ಗುರು ಮಂದಿರನು ಉದ್ಘಾಟನೆ ಮಲ್ಪರ ಶ್ರೀಯುತ ಪದ್ಮರಾಜ್ ಆರ್ ಪೂಜಾರಿ ಅಧ್ಯಕ್ಷರು ಗುರು ಬೆಳದಿಂಗಳು ಫೌಂಡೇಶನ್ ಕುದ್ರೋಳಿ ಬೇರೆ ಈ ಕ್ಷೇತ್ರಗೂ ಆಗಮಿಸೊಂದುಲ್ಲೆರೆ ಮೇರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕೆದ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತ ಬಯಸೊಂದುಳ್ಳ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ರ ಬಾಗಿಲು ಮಲವಂತಿಗಿದ ಗುರುಭವನದ ಉದ್ಘಾಟನೆ ಶ್ರೀಯುತ ಪದ್ಮರಾಜ ಪೂಜಾರಿ ಅಧ್ಯಕ್ಷರೇ ಗುರು ಬೆಳದಿಂಗಳು ಫೌಂಡೇಶನ್ ಬೇರೆ ಕ್ಷೇತ್ರಕ್ಕೆ ಆಗಮಿಸುವುದಿಲ್ಲರೆ ಮೇರೆಗೆ ಸೇರಿನ ಮಾತ ಭಕ್ತಾಭಿಮಾನ ಪರವಾದನ ಸ್ವಜಾತಿ ಬಂಧುಗಳ ಪರವಾದ ತುಂಬ ಹೃದಯದ ಸ್ವಾಗತ.
ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಭವನ ಉದ್ಘಾಟನಾ ಕಾರ್ಯಕ್ರಮ ಇವೊಂಜಿ ಮಾಲೂರು ರಮಣಂದನ ಇವರು ಗುರು ಮಂದಿರದಲ್ಲಿ ಬರುದು. ಗುರುಭವನ ಶ್ರೀಯುತ ಪದ್ಮರಾಜ ಆರ್ ಪೂಜಾರಿ ಅಧ್ಯಕ್ಷರೇ ಗುರು ಬೆಳ್ಳದಿಂಗಳು ಫೌಂಡೇಶನ್ ರೀ ಕುದ್ರೋಳಿ ಮೇರ್ನ ಅಮೃತ ಹಸ್ತುಡು ಗುರುಭವನದ ಉದ್ಘಾಟನಾ ಕಾರ್ಯಕ್ರಮ ಅಂಡ್ ಅಂಜನೆ ಮಧ್ಯಾಹ್ನ ಮಹಾಗುರುಕುಳಿಗೆ ವಿಶೇಷವಾಯಿನ ಮಹಾಪೂಜಾ ಕಾರ್ಯಕ್ರಮ ನಡಪುಂಡು. ಮಹಾಪೂಜಾ ಕಾರ್ಯಕ್ರಮ ಐಬೊಕ್ಕ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಬೈಯಾಡು 4 ಗಂಟೆಗೆ ಸರಿಯಾದ ಗುರುಸ್ವಾಮಿನ ಗುರು ಮಂದಿರದಲ್ಪ ಐಶ್ವರ್ಯ ಪೂಜಾ ಕಾರ್ಯಕ್ರಮ. ಈ ಒಂಜಿ ಐಶ್ವರ್ಯ ಪೂಜೆದ ಕಾರ್ಯಕ್ರಮದ ದೀಪ ಪ್ರಜ್ವಾಲನೆ ಮಲ್ಪರ ಶ್ರೀಮತಿ ಗೀತಾಂಜಲಿ ಸುವರ್ಣ ಉಡುಪಿ ಅಧ್ಯಕ್ಷರು ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ ಮಹಿಳಾ ವಿಭಾಗ ಬೇರೆ ಆಗಮಿಸರುಳ್ಳಿರೆ. ಹಿಡಿದ ಬೊಕ್ಕ 5:30 ಗಂಟೆಗೆ ಸರಿಯಾದ ಸ್ಥಳೀಯ ಪ್ರತಿಭೆಲಿಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರುಂಡು. ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐಬೊಕ್ಕ ರಾತ್ರಿ 9:30 ಗಂಟೆಗೆ ಸರಿಯಾದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಪ್ರಸಾದಿತ ದಶವತಾರ ಯಕ್ಷಗಾನ ಮಂಡಳಿ ಸುಂಕುದ ಕಟ್ಟೆ ಮುಕ್ಳಿಡ್ದು ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮ ಪಂಪಣ ಯಕ್ಷಗಾನ ಪ್ರದರ್ಶನ ಕಾರ್ಯಕ್ರಮ ನಡಪರುಂಡು. ಈ ಮಾತ ಕಾರ್ಯಕ್ರಮಕ್ಕೂ ಭಕ್ತಾಭಿಮಾನಿಲು ಸಹಕರಿಸೋಡು ಪಂಡದ ಕಡೆ ವಿನಂತಿ ಮಲ್ತಂದುಲ್ಲ. ಗುರು ಮಂದಿರದ ಎದುರು ಕಾರ್ಯಾಲಯ ಉಂಡು. ಈ ಕಾರ್ಯಾಲಯಡ್ ಕಳಸಾಭಿಷೇಕ ಅಂಚನೆ ಗುರು ಪೂಜೆದ ಸೇವಾ ರಸೀದುಲು ಉಂಡು. ಅಂಚನೆ ನಂಗೆ ಮಂಜರು ಶಾಲೆ ಮಿನಿ ಬೋರ್ಡ್ ಇತ್ತಂದಂಡ ಕೌಂಟರ್ ಲಭ್ಯ ಉಂಡು. 100 ರೂಪಾಯಿ ಕೊಡ್ತು ಶಾಲೆನ ತಂದು ಕಾರ್ಯಕ್ರಮ ಪೂರ್ಣ ಮಲ್ತು ಕೊರಡು ಪಂಡದು ವಿನಂತಿ ಮಲ್ತಂದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಗುರು ಬಂದಿರ ಉದ್ಘಾಟನಾ ಕಾರ್ಯಕ್ರಮ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಮೂರ್ತಿ ಪ್ರತಿಷ್ಠಾಪನೆದ ಈ ಒಂಜಿ ಕಲಶಾಭಿಷೇಕದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಬಂಗಾಡಿ CA ಬ್ಯಾಂಕ್ದ ಮಾಜಿ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಲಕ್ಷ್ಮಣಗೌಡ ಇರ್ತಿಲ್ಲ ಇಂದ ಬಿಟ್ಟು ಬೇರೆ ಕ್ಷೇತ್ರಗೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂಲ ಸೇರಿನಂಚಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬು ಹೃದಯದ ಸ್ವಾಗತ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆ ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಕಲಶಾಭಿಷೇಕದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಊರ್ದ ರಾಯನಂಚಿನ ಶ್ರೀಯುತ ಕೆ ನಾರಾಯಣ ಶೆಟ್ಟಿ ಕೊಲ್ಲಿ ಬೇರೆ ಆಗಮಿಸಿದರೆ ಅರೆಗ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಸೇರಿನಂಚಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬು ಹೃದಯದ ಸ್ವಾಗತ.
ಪಾಕಶಾಲೆ ಪಾಕ ಮತ್ತೊಂದಿಪ್ಪಲ ವಸಂತಣ್ಣ ಈರು ಅರ್ಜೆಂಟ್ ಅವರು ಗುರು ಮಂದಿರದರೆ ಬರಡು ವಸಂತ ಪೂಜಾರಿ ಮಾಲೂರು ಪಾಕಶಾಲೆ ಪಾಕ ಮಲ್ತೊಂದುಳ್ಳರು ಈರು ಅರ್ಜೆಂಟ್ ಅವರ ಗುರು ಮಂದಿರದರೆ ಬರಡು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವೆ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಕಲಶಾಭಿಷೇಕದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಹಿರಿಯರಾಯಿನ ಚಿತ್ರಶ್ರೀತ ಯುವ ವಾಹಿನಿ ಕೇಂದ್ರ ಸಮಿತಿ ಅಂಜನೆ ನಾಮ ನಿರ್ದೇಶನ ಸದಸ್ಯರು ಬೊಕ್ಕ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮೂಡಬಿದ್ರೆ ಘಟಕದ ಉಪಾಧ್ಯಕ್ಷರಾಯಿನ ಚಿತ್ರಶ್ರೀಯುತ ಕ್ಷೇತ್ರಕ್ಕೆ ಆಗಮಿಸಿದರು ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರಿದಂಚಿನ ಮಾತ ಭಕ್ತಾಭಿಮಾನಿಗಳ ಪರವಾದ ತುಂಬು ಹೃದಯದ ಸ್ವಾಗತ. ಆತ್ಮೀಯರೇ, ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ನಾರಾಯಣ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಬ್ರಹ್ಮಶ್ರೀ ಗುರುಭವನ ಲೋಕಾರ್ಪಣೆಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಬೆಳ್ತಂಗಡಿ ಕ್ಷೇತ್ರದ ಜನಪ್ರಿಯ ನಾಯಕರು ಅಂಚನೆ ಶಾಸಕರೇನ ಚಿತ್ರ ಶ್ರೀಯುತ ಹರೀಶ್ ಪೂಂಜರು ಇತ್ತ ಕೆಲವೇ ಪೊರ್ತುಡಿ ಕ್ಷೇತ್ರಗೂ ಆಗಮಿಸಿದರು. ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬು ಹೃದಯದ ಸ್ವಾಗತ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಕಲಶಾಭಿಷೇಕದ ಈ ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಕೈತಲು ಗ್ರಾಮದ ಈಗಬೆಟ್ಟು ಬಂಗಾಡಿ ಅಂಚನೆ ನಾವದ ಭಕ್ತಾಭಿಮಾನಿಗಳು ಪುಣ್ಯ ಕ್ಷೇತ್ರಕ್ಕೆ ಆಗಮಿಸಿದರು. ಕ್ಷೇತ್ರಕ್ಕೆ ಆಗಮಿಸಿದ ಮಾತಾ ಗ್ರಾಮದ ಭಕ್ತಾಭಿಮಾನಿಗಳು ಹೃದಯದ ಸ್ವಾಗತ. ಶಾಲಾ ಪಾಡೊಂದಿತ್ತು ನಾನು ಬರ್ತೀನಿ ನಾವು
ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಗುರುಭವನ ಉದ್ಘಾಟನಾ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಮೂರ್ತಿ ಪ್ರತಿಷ್ಠಾ ಕಳಸಾಭಿಷೇಕದ ಈ ಒಂದು ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಕೈತಳದ ಬಜೆಪೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಾತಾದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಅಂಚನೆ ಸರ್ವ ಸದಸ್ಯರು ಕ್ಷೇತ್ರಗೂ ಆಗಮಿಸೊಂದುಳ್ಳಿರೆ ಅಕ್ಲಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತ. സർവസമ്പൽ സമൃദ്ധി വിരിയും ചിങ്ങപ്പൊൻ പുലരി സർവരാശിയും ഉണർന്നുയർന്നൊരു ചതയം നക്ഷത്രം ആത്മസുമംഗലമായൊരു സുവർണ സുരസുമമുണരുന്നു ആത്മാനന്ദ മഹാമയ വിസ്മയമെങ്ങും പരിമളമായി എങ്ങും കതിരൊളിയായി. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂದು ನಾರಾಯಣ ಗುರುಕುಲ ಮೂರ್ತಿ ಪ್ರತಿಷ್ಠಾಪನೆ ಕಳಸಾಭಿಷೇಕಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಬಜಪೆದ ಯುವ ವಾಹಿನಿ ಘಟಕದ ಅಂಚನೆ ಯುವ ಬಿಲ್ಲ ವೇದಿಕೆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರೇ ಅಂಚನೆ ಪದಾಧಿಕಾರಿ ನಕಲು ಈ ಕ್ಷೇತ್ರಕ್ಕೂ ಆಗಮಿಸುವುದಿಲ್ಲರೆ ಅಕ್ಲೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕೆದ ಪರವಾದ ಯುವ ವಾಹಿನಿ ಘಟಕದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಕೆಲವೇ ಪುರ್ತೊಡಿತೆ ಈ ಕ್ಷೇತ್ರಕ್ಕೂ ನಮ್ಮ ಬೆಳ್ತಂಗಡಿ ಕ್ಷೇತ್ರದ ಜನಪ್ರಿಯ ನಾಯಕರು ಶಾಸಕರ ಚಿತ್ತನ ಶ್ರೀಯುತ ಹರೀಶ್ ಪೂಂಜಾ ಬೆಳ್ತಂಗಡಿ ಎಂಬರೆ ಈ ಕ್ಷೇತ್ರಕ್ಕೂ ಕೆಲವು ಪುರ್ತೋಡು ಆಗಮಿಸಿರಲಿರೆ ಅರೆಗ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರ್ನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತ. സർവം സഹയാമമ്മ വസുന്ധര ഹർഷപുളകിതയായി സർവഭാവുകമേകും ശാന്തി നികേതന ഗീതികളായി വിരുന്നു വന്നൊരു വിശ്വമഹേശനു വിജയം നേരുന്നു വിരിയും പൂവുകൾ ഭസ്മക്കാവടിയാടും മധുപന്മാർ ആടും മധുപന്മാർ. ചരണം ഗുരു ചരണം ശ്രീനാരായണ ചരണം ശരണം സദ്ഗുരു ലോക മഹാഗുരു ചരണം ശ്രീ ചരണം ശരണം. അഭൗമഭാഗ്യ കതിരൊളി വിതറിയ കനകപ്പൊൻ പ്രഭയിൽ അനന്തസാഗര തീരം നിറഞ്ഞു ശുഭമയ താരങ്ങൾ ഭയപ്പെടേണ്ട തപസ്വിനി വിഹ്വല നയനം മിഴിപൂട്ടു നയിക്കുവാനൊരു ധീരൻ നരനീ ധരയിൽ ഭൂജാതൻ ധരയിൽ ഭൂജാതൻ. ചരണം ഗുരു ചരണം ശ്രീനാരായണ ചരണം ശരണം സദ്ഗുരു ലോക മഹാഗുരു ചരണം ശ്രീ ചരണം ശരണം. കരഞ്ഞതെന്തിനു കണ്ണീരെന്തിനു കറുപ്പുടുത്തവരെ കരളിൻ സ്പന്ദനമറിയാനായൊരു കൺമണി വരവായി ചെമ്പട്ടാടകൾ ചെമ്പകമാലകൾ ചെങ്കതളിപ്പൂക്കൾ ചെമ്പഴന്തി മണക്കൽ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂದು ಕಳಸೋತ್ಸವದ ಕಾರ್ಯಕ್ರಮಕ್ಕೂ ನಮ್ಮ ಕೈತಳದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ನಾವರದ ಪದಾಧಿಕಾರಿ ನಕಲಿ ಕ್ಷೇತ್ರಗೂ ಆಗಮಿಸುವುದಿಲ್ಲರೆ ಅಕ್ಲೇಗಲ ಅಂಚನೆ ಬಜಪೆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಯುವ ಸಂಚಲನ ಸಮಿತಿಯ ಅಧ್ಯಕ್ಷರ ನಕಲಿಗೆ ಯುವ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರ ನಕಲಿ ಕ್ಷೇತ್ರಕ್ಕೂ ಆಗಮಿಸಿದ ಮಾತಾ ಭಕ್ತಾಭಿಮಾನಿಗಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತ. കാലം കാതോർത്തിരുന്ന വൈഖരി കാതര നറു
चरणं गुरुचरणं श्रीनारायण चरणं शरणं सद्गुरुलोकमहागुरुचरणं श्रीचरणं शरणम् ഏഴഴകായൊളി ചിതറി വിരിഞ്ഞൊരു വാർമഴമുകിൽ വില്ല് ഏഴു സ്വരവും വർണ്ണം ചാർത്തിയ കിന്നരി ചൊല്ല് സ്വർഗമന്ദാകിനിയുടെ തീരം വസന്ത പൗർണമിയിൽ സ്വർണവർണ്ണ പൂക്കൾ വിരിഞ്ഞൊരു സ്വപ്നവിഹായസായി സ്വപ്നവിഹായസായി ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂದು ಸಂಘ 22 ತಾರೀಕು 10 ತಿಂಗಳು 1987 ಇಸ್ವಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಪಂಡದು ಉದಯಾನ್ ಸುಮಾರು 38 ವರ್ಷ ದಿಂಜಿನ ಚಿತ್ರ ಈ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘಡು ಈ ವರ್ಷ ಈ ಒಂದು ಪುಣ್ಯ ಮನ್ನಡು ಗುರುಕುಲ್ನ ಮಂದಿರ ಕಟ್ಟೋಡು ಈ ಮಂದಿರದಲ್ಲಿ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠೆ ಮಲ್ಪಡು ಪಂಪಂಚಿತ್ರ ಈ ಯೋಗ 38 ವರ್ಷದ ಬೊಕ್ಕ ನಂಗೆ ಒದಗದು ಬತ್ತಂಡು ಮಿತ್ತಬಾಗಿಲು ಮಲವಂತೆ ಗ್ರಾಮಡು ಸುಮಾರು 180 ಇಲ್ಲಿ ಇಪ್ಪುನ 180 ಜಿಲ್ಲದ ಸ್ವಜಾತಿ ಬಂಧುಳು ಅಂಚನೆ ಊರದ ಭಕ್ತಾಭಿಮಾನಿಗಳು ಪರವೂರ್ದ ದಾನಿರಣ್ಣ ಸಹಕಾರಡು ಸುಮಾರು 19 ಲಕ್ಷ ರೂಪಾಯಿ ವೆಚ್ಚಡು ಗುರು ಮಂದಿರ ತಯಾರಾತ ನಿರ್ಮಾಣ ಆತಂಡು ಈ ಒಂದು ಸಂತೋಷವಾಗಿ ನಂಚಿನ ವಿಚಾರದಾದ ಪಣ್ಣದಂಡ ಬಾರಿ ಎಲ್ಲೆಡು ಗುರು ಮಂದಿರ ಕಟ್ಟುನ ಗುರು ಮಂದಿರಡು ಕೇವಲ ಒಂದು ಫಟ ದೀಪನ ಮಾತ್ರ ಪಣದು ಒಂದು ತೀರ್ಮಾನ ಮಲ್ತಿತ್ತ ದಾದನ ಯೋಗ ಬೈತುಂಡು ಗುರು ಮಂದಿರ ಮಲ್ಲೆ ಮಲ್ತ ಕಟ್ಟುಂಡು ಪೊರ್ಲಾಂಡು ಐದು ಬೊಕ್ಕ ಈ ಗುರು ಮಂದಿರದಲ್ಲಿ ಗುರು ಸ್ವಾಮಿನ ಮೂರ್ತಿ ಪ್ರತಿಷ್ಠೆ ಮಲ್ಪಡು ಒಂದಾಂಡು ಅಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಮೂರ್ತಿ ಪ್ರತಿಷ್ಠಾ ಅಂಚನೆ ಗುರುಭವನ ಉದ್ಘಾಟನಾ ಈ ಒಂದು ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಬೆಳ್ತಂಗಡಿ ಕ್ಷೇತ್ರದ ಜನಪ್ರಿಯ ನಾಯಕರು ಅಂಚನೆ ಶಾಸಕರ ಏನಂಚಿನ ಶ್ರೀಯುತ ಹರೀಶ್ ಪೂಂಜರು ಈ ಒಂದು ಪುಣ್ಯ ಕ್ಷೇತ್ರಕ್ಕೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬೆಲ್ಲ ವೇದಿಕೆದ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ಮೂಳು ಸೇರಿನ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದಿಲ್ಲ ಗುರುಭವನದ ಉದ್ಘಾಟನಾ ಕಾರ್ಯಕ್ರಮ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠಾಪನೆ ಕಳಸಾಭಿಷೇಕದ ಈ ಒಂದು ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಬೆಳ್ತಂಗಡಿ ಕ್ಷೇತ್ರದ ಜನಪ್ರಿಯ ನಾಯಕರು ಶಾಸಕರೇನಿನ ಶ್ರೀಯುತ ಹರೀಶ್ ಪೂಂಜರು ಈ ಒಂದು ಕಾರ್ಯಕ್ರಮಕ್ಕೂ ಆಗಮಿಸಿರು ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂಲ ಸೇರಿನ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದಿಲ್ಲ
ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಮೂರ್ತಿ ಪ್ರತಿಷ್ಠಾಪನೆ ಶೇಖರ ಈ ಪುಣ್ಯ ಕಾರ್ಯಕ್ರಮಕ್ಕೂ ಕಡಿ ವೃತ್ತಿಯವರದ ಶ್ರೀಯುತ ಸತೀಶ್ ಕಾಮತ್ ಮೇರೆ ಈ ಒಂದು ಕ್ಷೇತ್ರಗೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ ಯುವ ಬಿಲ್ಲ ವೇದಿಕೆ ಬೊಕ್ಕ ಯುವ ವಾಹಿನಿ ಸಂಚಲನ ಸಮಿತಿದ ಈ ಒಂಜಿ ವೇದಿಕೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಕಲಸಾಭಿಷೇಕದ ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಊರ್ದ ಬೆಳ್ತಂಗಡಿ 60 ಚಿತ್ತನ ಶ್ರೀಯುತ ಸದಾನಂದ ಪೂಜಾರಿ ಉಂಗಿಲ ಬೈಲು ಅಂಚನೆ ಶ್ರೀಧರ ಪೂಜಾರಿ ಶ್ರೀ ದುರ್ಗಾ ಸ್ಟೋರು ಹಳದಂಗಡಿ ಎಂಬೆರೆ ಈ ಕ್ಷೇತ್ರಗೂ ಆಗಮಿಸಿದರೆ ಕ್ಷೇತ್ರಕ್ಕೆ ಆಗಮಿಸಿದ ನಮ್ಮ ಭಕ್ತಾಭಿಮಾನಿಗಳ ಪರವಾದ ಅಂಚನೆ ಅರ್ನೊಟ್ಟಿಗೂ ಉಮೇಶ್ವರನ ಸಿರ್ನರು ಕೂಡ ಈ ಕ್ಷೇತ್ರಕ್ಕೆ ಆಗಮಿಸಿದರೆ ಕ್ಷೇತ್ರಕ್ಕೆ ಆಗಮಿಸಿದ ಜನ ನಿಖಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದಿಲ್ಲ. ಜನದದಿ ಮೋಜನ ಮಂತ್ರಂ ಕೇಟು ಕುಳಿರ್ಕುನ್ನು ಶ್ರೀ ಗುರುಪಾದ ಪ್ರವಚನಶೀಲುಗಳುಣರ್ತು ಪಾಟಾಯಿ ಶ್ರೀನಾರಾಯಣ ಧರ್ಮ ಪರಿಪಾಲನ ಯೋಗಂ ಬರವಾಯ್ ಪರಿಪಾಲನ ಯೋಗಂ ಬರವಾಯ್. ಚರಣಂ ಗುರು ಚರಣಂ ಶ್ರೀನಾರಾಯಣ ಚರಣಂ ಶರಣಂ ಸದ್ಗುರು ಲೋಕ ಮಹಾಗುರು ಚರಣಂ ಶ್ರೀ ಚರಣಂ ಶರಣಂ. മാടൻ മല്ലൻ പൂജകളരുതെന്നരുളി ഗുരുദേവൻ മൃഗബലി മദ്യ നിവേദ്യം വേണ്ടെന്നറിയിച്ചു ദേവൻ. അന്ധത മൂടിയ വിശ്വാസങ്ങളിൽ അഭയം കാണാതെ അന്തസ്സുറ്റൊരനുഷ്ഠാന ക്രിയ പാലിക്കാനരുളി ക്രിയ പാലിക്കാനരുളി. ചരണം ഗുരു ചരണം ശ്രീനാരായണ ചരണം ശരണം സദ്ഗുരു ലോക മഹാഗുരു ചരണം ശ്രീ ചരണം ശരണം. പ്രപഞ്ച സത്യപ്പൊരുളുണരുന്നൊരു പ്രതിഷ്ഠ ചെയ്യുമ്പോൾ പ്രതീകമൂല്യ പ്രകൃതിയിൽ അത്ഭുത ലീലകളൊളി മിന്നും സാത്വിക രീതികൾ അരുളിയ ഗുരുവരൻ ഉദ്ഘോഷിക്കുകയായി. വിദ്യയിലുണരുക ജനങ്ങൾ ജ്യോതിസുള്ളിൽ നിറയട്ടെ ജ്യോതിസുള്ളിൽ നിറയട്ടെ. ചരണം ഗുരു ചരണം ശ്രീനാരായണ ചരണം ശരണം സദ്ഗുരു ലോക മഹാഗുരു ചരണം ശ്രീ ചരണം ശരണം. അദ്വൈതാമൃത ഗംഗയിൽ മുങ്ങി സത്യം ദർശിക്കൂ. അനുഭവ ഗുരുവെ പ്രണമിച്ചാത്മപ്രഭവം കണ്ടറിയൂ. ജനസേവനമാം ജീവിതധർമ്മം ചിന്തയിലുണരുന്നു. ശ്രീനാരായണ ധർമ്മ സംഘം രൂപം കൊള്ളുന്നു സംഘം രൂപം
ധർമ്മപഥത്തിൽ നടന്നു ഗുരുദേവൻ. ശിവമയ ജീവിത ധന്യത ചിന്മയ ഭാവസമാധിയിലായി ശിവഗിരി പൂകാൻ സംക്രമയോഗം അയമാത്മ ബ്രഹ്മ അയമാത്മ ബ്രഹ്മ. ചരണം ഗുരുചരണം ശ്രീനാരായണ ചരണം ശരണം സദ്ഗുരു ലോക മഹാഗുരു ചരണം ശ്രീചരണം ശരണം. ചരണം ഗുരുചരണം ശ്രീനാരായണ ചരണം ശരണം സദ്ഗുരു ലോക മഹാഗുരു ചരണം ശ്രീചരണം ശരണം. ചരണം ഗുരുചരണം ശ്രീനാരായണ ചരണം ശരണം സദ്ഗുരു ലോക ಭಕ್ತಾಭಿಮಾನಿಗಳು ಗಮನಿಸೋಡು. ചരണം ശരണം. ಗುರುಮಂದಿರದ ಮೊಮ್ಮಗಳು ಕುಳ್ಳಿನಂಚಿನ ಮಾತಾ ಭಕ್ತಾಭಿಮಾನಿಗಳು ನಮ್ಮ ಗುರುಮಂದಿರದ ಉಲಾಯಿಡ ಬರೋದನ್ನು ఇక్కడ ವಿನಂತಿ ಮಾಡ್ತಂದಿಲ್ಲ. ಗುರುಮಂದಿರದ ಮುಂಭಾಗಗಳು ಕುಳ್ಳಿನಂಚಿನ ಮಹತ್ತ ಭಕ್ತಾಭಿಮಾನಿಗಳು ಗುರುಮಂದಿರದಡೆ ಬರಡು ಪಣದನ್ನು ఇక్కడ ವಿನಂತಿ ಮಾಡ್ತಂದಿಲ್ಲ. ಗುರುಮಂದಿರದ ಮೊಮ್ಮಗಳು ವಾಸಿನಾರಾಯಣ ಚಿತ್ರ ಮಾತ ಭಕ್ತಾಭಿಮಾನಿಗಳು ಒಂಜಿಗಳಿಗೆ ಗುರುಮಂದಿರದ ಉಲೈ ಬರಡು ಪಣದನ್ನು ఇక్కడ ವಿನಂತಿ ಮಾಡ್ತಂದಿಲ್ಲ. ನಾರಾಯಣ ಶ್ರೀ ಗುರು ನಾರಾಯಣ ನಾರಾಯಣ ಶ್ರೀ ಗುರು ನಾರಾಯಣ. ಹಲೋ ಹಲೋ. ಓಂ ಶ್ರೀ ಗುರುಭ್ಯೋ ನಮಃ. ಕುಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದುರ್ಗಾ ದೇವರನ್ನು ಸ್ಮರಿಸಾ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ ಯುವ ಬಿಲ್ಲವ ವೇದಿಕೆ ಅಂಚನೆ ಯುವ ವಾಹಿನಿ ಸಂಚಲನ ಸಮಿತಿದ ಆಶ್ರಯಡ್ ಮಿತ್ತಬಾಗಿಲು ಮಲವಂತಿಗೆ ಅಂಚನೆ ಬೆಳ್ತಂಗಡಿ ತಾಲೂಕದ ಮಾಂತ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲಿನ ಭಕ್ತಾದಿಲನ ಆಶ್ರಯಡ್ ಬರೀ ಪೊರ್ಲುದೊಂಜಿ ಗುರುಮಂದಿರ ನಿರ್ಮಾಣ ಮಲ್ತ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠಾಪನೆ ಮಲ್ತದು ಕಲಶಾಭಿಷೇಕಲಾಂಡ್ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಗುರು ಬೆಳದಿಂಗಳು ಕಾರ್ಯಕ್ರಮದ ಫೌಂಡೇಶನ್ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಪದ್ಮರಾಜ್ ಕುಡ್ಲದಾರ ಬತ್ತದೇರು ಅಂಚನೆ ನಮ್ಮನ ಬೆಳ್ತಂಗಡಿದ ಶಾಸಕರಾಯಿನಂಚಿನ ಶ್ರೀಯುತ ಹರೀಶ್ ಪೂಂಜೇರ್ಲುಲ್ಲೇರು ಮಿತಬಾಗಿಲು ಗ್ರಾಮ ಪಂಚಾಯತಿದ ಪ್ರಥಮ ಪ್ರಜೆ ಐನಂಚಿನ ಶ್ರೀಯುತ ವಿನಯ್ ಚಂದ್ರೇರುಲ್ಲೇರು ಅಂಚನೆ ಬಳಿಂಜದ ಸದಾನಂದ ಉಂಗಿಲ ಬೈಲು ಇಂಬೆರ್ಲ ಉಲ್ಲೇರು ಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಮುಕುಂದ ಸುವರ್ಣ ನಿಕ್ಲಿಗೆ ಮಾಂತೇರಿಗ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತನ ಬಯಸ್ತಾ ಒಂದು ನಮ್ಮ ಎದುರಿಗೆ ಬೆಳ್ತಂಗಡಿದ ಜನಪ್ರಿಯ ಶಾಸಕರು ಎರಡು ಪಾತೇರ ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಾರವಿಂದಗೂ ಪ್ರಣಾಮನ ಸಲ್ಲಿಸ ಒಂದು ಈ ಕ್ಷೇತ್ರದ ಮಹತ ದೈವದೇವರನ್ನ ಮನಸಾರೆ ಸುಗಿತೊಂದು ವೇದಿಕೆದ ಮಿತ್ತಪ್ಪುನಂಚಿತ್ನ
ವಕೀಲರ್ಲ ಅಂದು ನಮ್ಮ ಜಿಲ್ಲೆದ ಕರಿನ ಲೋಕಸಭಾ ಕ್ಷೇತ್ರದ ಸ್ಪರ್ಧೆಯನ್ನು ಮಲ್ತಿನಾರು ಆತ್ಮೀಯರು ಆಯ್ನಚಿನ ಕಾಂಗ್ರೆಸ್ ಪಕ್ಷದ ನೇತಾರರು ಆಯ್ನಚಿನ ಆತ್ಮೀಯರು ಪದ್ಮರಾಜರೇ ಆತ್ಮೀಯ ಮಿತ್ರರು ಹಿರಿಯರು ನಂಗೆ ಮಾತೆರೆಗಳ ಮಾರ್ಗದರ್ಶಕರ ಅನಿಚಿನ ಸದಾನ್ ಪೂಜಾರಿ ಉಂಗಿಲ್ ಬೈಲ್ರೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷನಚಿನ ವಿನಯಣ್ಣ ವೇದಿಕೆದ ಮಿತ್ತುಪುನಚಿನ ಹಿರಿಯರಂಚಿನ ಮುಕಂದ್ ಸುವರ್ಣರೆ ವೇದಿಕೆದ ಮಿತ್ತುಪುನಚಿನ ಮಾತ ಗಣ್ಯರೇ ಸೇರಿದನಚಿನ ಮಾತ ಸಜ್ಜನ ಬಂಧುಲೆ ಒಂಜಿ ಭಾರಿ ಪೊರ್ಲುದ ಗುರು ಮಂದಿರದ ನಿರ್ಮಾಣದ ಕಾರ್ಯ ನಿಕಲ್ನ ಕೈಟ ಆತಂಡೆ ಹೆಂಗೆ ತೂನಾಗ ಭಾರಿ ಖುಷಿ ಅಣ್ಣ ದಯನ್ ಬಂಡ ಈ ಪ್ರಕೃತಿದ ಮಡಿಲಿಡು ಪ್ರಾಯಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪದ್ಮರಾಜ ಅಣ್ಣ ಇಂಚಿತ್ನ ಒಂಜಿ ಗುರು ಮಂದಿರ ನನೊಂಜಿ ಪೆರೆ ಸಾಧ್ಯ ಆ ರೀತಿದ ಒಂಜಿ ಗುರು ಮಂದಿರದ ನಿರ್ಮಾಣದ ಕಾರ್ಯ ಮೂಲ ಆತನ ಪ್ರಕೃತಿದ ಮಡಿಲಿಂದ ಬಂಡ ಒಂಜೊಂದು ತೊಟ್ಟಿಲಿಡು ನಾರಾಯಣ ಗುರು ದೇವರೇನು ಒಚ್ಚಿಲೆಕ್ಕ ಅಂಚಿತ್ನ ಒಂಜಿ ಗುರು ಮಂದಿರದ ನಿರ್ಮಾಣದ ಕಾರ್ಯನ ನಿಖಲ್ನ ಮಾತೇನಲ್ಲ ಒಂಜಿ ಸಾಕಾರದ ಮೂಲಕ ಇನಿ ಮೂಲ ಆತನಂದು ಬಂದ್ರೆ ನಾನು ಭಾರಿ ಸಂತೋಷನ ಪಡೆಪೆ ಪ್ರಾಯಶಃ ಇನಿ ಯಾನು ಮಸ್ತ್ ಗುರು ಮಂದಿರ ಮಸ್ತ್ ಈ ರೀತಿದ ವ್ಯವಸ್ಥೆಯಿಂದ ಕಡೆಗೆ ಪೋತೆ ಅಂಡ ಒಂಜಿ ಉದ್ಘಾಟನೆ ಆನಾಗ ಪರಿಪೂರ್ಣತೆಯ ಉದ್ಘಾಟನೆ ಮಲ್ಪನಂಚಿನ ಕೆಲಸಲ್ಲಿ ಕೆಲವು ಕೊಡ್ಡು ಆಪುಜಿ ದೇವಸ್ಥಾನ ಭಜನಾ ಮಂದಿರ ಬ್ರಹ್ಮಕಲಶ ಅಂದಣ್ಣ ಅಣ್ಣ ಈ ಗುರುಮಂದಿರದ ಬೇಲೆನ್ ತೂನಾಗ ಪರಿಪೂರ್ಣ ಮಂತದ್ದು ಅವು ಎಂಚ ಆತಣ್ಣಂದು ಪಂಡದು ನಿಕ್ಲೆಗೆ ಗೊತ್ತಿಪ್ಪರೆ ಸಾಧ್ಯ ಅಪ್ಪ ಕಡೆ ಪಂಡೇರು ಸುಧಾಕರಣ್ಣೆ ಎಂಗ್ಲ ಕೊಲ್ಲಿದ ಅಪ್ಪೆನ ದುರ್ಗಾ ಪರಮೇಶ್ವರ ದೇವರನ್ನ ಬ್ರಹ್ಮಕಲಶ ಆಯ್ನ ಹಿಡಿದು ಬೊಕ್ಕ ಎಂಗ್ಲೆಗೆ ಅವು ಆರ್ನ ದೇವರನ್ನ ಪ್ರೇರಣದ ಮೂಲಕ ಗುರುನಾರಾಯಣ ದೇವರನ್ನ ಆಶೀರ್ವಾದದ ಮೂಲಕ ಭಾರಿ ಪೊರ್ಲುಡು ಈ ಒಂಜಿ ಗುರುಮಂದಿರ ನಿರ್ಮಾಣ ಅಂಡ್ ಪನ್ನ ಪಾತೆರನ್ನ ಪಂಡೇರು ಪ್ರಾಯಶಃ ನಿಜವಾದ್ಲ ಒಂಜಿ ಕಳೆಜಿಂಜಿನಂಚಿತ್ನ ಒಂಜಿ ಜಾಗ ನಿರ್ಮಾಣನ ಕಾರ್ಯಗೆ ದೇವರು ನಂಕಲ ಒಂಜಿ ಅನುಗ್ರಹಣ ಮಲ್ದೇರು ಎಂಕ್ಲೆಗ್ಲೇ ಇನ್ನು ಒಂಜಿ ಬರ್ಪನಚಿತ್ನ ಯೋಗ ಭಾಗ್ಯನ ಆ ಗುರುನಾರಾಯಣ ಸ್ವಾಮಿ ದೇವರು ಆ ಅನುಗ್ರಹ ಮಲ್ತೇರು ಕರಿನ 4 ತಿಂಗಳು ಒಂಜಿ ಈತು ಸುಂದರವಾಯಿನಂಚಿತ್ನ ಒಂಜಿ ಭವ್ಯ ಮಂದಿರ ನಿರ್ಮಾಣ ಮಲ್ತನಕ್ಕೆ ನಿಕ್ಲಿಗೆ ಏನು ಹೃತ್ಪೂರ್ವಕವಾಯಿನಚಿತ್ನ ಅಭಿನಂದನೆ ಎಲ್ಲ ಏನು ಈ ಸಂದರ್ಭ ಪಂಡ್ರೆ ಏನು ಭಾರಿ ಸಂತೋಷನ ಪಡೆಪೆ ಪ್ರಾಯಶಃ ಇನಿ ಏನು ಸುಧಾಕರನ್ ನಡಪಂಡೆ ಜಾಗದ ರೆಕಾರ್ಡ್ ಉಂಡಕ್ಕೆಂಡೆ ಅಂದ್ ರೆಕಾರ್ಡ್ ಉಂಡು ಪೂರ ಉಂಡು ಬಂಡೇರು ಅಪ್ಪಣ್ಣ ಏನು ಬಂಡೆ ಅನ್ನು ಖಂಡಿತವಲ್ಲ ಎಂಕಲೊಂಜಿ ಸೇವೆ ಮಲ್ಪೆರ ಅವಕಾಶ ಮಂತು ಕೊರಡು ಬಂಡೆ ಖಂಡಿತ ಇರು ಕೊರಡು ಒಂದು ಬಂಡೇರು ಪ್ರಾಯಶಃ ನನ್ನೊಂಜಿ ಅನ್ನಛತ್ರದ ಪಾಕಶಾಲೆದ ಒಂಜಿ ವ್ಯವಸ್ಥೆ ಆವಡೊಂದು ಪಂಡೇರು ನಾನು MLA ನಿಧಿ ಹಿಡ್ದು 5 ಲಕ್ಷ ರೂಪಾಯಿನಿ ನಾನು ಖಂಡಿತವಲ್ಲ ನಿಧಿಗೆ ಕೊರಪುನಂಚಿನ ಕೆಲಸ ಮಲ್ಪೆ ಅವಲಕ್ಕ ಓಲ ಮಿನಿ ಕಮ್ಮಿ ಹಣ್ಣಂದ ಪನ್ಲೆ ನಾನು ಬೇತೆ ಏರನ್ಲ MLC ನಕಲ್ನ ಬೇತೆ ಏರ್ನಲ್ಲ ಗ್ರಾಂಟೇನು ಕನತದನ್ಲ ಈಕೆ ಸಾಕಾರ ಮಲ್ಪನಂಚಿನ ಕೆಲಸ ನಾನು ಖಂಡಿತವಾದ್ಲ ಏನು ಮಲ್ಪೆ ಬೋರುನ್ಲ ಅಂದು ಅಂದುಲ ರಡ್ಡೆಲ್ಲ ಒಟ್ಟಿಗೆ ಮಲ್ತು ಕೊರ್ಪನಂಚಿನ ಕೆಲಸ ನಾನು ಮಲ್ಪೆ ಬನ್ನಂಚಿನ ವಿಶ್ವಾಸ ಕೃಷ್ಣಪ್ಪಣ್ಣ ಖಂಡಿತವಾದ್ಲ ಏನು ಮಲ್ಪೆ ಅಂತ ಬನ್ನು ಭರವಸೆ ನಾನು ಈ ಸಂದರ್ಭ ಪನ್ನೊಂದು ಈ ಇಂಚಿತ್ನ ನಾರಾಯಣ ಗುರುಕುಲ್ನ ಸಂದೇಶ ಎಂಚಿನೈತೆ ನಾನು ಪಣ್ಣ ಬಾರಿ ಪೊರ್ಲುಡು ಪಾರ್ದಿರು ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಅಂತ ಪನ್ಪನಚಿತ್ನ ಸಂದೇಶನೇ ಜಗತ್ತಿಗೆ ಸಾರ್ನಂಚಿತ್ನ ಅವರು ಈ ದಾರ್ಶನಿಕ ರೀತಿಯರಂದಾಂಡ ಅವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಶಂಕರಾಚಾರ್ಯರು ಎಂಚ ಇಡೀ ದೇಶದ ಪರಿಕ್ರಮಣನ ಮಲ್ತದೆ ಹಿಂದೂ ಸಮಾಜಕ್ಕೆ ಒಂದು ಶಕ್ತಿ ದಿಂಜಾವನಚಿನ ಕೆಲಸನ ಮಲ್ತೇರ ಪ್ರಾಯಶಃ ಬುಕ್ಕೊರಿ ಅಂಚಿತ್ನ ದಾರ್ಶನಿಕರು ಇಡೀ ದೇಶದ ಪರಿಕ್ರಮಣ ಮಲ್ತದೆ ಹಿಂದೂ ಸಮಾಜಕ್ಕೆ ಶಕ್ತಿನ ದಿಂಜಾವನ ಕೆಲಸನ ಮಲ್ತನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಅಂತ ಪನ್ಪನೆ ನಾನು ಈ ಸಂದರ್ಭ ಭಾರಿ ಖುಷಿಟ್ಟು ಪನ್ರೆ ಸಂತೋಷ ಪನಪೆ ಪ್ರಾಯಶಃ ಇನಿ ನಮ್ಮ ಕುದ್ರೋಳಿದ ದೇವಸ್ಥಾನದ ಮೂಲಕ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಒಂಜಿ ಸಾಮಾಜಿಕ ಪರಿವರ್ತನೆಯನ್ನು ಮಲ್ಪನಚಿನ ಕೆಲಸನ ಈ ಜಿಲ್ಲೆಡ್ಲ ಮಲ್ತನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಆರ್ನ ಸಂದೇಶದ ಮೂಲಕ ನಮ್ಮ ಮಾತೆರ್ಲ ಬದುಕಗ ಈ ಗುರು ಮಂದಿರ ನಂಗೆ ಮಾತೆರೆಗಳ ಪ್ರೇರಣೆ ಆವಡು ಸಮಾಜಕ್ಕೆ ಶಕ್ತಿ ದಿವಂಜಾವನಚಿನ ಒಂಜಿ ವ್ಯವಸ್ಥೆ ನಿರ್ಮಾಣ ಆವಡು ಅಂತ ಪನ್ಪನಚಿನ ಪಾತೆರಣೆ ಈ ಸಂದರ್ಭ ಪನೊಂದು ಮಾತೆರೆಗಳ ವಂದಿಸೋದು ಪ್ರಾಯಶಃ ಇನಿ ಪದ್ಮರಾಜರು ಬಾರಿ ಬೊಲ್ಪೊಲ್ಪುಗು ಇನಿ ನಮ್ಮ ಈ ಕ್ಷೇತ್ರಗಳಲ್ಲ ಬೈದ್ಯರು ಅರೆಗ್ಲ ವಿಶೇಷವಾದ ಚಿನ್ನ ಸ್ವಾಗತ ಅನ್ಲ ನಿಕಲ ಮಾತೆರ್ನ ಪರವಾದ್ಲೆ ಅನ್ ಮಂತೊಂದು ಮಾತೆರೆಗಳ ಶುಭವಾಡು ಅಂತ ಪನ್ನೊಂದು 2 ಪಾತ್ರ ಮುಗಿಸವೆ ಭಾರತ್ ಮಾತಾಗೆ ಜೈ. ನಮ್ಮ ನಿಜವಾದ ಭಾಗ್ಯವಂತರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠಾಪನೆ ಆಯ್ನ ಹಿಡ್ದುಕ್ಕ ಬೆಳತಂಗಡಿದ ಶಾಸಕರು ನಮಕ್ ಒಂಜಿ ಪಾಕಶಾಲೆದ ಒಂಜಿ ಅನುದಾನನ ಕೊರಪೆ ಅಂತ ಪಂತೀರಿ ಐತೊಟ್ಟಿಗೆ ಒಂಜಿ ಬೋರದ ವ್ಯವಸ್ಥೆನ ನೀರಿದ ವ್ಯವಸ್ಥೆಯನ್ನು ಮಲ್ಪೆ ಅಂತ ಪಂತೀರಿ ನಿಜವಾದ್ಲ ಮಿತ್ತಬಾಗಿಲು ಮಲವಂತಿಗೆ ಗ್ರಾಮದ ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ಯುವ ಬಿಲ್ಲವ ಚಿತ್ನೆ ಯುವ ವಾಹಿನಿ ಅಂಚೆನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮಾಂತ ಭಕ್ತರನ ಪರವಾದ ಇರಿಗೆ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಧನ್ಯವಾದನ ಕೊರೊಂದುಲ್ಲೆ ಅಂಚೆನೆ ನಮ್ಮನ ಗುರು ಬೆಳದಿಂಗುಳದ ಅಧ್ಯಕ್ಷರು ಅಣ್ಣ ಇರ್ನಾಯಿಡದ ಎಂಕ್ಲಿಗೆ ಒಂಜಿ ತಡೆಗೋಡೆದ ಒಂಜಿ ವ್ಯವಸ್ಥೆನ ಒಂಜಿ ಮಲ್ತು ಕೊರಡು ದಯಕಪಂಡ ಈ ಬಾಗಡ್ ಪ್ರತಿಯೊರಿ ಉಲ್ಲೇರು ಎಂಕ್ಲು ಮಂದಿರಗ್ ಪಿದ ಹಿಡಿದು ಒಲ್ಪಡ್ದ
ದುಡ್ಡು ನೊಂಜಿ ಕಲೆಕ್ಷನ್ ಮಲ್ದೆ ಇಜ್ಜ ದೈತಕ್ಕೆ ಪಂಡ ಪ್ರತಿ ಬುಕ್ಕದ ಬೇಲೆ ಗಮ್ಮತ್ತುಂಡು ಎಂಕ್ಲೆ ಗೊತ್ತುಂಡು ಪೊರ್ಲುದ ಮಂದಿರ ನಿರ್ಮಾಣ ಮಲ್ದ ಇರ್ನ ಮೂಲಕ ಒಂಜಿ ರಡ್ಡು ಪಾತೀರ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೆಳತಂಗಡಿ ತಾಲೂಕದ ಶ್ರೀ ರಂಜನ್ ಗೌಡ ಎಂಬೆರ್ಲ ಬತ್ತಿದ್ದೀರಿ ಎಂಬರಿಗೆ ನಮ್ಮ ಮಾಂತೀರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನೆಂಚಿನ ಸ್ವಾಗತನ ಬಯಸುವುದಿಲ್ಲ. ಭರತ್ APMCದ ಮಾಜಿ ನಿರ್ದೇಶಕರು ಬತ್ತೀರಿ ಎಂಬರಿಗಳ ನಮ್ಮ ಮಾಂತೀರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನೆಂಚಿನ ಸ್ವಾಗತನ ಬಯಸುವುದಿಲ್ಲ. ಶುರುಕಾದ ಗ್ರಾಮಡು ನೆಲೆಯಿನ ದೈವ ದೇವರಿಗೆ ಸುಗಿತೊಂದು ಎನ್ನ ಪ್ರೇರಣ ಶಕ್ತಿ ಐನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಾರವಿಂದಗೂ ನಮಸ್ಕಾರ ಮಲ್ತೊಂದು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಅಂಚನೆ ಯುವ ಬೆಲ್ಲವ ವೇದಿಕೆ ಬೊಕ್ಕ ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ನೆತ್ತ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಕಲಶಾಭಿಷೇಕ ಅಂಚನೆ ಗುರುಭವನ ಉದ್ಘಾಟನೆ ಈ ಒಂಜಿ ಕಾರ್ಯಕ್ರಮ ಬಹುಶಃ ಎನ್ನ ಸೌಭಾಗ್ಯ ಎನ್ನುವೆ ದಾಯಕ್ ಪಂಡ ಬಹುಶಃ ಎನ್ನ ಗುರುಕುಲೊಂದು ಯಾನ್ ಎನ್ನಂತಿತ್ತು ನಾವು ಮಾನ್ಯ ಶ್ರೀಮಾನ್ ಬಿ ಜನಾರ್ದನ್ ಪೂಜಾರ್ಲು ಆರೆ ಈ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ಪೋಡಿತ್ತಂಡು ಬಹುಶಃ ಆರೆನ ವಯೋವೃದ್ಧ ಒಂದೇ ತೆಟ್ಟ ಆರೆಗೆ ಬರ್ರೆ ಸಾಧ್ಯ ಇಜ್ಜಿ ಅಂಚಾದು ಆ ಸೌಭಾಗ್ಯ ಎಂಕ ತಿಕ್ಕಂಡು ಎಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ಥಾಪನೆ ಮಲ್ತಿನಂಚಿನ ಗೋಕರ್ಣನಾಥ ದೇವಸ್ಥಾನಡು ಸುಮಾರು 22 ವರ್ಷದ್ದು ಟ್ರಸ್ಟಿ ಆದ ಕೋಶಾಧಿಕಾರಿ ಆದ ಬೆಲೆ ಮಲ್ತಂದಲ್ಲ ಎನ್ನೆಟೆ ಇನಿ ಭಾಷಣಕ್ಕೆ ಮೂಲ ವೇದಿಕೆ ಇಜ್ಜಂಡು ಅಂಡ್ ಈ ಕ್ಷೇತ್ರವನ್ನು ಬತ್ತು ತೂದು ನೆಟ್ಟದ ಜಮನೇರನಗಳೇನು ಆಡಳಿತ ಸಮಿತಿಗಳೇನು ಮಗಳೇನು ಪೂರ ತೂನಗ ರಡ್ಡು ಪಾತ್ರೆ ಎಂಕ ಒಲ್ಲ ಕೇನುಜಿ ಪಾತ್ರೆನ ಅಂಡ ಬೊಡ್ಚಿಂದು ಬಂದ್ಬಿಡ ಅಂಡ ಇನಿ ಪಾತ್ರೆ ಒಂದು ಎಂಕ ಆಶೆ ಅಂಡ ದಾಯಕ್ ಪಂಡ ಇನಿ ಈ ನೆತ್ತ ಸಮಿತಿದಗಳು ಅಧ್ಯಕ್ಷರುಲ್ಲೇರು ಮುಕುಂದ ಸುವರ್ಣರುಲ್ಲೇರು ವಿಶೇಷವಾದ ನಮ್ಮ ಶಾಸಕರು ಹರೀಶ್ ಪೂಂಜರ್ಲ ಬತ್ತದೇರು ಅಂಚೆನೆ ಆಡಳಿತ ಸಮಿತಿದ ಮಾತ ಪುದಾರ್ ಪಂಡ್ರೆ ಪೋಂಡ ಬುಡ್ದು ಪೋಪುಂಚು ರಂಜನ್ ಗೌಡ್ರಲ್ಲ ಒಲ್ಲೇರು ಏನೆಲ್ಲ ಪುದಾರ್ ಪನ್ಪೋಜೆ ಮಾತೆರ್ಲ ಆತ್ಮೀಯರು ಪುದರ್ ಕೆಲವುಗಳ ತತ್ತು ಪೋಂಡ ಮಾತೆರೆಗ್ಲ ಎನ್ನ ಹೃದಯಗಳಿಗೆ ವಿಶೇಷ ಸ್ಥಾನ ಉಂಟು ಖಂಡಿತವಾದ್ಲ ಮಾತೆರೆಗ್ಲ ಒಂದಿಸ ಒಂದಿಲ್ಲ ಶುರುಕು ಇನಿ ದಾಯಕ ಎಂಕ ಪಾತೆರ ಆಶಾಣಂದು ಕೆಂಡ ಇನಿ ನಮ್ಮ ಶಾಸಕರ ಪಂಡಿ ಲೆಕ್ಕ ಬೇತೆಕೋಟು ಮಸ್ತ್ ನಾರಾಯಣ ಗುರು ಮಂದಿರಲು ನಮ್ಮ ತೂದುಪ್ಪರೆವು ಅಂಡ ನೆಟೆ ಬಂದಾಗ ದಾದನ ಒಂಜಿ ವಿಶೇಷ ಒಂಜಿ ಶಕ್ತಿ ಎಂಕ್ ತಿಕ್ಕಣಂದು ಪಂಡ್ರೆ ಎಂಕ್ ಬಸ್ತ್ ಸಂತೋಷ ಒಂದುಂಡು ದಾಯ ಪಂಡ ಈ ಪ್ರಕೃತಿದ ಮಡಲ್ಡ್ ಈತು ಒಂಜಿ ಪೊರ್ಲುದ ಒಂಜಿ ಮಂದಿರ ಅವು ಆ ನಾರಾಯಣ ಗುರುಕುಲ್ನ ಚಿಂತನೆ ಎಂಚ ಇತ್ತಂಡು ಐಕ್ ಅನುಗುಣವಾದ ಒಂದು ಮೂಡ್ದು ಬರ್ತದಂದು ಪಂಡ್ರೆ ಯಾನು ಸಂತೋಷ ಪಡೋ ಒಂದಲ್ಲ ನಾರಾಯಣ ಗುರುಕುಲು ಒಲ್ಲ ಆಡಂಬರಗೂ ಆರು ಮಹತ್ವ ಕೊಡ್ತೀನತ್ತು ಸರಳತೆಡ್ ಜೀವನ ಮಲ್ಪರೆ ನಂಗೆ ಕಲ್ಪದು ಕೊಡ್ತೀನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಇನಿ ನಮ್ಮ ಮಸ್ತ್ ದೇವಸ್ಥಾನಲೆಗ್ ನಮ್ಮ ಪೋಂದುಪ್ಪ ಅಂಡ ನಮ್ಮ ನೆನೆಪುದಿ ಓಡಾಯಿನ ವಿಚಾರ ದಾದಾಂದು ಕೇಂಡ ಏಪ ಈ ಸಮಾಜಡು ಅಸ್ಪೃಶ್ಯತೆ ತಾಂಡವಾಡ ಒಂದು ಪುನಗ ಈ ಹಿಂದುಳಿದ ವರ್ಗದಗ್ಲೆ ಒಂಜಿ ಸಮಾಜಕ್ಕೂ ಮಾತ್ರ ಅಂದ ಏನ್ ಪನ್ಪುಜಿ ಬಿಲ್ಲವ ಸಮಾಜಕ್ಕೂ ಮಾತ್ರ ಹಿಂದುಳಿದ ಸಮಾಜಕ್ಕೂ ದೇವಸ್ಥಾನಕ್ಕೂ ಪ್ರವೇಶ ಉಪ್ಪನ್ನ ಸಮಯಡು ನೆಟೆ ನಮ್ಮ ದಕ್ಷಿಣ ಕನ್ನಡದ ಜಿಲ್ಲೆದ ಜನಕುಲು ಪೋದು ಅರೆಡ ಭೇಟಿ ಆದ ಪುನಗ ಆರು ಪನ್ಪುನ ವಿಚಾರದಾದ ಪಂಡ ನಮ ಎರಡಲ ಸಂಘರ್ಷ ಮಲ್ಪುನು ಬುಡ್ಚಿ ಎರಡಲ ಗಲಾಟೆಗೆ ಪೋಪುನು ಬುಡ್ಚಿ ನಮನೇ ದೇವಸ್ಥಾನ ಕಟ್ಟುಗ ನಮನೇ ಪೂಜೆ ಮಲ್ಪುಗ ಐತ ಒಟ್ಟುಗು ವಿದ್ಯಾಸಂಸ್ಥೆಗಳನ್ನು ಕಟ್ಟದು ನಮ್ಮ ಜೋಕ್ಲೆಗೆ ಎಡ್ಡೆ ವಿದ್ಯಾಭ್ಯಾಸನ ಕೊರ್ಕ ಆ ಜೋಕುಲು ಎಡ್ಡೆ ಉದ್ಯೋಗನ ಆರಿಸದು ಅಗಲ್ನ ಹಿರಿಯರನೇ ಎಡ್ಡೆ ತೂಪು ಲೆಕ್ಕ ಆವೋಡು ಐತ ಒಟ್ಟುಗು ಸಾಧ್ಯ ಆಯ್ನಗಲು ಉದ್ದಿಮೆಲೆನ ಸ್ಥಾಪನೆ ಮಲ್ತದು ಜನಕ್ಲೆಗ್ ಬೇಲೆ ಕೊರ್ಪು ಲೆಕ್ಕ ಆವಡು ಐತ ಒಟ್ಟುಗು ಈ ಸಮಾಜೋಡು ಕಟ್ಟ ಕಡೆತ ವ್ಯಕ್ತಿಯಿಂದ ಏರುಪ್ಪೇರು ಅಶಕ್ತರಿಂದ ಏರುಪ್ಪೇರು ಅಗ್ಲೆಗ್ ಸಹಾಯ ಮಲ್ಪುನಂಚಿನ ಅಗಲ್ನ ಕಣ್ಣೊರೆಸುನಂಚಿನ ಬೇಲೆ ಮಲ್ಪೋಡು ಒಂದು ಪಂಡ ನಂಗೆ ಪಂದು ಕೊಡ್ತೀನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಅಂಚ ಈ ಕುಡ್ಲಾಡು ಬತ್ತದು ಆರ್ನ 41 ದೇವಸ್ಥಾನ
ಕುಡ್ಲಾಡ್ ಸ್ಥಾಪನೆ ಮಲ್ಪೇರು ಐದು ಬೊಕ್ಕ ಸಮಸ್ತ ಹಿಂದುಳಿದ ವರ್ಗದಗಳಿಗೆ ಇನಿ ಬೇತೆ ಬೇತೆ ದೇವಸ್ಥಾನಗೂ ಪೋರೆ ಅವಕಾಶ ತಿಕ್ಕದನ್ನ ಐದು ಬೊಕ್ಕ ಪನ್ಪುನ ವಿಚಾರನು ನಮ್ಮ ತೆರೆಯೋ ನೋಡು. ನಾರಾಯಣ ಗುರುಕುಲ್ ಯಾನು ಒತ್ತುದು ಕುಡೋಲ ಪನ್ಪೆ ಒಲ್ಲಾರು ಸಂಘರ್ಷಕ್ಕೂ ಒಂದು ಮಲ್ಪರೆ ಪನ್ಪೂಜೆರು ನಮ್ಮ ಜೀವನೋಡು ನಂಗೆ ತಾಳ್ಮೆ ಬೋಡು ಏರೆಲ್ಲ ದ್ವೇಷಿಸವನು ಬೋಡ್ಚಿ ಮಾತಾಡಲ್ಲ ಪ್ರೀತಿಡು ಬಾಳೋಡು ಪನ್ಪುನಂಚಿನ ವಿಚಾರ ಒಂದು ನಾರಾಯಣ ಗುರುಕುಲ್ನ ತತ್ವ ಅಂಡ ನಮ್ಮ ಇನಿತ ದಿನೊಟ್ಟು ನಮ್ಮ ತೂವೊಂದುಲ್ಲ ಕೆಲವು ಕೊಟ್ಟು ಬೊಡ್ಚಾನ್ನ ವಿಚಾರಗೂ ಬೋಡಾದ ನಮ್ಮ ಎರೇರ್ನ ಪಾತೆರೋಗು ನಮ್ಮ ಆ ಕೆಬಿಕೋರೊಂದು ಸಮಾಜೋಡು ಅಶಾಂತಿ ಆಪುನಂಚಿನ ನಮ್ಮ ನಡುಟ್ಟು ದ್ವೇಷಲು ಪುಟ್ಟುನಂಚಿನ ಬೇಲೆ ಒಂಜೊಂಜು ಕೊಟ್ಟು ಆವೊಂದುಂಡು ಉಂದು ಅವರೇ ಬಲ್ಲಿ ನಮ್ಮ ಮಾತೆರ್ಲ ನೆಟ ಐತೆ ನಮ್ಮ ಮಾತೆರ್ಲ ಉಲ್ಲ ನಮ್ಮ ಏರ್ಕೆಂಡ ನಮ್ಮ ಮಾತೆರ್ಲ ದೇವರ್ನ ಜೋಕುಲು ಇನಿ ಜಾತಿ ಧರ್ಮ ನಮ್ಮ ಬೇತೆ ಬೇತೆ ವಿಚಾರೋಡು ಪಾತೆರುವ ಅಂಡ ಒಂಜಿ ನಮ್ಮ ನೆನಪದಿ ಓಡ ಇನ್ನ ದಾದ ವಿಚಾರ ಕೆಂಡ ಇನಿ ಏರಂಡಲ ಯಾನೆ ಇಂಚಿನ ಜಾತಿದೇ ಪುಟ್ಟೋಡು ಇನಿ ಪದ್ಮರಾಜಿ ಯಾನೆ ಬಿಲ್ಲವ ಸಮಾಜಡೆ ಪುಟ್ಟೋಡು ಅಥವಾ ಹರೀಶ್ ಪುಂಜೇರಿ ಬಂಟ್ರ ಸಮಾಜಡೆ ಪುಟ್ಟೋಡು ಅಥವಾ ಕುಡೊಂಜಿ ಧರ್ಮದ ಗುಲ್ಲಾದು ಪಡು ಇಂಚಿನ ಧರ್ಮೋಡೆ ಪುಟ್ಟೋಡು ಪಂಡು ಏರ್ಲ ಅರ್ಜಿ ಪಾಡ್ದು ಪುಟ್ಟದು ಪುನತ್ ನಮ್ಮ ಭಾರತ ದೇಶ ಎಂಚ ಉಂಡು ಪಂಡ ಉಂದೆಟ್ಟು ನಮ್ಮ ಭಾರತ ದೇಶನೇ ವಿಶೇಷ ನೆಕ್ ನಮ್ಮ ಇನಿ ಪ್ರಪಂಚೋಡ್ದು ಮಾತ ಜಗತ್ತಡೆ ನಮಕ್ ಒಂಜಿ ವಿಶೇಷವಾಯಿನಂಚಿನ ಮರ್ಯಾದೆ ದಾಯಗ ಉಪ್ಪುಂಡು ಪಂಡ ನಮ್ಮಡ ಉಪ್ಪುನಂಚಿನ ವಿಭಿನ್ನವಾಯಿನಂಚಿನ ಸಂಸ್ಕೃತಿ ಇನಿ ನಮ್ಮ ಬೇತೆ ಬೇತೆ ಜಾತಿ ಧರ್ಮದಗಳು ಪೂರ ಒಟ್ಟಾದ ಪರಸ್ಪರ ಗೌರವ ಕೊರೊಂದು ನಮ್ಮ ಬಾಳೊಂದು ಬರ್ಪುರ ನಮ್ಮ ವಿಶಿಷ್ಟವಾಯಿನ ಸಂಸ್ಕೃತಿ ದಾದ ಉಂಡು ನೆಕ್ ಜಗತ್ತಿಡ್ದು ನಂಗೆ ವಿಶೇಷವಾಯಿನ ಗೌರವನು ನಂಗೆ ತಿಕ್ಕೊಂದುಂಡು ಅಂಚೆ ಉಪ್ಪುನಗ ನಮ್ಮ ಮಾತೆರ್ಲಾತೆ ಇನಿ ಏರೆಲ್ಲ ಜಾತಿ ಧರ್ಮದ ಆಧಾರದ ತೂ ಅಂದೆ ನಮ್ಮ ಏರೆಗೆ ನಮ್ಮದು ಸಹಾಯ ಮಲ್ಪರ ಹಾಪುಂಡು ಅಗ್ಲೆಗೆ ಸಹಾಯ ಮಲ್ಪನಂಚಿನ ಬೆಲೆ ಇನಿ ಆರ್ಥಿಕವಾದ ಮಾತೆರ್ಲ ಬಲಿಷ್ಠರು ಉಪ್ಪುಜೇರು ಆರ್ಥಿಕವಾದ ಹಿಂದುಳಿದ ಸೇರ್ನಗಳು ಉಪ್ಪುಯರು ಆರ್ಥಿಕವಾದ ಹಿಂದುಳಿದ ವರ್ಗಗಳು ಸೇರ್ನಗಳು ಏರು ಬಲಿಷ್ಠರುಲೇರು ಅಗ್ಲೆಗೆ ಸಾಧ್ಯ ಅಂಡ ಈ ಸಮಾಜ ಉಪ್ಪುನ ಕಟ್ಟ ಕಡತ ಜನಕ್ಲೇನು ನಮ್ಮ ಎದುರು ಕಾಣ್ತದೆ ಅಗ್ಲೆಗೆ ಬೋಡ್ತಿನ ಸಹಾಯ ಮಲ್ಪುನ ಬೇಲೆ ನಮ್ಮ ಮಲ್ತಂದ ಅಂಡ ಅವು ನಾರಾಯಣ ಗುರುಕುಲ್ನ ತತ್ವವನ್ನು ನಮ್ಮ ಪಾಲಿಸ ಲೆಕ್ಕ ಅಂಚಾದೆ ಇನಿ ಈ ಮೂಲು ನಾರಾಯಣ ಗುರುಕುಲ್ನ ಈ ಮಂದಿರ ಉಂದೇನು ತೂನಾಗ ಎಕಡೆ ಪನ್ಲೆಕ್ಕನೆ ಮಸ್ತ್ ರೋಮಾಂಚನ ಅಂಡ್ ಖಂಡಿತವಾದ್ಲ ಆ ನಂಗೆ ಒಂಜಿ ಮನುಷ್ಯ ಒಂಜಿ ಬಲಿಷ್ಠ ಆವಡುನ್ನ ಅಂಡ ಆಗ ಗುರುಬಲ ಅಗತ್ಯಗೆ ಖಂಡಿತವಾದ್ಲ ಈ ಒಂಜಿ ಮಂದಿರದ ಸೇವೆ ಏರು ಪೂರ ಮಲ್ತದ ಖಂಡಿತವಾದ್ಲ ಗುರುಬಲ ಖಂಡಿತವಾದ್ಲ ತಿಕ್ಕು ಉಂಡು ಪನ್ಪುನ ಪಾತ್ರನು ಯಾನು ಪಂಡ್ರೆ ಇಚ್ಛಿಸ ಒಂದುಲ್ಲೆ ನಿಗುಲು ಮಲ್ಪು ನಿಗುಲು ಇದೇ ಮುಟ್ಟ ಮಲ್ತದ ಬೇಲೆ ಗೊತ್ತಾಂಡೆ 25 ವರ್ಷದಿಂಚಿ ಒಂದು ಸಂಘನ ಸ್ಥಾಪನೆ ಮಲ್ತದ ನಿಗುಲು ನೆಕ್ಕ ಬೋಡಾದ ಪ್ರಯತ್ನ ಬರೋದಿಲ್ಲರು ಬಹುಶಃ ಮೂಜಿ ಸರ್ತಿ ಶಿಲಾನ್ಯಾಸ ಆಂಡ್ ಬೇತೆ ಬೇತೆ ಕಾರಣ ಮಲ್ಪರೆ ಆಯ್ಜಿ ಇಂದ ಪನ್ಪುನ ವಿಚಾರಲ್ಲ ನಿಗುಲು ದುಂಬುದಿಯಾರೆ ಐದು ಬಕ್ಕ ನಿಗುಲು ಮಾತೆರ್ಲ ಒಟ್ಟಾದ ಒವ್ವೇ ಒಂಜಿ ಸ್ವಾರ್ಥ ಇಜ್ಜಂದೆ ನಮ್ಮ ಮಾತೆರ್ಲ ಸೇರ್ದು ಉದೇನು ಮಲ್ಪುಡು ಪನ್ಪುನ ಅಂಚಿನ ಒಂಜಿ ದೃಢ ನಿರ್ಧಾರಗೂ ಬರ್ತದೆ ಇನಿ ಒಂಜಿ ಮಂದಿರ ಬಾರಿ ಪೊರ್ಲುಡು ಸುಸಜ್ಜಿತವಾದ ಮುಲುಂಡು ನನ್ನ ನಿಗುಲು ಮಲ್ಪುಡ ಐನ ಬೇಲೆಲ್ಲಾತೆ ನೆಕ್ ನಮ್ಮ ಆಡಂಬರದಾಲ ಮಲ್ಪುನ ಅಗತ್ಯ ಇಜ್ಜಿ ನಾರಾಯಣ ಗುರುಕುಲ ತತ್ವದ ಪ್ರಕಾರ ನೆಟೆ ಏರೆಗೆ ಜೋಕ್ಲೆಗೆ ವಿದ್ಯಾಭ್ಯಾಸಗೂ ಏರೆಗೆ ಭಂಗ ಉಂಡು ಅವು ಜಾತಿ ಮತ ಧರ್ಮನು ತೂ వచ్చి ಏರೆಗೆ ಭಂಗ ಉಂಡು ಆಗ್ಲೆಗೆ ಸಾಧ್ಯ ಅಂಡ ಆಗ್ಲೆಗೆ ಸಹಾಯ ಮಲ್ಪುನಂಚಿನ ಬೇಲೆಲೇನು ಪನ್ಲೆ ಅಕಸ್ಮಾತ್ ಜೋಕ್ಲೆಗೆ ವಿದ್ಯಾಭ್ಯಾಸಗೂ ಎರೆಗಣ್ಣ ಸಹಾಯ ಮುಲ್ಪ ಮಲ್ಪರೆ ಸಾಧ್ಯ ಇಜ್ಜಿ ಇಂದು ಪನ್ಪುನಂಚಿನ ಇತ್ತಂಡ ನಮ್ಮ ಒಂಜಿ ಉದ್ದೇಶ ಉಂಡು ಒವ್ವೇ ಒಂಜಿ ಜೋಕುಲು ಇನಿತ ದಿನೋಡ್ದು ಬೊಕ್ಕ ಆಗಲು ಕನಿಷ್ಠ PUC ಹಿಡ್ದು ಕಡಿಮೆ ಆಗಲು ವಿದ್ಯಾಭ್ಯಾಸ ಉಪ್ಪರೆ ಬಲ್ಲಿ PUC ಹಿಡ್ದು ಮಿತ್ತಾಗಲು ಓದೋಡು ಅಂಚಿನ ಜೋಕ್ಲೆಗೆ ಭಂಗ ಇತ್ತನಂದ ಅಂಡ ಆಗ್ಲೆಗೆ ಸಹಾಯ ಮಲ್ಪರೆ ಎಂಕಲ್ ಒಂದು ಗುರುಬೆಳ ತಿಂಗಳು ಪನ್ಪನ ಫೌಂಡೇಶನ್ ಉಂಡು ಒಂದು ಏಪಲ ನಿಗಲಗೆ ಎಜುಕೇಶನ್ ವಿಚಾರೋಡು ಸಹಾಯ ಮಲ್ಪರೆ ರೆಡಿ ಆದುಂಡು ಏರ್ಲ ನಿಗಲ ದಾದಾಂಡಲ ಅನುಕೂಲ ಅಗತ್ಯ ಇತ್ತನ ನಮ್ಮನ್ನ ಸಂಪರ್ಕಿಸೋಲಿ ಆಯ್ತಾ ಒಟ್ಟುಗು ಜೋಕುಲ್ಲಾತೆ ಜವನೆರುಲ್ಲೇರೆ ಜವನಿನಗಳು ಶುರುಕು ನಮ್ಮ ಇಲ್ಲನ ಗಟ್ಟಿ ಮಲ್ಪುನಂಚಿನ ಬೇಲೆ ನಮ್ಮ ಇಲ್ಲಡುಪ್ಪುನ ಹಿರಿಯರೇನು ಪೊರ್ಲುಡು ತೂಪುನಂಚಿನ ಹಿರಿಯರಿಗೆ ಗೌರವ ಕೊರ್ಪುನಂಚಿನ ಈ ಬೇಲೆಲೇನು ನಮ್ಮ ಮಲ್ತೊಂದು ಪೋಯಿ ಅಂಚನೆ ಇಲ್ಲಡುಪ್ಪುನ ನಮ್ಮ ಮೆಗ್ದಿ ಪಲ್ಲಿನಗ್ಲೆಗ್ಲಾತೆ ಅಗಲ ಸರಿಯಾದ ಸಮಯ ತೂದು ಅಗ್ಲೆಗೆ ಮದಿಮೆ ಮಲ್ಪುನಂಚಿನ ಬೇಲೆಲು ಉನೇನು ಪೂರ ನಮ್ಮ ಮಲ್ತೊಂದು ಪೋಂಡ ಖಂಡಿತವಾದ್ಲ ಒಂಜಿ ಬಲಿಷ್ಠ ಸಮಾಜ ಅಂಚನೆ ಬಲಿಷ್ಠ ಊರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ಈ ಒಂದು ಪುಣ್ಯ ಮಣ್ಣಿಗೆ ಸುಂಕದ ಕಟ್ಟದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಿರು ಈ ಒಂದು ಪುಣ್ಯ ಕ್ಷೇತ್ರಗೂ ಆಗಮಿಸ ಒಂದುಲ್ಲೆರೆ ಈ ಒಂದು ಪುಣ್ಯ ಮಣ್ಣಿಗೆ ಸುಂಕದ ಕಟ್ಟೆ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಿರು ಆಗಮಿಸ ಒಂದುಲ್ಲೆರೆ ಅವರಿಗೆ
ಮಾತೆರೆಗಳ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದಿಲ್ಲ. ಹಾಂ ಓಕೆ ಓಕೆ ಅಂಚಾದೆ ನಮ್ಮ ದುಮ್ಮುದ ದಿನೊಟ್ಲ ಜೋಕ್ಲೆಗ್ ವಿದ್ಯಾಭ್ಯಾಸ ಅಂಚನೆ ಸಮಾಜ ನಮ್ಮ ಇಲ್ಲದ ಹಿರಿಯರ್ನಗ್ಲೇನು ಪೊರ್ಲುಡು ತುವನ್ ಅಂಚಿನ ಬೇಲೆ ಐತ ಒಟ್ಟಿಗೂ ನಮ್ಮ ಸಮಾಜ ಉಡುಪುನ ಅಶಕ್ತಿರ್ನ ಆರ್ಥಿಕವಾದ ಹಿಂದುಳಿದ ವರ್ಗಗೂ ಸೇರ್ನ ಏರ್ನ ಗಂಡ್ಲ ಅಗತ್ಯ ಇತ್ತಂಡ ಆಗ್ಲಿಕ್ಕೆ ಸಹಾಯ ಮಲ್ಪುನಂಚಿನ ಬೇಲೆ ಈ ಗುರು ಮಂದಿರದ ಮುಖಾಂತರ ಆವಡು ಪಂಡು ಯಾನು ಆಶಿಸೋ ಒಂದಲ್ಲೇ ಇನ್ನು ಈ ಶಾಸಕರು ಆರ್ನ ಒಂಜಿ ಅನುದಾನೋಡು 5 ಲಕ್ಷ ರೂಪಾಯಿ ಇಡೆ ಕೊರ್ಪೆ ಪಂಡೇರು ಇದೀಗ ಅಭಿನಂದಿಸೋವೆ ನೆಕ್ಕೆ ನೆಕ್ ನನಲ ಬೇಲೆ ಬೇತೆ ಅಗತ್ಯ ಒಂಜಿ ತಡೆಗೋಡೆದ ಅಗತ್ಯ ಬೂರು ಒಂದು ಪಂಡೇರು ಖಂಡಿತವಾದ್ಲ ಒಂದಕ್ಕೆ ನಮ್ಮವೇನು ತೂಪ ಐಕ ಅಗತ್ಯ ಇತ್ತಂಡ ನಮ್ಮ ಈತ ಶಾಸಕರ್ಲ ಉಳ್ಳೇರು ಅಂಚನೆ ಬೇತೆ ಬೇತೆ MLC ನಗಲ ಒಂದಿಟ್ಟು ದಾದಾಳ್ನ ಮಲ್ಪವರ ಸಾಧ್ಯತೆ ಖಂಡಿತವಾದ್ಲ ಮಲ್ಪವಾಗ ನಿಗಲ್ನ ಬೇಲೆ ಆತ್ಮಸಾಕ್ಷಿಗಾದ ಹೂವೇ ಸ್ವಾರ್ಥ ಇಜ್ಜಂದ ನಿಗಳು ದುಂಬು ಪೋಲೆ ನಿಗಲ ನಾರಾಯಣ ಗುರುಕುಲು ಏಪಲ ಬುಡ್ದು ಪಾಡು ಜೇರು ಉಂದೊಂಜಿ ಪಾತೆರನು ಯಾನ್ ಪನ್ಪೆ ದಾಯಕ ಪಂಡ ಯಾನ್ಲ ನಾರಾಯಣ ಗುರು ಸ್ಥಾಪನೆ ಮಲ್ತಿನ ಒಂಜಿ ಕ್ಷೇತ್ರ ಹೊಡ್ದು 22 ವರ್ಷ ಹೊಡ್ದು ಪನ್ಲೆಕ್ಕ ಬೇಲೆ ಮಲ್ತೊಂದು ಬೈದಿನ ಒಂಜಿ ಟೈಮುಡು ಯಾನ್ 22 ವರ್ಷ ಹೊಡ್ದು ಟ್ರಸ್ಟಿ ಅನ್ನಾಗ ದೇವಸ್ಥಾನದ ಟ್ರಸ್ಟಿ ಆದ ಒಂಜಿ ಅಕಸ್ಮಾತ್ ಆದ ಯಾನ ಆಯ್ಕೆ ಅಪ್ಪಗ ದೇವಸ್ಥಾನಕ್ಕೆ 5 ರೂಪಾಯಿ ಪಂಡ ಎಂಕ್ ಚಾಪರ್ರೆ ಉಂಡ ಇಜ್ಜ ಪನ್ಪುನಂಚಿನ ಪರಿಸ್ಥಿತಿ ಎನ್ನ ಇತ್ತಂಡು ಅಂಡ ನಾರಾಯಣ ಗುರುಕುಲ ಸೇವೆನೆ ಒವೇ ಒಂಜಿ ಸ್ವಾರ್ಥ ಇಜ್ಜಂದೆ ನಮ್ಮ ಮಲ್ತೊಂದು ಬನ್ನಗ ನಾರಾಯಣ ಗುರುಕುಲು ಶಕ್ತಿ ಕೊರಿಯರ್ ಮಲ್ಲ ಉಂಡೊಂದು ಪನ್ಪುಜಿ ಅಂಡ ದೇವೇರು ನಂಗೆ ಬೋಡ್ತಿನೇನೆ ಆ ಟೈಮುಡು ಒದಗದು ಕೊಡ್ತೇನೆ ಎಂದು ಪನ್ಪುನಂಚಿನ ವಿಚಾರ ಅಂಚಾದೆ ಪ್ರಾಮಾಣಿಕತೆ ಒಪ್ಪಡೆ ನಿಷ್ಠೆ ಒಪ್ಪಡೆ ಸ್ವಾರ್ಥ ಬೊಡ್ಚಿ ಕುಡೋರಿಯಾಗ ನಮ್ಮ ಹಾಳನ್ನು ಕೆಡಕನು ಬಯಸನು ಬೊಡ್ಚಿ ಮಾತೆರ್ಲ ಎಡ್ಡಾವುಡು ಪನ್ಪುನಂಚಿನ ಪರಸ್ಪರ ಪ್ರೀತಿನ ಹಂಚಿನ ಬೇಲೆ ನಮ್ಮಡ ಉಪ್ಪಡು ದ್ವೇಷಡು ನಮ್ಮ ದಾಲ ಸಾಧಿಸವರ ಇಜ್ಜಿ ನಮ್ಮ ಶತ್ರು ಇತ್ತಂಡ ಆಯಗ ದೇವರೇ ಎಡ್ಡೆ ಬುದ್ಧಿ ಕೊರಡು ಪಂದು ಪ್ರಾರ್ಥನೆ ಮಲ್ಪುನಂಚಿನ ಮನೋಭಾವನೆ ನಮ್ಮ ಬುಲೆಪ ಒಂದು ಪೋಯಿ ಖಂಡಿತ ಆ ನಾರಾಯಣ ಗುರುಕುಲು ನಮ್ಮ ಒಟ್ಟಿಗೆ ಉಪ್ಪುವೇರು ನಮ್ಮ ದುಮ್ಮುದ ದಿನೊಟ್ಟು ಈ ಊರ್ಲ ಒಂಜಿ ಎಡ್ಡೆ ಒಂಜಿ ಬಲಿಷ್ಠ ಊರಾದ ದುಂಬುಗು ನಮ್ಮ ಜಿಲ್ಲೆಲ ಒಂಜಿ ಎಡ್ಡೆ ಅಭಿವೃದ್ಧಿ ಹೊಂದಿದ್ದು ನಮ್ಮ ಬಲಿಷ್ಠ ಭಾರತ ನಿರ್ಮಾಣ ಆಪುನಿಟ್ಲ ಒವೇ ಸಂಶಯ ಇಜ್ಜಿ ಪನೊಂದು ಎಂಕು ಮೂಲಿನಿ ಲೆತ್ತದು ಈ ಒಂಜಿ ಉದ್ಘಾಟನೆ ಮಲ್ಪರೆ ಅವಕಾಶ ಕೊರ್ನ ಈ ಒಂಜಿ ಸಂಘದ ಅಧ್ಯಕ್ಷರ್ನಗ್ಲೆಗ್ ಅಂಚನೆ ಪದಾಧಿಕಾರಿನಗ್ಲೆಗ್ ನಿಗ್ಲೆಗ್ ಮಾತೆರೆಗ್ಲ ಹೃದಯಪೂರ್ವಕ ಧನ್ಯವಾದ ಅರ್ಪಿಸೋ ಒಂದು ಎನ್ನ ರಡ್ಡು ಪಾತ್ರೆಗೂ ಚುಕ್ಕೆದು ಒಂದಲ್ಲೇ ಜೈ ಗುರುದೇವ್. ಅಧ್ಯಕ್ಷರು ಪಂಡಿಲೇಖಣೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪಂಡದು ಸಾರ್ನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ 1980 ಮನೆ ಇಸ್ವಿಡು ಪ್ರಾರಂಭ ಆದ ಸುಮಾರು 38 ಮನೆ ವರ್ಷ ಈ ಒಂಜಿ ಕರೆದುಕೊಂಡು ಕರಿನ ಅಧ್ಯಕ್ಷರ ಪಂಡಲೇಖನೆ ಕರಿನ ಒಂಜಿ 15 ವರ್ಷಕ್ಕೆ ದುಂಬಳ ಕೆಸರು ಪಾಡ್ದು ಮೂಲ ಗುರು ಮಂದಿರ ಆವಡು ಪಂಡದ ಒಂಜಿ ಸಂಕಲ್ಪ ಇತ್ತಂಡು ಆಂಡ ಅವೇಕ ಕಾರಣಲ ಒಂಜಿ ಇತ್ತಂಡು ನಮ್ಮ ಕೈತಳದ ಕೊಲ್ಲಿ ಶ್ರೀ ದುರ್ಗಾದೇವಿ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಬ್ರಹ್ಮಕಳ ಸಾಧಿತ್ತಿಜಿ ಆರು ಬ್ರಹ್ಮಕಳ ಸಾಧ ಪೊರ್ಲುಡೆ ಗರ್ಭಗುಡಿಟ್ಟು ಕುಲ್ಲಿ ನಡೆದು ಬೊಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಮಾತ ಜವನಿರೆಗ ಮಾತ ಸಂಘ ಸಂಸ್ಥೆಗಳಿಗೆಲ್ಲ ಒಂಜಿ ಮನಸ್ಸು ಕೊಡ್ದು ಈತು ಪೊರ್ಲುದ ಒಂಜಿ ಗುರು ಮಂದಿರ ನಿರ್ಮಾಣ ಅವರ ಖಂಡಿತವಾದಲ ಕಾರಣ ಅಂಡು ನೆಡ್ದು ದುಂಬುದ ಮಾಜಿ ಅಧ್ಯಕ್ಷರನ್ನ ಈ ಸಂದರ್ಭ ಒಂಜಿ ಮನವರಿಕೆ ಮಲ್ತದೆ ಅಕಲು ಆನೆ ಪ್ರಾರಂಭ ಮಲ್ತೀನಿ ಅವರ ಇನಿ ಈತು ಪೊರ್ಲುದ ದೇವಸ್ಥಾನ ಗುರು ಮಂದಿರ ಆಂಡ್ ಅಂಚನೆ ವೇದಿಕೆಗೆ ವಿತ್ತಿನ ಮಾತ ಸರ್ವ ಸದಸ್ಯರಿಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಧನ್ಯವಾದನ ಕೊರೊಂದು ಈ ಕಾರ್ಯಕ್ರಮಕ್ಕೂ ಅಂತಿಮ ರೇಖೆ ಕೊರೊಂದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಬಿತ್ತವಾಗಿಲು ಮಲವಂತಿಗೆದ ಗುರುಭವನ ಅಂಚನೆ ಮೂರ್ತಿ ಪ್ರತಿಷ್ಠೆದ ಈ ಒಂದು ಕಳಸಾಭಿಷೇಕದ ಉತ್ಸವ ಕಾರ್ಯಕ್ರಮಕ್ಕೂ ನಮ್ಮ ಕೈತಲದ ಆರೋಗ್ಯ ಕ್ಲಿನಿಕ್ ನಾವರದ ಡಾಕ್ಟರ್ ಅಂಜನಾ ಶ್ರೀಯುಕ್ತ ಡಾಕ್ಟರ್ ಪ್ರದೀಪ್ ಬೇರೆ ಈ ಕ್ಷೇತ್ರಕ್ಕೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರಿನ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಂದುಳ್ಳ.
ಅಂಚನೆ ಈ ಒಂಜಿ ಪುಣ್ಯಕ್ಷೇತ್ರಗೂ ನಮ್ಮ ಕೈತಳದ ಉದ್ದ ನಾವರದ ಗಣೇಶ್ ನಾವರದ ಗಣೇಶ್ ಪೂಜಾರಿ ಕನಲ್ ಮೇರೆ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬು ಹೃದಯದ ಸ್ವಾಗತ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂಜಿ ಪೂಜಾ ಕಾರ್ಯಕ್ರಮಕ್ಕೂ ನಮ್ಮ ನಾವರದ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಗಣೇಶ್ ಗೌಡ ನಾವರ ಮೇರೆ ಈ ಕ್ಷೇತ್ರಕ್ಕೆ ಆಗಮಿಸಿದರೆ ಮೇರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಬೆಳ್ತಂಗಡಿ ಬ್ರಹ್ಮಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಮಾಜಿ ನಿರ್ದೇಶಕರಾಯಿನಂಚಿನ ಶ್ರೀಯುತ ಗಂಗಾಧರ ಪರಾರಿ ಮನೆ ಇಂದ ಬಿಟ್ಟು ಮೇರೆ ಈ ಕ್ಷೇತ್ರಕ್ಕೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂಜಿ ಕಳಸೋತ್ಸವದ ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮಕ್ಕೂ ಗಣೇಶ್ ಪ್ರಭು ನಾವೂರ ಮೇರೆ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮುಳು ಸೇರಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದಿಲ್ಲ. ಇನ್ನು ರಾತ್ರಿ 9 ಗಂಟೆಗೆ ಸರಿಯಾದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿದ ದೇವಿರು ನಮ್ಮ ಈ ಪುಣ್ಯ ಕ್ಷೇತ್ರಕ್ಕೆ ಆಗಮಿಸಿದರೆ ಅಂಚನೆ ಅವೊಂಜಿ ಮೇಳೂಡು ಬತ್ತನಂಚಿನ ಮಾತ ಕಲಾವಿದರಿಗಳ ವ್ಯವಸ್ಥಾಪಕರಿಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿಗೆ ಮಹಾಪೂಜಾ ಕಾರ್ಯಕ್ರಮ ತಯಾರಾವೊಂದುಂಡು ದೂರೊಡಿತ್ತಿನ ಮಾತ ಭಕ್ತಾಭಿಮಾನಿಲು ಮಹಾಪೂಜೆದಡೆ ಬರಡು ಪಣ್ಣದಕ್ಕೆ ವಿನಂತಿ ಮಲ್ತಂದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮಹಾಪೂಜೆ ಮಹಾಮಂಗಳಾರತಿ ಕಾರ್ಯಕ್ರಮ ನಡಪರುಂಡು ದೂರೊಡಿತ್ತಿನ ಮಾತ ಭಕ್ತಾಭಿಮಾನಿಲು ಗುರು ಮಂದಿರದ ಉಲೈ ಬರಡು ಪೂಜಾ ಕಾರ್ಯಕ್ರಮ ಪಾಲ್ಪಡೆಯೋಡು ಪಣ್ಣದನ ಕಡೆ ವಿನಂತಿ ಮಲ್ತಂದುಲ್ಲ.
Thank
ಉಪಾಧಿ ನಂಚಿನ ಜ್ಯೋತಿ ಸ್ವರೂಪ ಇತ್ತಂದ ಅವು ನಾರಾಯಣ ಗುರುಕುಲಿಗೆ ಗುರು ಸಾನ್ನಿಧ್ಯ ಅಂಚಿನ ಪರಮ ಪೂಜ್ಯ ಗುರುವರಿಯರ್ನ ಕಲಶಾಭಿಷೇಕದ ಪ್ರತಿಷ್ಠಾ ಮುಹೂರ್ತದ ಅಂಚನೆ ಪ್ರಸನ್ನ ಕಾಲದ ಈ ಒಂದು ಪುಣ್ಯ ಪರ್ವಕಾಲಡು ಮಾತ ಭಗವದ್ಭಕ್ತರು ಮಾತ ಸ್ವಜ ಬಾಂಧವ್ಯರು ಮಾತ ನಮ್ಮ ಸೇರೊಂದತುಲೆ ನಾವು ಮಾತ ಪುಣ್ಯಾತ್ಮರು ನಮ್ಮ ಪನ್ನುಳಿದೆ ಬನ್ನಗ ಮಾತ ಬಾಂಧವ್ಯರು ವಿಪ್ರೋತ್ತಮ ಇರೋದು ಬತ್ತಿನ ಬ್ರಾಹ್ಮಣೋತ್ತಮ ಇರೋದು ಬತ್ತಿನ ಮಾತ ಜನಾಂಗದಲ್ಲ ಆ ಸಮುದಾಯದಕ್ಕೆಲ್ಲ ನಮ್ಮ ಒಟ್ಟು ಗುಳ್ಳೆರಂದಿತ್ತಿನ ನಮ್ಮ ಭಾರಿ ಮಲ್ಲ ಭಾಗ್ಯವಂತಿರು ಅಂಚಿನ ಪುಣ್ಯ ಸಾನ್ನಿಧ್ಯಡು ಗುರುನಲ್ಪ ನಮ್ಮ ಸೇರದ ಅಂದಿತ್ತಿನ ನಮ್ಮ ಮಾತು ಮಲ್ಲ ಭಾಗ್ಯವಂತಿರು ಬೇತಿ ಇಬ್ಬರ ಸಾಧ್ಯ ಇಜ್ಜಿಂದ ನಮ್ಮ ಗುರುನಲ್ಪ ಆ ಪಾತೆರು ನಮ್ಮ ಅರ್ಪಣೆ ಮಲ್ತೊನಲಿದೆ ಬನ್ನಗ ಮಾತೆಲ್ಲ ಒಂದು ಎಡ್ಡೆ ಮನಸ್ಸಿಡು ಒಗ್ಗಟ್ಟಿಡು ಒಮ್ಮತಡು ಪ್ರೀತಿಡು ಐಕ್ಯತೆಡು ಬಾಂಧವ್ಯಡು ಮಾತ ನಮ್ಮ ಸೇರೊಂದ ಅಂಚಿತ್ನ ಈ ಪುಣ್ಯ ಸಂತಸದ ಈ ಒಂಜಿ ಪುಣ್ಯ ಸಂದರ್ಭಡು ಗುರುಕುಲ್ಲ ಈತೆ ಪಾತ್ರೆ ಮಲ್ಪೊಳಿ ಅರೆಂಚಿನ ಬಂತಿರಂದಿತ್ತಂದ ಅಂಡ ಈತೆಲ್ಲ ಪಿಜಿನಿರ್ದ ಬತ್ತಿನ ಅಂಚಿದ್ನ ಆನದಾತ ಮಲ್ಲ ಗಾತ್ರದ ಮಾತ ಜಾತಿದ ಪ್ರಭೇದದ ಜೀವರಾಶಿಲಿಪ್ಪೋಗೆ ಆ ಪ್ರತಿಯೊಂದು ಜೀವರಾಶಿಲೆಗಳ ಖಂಡಿತವಾದ ನಮ್ಮ ತೊಂದರೆ ಅವರ ಬಲ್ಲಿಗೆ ಅಂಚನೆ ಒವೇ ಒಂಜಿ ಕೈಂಕರ್ಯ ಕಾರ್ಯ ನಮ್ಮ ಮಲ್ಪೊಡೊಂದಿತ್ತಂದ ಅವು ಇನ್ನಿತರರಿಗೆ ನಮ್ಮ ಬಾಧೆ ಅವರ ಬಲ್ಲಿಗೆ ತೊಂದರೆ ಅವರ ಬಲ್ಲಿಗೆ ಹಿಡ್ದು ಅಕ್ಲಿಗೆ ಮಾಸ್ತ ಸಂತುಷ್ಟಿ ಆಯ್ನಂಚಿನ ಕೆಲಸನ ಕಾರ್ಯ ನಮ್ಮ ಕೈಂಕರ್ಯ ಮಲ್ತೊಂದು ಬರೋಡಿಗೆ ಏರೆಲ್ಲ ನಮ್ಮ ಪ್ರಭೇದಡು ತೂವರ ಸಾಧ್ಯ ಹೆಜ್ಜಿಗೆ ಮಾತೆಲ್ಲ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ಧರ್ಮ ಪನ್ಪುನಂಚಿನ ರೀತಿ ನಮ್ಮ ತೂಗೋಡಿಗೆ ಮಾತೆಲ್ಲ ಒಟ್ಟುಗು ಸೇರೋಡಿಗೆ ಒಗ್ಗಟ್ಟಾವೋಡಿಗೆ ಜ್ಞಾನಾರ್ಜನೆ ನಮ್ಮ ಸಂಕಲ್ಪ ಮಲ್ತೊಂಡಿಗೆ ನಮ್ಮ ಉತ್ತಮ ರೀತಿಯ ಜ್ಞಾನನು ಪಡೆಯೋಡಿಗೆ ಜ್ಞಾನನು ಪಡೆಯಿಂದ ಆ ಜ್ಞಾನ ನಮಕ್ ಎಡ್ಡೆ ರೀತಿದ ಸತ್ಕರ್ಮಲೇನ ಮಲ್ಪರ ಸದ್ಧರ್ಮಳೇನ ಮಲ್ಪರ ಪುಣ್ಯ ಸಂಪಾದನೆ ಮಲ್ಪರ ನಮಕ್ ಮಾತ ಪ್ರೇರಣೆ ಗುರುಕುಣ ಒಂದು ಅರ್ಥಗೆ ಅಂಚಂದ ಅಂಡ ಇನ್ನೇ ಗುರುಕುಲ ಒಂಜಿ ಹಳದಿ ವಸ್ತ್ರನ ಧಾರಣೆ ಮಲ್ತೇರು ಹಳದಿ ವರ್ಷ ಧಾರಣೆ ಮಲ್ತೇರಂದಿತ್ತಂದ ಅವು ಜ್ಞಾನದ ಸಂಕೇತಗೆ ವಿಶೇಷವಾದ ಜ್ಞಾನದ ಸಂಕೇತ ಅಂತ ಅರ್ಥ ದಾಯೆ ನಾವು ಮಾತ ಜ್ಞಾನಾರ್ಜನೆಯನ್ನು ಪಡೆಯೋಡು ಏರಿನೇ ಜ್ಞಾನದ ಬುನಾದಿಡು ಉಳ್ಳೇರ ಅಕಲಿ ಏರೆಲ್ಲ ಪ್ರಭೇದ ಮಲ್ಪುಜೇರಿ ಒಂದು ಸತ್ಯವಾದೇರ ಏರೆ ಜ್ಞಾನೋದಯ ಒಂದು ಬತ್ತಂಡ ಅಕಲಿಗೆ ಮಾತ ಜಾತಿ ಧರ್ಮ ಪನ್ಪುಣ ಒಂಜೇ ಪನ್ಪುನಂಚಿನ ಮನಸ್ಥಿತಿ ಬರಪುಣಿಗೆ ಏರಿಗೆ ವಿದ್ಯೆ ಪೂಜಾ ಆ ಬುದ್ಧಿ ಜ್ಞಾನ ಪ್ರಾಪ್ತಿ ಅವರ ಸಾಧ್ಯ ಹೆಚ್ಚಿಗೆ ಐಕೆ ದುಂಬತವಾದ ನಮಗೆ ಜ್ಞಾನಾರ್ಜನೆ ಆವಡು ಎಂದು ಪನ್ಪುನಂಚಿನ ಉದ್ದೇಶಡು ಗುರುಕುಲು ಆ ಹಳದಿ ವಸ್ತ್ರನೇ ನಮಕ್ ತೆರಿಪಾದು ಕೊಡ್ತೇರಿ ಅಂಚದಿಪ್ಪನ ಮಾತೆರ್ಲ ಇನಿ ಒಟ್ಟುಗು ಸೇರಿದ ಮಾತ ಪುಣ್ಯಾತ್ಮೇರ ನಮ್ಮ ಅಂಚದ ಮಾತ ಬಾಂಧವ್ಯರ್ನಕ್ಲ ಒಟ್ಟುಗು ಸೇರಿದೆ ಇನ್ನಿತ್ತ ದಿನೊಟ್ಟು ಆನಿ ಕುದ್ರೋಳಿ ಕ್ಷೇತ್ರಡು ಗುರುಕುಲು ತನ್ನ ಕುಲದೇವರಾದ ಗೋಕರ್ಣನಾಥೇಶ್ವರನ ಪ್ರತಿಷ್ಠಾಪನೆ ಮಲ್ತೇರಿ ಅಲ್ಪ ಮಾತೆರೆಗಳೊಂದು ಅವಕಾಶ ಮಲ್ತುಕೊರಿಲ್ಲ ಮಾತೆಲ್ಲ ಪ್ರವೇಶ ಅಲೆ ಅಂಚದಿಪ್ಪನಾಗ ಮೇಲು ಕೀಲು ಧರ್ಮ ಅಧರ್ಮ ಪನ್ಪುನಂಚಿನ ಒವೇ ಒಂಜಿ ಪ್ರಭೇದ ಮಲ್ಪಂದೆ ಒಂಜಿ ನಮ್ಮ ಸಾಕುನಂಚಿನ ಪ್ರಾಣಿ ಪಕ್ಷಿಲಿರ್ದು ಬತ್ತನ ಒಂಜಿ ಗಿಡ ಮರಕ್ಲೆಗಳ ನಮ್ಮ ತೊಂದರೆ ಅವರ ಬಲ್ಲಿಗೆ ಅಂಚಿನ ಒಂಜಿ ಜ್ಞಾನನು ಕೊರಿಯರು ಮಾತ ಜ್ಞಾನ ದೀವಿಗೆ ಆಯರು ಅಂಚಿನ ಹರಿಕಾರ್ಯದ ಮೆರೆಯರು ಅಂಚಿನ ಪುಣ್ಯನು ಆ ಗುರುಕಲ್ಲನೆ ನಮಗೆ ಪ್ರತಿಷ್ಠಾಪನೆ ಮಲ್ಪನಂಚಿನ ಸುಯೋಗ ನಮ್ಮ ಪಾಲಿಗೆ ಕರುಣಿಸದು ಕೊಡ್ತೀರಿ ದೇವರೇ ಮೂಲ ಮಾತ ಕೇರ್ತಿನಂಚಿನ ನಮ್ಮ ಮಾತೆಲ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಾದ ಗುರುಕುಲ್ನ ದಿವ್ಯ ಸನ್ನಿಧಾನ ಪ್ರಾರ್ಥನೆ ಮಲ್ತನಲ್ಪ ಜಗಜ್ಜನನಿನ ಕೃಪಾಶೀರ್ವಾದ ಫಲಪ್ರಕಾರವಾದ ಈ ಗ್ರಾಮಗೂ ಇಪ್ಪನಂಚಿನ ಮಾತ ಅಧಿದೇವತೆ ಪ್ರತ್ಯಾದೇವತನಗಳ ಅನುಗ್ರಹಣ ಮಾತ ಪಡೆತಂದು ಮೂಲ ಮಾತ ಪುಣ್ಯಾತ್ಮೇರನ ಸಂಕಲ್ಪ ಇತ್ತನಿಗೆ ಪೂರ್ವದಾದ ಮನ್ನಗ ಎಂಗಳೊಂಜಿ ಗುರು ನಿರ್ಮಾಣ ಗುರುಮೂರ್ತಿನ ಒಂಜಿ ನಿರ್ಮಾಣ ಆವಡು ಮುಲ್ಪ ಮಾತೆ ನಮ್ಮ ಒಗ್ಗಟ್ಟಾವಡು ಮಾತ ಸಮಾಜಗಳ ನಮ್ಮ ಮಾರ್ಗದರ್ಶಕರಾವಡು ಮಾತ ಸಮಾಜಗಳ ನಮ್ಮದು ಎಡ್ಡೆ ಆವೋಡು ನಮ್ಮ ಎಡ್ಡೆನ ಬಯಸೋಡು ಹಿತ ಬಯಸೋಡು ಅನ್ಪಂಚಿನ ಸದುದ್ದೇಶನ ಮಾತ ದಿವಂದಿತ್ತರಿಗೆ ಅಂಚಿನ ಪುಣ್ಯಾತ್ಮೇರ ನಮ್ಮ ನೆನೆತೊನ್ನ ನಮ್ಮ ಕರ್ತವ್ಯ ಅಂಚಿನ ಪುಣ್ಯಾತ್ಮೇರನ ಮಾತ ನೆನೆತೊಂದು ಮೂಲ ಸೇರಿದ ಅಂಚಿನ ಮಾತ ಧಾರ್ಮಿಕ ವಿಚಾರವಾದಿನ ಕ್ಲಿಪ್ಪೇರು ರಾಜಕೀಯ ವಿಚಾರವಾದಿನ ಕ್ಲಿಪ್ಪೇರು ಮಾತ ಸ್ವಜಾತಿ ಬಾಂಧವ್ಯರು ಮಾತೊಳ್ಳೇರು ಮಾತ ಧರ್ಮದಕ್ಕೆಲ್ಲ ಮಾತೊಳ್ಳೇರು ಸರ್ವೇರೆಗಳ ಗುರುನ ಪಾದಾರವಿಂದಗೂ ಬತ್ತದ ಪ್ರಾರ್ಥನೆ ಮಲ್ತನಲ್ಪ ನಾನಾತಲ ಜ್ಞಾನನು ಪಡೆಪುನಂಚಿತ್ನ ಎಡ್ಡೆ ರೀತಿಯ ಧರ್ಮೋಡು ಬರೆಪುನಂಚಿತ್ನ ಎಡ್ಡೆ ರೀತಿಯ ಆರೋಗ್ಯನು ಭಾಗ್ಯನು ಸುಖನು ಶಾಂತಿ ನೆಮ್ಮದಿನು ಎಡ್ಡೆ ರೀತಿ ಐಕ್ಯಮತ್ಯ ಒಂದು ನಾವು ಮಾತೆಲ್ಲ ಪ್ರಭೇದ ಇಜ್ಜಂದೆ ಮಾತೆಲ್ಲ ನಮ್ಮ ಒಂಜಿ ಅಪ್ಪೆ ಜೋಗುಲು ಏಕಂ ವಿಪ್ರ ಬಹುದಾವದಂತಿ ನಾವು ಮಾತೆಲ್ಲ ಒಂಜಿ ಪನ್ಪುನಂಚಿನ ಮನೋಭಾವನೆ ದಿವೊಂದು ನಾನಾತಲ ದೇವ ಕಾರ್ಯ ಪುಣ್ಯ ಕಾರ್ಯ ಸತ್ಕಾರ್ಯ ಎನ್ನ ಮಾತ ಮಂತೊಂದು ಈ ಮಿತ್ತವಾಗಿಲು ಮಲವಂತಿಗೆ ಗ್ರಾಮಸ್ಥರು ಮಾತ್ರ ಅತ್ತಾವಂದೆ ಇಡೀ ದೇಶಗಳ ಒಂದು ಮಾತ ಪ್ರಚುರಾಪಲೇಕಲ ಮಾತ ದೇಶದ ಜನಾಂಗಲ ಒಟ್ಟುಗಾದು ಒಗ್ಗಟ್ಟಾದು ನಮ್ಮ ಹಿಂದೂ ಸನಾತನ ಸಂಪ್ರದಾಯ ಬೆಲಗುಲೆಕ ನನಾತಲ ಗುರುಕುಲು ಅನುಗ್ರಹ ಮಲ್ಪಡೆ ವೇದಾಂದಿತ್ತನಲ್ಪ ಭೇದ ಪನ್ಪುನ ಇಜ್ಜಿಗೆ
ಅಂಚಿನ ಭೇದ ಇಜ್ಜಂದೆ ಮಾತೆಲ್ಲ ನಮ್ಮ ಒಟ್ಟಿಗೂ ಸೇರೊಂದ ಅಂಚಿನ ಗುರುನ ಜ್ಞಾನ ಪ್ರಕಾರವಾದ ಮಾತೆರೆಗಳ ಭವಿಷ್ಯത്തിൽ ಉತ್ತಮమైన ಆಯುಷ್ಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಐಕ್ಯಮತ್ಯ ನಿನ್ನ ಮಾತ ಕರುಣಿಸದೆ ಮಾತ ಅಧರ್ಮಲಿ ನಮ್ಮ ದೂರ ಮಲ್ತದೆ ಧರ್ಮನು ಸಂಸ್ಥಾಪನೆ ಮಲ್ತೊಂದು ಲೋಕೊಡು ನಮ್ಮ ಸಜ್ಜನ ವಂತೆರಾದ ನಮ್ಮ ಮಾತೆರೆಗಳ ಸಮಾಜ ಗೆಡ್ಡೆ ಕೆಲಸ ಕಂಕರಣ ಮಾತ ಮಲ್ತೊಂದು ನಮ್ಮನ ಕೀರ್ತಿನೆ ಮಾತ ರೀತಿಲ್ಲ ಪಸರಿಸವನಂಚಿನ ಲೋಕೋಗೆ ಪ್ರಖ್ಯಾತಿಯಾಪನಂಚಿನ ಯೋಗನು ಭಾಗ್ಯನು ಭಕ್ತಿನ ಶಕ್ತಿನ ಮಾತ ಕರುಣಿಸದು ಕೊರದು ವಿದ್ಯೆಕಲ್ಪ ಜೋಕ್ಲೆಗಳೆಡ್ಡೆ ವಿದ್ಯೆ ಬುದ್ಧಿ ಸದ್ಬುದ್ಧಿ ಸದ್ಗುಣಕ್ಲೇನು ಮಾತ ಅನುಗ್ರಹ ಮಲ್ತು ಕೊರದು ದಾಂಪತ್ಯ ಜೀವನಲ್ಲ ಉತ್ತಮವಾಯಿನ ಅವಿಚ್ಛಿನ್ನವಾಯಿನ ದಾಪತ್ಯ ಸುಖನು ಮಾತ ಪಡೆಯೊಂದು ಆ ಧರ್ಮ ಕಾರ್ಯ ಪುಣ್ಯ ಕಾರ್ಯ ದೇವ ಕಾರ್ಯ ಸತ್ಕಾರ್ಯನು ಮಾತ ಮಲ್ತೊಂದು ನಮ್ಮ ಜೀವನ ಪರ್ಯಂತರ ಸುಖ ಶಾಂತಿ ನೆಮ್ಮದಿರು ಬದುಕುನಂಚಿನ ಯೋಗ ಸೌಭಾಗ್ಯನು ದೇವರ ನಮಕ್ ಅನುಗ್ರಹ ಮಲ್ತುಕೊರಡು ಒಂಜಿ ಪ್ರಾರ್ಥನೆ ಇಂಚಿನ ಅಂದಿಗೆಂದ ಈತ ಮಲ್ಲೊಂಜಿ ಗುಡಿ ಗೋಪುರ ನಿರ್ಮಾಣ ಆವಡು ನಿಂತಿಂದ ಯಥಾ ಶ್ರಮಿಕೇರನೊಂಜಿ ಉತ್ತಮವಾಯಿನಂಚಿತ್ನ ಕೆಲಸ ಕೈಂಕರ್ಯ ನಾನು ತೂವೊಂದಿತ್ತೆ ಮಲ್ಪ ಬತ್ತು ತೂವೊಂದಿತ್ತೆ ಏನು ಪ್ರಾರ್ಥನೆ ಮಲ್ಪ ನಿನ್ನ ಧರ್ಮದೇವನಾಗ ನೆಟ್ಟೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಯಥಾ ಜನನಿಗೆ ಸಹಕಾರ ಮಲ್ತದಿಪ್ಪಿರದೆ ಮಾತ ಸ್ವಜಾತಿ ಮಾತ್ರ ಅತ್ತಾವಂದೆ ಮಾತ ಜಾತಿ ಧರ್ಮಾಂಗದಕ್ಕೆಲ್ಲ ನಮಗೆ ಎಡ್ಡೆ ರೀತಿದೊಂಜಿ ಆ ಅವಕಾಶವನ್ನು ಎಡ್ಡೆ ರೀತಿದ ಆ ವ್ಯವಸ್ಥೆಯನ್ನು ಒದಗಿಸದು ಕೊಡ್ತೀರಿ ಸರ್ವೇರೆಗಳ ಈ ಒಂಜಿ ಪುಣ್ಯ ಕಾರ್ಯದ ಭಾಗ್ಯನಂಚಿನ ಆ ಭಗವದ್ಗೀತೆಯನ್ನು ಒಟ್ಟಿಗೂ ಈ ಒಂಜಿ ಪುಣ್ಯ ಕಾರ್ಯ ನಡಪರ ಏರು ಮಾತ ಸಕ್ರಿಯವಾದ ಕೆಲಸ ಕಾರ್ಯವನ್ನು ಮಾತ ಮಲ್ತಿದ್ದೀರ ಐಕ ಮಲ್ಪರ ಪ್ರೇರಣೆ ಕೊಡ್ತೀರ ಏರು ಮಾತ ಐಕ ಮಲ್ಪರ ಎಡ್ಡೆ ರೀತಿಯ ಹಿತಾಶಕ್ತಿನ ಮಾತ ಒದಗಿಸದು ಕೊಡ್ತೀರ ಸರ್ವೇರೆಗಳ ಗುರುಕುಲು ಎಡ್ಡೆ ಮಲ್ತೆರಿಗೆ ಮಾತೆರಲ್ಲ ಸನ್ಮಂಗಲ ಮಲ್ತೆರಿಗೆ ನನ್ನ ಮಿತ್ತುಗಳ ಈ ಒಂಜಿ ಗುರುನ ಆ ಸೇವೆನ ಮಲ್ತನಲ್ಪ ಎಂಕಲ್ನ ಮಾತ ಇಷ್ಟಾರ್ಥ ನೆರವೇರಿಸ ಒಂದು ಬತ್ತನಿಗೆ ಎಂಕಲ ಮಾತ ಸಜ್ಜನರಾದ ಬದುಕಿಯಾಗ ಬಂದ ಪುಣ್ಯಕ್ಕೆ ಇರ್ತೇನೆ ಗುರುವರಿಯರ್ಲ ಆ ಮೂಲ ಆರಾಧನ ಮಾತ ಸರ್ವಶಕ್ತಿ ಇಲ್ಲ ಸಕಲಾಭಿಮಾನಿ ದೇವತೆಗಳ ನಮಗೆ ಅನುಗ್ರಹ ಮಲ್ತು ಕೊರಡು ಬಣ್ಣದೆ ಸಕಲಾ ದೇವತಾ ಸನ್ನಿಧಾನನು ಸ್ಮರಣೆ ಮಲ್ತೊಂದು ಗುರುನ ಪಾದಾರವಿಂದಗೂ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಅದು ತರೆದಗ್ಗಾದ ಕೈಯೊಡ್ಡಿದ ಭಕ್ತಿರು ಪ್ರಾರ್ಥನೆ ಮಲ್ತನು. ಬ್ರಹ್ಮನಿದಾಯ ಜಗದ್ದಿದಾಯ ಕೃಷ್ಣಾಯ ಗೋವಿಂದಾಯ ನಮೋ ನಮಃ. ನಮೋ ಸುನಂದಾಯ ಸಹಸ್ರಮೂರ್ತಯೇ ಸಹಸ್ರಪಾದಾಕ್ಷರರ್ವಾಹವೇ ಸಹಸ್ರನಾಮ್ಯ ಪುರುಷಾಯ ಶಾಶ್ವತೆ ಸಹಸ್ರಗುಡಿಗದಾಯಿನೇ ನಮೋ ನಮಃ. ಕಾಯೇನ ವಾಚಾ ಮನಸೇಂದ್ರೈವ ಬುದ್ಧ್ಯಾತ್ಮನಾ ವಾ ಭಗವತೆ ಸ್ವಭಾವಾತ್ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ಶ್ರೀಮನ್ನಾರಾಯಣ ಸಮರ್ಪಯಾಮಿ. ಸೇವೆರು ಭಕ್ತಿರು ವೃತ್ತಟ್ಟು ನಿಯಮಗಳು ನಿಷ್ಠೆರು ಆರಾಧನೆ ಸ್ವಯಂ ತರ್ಪಲೋಪವಿಷಿക്കുന്ന ಭಗವಂತ ಹರೇಕ್ ಪಾದಾರವಿಂದ ಅರ್ಪಿತಾಮಿ ಅಂಜನ ಶ್ರೀಕೃಷ್ಣಾರ್ಪಣ ಕೃಷ್ಣ ಪಾದಾರವಿಂದ ಮಾತೆಲ್ಲ ಭಗವದ್ಭಕ್ತಿರ ಅರ್ಪಣೆ ಮಲ್ತೊಂದು ಇಲ್ಲಿ ಮಲ್ಕ ಸೇವೆ ಅನಂತವಾದ ಸುಂದರ ಮಾತೆಲ್ಲ ಅಕ್ಷತೆ ಪಾಠ ಅನೇಕ ಆತ್ಮೀಯ ಭಕ್ತಾಭಿಮಾನಿಗಳೇ, ಪೂಜ್ಯ ಜಾತಿ ಪೂಜ್ಯ ಮತ ಪೂಜ್ಯ ಪಂಡಿತ ಸಾರಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಗುರುಭವನದ ಉದ್ಘಾಟನಾ ಕಾರ್ಯಕ್ರಮ ಅಂಚನೆ ಬ್ರಹ್ಮ ಕಳಸೋತ್ಸವದ ಈ ಒಂಜಿ ಪುಣ್ಯ ಸಂದರ್ಭಡು ಶ್ರೀಯುತ ವಸಂತ ಸುವರ್ಣ ಮಲ್ಲಾರ್ಮಾಡಿ ಧರ್ಮಸ್ಥಳ ಬೇರೆ ಈ ಕ್ಷೇತ್ರಗೂ ಆಗಮಿಸಿದರೆ ಅಂಚನೆ ಬೇರೆನ ಸೇವಾ ರೂಪಾದ ನಮ್ಮ ಈತು ಪೊರ್ಲುದ ಮಂದಿರಗ ಸುಮಾರು ಆಜಿ ಪ್ಯಾನ್ ಕೊಡ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಕೃತಾರ್ಥರ ತೆರೆ ಅರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರ್ನ ಸಮಸ್ತ ಭಕ್ತಾಭಿಮಾನಿನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಚನೆ ಬೆಳ್ತಂಗಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಬೊಕ್ಕ ನಿರ್ದೇಶಕರನಕ್ಲೆ ಅಂಚನೆ ಸರ್ವ ಸದಸ್ಯರು ಈ ಒಂಜಿ ಪುಣ್ಯ ಕ್ಷೇತ್ರಗೂ ಆಗಮಿಸಿದರೆ ಅಕ್ಲೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ.
ಬೆಳ್ತಂಗಡಿ ಬಿಲ್ಲವ ಸಮಾಜದ ನಿರ್ದೇಶಕರಾಯಿನಂಚಿನ ಶ್ರೀಯುತ ರೂಪೇಶ್ ಕೆ ಧರ್ಮಸ್ಥಳ ಮೆರ್ಲ ಈ ಒಂದು ಕ್ಷೇತ್ರಗೂ ಆಗಮಿಸಿದರೆ ಅರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ ಅಂಜನೆ ಈ ಒಂದು ಪುಣ್ಯಕ್ಷೇತ್ರಗೂ ಬಂಗಾಡಿ CA ಬ್ಯಾಂಕ್ದ ಮ್ಯಾನೇಜರ್ ಏನಿನ ದಿಡ್ಪೆ ಶಾಖೆದ ಮ್ಯಾನೇಜರ್ ಶ್ರೀಯುತ EA ಪೌಲ್ ಮೆರ್ಲಾ ಈ ಕ್ಷೇತ್ರಗೂ ಆಗಮಿಸಿದರೆ ಅರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ ಅಂಜನೆ ಶ್ರೀಯುತ ಹರೀಶ್ ಕನ್ಯಾಡಿ ನಿರ್ದೇಶಕರು ಯುವವಾಹಿನಿ ಘಟಕ ಕನ್ಯಾಡಿ ಅಂಜನೆ ಯಾರನ್ನ ಒಟ್ಟಿಗೂ ಸುನೀಲ್ ನಿರ್ದೇಶಕರೇ ಬೆಳ್ತಂಗಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ನಿರ್ದೇಶಕರನ್ನಾಗಲು ಆಗಮಿಸಿದರೆ ನಿಖಲಿಗೆ ಮಾತೆರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತ ಅಂಜನೆ ಈ ಒಂದು ಕಳಸಾಭಿಷೇಕದ ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಊರದ ಬಂಗಾಡಿದ ಡಾಕ್ಟರ್ ಶಿವರಾಜ್ ಪಜಿಲ ಬೇರೆ ಆಗಮಿಸಿದರೆ ಅರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಜನೆ ನಮ್ಮ ಕೈತಲ್ದಾರಾಯಿನ ಚಿತ್ರ ಶ್ರೀಯುತ ದಾಸಪ್ಪ ಗೌಡ ಕಾಂಜನ್ ಬೇರೆ ಈ ಪುಣ್ಯ ಕ್ಷೇತ್ರಗೂ ಆಗಮಿಸಿದರೆ ಅರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ 3 ಸೇರಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಭಕ್ತಾಭಿಮಾನಿಗಳು ಗಮನಿಸೋಡು ಗುರು ಮಂದಿರದ ಮುಂಭಾಗಡು ಕಾರ್ಯಾಲಯದ ವ್ಯವಸ್ಥೆ ಉಂಡು ಅಲ್ಪ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಗುರುಪೂಜೆ ರಶೀದಿ ಅಂಚನೆ ಕಳಸೋತ್ಸವದ ರಶೀದಿ ಅಂಚನೆ ದೇಣಿಗೆ ರೂಪಡು ಸೇವೆ ಮಲ್ಪನ ರಸೀದಿ ಕೌಂಟರ್ಡು ಲಭ್ಯ ಉಂಡು 3 ಸೇರಿನಂಚಿನ ಮಾತ ಭಕ್ತಾಭಿಮಾನಿಗಳು ಸೇವಾ ರೂಪಡು ಸೇವೆ ಮಲ್ಪನಕ್ಲಿತ್ತಂದ ಕೌಂಟರ್ಗೆ ಬತ್ತದು ರಶೀದಿನ ಪಡೆದು ಐದು ಬೊಕ್ಕ ಗುರು ಮಂದಿರದಲ್ಲಿ ಪಡೆದು ಪ್ರಸಾದನು ಪಡೆಯೋಡು ಪಣ್ಣದನ್ನ ಈ ಕಡೆ ವಿನಂತಿ ಮಲ್ತೊಂದುಲ್ಲ ಸುಮಾರು 14 ಲಕ್ಷ ವೆಚ್ಚಡು ನಿರ್ಮಾಣ ಆಯ್ನಂಚಿತ್ತಿನ ಬ್ರಹ್ಮಶ್ರೀ ಗುರುಸ್ವಾಮಿನ ಗುರುಭವನದ ಒಂಜಿ ಪೊರ್ಲುಗು ದೇಣಿಗೆ ರೂಪಡು ಸೇವೆ ಮಲ್ಪನಕ್ಲಿತ್ತಂದ ಕೌಂಟರ್ಗೆ ಬತ್ತದು ರಶೀದಿನ ಪಡೆದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಕೃಪೆಗೆ ಪಾತ್ರರಾವಡು ಪಣ್ಣದು ವಿನಂತಿ ಮಲ್ತೊಂದುಲ್ಲ ಕಾರ್ಯಾಲಯಡ್ ಖಾಲಿ ರಶೀದಿ ಮಲ್ಪನ ಕೆಲಸ ಮಾತ್ರ ಅತ್ತೆ ಈತ್ ಪೊರ್ಲುದ ಒಂಜಿ ಸಭೆಟ್ಟು ಈತ್ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸೋಡುದಂಡ ನಮ್ಮ ಪುಗ್ಗೆಲ್ಡು ಒಂಜಿ ಮಂಜಲು ಶಾಲು ಬೋಡು ಆ ಶಾಲೆ ಇತ್ತಂದಂಡ ಬೊಕ್ಕಲ ನಂಗೆ ಕೊಂಜಿ ಭಾರಿ ಪೊರ್ಲು ಆ ಸಾಲಲ್ಲ ಕೌಂಟರ್ ಲಭ್ಯ ಉಂಡು ಈ ಶಾಲೆಗೆ ಕೇವಲ 100 ರೂಪಾಯಿ ಮಾತ್ರ ಅವಿನ ಕೊಡ್ದು ಶಾಲೆನ ಗೆತ್ತೊಂದು ನಮ್ಮ ಪುಗ್ಗೆಲ್ಡು ಒಂಜಿ ಪಾಡ್ನಂದ ಅವೇತ ಪೊರ್ಲೇ ಬೇತೆ ಮಧ್ಯಾಹ್ನದ ಪೊರ್ತುಡು ಗುರುಸ್ವಾಮಿಗೆ ಮಹಾಪೂಜೆ ಮಹಾಮಂಗಳಾರತಿ ಆಂಡ್ ಅಂಚನೆ ನನ್ನ ಒಂಜಿ ಮಲ್ಲ ಕೆಲಸ ಪಣ್ಣಂದ ಮಹಾ ಅನ್ನ ಸಂತರ್ಪಣೆ ಈ ಒಂಜಿ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಉಂಡು ಈ ಒಂಜಿ ಅನ್ನ ಸಂತರ್ಪಣೆದಲ್ಪ ನಮ್ಮ ಸ್ವಯಂ ಸೇವಕರನಕಲು ಅನ್ನನಕಲ್ಲ ಅಕ್ಕನಕಲ್ಲ ಅನ್ನ ಸಂತರ್ಪಣದ ಕೌಂಟರ್ದೊಳಗೆ ಬರಡು ಬಂದದ ಈ ಕಡೆ ವಿನಂತಿ ಮಲ್ತೊಂದುಲ್ಲ ಅಂದ ಪುಟ್ಟದಿನಂಚಿ ಚೆಂಬಳಂತಿ ಪಂತಿ ಈ ಊರು ಪುಣ್ಯ
പുണ്യുത മണ്ണ് സംശയൊനേ ഇച്ചി ఈరాని పుట్టది నంచి చెంబళంతి పంతి ఈ ఊరు పుణ్యుద మಣ್ಣు సంశయునే ఇచ్చి నరమానిల నా పాపను కళెవున పుణ్యుద ఈ క్షేత్ర పల్లె గురుదేవే నా పాప ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಈ ಒಂಜಿ ಗುರುಭವನ ಉದ್ಘಾಟನೆ ಪೂಜಾ ಕಳಸೋತ್ಸವದ ಈ ಒಂಜಿ ಸಂದರ್ಭಡು ಬಜಿಪೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರೇ ಕಾರ್ಯದರ್ಶಿಗಳು ಅಂಚನೆ ನಿರ್ದೇಶಕರನಕ್ಲೆ ಈ ಪುಣ್ಯಕ್ಷೇತ್ರಕ್ಕೂ ಆಗಮಿಸಿದರೆ ಅಕ್ಲೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಧನ್ಯವಾದಗಳು. ನಮ್ಮ ಮಿತ್ತಬಾಗಿಲು ಮಲವಂತಿಕೆದ ಸ್ವಯಂ ಸೇವಕರು ದಯದೀದು ಗಮನಿಸೋಡು ಮಧ್ಯಾಹ್ನದ ಪೂರ್ತಾಯಿನದವರ ನಂಗೆ ವನಸದ ಒಂಜಿ ವ್ಯವಸ್ಥೆ ಅವಡು ಅಲ್ಪ ವನಸದ ಅಲ್ಪ ಕೌಂಟರ್ ತಯಾರವಡು ದಿತ್ತಂದಂಡ ನಮ್ಮ ಜವನಿಯರು ಅಡೆ ಬರಡು ದಯದೀದು ಜವನಿಯರು ಗಮನಿಸೋಡು ಅಣ್ಣ ನಕಲ್ಲ ಅಕ್ಕ ನಕಲ್ಲ ವನಸ್ಸು ಬಲ್ಸನು ಅಡೆಗೆ ಬರ್ತದೆ ಅವೊಂಜಿ ಸಹಕರಿಸೋಡು ಪಡೆದ ಈ ಕಡೆ ವಿನಂತಿ ಮಲ್ತೊಂದಿಲ್ಲ ಇತ್ತೆ ಕೆಲವೇ ಪುರ್ತುಡು ಮಹಾ ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮ ನಡಪರಂಡು ಈ ಒಂಜಿ ಅಲ್ಪ ವ್ಯವಸ್ಥೆಗೆ ನಿಖಲೆ ನಮ್ಮ ಜವನಿಯರು ಪಾಲ್ಪಡೆಯೋಡು ಪಣ್ಣದ ಈ ಕಡೆ ವಿನಂತಿ ಮಲ್ತೊಂದಿಲ್ಲ. ಗುರುಮಂದಿರದ ಎದುರು ಕಡಿಟೆ ಅನ್ನ ಸಂತರ್ಪಣೆದ ಕೌಂಟರ್ದ ವ್ಯವಸ್ಥೆ ಆ ಒಂದುಂಡು ನಮ್ಮ ಸ್ವಯಂ ಸೇವಕರನ್ನ ದಯದೀದು ಗಮನಿಸೋಡು ಈ ಒಂಜಿ ಕೌಂಟರ್ದಲ್ಪ ಅಡೆಗೆ ಬಚ್ಚದ ಒಂಚೂರು ಸಹಕರಿಸೋಡು ಪಣದ ನಿಕಡೆ ವಿನಂತಿ ಮಾಡ್ತೊಂದಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಗುರುಮಂದಿರ ಉದ್ಘಾಟನೆ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠಾಪನೆಗೆ ದೂರ ದೂರ ಊರದ್ದು ಭಕ್ತಾಭಿಮಾನಿಗಳು ಹೆಚ್ಚಿನ ಸಂಖ್ಯೆಗೆ ಈ ಒಂಜಿ ಪುಣ್ಯಕ್ಷೇತ್ರಕ್ಕೂ ನಿಖಲೆ ಆಗಮಿಸಿದರ ದೂರ ದೂರದ ಭಕ್ತರಂಚಿನ ಮಾತಾ ಭಕ್ತಾಭಿಮಾನಿಗಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕೆದ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಂಜನೆ ಬೈಯಡೆ 4 ಗಂಟೆಗೆ ಸರಿಯಾದ ಐಶ್ವರ್ಯ ಪೂಜಾ ಕಾರ್ಯಕ್ರಮ ನಡಪರುಂಡು ಈ ಒಂಜಿ ಐಶ್ವರ್ಯ ಪೂಜೆಡ್ಲ ಅಕ್ಕನಕಲು ಹೆಚ್ಚಿನ ಸಂಖ್ಯೆಡು ಬಸದ ಗುರುಮಂದಿರದ ಎದುರು ಐಶ್ವರ್ಯ ಪೂಜಾ ಕಾರ್ಯಕ್ರಮ ನಡಪುನು ಅಲ್ಪ ಬತ್ತದ ಈ ಒಂಜಿ ಪೂಜಾ ಕಾರ್ಯಕ್ರಮ ಭಾಗವಹಿಸೋಡು ಪಣದ ನಿಕಡ ವಿನಂತಿ ಮಲ್ತೊಂಡು ಬಾ ಹಿಡಿದ ಪಕ್ಕ ಆಜರ ಗಂಟೆಗೆ ಸರಿಯಾದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಈ ಒಂಜಿ ಮಂದಿರದ ಎದುರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪರಡು ರಾತ್ರಿ 9 ಗಂಟೆಗೆ ಸರಿಯಾದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿ ಬಜೆಪೆ ಮುಕ್ಲಿಡ್ದು ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮ ಭಾರಿ ಪುರ್ಲುದ ಯಕ್ಷಗಾನ ಪ್ರದರ್ಶನ ಕಾರ್ಯಕ್ರಮ ನಡಪರುಂಡು ಈ ಮಾತ ಕಾರ್ಯಕ್ರಮಕ್ಕೂ ಭಕ್ತಾಭಿಮಾನಿಗಳು ನಾಗರಿಕ ಬಂಧುಗಳು ಸ್ವಜಾತಿ ಬಾಂಧವರೇ
ಹೆಚ್ಚಿನ ಸಂಖ್ಯೆಡು ಬರ್ತದೆ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತದೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ನನ್ನ ಕೃಪೆಗೆ ಪಾತ್ರರಾವಡು ಪಣ್ಣದ ನಿಕಟ ವಿನಂತಿ ಮಲ್ತಂದುಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ನಾವೂರು, ಬಿಲ್ಲವ ಮಹಿಳಾ ವೇದಿಕೆ ನಾವೂರು ಬುಕ್ಕ ಯುವ ಬಿಲ್ಲ ವೇದಿಕೆ ನಾವೂರು ಈ ಮಾತ ವೇದಿಕೆದ ಸಂಯುಕ್ತ ಆಶ್ರಯಡು ಗುರುಪೂಜೆ ಬೊಕ್ಕ ಕ್ರೀಡಾಕೂಟ ಕಾರ್ಯಕ್ರಮ ನಡ್ಪಂಡು ಒಂದುವೆ ಬರ್ಪನ 19 ತಾರೀಕು ಆದಿತ್ಯವಾರದಾನಿ ಒಂದುವೆ ಬರ್ಪನ 19 ತಾರೀಕು ಆದಿತ್ಯವಾರದಾನಿ ಬೋಲ್ಪುಗು 8 ಗಂಟೆ ಹಿಡಿದು ಗುರುಪೂಜಾ ಕಾರ್ಯಕ್ರಮ ಬೊಕ್ಕ ಕ್ರೀಡಾ ಕಾರ್ಯಕ್ರಮ ನಡ್ಪಂಡು ಈ ಒಂಜಿ ಕಾರ್ಯಕ್ರಮ ನಾವರದ ಅಲಕ್ಕಿ ಇಲ್ಲದ ಕೈತಳದ ವಿಶಾಲವಾಯಿನ ಚಿತ್ತನ ಈ ಒಂಜಿ ಮೈದಾನಡ್ ಕ್ರೀಡಾಕೂಟ ನಡಪರುಂಡು. ಈ ಕ್ರೀಡಾಕೂಟಗಳ ಗುರುಪೂಜೆಗಳ ಮಿತ್ತಬಾಗಿಲು ಮಲವಂತಿಗೆ ಅಂಚನೆ ಬಂಗಾಡಿ ನಾವುರ ಹಿಂದೆ ಬಿಟ್ಟು ಗ್ರಾಮಸ್ಥರು ಮಾತ ಹೆಚ್ಚಿನ ಸಂಖ್ಯೆಡು ಬರ್ತದೆ ಗುರುಪೂಜೆ ಬೊಕ್ಕ ಕ್ರೀಡಾಕೂಟಡು ಭಾಗವಹಿಸೋಡು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಪಣದ ನಿಕಡ ವಿನಂತಿ ಮಲ್ತೊಂದುಲ್ಲ. ಅನ್ನನಕಲೆ ದಯದೀದಿ ಗಮನಿಸೋಡು ದಯದೀದಿ ಗಮನಿಸೋಡು ಮಧ್ಯಾಹ್ನದ ಪೊರ್ತು ವನಸ್ಸಿಗೆ ತಯಾರಾಂಡು ಆಂಡ ಅಲ್ಪ ಕೌಂಟರ್ದ ಒಂಜಿ ವ್ಯವಸ್ಥೆದ ಅಲ್ಪ ಒಂಚೂರು ಜವನೀರಿನ ಕೊರತೆ ಕಡಿಮೆಂಡು ದಯದೀದಿ ನಿಕ್ಲು ಗಮನಿಸೋಡನ ಅಲ್ಪ ಆ ಒಂಜಿ ಕೌಂಟರ್ ತಡೆ ಬರ್ತದ ಪಾಲ್ಪಾಡಿ ಓಡ್ಪಣದ ನಿಕಡ ವಿನಂತಿ ಮಲ್ತೊಂದುಲ್ಲ. ಅಲ್ಲ ವನಸದ ಕೌಂಟರ್ದಲ್ಪ ಅನ್ನನಕಲು ಮಾತ್ರ ಹತ್ತದು ಅಕ್ಕನಕಲಿಗೆ ಒಂದು ಅವಕಾಶ ಉಂಡು ಅಲ್ಪ ಕೌಂಟರ್ ದಡೆ ಬರ್ತದೆ ಅನ್ನ ಸಂತರ್ಪಣೆದ ಬಲಸು ನಂಚಿನ ವ್ಯವಸ್ಥೆಗೆ ನಿಕ್ಕಲು ಒಂಚೂರು ಸಹಕರಿಸೋಡು ಪಡೆದು ವಿನಂತಿ ಮಾಡ್ತಂದುಲ್ಲ. ಈ ವರ್ಷದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಈ ಒಂಜಿ ಪೂಜಾ ಕಾರ್ಯಕ್ರಮದ ವಿಶೇಷವಾದ ವನಸದ ಬಲಸು ನಂಚಿತನ ಆ ಜವಾಬ್ದಾರಿನ ಅಕ್ಕನಕ್ಕಲಿಗೆ ಈ ಸರ್ತಿ ಬುಡ್ದು ಕೊಡ್ತಾ ಅಂಚದು ಅಕ್ಕನಕ್ಕಲಡೆಗೆ ಬಚ್ಚದು ಸಹಕರಿಸಲು ಪಡೆದು ವಿನಂತಿ ಮಾಡ್ತಂದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಈ ಒಂಜಿ ಕಳಸಾಭಿಷೇಕದ ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮಕ್ಕೂ ನಮ್ಮ ಕೈತಲದ ರಾಯಣಚಿನ ಶ್ರೀಯುತ ಅಬೂಬಕ್ಕರ್ ಮಲ್ಲಿಗೆ ಮನೆ ಬೇರೆ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಜನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಈತ ಪೊರ್ಲುದ ಮಂದಿರದ ಕೆಲಸ ಆ ಒಂದು ಪುಣಚಿನ ಸಂದರ್ಭಡು ಮುಲ್ಪ ನೀರದ ವ್ಯವಸ್ಥೆ ಭಾರಿ ಕಡಿಮೆ ಇತ್ತಂಡು ಆ ಸಂದರ್ಭಡು ನೀರದ ವ್ಯವಸ್ಥೆಗೆ ನಿಖಲು ಒವೇ ಒಂಜಿ ರೀತಿದ ಆಲೋಚನೆ ಮಲ್ಪನ ಬುರ್ಚಿ ಅವಕ್ಕೆ ಯಾನುಲ್ಲ ಪಂಡದು ದುಂಬು ಬತ್ತದು ಸಹಕಾರ ಮಲ್ತನ ಚಿತ್ರನ ಎಂಕಲ್ನ ಆತ್ಮೀಯರು ಹಿರಿಯರಾಯನ ಚಿತ್ರನ ಅಬುಬಕ್ಕರ್ ಗುತ್ತಿಗೆ ಬಿಟ್ಟು ಮೆರೆಗಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬಿಲ್ಲ ವೇದಿಕೆದ ಪರವಾದ ಯುವ ವಾಹಿನಿ ಸಂಚಲನ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದಿಲ್ಲ. ಮೋಹನ್ ಮೋಹನ್
ಗುರು ಮಂದಿರಡು ತೀರ್ಥ ಪ್ರಸಾದ ಆ ಒಂದುಂಡು ತೀರ್ಥ ಪ್ರಸಾದ ದಿತ್ತುಣ್ಣಕಲೆ ಗುರು ಮಂದಿರದ ಗುರು ಮಂಟಪದಡಿಗೆ ಬರಡು ಪಂಡಿತ ವಿನಂತಿ ಮಲ್ತೊಂದುಲ್ಲ ಇತ್ತೆ ಗುರು ಪೂಜೆದ ಬೊಕ್ಕ ಪ್ರಸಾದ ಮಾತ್ರ ಇತ್ತೆ ಕೊರೊಂದುಲ್ಲ ಕಳಸಾಭಿಷೇಕದ ಕಳಸ ಬೊಕ್ಕ ಪ್ರಸಾದನು ಮೂಜಿ ಗಂಟೆ ಇರದ ಬೊಕ್ಕ ಕೊರ್ಪುಣ ಪಂಡದೊಂಜಿ ತೀರ್ಮಾನ ಮಲ್ತಿಯ ಇತ್ತೆ ಗುರು ಪೂಜೆದ ಪ್ರಸಾದ ಮಾತ್ರ ಮೂಜಿ ಗಂಟೆಗೆ ಸರಿಯಾದ ಕಳಸೋತ್ಸವದ ಕಳಸೋತ್ಸವದ ಪ್ರಸಾದನು ಕೊರ್ಪುಣ ದಯದಿ ಗಮನಿಸೋಡು ಪಡೆದ ಕಡೆ ವಿನಂತಿ ಮಲ್ತೊಂದುಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಬಿತ್ತ ಬಾಗಿಲ್ದ ಈ ಒಂಜಿ ಬ್ರಹ್ಮ ಕಳಸೋತ್ಸವದ ಪುಣ್ಯ ಸಂದರ್ಭಡು ಮಧ್ಯಾಹ್ನದ ಸಾರ್ವಜನಿಕ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ತಯಾರಾತಂಡು ಬತ್ತಿನಂಚಿತನ ಮಾತ ಭಕ್ತಾಭಿಮಾನಿಲು ಈ ಒಂಜಿ ಅನ್ನ ಸಂತರ್ಪಣ ಕಾರ್ಯಕ್ರಮ ಪಾಲ ಪಡೆಯೋಡು ಪಂಡದ ನಿಕಡ ವಿನಂತಿ ಮಾಡ್ತಂದುಲ್ಲ ಸೇರಿನಂಚಿತನ ಮಾತ ಭಕ್ತಾಭಿಮಾನಿಲು ಗಮನಿಸೋಡು ಗುರುಭವನದ ಎದುರು ಅನ್ನ ಸಂತರ್ಪಣದ ಕೌಂಟರ್ದ ವ್ಯವಸ್ಥೆ ಉಂಟು ಅನ್ನ ಸಂತರ್ಪಣೆಗೆ ಈ ಒಂಜಿ ಸೇರಿನಂತರ ಭಕ್ತಾಭಿಮಾನಿಲು ಬರಡು ಅನ್ನ ಸಂತರ್ಪಣೆ ಸ್ವೀಕರಿಸೋಡು ಪಂಡದ ನಿಕಡ ವಿನಂತಿ ಮಲ್ತೊಂದುಲ್ಲ ಭಕ್ತಾಭಿಮಾನಿಲು ದಯದಿ ಇದು ಗಮನಿಸೋಡನ ವನಸಾದು ಗಮ್ಮತ್ತು ವನಸ್ಸು ಮಲ್ತದು ನಿಕಲು ಬಟ್ಟలను ದೆಕ್ಕದು ಅಲ್ಪ ಕೌಂಟರ್ಡ್ ಬಟ್ಟಲು ದೀಪನಂಚಿನ ವ್ಯವಸ್ಥೆ ಉಂಡು ಅಡೆಗೆ ಬಟ್ಟలను ದೆಕ್ಕದು ಕೊಣದು ಬಚ್ಚದು ಸಹಕರಿಸೋಡು ಪಂಡದ ನಿಕಡ ವನಸ್ಸು ನಿಕಡ ವಿನಂತಿ ಮಲ್ತಂದುಲ್ಲ ವನಸ್ಸು ಮಲ್ತನಂಜಿನ ಭಕ್ತಾಭಿಮಾನಿಲು ದಯದಿ ಇದು ಗಮನಿಸೋಡು ಗಮ್ಮತ್ತು ವನಸ್ಸು ಮಲ್ತದು ಬಟ್ಟలను ದೆಕ್ಕದು ಬಟ್ಟಲ ದೀಪನಂಚಿನ ಕೌಂಟರ್ದ ವ್ಯವಸ್ಥೆ ಉಂಡು ಅಡೆಗೆ ಪೋದು ಬಟ್ಟలను ದೀದು ಈ ಒಂಜಿ ಪುರ್ಲುದ ಕಾರ್ಯಕ್ರಮ ಕುಣುಕಲು ಸಹಕರಿಸೋಡು ಪಂಡದ ನಿಕಡ ವಿನಂತಿ ಮಲ್ತಂದುಲ್ಲ
ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಸ್ವಾಮಿನ ಮೂರ್ತಿ ಪ್ರತಿಷ್ಠಾ ಕಳಸೋತ್ಸವದ ಈ ಒಂಜಿ ಪುಣ್ಯ ಸಂದರ್ಭಡು ಈ ಕ್ಷೇತ್ರಗೂ ಊರದ ಪರವರದ ಮಾತ ಭಕ್ತಾಭಿಮಾನಿಗಳು ಆಗಮಿಸ್ಯಾರೆ. ಅಂಚನೆ ಗುರುಭವನದ ಎದುರು ಸೇವಾ ಕೌಂಟರ್ದ ವ್ಯವಸ್ಥೆ ಉಂಡು. ಈ ಒಂಜಿ ಸೇವಾ ಕೌಂಟರ್ಡ್ ಗುರು ಪೂಜೆ ಅಂಚನೆ ಕಳಸೋತ್ಸವದ ಸೇವೆಲು ನಡಪುಂಡು. ಗುರು ಪೂಜೆ ಬುಕ್ಕ ಕಳಸ ಸೇವೆದ ಸೇವೆ ಮಲ್ಪನಕ್ಲಿತ್ತು ನಂಡ ಕೌಂಟರ್ಗೆ ಬರ್ತದೆ ರಶೀದಿನ ಪಡೆದು ಗುರು ಪೂಜೆದ ಪ್ರಸಾದ ಇತ್ತೆ ತಾನೇ ಗುರು ಮಂದಿರದ ಎದುರು ಕೊರೊಂದುಲ್ಲೇರೆ. ಕಳಸೋತ್ಸವದ ಆ ಒಂದು ಪ್ರಸಾದನು 3 ಗಂಟೆ ಇರ್ದು ಬೊಕ್ಕ ಗುರು ಮಂದಿರದ್ದು ಪಡೆವಡು ಪಂಡದ ನಿಕಡ ವಿನಂತಿ ಮಲ್ತಂದು ಸುಮಾರು 14 ಲಕ್ಷ ನಿರ್ಮಾಣವಾಯಿ ನಂಚಿತ್ತಿನ ಒಂಜಿ ಗುರು ಮಂದಿರ. ಈ ಒಂಜಿ ಗುರು ಮಂದಿರಗೆ ದೇನೇರಿ ಗುರುಪುಡು ಸೇವೆ ಮಲ್ಪೋನಕ್ಲೆ ಕೌಂಟರ್ಗೆ ಬರ್ತದೆ ರಶಿನಿ ಪಡೆದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಕೃಪೆಗೆ ಪಾತ್ರರಾಡು ಪಂಡದ ನಿಕಡ ವಿನಂತಿ ಮಲ್ತಂದುಲ್ಲ. ಗುರು ಮಂದಿರದ ಎದುರು ತೀರ್ಥ ಪ್ರಸಾದಡು ಉಂತಿನಂಚಿನ ಭಕ್ತಾಭಿಮಾನಿಗಳಿಗೆ ಕೊಂಚ ಸೂಚನೆ. ಗುರು ಮಂದಿರದ ಎದುರು ತೀರ್ಥ ಪ್ರಸಾದ ಉಂತಿನ ಭಕ್ತಾಭಿಮಾನಿಗಳು ದಯದೀದು ಗಮನಿಸೋಡು ಅಲ್ಪ ತೀರ್ಥ ಪ್ರಸಾದಲ ಗುರು ಪೂಜೆದ ಪ್ರಸಾದಲ ಮಾತ್ರ ಇತ್ತೆ ಕೊರ್ಪುನಂಜಿ ವ್ಯವಸ್ಥೆ ಮಾಡ್ತದೆ. ಕಳಸೋತ್ಸವದ ಪ್ರಸಾದನು 3 ಗಂಟೆ ಇರ್ದು ಬೊಕ್ಕ ಕೊರ್ಪುನ ಪಂಡ ಒಂಜಿ ತೀರ್ಮಾನ ಮಲ್ತಾ ಐದವರ ಕಳಸೋತ್ಸವದ ಸೇವೆ ಮಲ್ಪನಕಲು ಇತ್ತೆ ಲೈನಡು ಉಂತುನ ಬೊರ್ಚಿ ಗುರು ಪೂಜೆದ ಬೊಕ್ಕ ತೀರ್ಥ ಪ್ರಸಾದಕ್ಕೆ ತೊನ್ನಕ್ಲು ಮಾತ್ರ ಗುರು ಮಂದಿರದ ಎದುರು ಲೈನಡು ಉಂತದು ಪ್ರಸಾದನು ಸ್ವೀಕಾರ ಮಲ್ತೊಂಡೆ. ಕಳಸದ ಪ್ರಸಾದನು 3 ಗಂಟೆ ಇರೋದು ಬೊಕ್ಕ ಕೊರ್ಪುನ ಪಣದು ತೀರ್ಮಾನ ಮಲ್ತ. ചന്ദ്രനുദിച്ചു കഴിഞ്ഞു ചന്തമേറുന്ന നിലാവങ്ങൊഴുകി തുമ്പികള് തുള്ളിക്കളിച്ച് ചെമ്പകപ്പൂമരം കണ്ടങ്ങു ചെന്നു കളമൊഴി പൂങ്കുയിൽ വാഴുന്ന പൂങ്കാവനം കളകളം പാടി വരുന്ന തേനരുവി പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ. അമ്പഴവും ചെമ്പരത്തിയും പൊന്നകളും ആമ്പൽപ്പൂവുമെല്ലാം നിറഞ്ഞൊരു സുന്ദരമായ നാട് പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. കാട്ടിൽ നിന്നു കാറ്റടിക്കുന്നു ചന്ദനക്കാട്ടിലെ കാറ്റടിക്കുന്നു കാറും കോളുമില്ലാത്ത വാനം കണ്ണുകൾ ചിമ്മുന്നു നക്ഷത്രക്കൂട്ടം നീല നീല മാനത്തു നല്ലൊരു വാർമഴവിൽ നീളെ നീളെ പൂക്കൾ വിതറുന്നു സ്വർഗത്തിൽ ദേവതമാ പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ. വനത്തില് ഓടിക്കളിക്കുന്നു മാൻകിടാങ്ങൾ
വനത്തിലെ ദൈവങ്ങൾ ഉത്സവ നൃത്തങ്ങളാടുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. ചെമ്പഴന്തി ഗ്രാമദേശത്തിൽ ചിങ്ങമാസത്തിൽ ചതയ ദിനത്തിൽ ചെന്താമര പൊന്മൊട്ടുപോലെ ചെന്തളിർ പൂങ്കുലപ്പൂമൊട്ടുപോലെ മണ്ണിന്റെ മാണിക്യ പൊന്മണി മുത്തായി ഉണ്ണി പിറക്കുന്നു ഭൂമിയിൽ ധർമ്മം പരിപാലിക്കാൻ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. ചെല്ല ചെല്ല ചെഞ്ചുണ്ട് ഓംകാരം ചൊല്ലുന്നുണ്ട്. നല്ല നല്ല അദ്വൈത വേദാന്ത മന്ത്രധ്വനികളുണ്ട്. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. കാത്തു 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 വന്നെത്തി കാലം സമർപ്പിച്ച കാണിക്കയെത്തി. കർമ്മവല്ലി കൽപ്പകമായി ധർമ്മപുഷ്പമതിന്മേൽ വിരിഞ്ഞു. പൂമണം ഭൂതലമെങ്ങും നിറഞ്ഞൊഴുകി. പൂജനീയൻ നാഥനു പ്രേമമംഗളം നീർന്നൊഴുകി. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. പുഞ്ചവയലിലയിൽ തുള്ളുന്നു പൂന്തെന്നൽ. മന്ദമന്ദം ചാഞ്ചാടിത്തുള്ളുന്നു സ്വർണ്ണക്കതിർ കുലകൾ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. കണ്ണു രണ്ടും ചിമ്മുന്നു കണ്ണൻ, കൈകാൽ കുടയുന്നു താമരക്കണ്ണൻ. കൈതവമില്ലാതെ ചിരിച്ചു, കൈലാസദിക്കിനെ ചൂണ്ടിച്ചിരിച്ചു. കൈ വന്ന ഭാഗ്യമതോർത്ത് അച്ഛൻ ചിരിച്ചു. കൺകണ്ട ദൈവത്തെ കണ്ട് അമ്മയും പുഞ്ചിരിച്ചു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. യാമങ്ങൾ തോറും വിരിയുന്ന പൂക്കൾ ചിരിച്ചു. യാമദേവത മംഗളം പാടി പുഞ്ചിരിച്ചു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. ಆತ್ಮೀಯ ಭಕ್ತಾಭಿಮಾನಿಗಳೇ, ಬ್ರಹ್ಮಶ್ರೀ ನಾರಾಯಣ ಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಳವಂತಿಗೆದ ಈ ಒಂದು ಬ್ರಹ್ಮ ಕಳಸೋತ್ಸವದ ಪುಣ್ಯ ಸಂದರ್ಭಗಳು ನಮ್ಮ ಮಿತ್ತಬಾಗಿಲು ಗ್ರಾಮ ಪಂಚಾಯತ್ ನಿರ್ದೇಶಕರಾದ ಜನ ರಾಮಣ್ಣ ಕುಂಬಾರ ಕೊಪ್ಪಂಬೆರೆ ಕ್ಷೇತ್ರಕ್ಕೂ ಆಗಮಿಸಿದರೆ ಅವರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. പുണ്യവാന്മാർ കുഞ്ഞിന്റെ ചാരത്ത് ഓടിയെത്തി. പൂവു
കണ്ടു പൂന്തേൻ കുടിക്കാനണയുന്നു പൂത്തുമ്പികൾ. പാദതാരിൽ വീണു നമിക്കുന്നു ശ്രീ ഗുരുവേ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತವಾಗಿಲು ಮಲವಂತಿಗೆದ ಈ ಒಂದು ಪುಣ್ಯ ಕಾರ್ಯಕ್ರಮಕ್ಕೂ ಆಗಮಿಸಿದ ಮಾತ ಭಕ್ತಾಭಿಮಾನಿಗಳು ದಯದಿ ಗಮನಿಸಬಹುದು. ಮಧ್ಯಾಹ್ನದ ಹೊರತುಡು ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಅವನುಂಡು ಮಾತಿರ್ಲ ಅನ್ನ ಸಂತರ್ಪಣೆ ಪಾಲ್ಪಡೆಯೋಡು ಏರ್ಲ ಅಮಸರ ಮಲ್ಪಂದೆ ಭಾರಿ ಪೊರ್ಲುಡು ಒನಸು ಮಲ್ಪಡು ನಿಕ್ಕಲು ಒನಸು ಮಲ್ತನ ಬಟ್ಟಲನ್ನು ದೆಕದು ಅಲ್ಪ ಬಟ್ಟಲ ದೀಪರಂಚಿನ ವ್ಯವಸ್ಥೆ ಉಂಡು ಅದಕ್ಕೆ ಕೊಣದು ಸಹಕರಿಸೋಡು ಅವು ಮಾತ್ರ ತಂದೆ ಸುಮಾರು ಪೊರ್ತು ಮುಟ್ಟ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಉಂಡು ಏರ್ಲ ಬಟ್ಟಲ ದಿಂಜ ನುಪ್ಪುಗೆ ತಂದು ದಕ್ಕುನ ದಕ್ಕಂದೆ ಏತು ಬೋಡು ಆತು ಮಾತ್ರ ಗೇತೊಂದು ಅನ್ನದಾನ ಪುಣ್ಯ ಕಾರ್ಯಕ್ರಮಕ್ಕೆ ನಿಕ್ಲೆ ಸಹಕರಿಸೋಡು ಪಡೆದ ನಿಕಡ ವಿನಂತಿ ಮಲ್ತಂದುಲ್ಲ. ಅವು ಮಾತ್ರ ತಂದೆ ಬೈಯಡು 4:30 ಗಂಟೆಗೆ ಸರಿಯಾದ ಇನಿ ಬೈಯಡು 4:30 ಗಂಟೆಗೆ ಸರಿಯಾದ ಅಕ್ಕನಕ್ಕಲ ಮುಖಾಂತರ ಒಂಜಿ ಐಶ್ವರ್ಯ ಪೂಜೆ ಕಾರ್ಯಕ್ರಮ ನಡಪರುಂಡು. 4:30 ಗಂಟೆಗೆ ಸರಿಯಾದ ಅಕ್ಕನಕ್ಕಲಿಗೆ ಮಾತ್ರ ಐಶ್ವರ್ಯ ಪೂಜಾ ಕಾರ್ಯಕ್ರಮ. ಈ ಒಂಜಿ ಐಶ್ವರ್ಯ ಪೂಜಾ ಕಾರ್ಯಕ್ರಮಟ್ಟು ಅಕ್ಕನಕ್ಕಲು ಭಾಗವಹಿಸೋಡು ಈ ಕಾರ್ಯಕ್ರಮವನ್ನು ಪುರ್ಲು ಮಲ್ಪಡು ಪಡೆದ ನಿಕಡ ವಿನಂತಿ ಮಲ್ತಂದು ಈ ಒಂಜಿ ಐಶ್ವರ್ಯ ಪೂಜೆದ ದೀಪ ಉದ್ಘಾಟನೆಗೆ ಶ್ರೀಮತಿ ಗೀತಾಂಜಲಿ ಸುವರ್ಣ ಉಡುಪಿ ಅಧ್ಯಕ್ಷರೇ ರಾಷ್ಟ್ರೀಯ ಬಿಲ್ಲವರ ಮಹಾಮಂಡಲ ಮಹಿಳಾ ವಿಭಾಗ ಮೇರೆ ಆಗಮಿಸೋರುಳ್ಳಿರೆ. ಈ ಮಾತ ಕಾರ್ಯಕ್ರಮಕ್ಕೂ ಭಕ್ತ ಅಭಿಮಾನಿಗಳು ಸಹಕರಿಸೋದು ಈ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರಡು ಪಡೆದ ನಿಕಡ ವಿನಂತಿ ಮಲ್ತಂದುಲ್ಲ. പൊന്നാമ്പൽ പോലെ ഈ മുത്ത പൊന്നമ്പലം പോലെ മുത്തിന്റെ വീട് പൊന്നിനൊരു മുത്തം കൊടുത്ത് കിന്നാരം ചൊല്ലുവാൻ ആശിച്ചു പോണു. അവധൂതന്മാരായ യോഗികൾ എത്തുന്നു, അവനെ അനുഗ്രഹിക്കുന്നു, അവരെങ്ങോ പോയിടുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. ബ്രഹ്മാവും വിഷ്ണുവും ശ്രീ പരമേശ്വരനും ബ്രഹ്മയാമത്തിലെത്തി ആശിസ്സു നൽകിയിടുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നിജഗത്തു നീ വാഴുന്നുണ്ട് ശ്രീ ഗുരുനാരായണനേ. അച്ഛനമ്മമാരുടെ പേര് മാടനാശാനെന്നും കുട്ടിയമ്മയെന്നും. കൊച്ചുവിള അച്ഛന്റെ വീട് വയൽവാരത്താണല്ലോ അമ്മതൻ വീട്. വയൽവാരം വീടിനു തെക്കൊരു കോവിലാണ്. അമ്മ മണക്കലെ ഭഗവതി വാഴുന്ന കോവിലാണ്. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. ഭഗവതി മക്കളെയൊക്കെയും കാത്തിടുന്നു. അന്നവും ഐശ്വര്യവും നൽകി രോഗങ്ങൾ മാറ്റിയിടുന്നു. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ನಾವೂರು ಬಿಲ್ಲವ ಮಹಿಳಾ ವೇದಿಕೆ ನಾವೂರು ಬೊಕ್ಕ ಯುವ ಬಿಲ್ಲ ವೇದಿಕೆ ನಾವೂರು ಈ ಒಂದು ವೇದಿಕೆದ ಮಾತ ವೇದಿಕೆದ ಸಂಯುಕ್ತ ಆಶ್ರಯಡು ಉಂದ್ವೆ ಬರ್ಪಣ 19 ತಾರೀಕು ಆದಿತ್ಯವಾರದನಿ 19 ತಾರೀಕು ಆದಿತ್ಯವಾರದನಿ ಬೋಲ್ಪಗು ಎನ್ಮ ಗಂಟಿರ್ದು ಅಲೆಕ್ಕಿದ ಇಲ್ಲದ ವಿಶಾಲವಾಯಿನಂಜಿತ್ತನ ಮೈದಾನಡು ಗುರುಪೂಜೆ ಬೊಕ್ಕ ಕ್ರೀಡಾಕೂಟ ಕಾರ್ಯಕ್ರಮ ನಡಪರುಂಡು. ಈ ಒಂದು ಗುರುಪೂಜಾ ಕಾರ್ಯಕ್ರಮಕ್ಕೂ ಬೊಕ್ಕ ಕ್ರೀಡಾಕೂಟ ಕಾರ್ಯಕ್ರಮಕ್ಕೂ ಕ್ರೀಡಾಭಿಮಾನಿಗಳು ಹೆಚ್ಚಿನ ಸಂಖ್ಯೆಡು ಬರ್ತದೆ. ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಪಣದ ನಿಕಡ ವಿನಂತಿ ಮಾಡ್ತಂದುಲ್ಲ. ಒಂದುವೆ ಬರ್ಪನ 19 ತಾರೀಕು ಆದಿತ್ಯವಾರದನಿ ಬೊಲ್ಪುಗು 8 ಗಂಟೆಗೆ ಸರಿಯಾದ ನಾವುರದ ಅಲಕ್ಕಿ ಇಲ್ಲಲ್ದ
ವಿಶಾಲವಾಯಿನಂಜಿತ್ನ ಮೈದಾನಡು ಗುರುಪೂಜೆ ಬೊಕ್ಕ ಕ್ರೀಡಾಕೂಟ ಅಂಚನೆ 4:30 ಗಂಟೆಗೆ ಸರಿಯಾದ ಐಶ್ವರ್ಯ ಪೂಜೆ 5:30 ಗಂಟೆಗೆ ಸರಿಯಾದ ಸ್ಥಳೀಯ ಪ್ರತಿಭೆದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಂಡು ರಾತ್ರಿ 1:30 ಗಂಟೆಗೆ ಸರಿಯಾದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಸುಂಕದ ಘಟ್ಟ ಮುಕ್ಳಿಡ್ದು ಶ್ರೀ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮ ಯಕ್ಷಗಾನ ಬಯಲಾಟ ನಡಪರಂಡು ಈ ಮಾತ ಕಾರ್ಯಕ್ರಮಕ್ಕೂ ಭಕ್ತಾಭಿಮಾನಿಲು ಕಲಾಭಿಮಾನಿಲು ನಾಗರಿಕ ಬಂಧುಗಳು ಹೆಚ್ಚಿನ ಸಂಖ್ಯೆಡು ಬತ್ತದ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕುರುಡು ಪಣದ ನಿಕಡ ವಿನಂತಿ ಮಲ್ತಂದುಲ್ಲ സമർപ്പണം ചെയ്തു കാര്യങ്ങളൊക്കെയും വേണ്ട പോൽ കണ്ടറിഞ്ഞു കാതരമായ വിചാരങ്ങൾ നാണുവിൽ നിന്നകന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സ്വന്തമായി സംസ്കൃതവും നാണു അഭ്യസിച്ചു ആത്മാവിലാനന്ദം കാണുവാൻ മനമാഗ്രഹിച്ചു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ അത്ഭുത മഹാബുദ്ധിയാണ് ആകാര സൗന്ദര്യ സൗഭാഗ്യമാണ് അനുപമമായ സ്വഭാവം ആർക്കും പ്രിയങ്കരനായി തീർന്നു നാണു കുലത്തൊഴിലായ കൃഷിയിലും ഉത്സാഹം കാലികളെ മേയ്ക്കുവാനായി കാടുകൾ പോകുന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮಕ್ಕೂ ಪಾಲ್ಪಡೆಯಿನ ಭಕ್ತಾಭಿಮಾನಿಗಳು ದಯವಿದು ಗಮನಿಸೋಡು ಮನಸ್ಸದ ಕೌಂಟರ್ ಉಭಯ ರೀತಿಯ ತೊಂದರೆ ಇಜ್ಜಿ ಅಲ್ಪ ವ್ಯವಸ್ಥೆಗೆ ನಮ್ಮ ಜವನಿರುಳ್ಳಿರೆ ಭಾರಿ ಪೊರ್ಲುದ ಅನ್ನ ಸಂತರ್ಪಣೆಗೆ ವ್ಯವಸ್ಥೆ ಮಲ್ತಿದ್ದೇನೆ ಮನಸ್ಸು ಮಲ್ತದೆ ಬಟ್ಟಲನ್ನು ದೆಕ್ಕದು ಬಟ್ಟಲ ದೀಪನಂಚಿನ ಕೌಂಟರ್ ಬೇತೆ ಉಂಟು ಅಡೆಗೆ ಇಕ್ಕಲು ಮನಸ್ಸು ಮಲ್ತದೆ ಬಟ್ಟಲು ದೆಕ್ಕದು ದೀನಂಚಿನ ಬಟ್ಟಲನ್ನೇ ಕೌಂಟರ್ ದಲ್ಪ ದಿವೋಡು ಈ ಒಂದು ಕಾರ್ಯಕ್ರಮ ಸಹಕರಿಸೋಡು ಪಡೆದ ನಿಕಡ ವಿನಂತಿ ಮಲ್ತೊಂದು ಸುಮಾರು ಪೊರ್ತು ಮುಟ್ಟ ಅನ್ನ ಸಂತರ್ಪಣೆ ನಡಪರುಂಡು ಏರ್ಲ ಗಮ್ಮತ್ ಬಟ್ಟಲು ಮುಟ್ಟ ನುಪ್ಪು ದೆತ್ತೊಂದು ಹಾಲು ಮಲ್ಪಂದೆ ಏತು ಬೋಡು ಆತನ ದೆತ್ತೊಂದು ಅನ್ನದಾನವನ್ನು ಸ್ವೀಕಾರ ಮಲ್ತದು ಸಹಕರಿಸೋಡು ಪಡೆದ ನಿಕಡ ವಿನಂತಿ ಮಲ್ತೊಂದುಲ್ಲ അരുമയെ മാറോടു ചേർക്കുന്നു തന്മുന്നിലെത്തിയ പുത്രനെ മെല്ലെ തലോടിടുന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ അരുമയം കുഞ്ഞിനെ മടിയിൽ കിടത്തുന്നു അനുപമ തത്വങ്ങളോതുന്നു മകൾ നൽകിയിടുന്നു പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ ദിവ്യമാം തത്വങ്ങൾ കേട്ടുകൊണ്ടമ്മയെ നോക്കുന്നു പൊന്നുമകൻ ഭുവനത്തിൽ ആശ്രയം നീയെ ഏകമാശ്രയം അമ്മേ നീയെ അഭിരാമ ശാന്തിയാണുള്ളത്തിൽ അമ്മയെ കാൺകേ അവിടുത്തെ ദർശിച്ച കണ്ണിനു പിന്നെന്തു കാഴ്ചയമ്മേ പാദതാരിൽ വീണു നമിക്കുന്നു ശ്രീ ഗുരുവേ പ്രാണനാഥ ദീനദയാലോ നാരായണ ഗുരുവേ അമ്മേ നിൻ പുണ്യമാം പാദത്തിൽ വീഴുന്നു ഞാൻ
അമ്മേ എൻ ജീവിതമൊക്കെയും അർപ്പണം ചെയ്യുന്നു ഞാൻ. പാദതാരിൽ വീണു നമിക്കുന്നു ശ്രീ ഗുരുവേ. പ്രാണനാഥ ദീനദയാലോ നാരായണ ഗുരുവേ. സദ്ഗുരുവല്ലേ ആചാര്യനല്ലേ പ്രത്യക്ഷനാകണേ ദേവാ. നെഞ്ചകത്തു നീ വാഴുന്നുണ്ട് ശ്രീ ഗുരുനാരായണനേ.
ವಜ್ರೇ ಸಹಸ್ರನಯನೋತ್ಸವೇ ವಕ್ರಪ್ರಾಣಹರೇ ದೇವಿ ಕೇಂದ್ರೀ ನಾರಾಯಣೀ ನಮೋಸ್ತುತೆ ಲೋಕದ ಆಧಾರವಿದ್ದು ಕಿರೀಟಕ್ಕೆ ಪ್ರಾರಂಭ ದೈವೋಲಮಾದ ಮೊದಲು ಸೊಲ್ಲಡಿಂದ ಸಾನ್ನಿಧ್ಯಪೂರ್ಣವಾದ ಭಕ್ತರಿಗೆ ಅನುಭವಾರ್ಪಣ ಆಚರಣೆಯ ಮಹಾದೇವಿ ಯಾ ದೇವಿ ಸರ್ವಭೂತೇಷು ಮಾಯಾರೂಪೇಣ ಸಂಸ್ಕೃತಾನ ಮಾಯಾರೂಪಗಳು ಮಧ್ಯಾಹ್ನ ಪೂಜೆಗಳು ಮಹಾಕಾಳಿ ಸ್ವರೂಪಿಣಿ ರಾಜ ಮಹಾಲಕ್ಷ್ಮಿ ಸ್ವರೂಪಿಣಿ ಕಾಂತ ಈ ಸೇವೆಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರ್ಮಾದ ಸಹಕಾರಕರ ಅಗ್ನಗಳ ಸಂತಾನಗಳು ಬರ್ತಿದ್ದೆ ಆಪತ್ತುಗಳನ್ನು ದುರಿತಲಿನ ಕಷ್ಟ ನಷ್ಟಾದಿಗಳನ್ನು ಮಾಡಿ ಕ್ಷತ್ರವಾದ ಇಲ್ಲೇ ಮಾತ ಈ ಕ್ಷೇತ್ರಗಳ ಇಲ್ಲೇ ಮಾತ ಇಲ್ಲ ಭದ್ರಕಾಳಿ ಸ್ವರೂಪಿಣಿಯಾದ ನಿಗದಿಗಳ ಊರುಗಳು ಬರಗಳು ಒಪ್ಪಿಸಿ ಉದ್ಯೋಗ ವ್ಯವಹಾರಗಳು ವೈನಲ್ಪ ಮುತ್ತಿರಪ್ಪ ಯೋಗಲೇವಾಲಯ ವಿದ್ಯಾಬುದ್ಧಿಲ್ಲಾನಿಗೆ ಸಂಸಾರದ ಐಕ್ಯಮುಕ್ತರು ನಿಮ್ಮ ಸಂಘಟನೆಯಿಲ್ಲ ಐಕ್ಯಮುಕ್ತರು ಇವರು ಸರ್ವ ಶ್ರೇಷ್ಠರಿಗೆ ಮಹಾವಾರ ಮಹಾದೇವಿ ಮಹಾಗಣಪತಿಗಳ ಅಂಜಲಿ ಗ್ರಾಮ ದೇವರಿಗೆ ಆ ನಾರಾಯಣ ಹರಿಶಂಕರಾಣ ಕೃಪಾ ಭಾಣ
भव निर्विघ्नं कुरु मे देव सर्वकार्येषु सर्वदा सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणि नमोऽस्तु ते सरस्वती नमस्तुभ्यं वरदे कामरूपिणी पूजारम्भं करिष्यामि सिद्धिर्भवतु मे सदा ಪನ್ನೆಕನೆ ಪನ್ನುಲೆ ಇದು ಧ್ಯಾನ ಮಲ್ತ ನಮ್ಮ ಪ್ರಾರಂಭಡು ಗುರುಕುಲೇನು ಗಣಪತಿನು ಅದೇ ಸರಸ್ವತಿನು ನಮ್ಮ ಪ್ರಾರಂಭ ಮಲ್ತ ಐದು ಬುಕ್ಕ ಓಂ ಶ್ರೀ ನಾರಾಯಣ ಪರಮ ಗುರವೇ ನಮಃ ಏನು ಪನ್ನೆಕನೆ ಪನ್ಪರ ಪನೋಡ ಓ
सरस्वत्यै नमः ॐ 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 नमः शिवाय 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 नमः ॐ भद्रकालीक्यस्वरूपिणि दुर्गादेव्यै नमः ॐ भद्रकाली ऐक्यस्वरूपिणि दुर्गादेव्यै नमः ऐक्यस्वरूपिणि दुर्गादेव्यै नमः ॐ भद्रकाली ऐक्यस्वरूपिणि दुर्गादेव्यै नमः ॐ भद्रकाली ऐक्यस्वरूपिणि दुर्गादेव्यै नमः ॐ भद्रकालीकस्वरूपिणि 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 दुर्गादेव्यै नमः ॐ फले ॐ कायेन वाचा मनसेन्द्रियैर्वा बुद्ध्यात्मना वा प्रकृते स्वभावात् करोमि यद्यत् सकलं परस्मै श्रीमन्नारायणेति समर्पयामि। श्रीकृष्णार्पणमस्तु शिवार्पणमस्तु देवी पादारविन्दार्पणमस्तु गुरुपादारविन्दार्पणमस्तु। इकलेत्तने माता पुष्पलेने कार्चने मल्तोंदी पुले अडेगे मुग्गिंदी पूजा आपणवे
ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠೆ ಬ್ರಹ್ಮ ಕಳಸೋತ್ಸವ ಅದು 4 ಗಂಟೆದ ಐಶ್ವರ್ಯ ಪೂಜಾ ಕಾರ್ಯಕ್ರಮ ನಮ್ಮ ಮಾತ ಪಾಲು ಪಡೆತ್ತ ಗುರುಸ್ವಾಮಿನ ಗುರುಮಂದಿರದ ಎದುರು ಅಪ್ಪೆನಕಲು ಐಶ್ವರ್ಯ ಪೂಜೆದ ಒಂಜಿ ಪೂಜಾ ಕಾರ್ಯಕ್ರಮಟ್ಟು ಪಾಲ್ಪಡೆ ಬಂದಿಳ್ಳರೆ ಇತ್ತೆ ಐಶ್ವರ್ಯ ಪೂಜೆ ಐಬೊಕ್ಕ ಸ್ವಾಮಿಗೆ ವಿಶೇಷವೈನಂಚಿನ ಪೂಜೆ ಅದು
ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ರವಾಗಿ ಮಲವಂತಿಗೆ ಯೋಗಿಗಳ ವೇದಿಕೆ ಮಿತ್ರವಾಗಿ ಮಲವಂತಿಗೆ ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆದ ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಮೂರ್ತಿ ಪ್ರತಿಷ್ಠೆ ಬ್ರಹ್ಮ ಕಲಶಾಭಿಷೇಕದ ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮಕ್ಕೂ ಬಳೆಂಜದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಈ ಪುಣ್ಯ ಕ್ಷೇತ್ರಗೂ ಆಗಮಿಸಿದರು. ಆಂಜನೇಯರನ ಒಟ್ಟಿಗೂ ಸುದ್ದಿ ಉದಯದ ಸಂಪಾದಕರ್ಲ ಈ ಕ್ಷೇತ್ರಗೂ ಆಗಮಿಸಿದರು. ಮಾತೆರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಈ ಒಂಜಿ ಪುಣ್ಯ ಕ್ಷೇತ್ರಗೂ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಕೇಂದ್ರ ಕಚೇರಿ ಯೋಜನಾಧಿಕಾರಿಯಾದ ಸೇವೆ ಮಲ್ಪೊಂದಿತ್ತಿನ ಶ್ರೀಮತಿ ಜಯಂತಿ ನಾರಾಯಣ ಪೂಜಾರಿ ಬೆಳ್ತಂಗಡಿ ಬಿರ್ಲಾ ಪುಣ್ಯಕ್ಷೇತ್ರಕ್ಕೆ ಆಗಮಿಸಿದ ಮಕ್ಕಳಿಗೆಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತ. ಹೂವು ಹಣ್ಣು ಕಾಯಿಗಳ ತಂದಿಹೆವು ನಿನ್ನ ಸೇವೆಗೈದು ಹಾಡುತ್ತ ಕೊಂಡಾಡುವೆವು. ಹೂವು ಹಣ್ಣು ಕಾಯಿಗಳ ತಂದಿಹೆವು ನಿನ್ನ ಸೇವೆಗೈದು ಹಾಡುತ್ತ ಕೊಂಡಾಡುವೆವು. ಸಕಲ ಸೌಭಾಗ್ಯವ ನೀಡು ಗುರುವೆ ಗ್ರಾಮ ಚಾವಡಿ ಕ್ಷೇತ್ರದ ಶುಭಕರನೇ. ಸಕಲ ಸೌಭಾಗ್ಯವ ನೀಡು ಗುರುವೆ ಗ್ರಾಮ
ನಾರಾಯಣ ಮಂತ್ರುನಿ ನಮ್ಮ ಪಾಲಿತ ಶುಭಯೋಗ ಅಲ್ಲ ನಮ್ಮ ವೇದಿಕೆಡು ಉವೇ ಒಂಜಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೊಡ್ನಂಡ ವೇದಿಕೆದ ಮುಂಭಾಗೋಡು ನಮ್ಮ ಆಸನರಾದಿ ಪೊಡು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಆಗಮಿಸಿದ ಮಾತ ಭಕ್ತಾಭಿಮಾನಿಲು ನಾಗರಿಕ ಬಂಧುಗಳು ಕ್ರೀಡಾಭಿಮಾನಿಲು ಅಂಚನೆ ಕಲಾಭಿಮಾನಿಲು ಮಾತಿರಲ ವೇದಿಕೆದ ಮುಂಭಾಗಗಳು ನಿಕ್ಲಿಗೆ ಚೇರ್ ಪಾಡ್ದು ವ್ಯವಸ್ಥೆ ಮಲ್ತದೀತಂದ್ರೆ ಅಡೆಗೆ ಬತ್ತದ ಕುಲ್ಲುದು ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪರ ನಿಕ್ಲಿಗೆ ಅವಕಾಶ ಮಲ್ತು ಕೊರಡು ಪಣದ ನಿಕಡೆ ವಿನಂತಿ ಮಲ್ತಂದುಳ್ಳ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಮೈಕದಾರು ಇರೋರ ಸ್ಟೇಜ್ ದಡೆ ಬರೋಡನ್ನ ಮೈಕದ ಎಲೆಕ್ಟ್ರಿಷಿಯನ್ ದಾರೆ ಸ್ಟೇಜ್ ದಡೆ ಬರೋಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಈ ಒಂಜಿ ಬ್ರಹ್ಮ ಕಳಸೋತ್ಸವದ ಕಳಸ ಸೇವೆಗೆ ನಮ್ಮ ಏರು ಮಾತ ಪುದರ ನೊಂದವಣೆ ಮಲ್ತನ ಕಳಸೋತ್ಸವದ 1,100 ರೂಪಾಯಿ ಕೊಡ್ದು ಏರು ನಮ್ಮ ರಶದಿ ಪಡೆಯೊಂದನ ಏರು ಮಾತ ಪ್ರಸಾದದಿ ತೊಂಡ್ರ ಬಾಕಿ ಇತ್ತಂದಂಡ ಗುರು ಮಂದಿರದಲ್ಲಿ ಬರ್ತದೆ ಪ್ರಸಾದನು ಪಡೆವಡು ಪಣ್ಣದನಿ ಕಡೆ ವಿನಂತಿ ಮಲ್ತೊಂದುಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಸನ್ನಿಧಾನಡು ಗುರು ಪೂಜೆ ಅಂಚನೆ ಕಳಸೋತ್ಸವದ ಸೇವೆ ಆ ಒಂದುಂಡು ಗುರು ಪೂಜೆದ ಸೇವೆ ಮಲ್ತನಕ್ಲು ರಶೀದಿನ ಪಡೆದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಗುರು ಮಂದಿರದಲ್ಲಿ ಬರಡು ಕಳಸೋತ್ಸವದ ಸೇವೆ ಮಲ್ತನಕ್ಲು ರಶೀದಿನ ಪತ್ತೆ ಒಂದು ಗುರು ಮಂದಿರದಲ್ಲಿ ಬರಡು ಈ ಒಂಜಿ ಕಾರ್ಯಕ್ರಮಟ್ಟು ನಿಕಲು ಪಾಲು ಪಡೆದು ಪ್ರಸಾದನು ಪಡೆಯೋಡು ಪಣ್ಣದ ನಿಕಡೆ ವಿನಂತಿ ಮಲ್ತೊಂದುಲ್ಲ
ಹೆಲೋ ಕನ್ನಡ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ವಿಘ್ನಲೆನ ಅಧಿಪತಿ ಆನೆ ಮೋನೆದ ಗಣಪತಿನ ಸುರುಕಾದು ದುಂಬುದಿ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ಪಿನ ತತ್ವನ ಜಗತ್ತೊರ್ಮೆ ಕೊಡ್ದು ಜಗದ್ಗುರು ಪಂಡದು ಲೆಪ್ಪುನ ಬ್ರಹ್ಮರ್ಷಿ ನಾರಾಯಣ ಗುರುಕುಲೆಗ್ ನೀಟಪ್ಪ ಅಡ್ಡ ಬೂರೊಂದು ಬಲಿಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡುಗೆ ಪರಶುರಾಮಿರನ ಕುಡರೆ ಪಟ್ಟದ ಶಕ್ತಿದ ಮಣ್ಣು ನಮ್ಮ ತುಳುವ ನಾಡು ಪಚ್ಚೆ ಸಿರಿಟು ನಾಗನಡೆತ ಸರ್ಪ ಜಡಿತ ಪಂಚವರ್ಣದ ಪಂಜೋಡಿ ಮಣ್ಣದ ಅಜನದ ಕಮ್ಮನದ ನಾಡು ಓ ಒಂದು ಪಂಡ ಅವು ನಮನ ಪೊರ್ಲುದ ತುಳುವ ನಾಡಿಗೆ ಇಂಚಿತ್ತಿನ ಈ ಮಣ್ಣಡು ಮುಂಡ ಒರಿತದು ಗಂಧ ಪಾಡಾದು ಪೇರು ನೀರುದಲೆ ಕಮೆರೆಪಾದು ಪೊಯ್ಯದ ಪುದೆನು ಮಾಡು ತುಂಬೊಂದು ಪೂತ ಪುದೆನು ಸಂಸಾರಗು ಕೊರೊಂದು ನಂಬಿನಕ್ಲೆಗು ಇಂಬುನು ಕೊಡ್ದು ಗೆಂಡದ ಬರ್ಸಗು ಕರ್ಬದ ಕೊಡೆಯಾದು ಕಂಚಿದ ಕೋಟೆಗು ಕರ್ಬದ ಬೇಲಿಯಾದು ರಾಣಿ ಕಾಲಡು ಉಂಗುಷ್ಟ ಊಡ್ದು ನಂಬಿ ಭಕ್ತರಿಗು ನಂದನದ ಬಿತ್ತಲ್ದಲೆಕ ಕಾಪುದೀದು ಕಾತೊಂದು ಬೈದಿನ ಸತ್ಯೊಲನ ನೆನವರಿಕೆ ಮಲ್ತೊಂದು ಸತ್ಯಡು ಬತ್ತುಂಡ ತಿಗಳಡು ತಾದಿ ಕೊರುವ ಅನ್ಯಾಯ ಅಧರ್ಮಡು ಬತ್ತುಂಡ ಸುರಿಯದ ಮನೆಟು ತಾದಿ ತೋಜಾವ ಸತ್ಯನು ಗೆಂದಾದು ಕೊಪ್ಪ ಪಂತಿನ ನಿಡ ಉಳ್ಳ ಬಂಟೆರು ಕಾರ್ಣಿಕದ ಜೋಡು ನಂದಾದೀಪ ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನೈರ್ನು ಮನಸಾರೆ ನಿಂತೊಂದು ಕೊಲ್ಲಿದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಬ್ರಹ್ಮ ಕಳಸೋತ್ಸವದ ಸಂದರ್ಭಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಪಾದಸ್ಥಳವು ಸನ್ಮಾನ ಸ್ವೀಕಾರ ಮಲ್ಪರ ಶ್ರೀ ಗೋಪಾಲಕೃಷ್ಣ ಕುಂದರ್ ಸಹಾಯಕ ಪೊಲೀಸ್ ನಿರೀಕ್ಷಕರೇ ಆಂತರಿಕ ಭದ್ರತಾ ವಿಭಾಗ ಮಂಗಳೂರು ಬೇರೆ ಪುಣ್ಯ ಕ್ಷೇತ್ರಕ್ಕೆ ಆಗಮಿಸಿದರೆ ಬೆಳಗ್ಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಕಮ್ಮೆನ ಕೊರ್ಪಿನ ತುಳುನಾಡುದ ನಲ್ಮೆದ ತುಳುವೆರೆಗು ಮಾತಿರೆಗ್ಲ ಸೊಲ್ಮಾಯ್ತ ಸಂದಾ ಒಂದು ಸುರುಕಾದು ಬಂದುಲೆ ಒವ್ವೇ ಒಂಜಿ ಲೇಸ್ ವಿಘ್ನದಾಂತ ನಡಪೊಡಾಂಡ ಸುರುಕು ದೈವದೇವರನ್ನು ಸುಗಿಪೊಡುಗೆ ಇತ್ತೆ ಸುರುಕಾದು ಮಲ್ಲಿಗೆದ ಆರತಿ ಮಲ್ಪರ ಬರೊಂದುಲ್ಲೆರು ಧನ್ವಿ ತೃತಿ ದೀಪ್ತಿ ಸಾಧ್ವಿ
ನೃತ್ಯ ಮಲ್ತಿನ ಧನ್ವಿ ಧೃತಿ ದೀಪ್ತಿ ಬೊಕ್ಕ ಸಾಧ್ವಿ ಮೊಕ್ಲೆಗ್ ಧನ್ಯವಾದ. ನನದುಂಬುದ ಕಾರ್ಯಕ್ರಮ ಕೊರೆ ಬರಂದುಲ್ಲೆ ಪ್ರತ್ಯಕ್ಷ ಬೊಕ್ಕ ಬಳಗದಕ್ಲೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಮೂರ್ತಿ ಪ್ರತಿಷ್ಠೆ ಬ್ರಹ್ಮ ಕಲಶೋತ್ಸವದ ಈ ಒಂದು ಪುಣ್ಯ ಸಂದರ್ಭಡು ಶ್ರೀ LV ಅಮೀನ್ ಉದ್ಯಮಿಲು ಮುಂಬೈ ಬೇರೆ ಈ ಪುಣ್ಯ ಕ್ಷೇತ್ರಗೂ ಆಗಮಿಸಿದರೆ ಅವು ಮಾತ್ರ ತಂದೆ ಇನಿತ ಈ ಒಂದು ಪುರ್ಲುದಿಂಜಿನ ಚಿತ್ರ ಗುರು ಮಂದಿರಡೆ ನಾರಾಯಣ ಗುರುಸ್ವಾಮಿನ ಒಂದು ಮೂರ್ತಿನ ನಮ್ಮ ಪ್ರತಿಷ್ಠೆ ಮಲ್ಪೊಂದಿತ್ತಂಡ ಮೂಲ ಕಾರಣ ಈ ಚಿತ್ರ ಶ್ರೀ ಅಮೀನ್ ಬೇರೆ ಬೇರೆನ ತುಂಬು ಹೃದಯದ ಸಾಕಾರಡು ತುಂಬು ಹೃದಯದ ಮನಸ್ಸಿಡು ಧರ್ಮಾರ್ಥವಾದ ಸೇವಾರೂಪಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಮೂರ್ತಿನ ಕೊರೆದು ಸ್ವಾಮಿನ ಸೇವೆಗೆ ಕೃತಾರ್ಥರಾತಿರೆ ಶ್ರೀ LV ಅಮೀನ್ ಉದ್ಯಮಿಲು ಮುಂಬೈ ಮೇರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ಪರವಾದ ಯುವ ಬೆಲ್ಲ ವೇದಿಕೆಯ ಪರವಾದ ಯುವ ವಾಹಿನಿ ಸಂಘಟನಾ ಸಮಿತಿಯ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಶ್ರೀ LV ಅಮೀನ್ ಗೌರವಾಧ್ಯಕ್ಷರೇ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಈ ಒಂದು ಸಂಸ್ಥೆದ ಗೌರವಾಧ್ಯಕ್ಷರಾದ ಮೇರ್ನ ತುಂಬು ಹೃದಯದ ಮನಸ್ಸಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮೂರ್ತಿನ ಸೇವಾರೂಪಡು ಮಿತ್ತ ಬಾಗಿಲು ಮಲವಂತಿಗೆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಗುರು ಮಂದಿರಗೆ ಸೇವಾರೂಪಡು ಮೇರೆ ಕೊಡ್ತಾರೆ ಮೇರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಆಶೀರ್ವಾದ ಸದಾ ಏಪಲ ಇಪ್ಪಡು ಪಂಡದು ಸ್ವಾಮಿಡ ಪ್ರಾರ್ಥನೆ. ಅಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆ ಯುವ ಬಿಲ್ಲ ವೇದಿಕೆ ಮಿತ್ತ ಬಾಗಿಲು ಮಲವಂತಿಗೆ ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತ ಬಾಗಿಲು ಮಲವಂತಿಗೆದ ಸುಮಾರು 38 ವರ್ಷದ ಕನಸನ್ನು ನನಸು ಮಂತ್ರನ ಚಿತ್ರ ನಮ್ಮ ಊರದಾರು ಗೌರವಾಧ್ಯಕ್ಷರು ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈದ ಗೌರವಾಧ್ಯಕ್ಷರು ಮಂದಿರಡು
ಒಂಜಿ ಪೊರ್ಲುದ ನೃತ್ಯನು ಮಲ್ತಿನ ಪ್ರತಿಷಾ ಬೊಕ ಬಳಗದಕ್ಲೆಗ್ ಧನ್ಯವಾದನು ಕೊರೊಂದು ನನ್ನ ದುಂಬುದ ಕಾರ್ಯಕ್ರಮ ಕಾವ್ಯ ಬೊಕ ಬಳಗದಕ್ಲಿರ್ದು ಬಾಕ್ಯಾರು ಕಂಡುಡು ಪನ್ಪಿನ ಜಾನಪದ ನೃತ್ಯ. ಧನ್ಯವಾದ ಕಾವ್ಯ ಬೊಕ್ಕ ಬಳಗದಕ್ಲೆಗ್ ನನ್ನ ದುಂಬುದ ಕಾರ್ಯಕ್ರಮ ಮಲ್ಪರ ಬರೊಂದುಲ್ಲೆರು ಶನ್ಯ ಶಾನ್ವಿ ಬೊಕ್ಕ ಸಮತಾ ಮೊಕ್ಲೆಡ್ದು ನಮಾಮಿ ನಮಾಮಿ ಪನ್ಪುನ ಪೊರ್ಲುದ ನೃತ್ಯ.
ನಟರಾಜ ನಟರಾಜ ನಮಾಮಿ ನಮಾಮಿ ಈಶ್ವರನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತಾಧೀತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ಮನೋಹರಾಕಾರಂ ಸರಿಗಮ ಶ್ರೀಕಾರಂ ಹೆಜ್ಜೆಗೆ ಹೆಜ್ಜೆಯ ತನನಂ ಸಂಗೀತ ಲೀಲೋತ್ಸವಂ ಸೊಗೆಯೋ ಸತ್ತಿರೋ ತಾಣ ಎಲ್ಲ ನೋಡುವ ಕಣ್ಣಿಗೆ ಯಾನ ಹಾಡಿನ ದಿಬ್ಬಣ ತಾಣ ಇಂದು ಹಬ್ಬವೇ ನಮ್ಮಲ್ಲಿ ಜಾಣ ಮಾಧುರ್ಯವೇ ಸಂತೋಷವೇ ಆಂತರ್ಯವೇ ಶೃಂಗಾರವೇ ನಿನಾದ ನಿನ್ನಲ್ಲಿ ಕೈಸೆರೆ ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತಾಧೀರ್ತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ಧನ್ಯವಾದ. ನನ್ನ ತುಂಬುದ ಕಾರ್ಯಕ್ರಮ ಹರ್ಷಿತಾ ಬೊಕ್ಕ ಮನಿಷಾ ಒಂಜಿ ಪೂರ್ಣದ ನೃತ್ಯ.
ಈತೆ ತುಷಾರ್ ಬೊಕ್ಕ ಬಳಗದ ಕ್ಲಿಡ್ದು ಒಂಜಿ ಜಾನಪದ ನೃತ್ಯ. Committee, Christ King Group of Institution, Karkala. கடலுத மகானிக்கு உடாலுத சொல் மெலு மூடாயுத பானொடு மூடியே சூரியல கடலுத மகானிக்கு உடாலுத சொல் மெலு மூடாயுத பானொடு மூடியே சூரியல கசபுக்கு போல் பாயே வாழ்வெடுத்தல் பாயே கசபுக்கு போல் பாயே வாழ்வெடுத்தல் பாயே ஜீவ கொற்பி கருணையனா கடலப்பೆ ಮಗೆ ಬಂದೆನಾ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಜೀವ ಕೊರ್ಪಿ ಕರುಣೆಯೇನಾ ಕಡಲಪ್ಪೆ ಮಗೆ ಬಂದೆನಾ ಸಿಂಗಾರ ಸಿರಿ ತಂದೆಗೆ ಎನ್ನೆಣ್ಣೆ ತುಳುನಾಡ ಬಂಗಾರಿ கடலுத மகானிக்கு உடாலுத சொல் மெலு மூடாயுத பானொடு மூடியே சூரியலா ಬಂಗೊಂಡು ಬದುಕೇನೆ ಸುಖನು ಪಟ್ಟು ತಿನ್ನುವೆ ಬೇನೆನೆ ನಿಂಗೊಂದು ಬಡವುಲ್ಲ ಮದಪೆ ಬಂಗೊಂಡು ಬದುಕೇನೆ ಸುಖನು ಪಟ್ಟು ತಿನ್ನುವೆ ಬೇನೆನೆ ನಿಂಗೊಂದು ಬಡವುಲ್ಲ ಮದಪೆ ಬಡವಗ ಪುಗೆಲ ಕೊರ್ಪಿ ಮಗೆ ಬದ್ದೆಯೇ ಹಾ ಬಡವಗ ಪುಗೆಲ ಕೊರ್ಪಿ ಮಗೆ ಬದ್ದೆಯೇ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಜೀವ ಕೊರ್ಪಿ ಕರುಣೆಯೇನಾ ಕಡಲಪ್ಪೆ ಮಗೆ ಬಂದೆನಾ ಸಿಂಗಾರ ಸಿರಿ ತಂದೆಗೆ ಎನ್ನೆಣ್ಣೆ ತುಳುನಾಡ ಬಂಗಾರಿ கடலுத மகானிக்கு உடாலுத சொல் மெலு மூடாயுத பானொடு மூடியே சூரியலா ಬಂಗುಡೆ ಭೂತಾಯಿ ಮಾಂಜಿ ಮೂಲುಂಡು ಬಟ್ಟಲು ಗಂಜಿಗೆ ಸಾದಿ ತೆಗೆದಾಂಡು ಬಂಗುಡೆ ಭೂತಾಯಿ ಮಾಂಜಿ ಮೂಲುಂಡು ಬಟ್ಟಲು ಗಂಜಿಗೆ ಸಾದಿ ತೆಗೆದಾಂಡು கடலுக்கு வெறி பாடினப்பೆ குண்டொடுல்லெரு ஹா கடலுக்கு வெறி பாடினப்பೆ குண்டொடுல்லெரு ಮೂಕೆದಾರ ನಮನ ಉಂಡಿಡು ತರ ಕೊನುಡು ಮೂಕೆದಾರ ನಮನ ಉಂಡಿಡು ತರ ಕೊನುಡು ಜೀವ ಕೊರ್ಪಿ ಕರುಣೆಯೇನಾ ಕಡಲಪ್ಪೆ ಮಗೆ ಬಂದೆನಾ ಮನಸ್ಸು ಮಲ್ಲ ಓಡು ಅಪ್ಪೆನ ಜಕ್ಕಲಿಡು ನಮ ಹೊರಡೋಡು கடலுத மகானிக்கு உடாலுத சொல் மெலு மூடாயுத பானொடு மூடியே சூரியலா கடலுத மகானிக்கு உடாலுத சொல் மெலு மூடாயுத பானொடு மூடியே சூரியலா கசபுக்கு போல் பாயே வாழ்வெடுத்தல் பாயே கசபுக்கு போல் பாயே வாழ்வெடுத்தல் பாயே ஜீவ ಕೊರ್ಪಿ ಕರುಣೆಯೇನಾ கடலಪ್ಪೆ ಮಗೆ ಬಂದೆನಾ ಮೂಕೆದ ಅಣ್ಣೆಯಾದೆ ಬದುಕದ ಕಣ್ಣಾಯೆ ಮೂಕೆದ ಅಣ್ಣೆಯಾದೆ ಬದುಕದ ಕಣ್ಣಾಯೆ ಜೀವ ಕೊರ್ಪಿ ಕರುಣೆಯೇನಾ ಕಡಲಪ್ಪೆ ಮಗೆ ಬಂದೆನಾ ಸಿಂಗಾರ ಸಿರಿ ತಂದೆಗೆ ಎನ್ನೆಣ್ಣೆ ತುಳುನಾಡ ಬಂಗಾರಿ ಧನ್ಯವಾದ. ನನ್ನ ದುಂಬುದ ಕಾರ್ಯಕ್ರಮ ಹರ್ಷಿತಾ ಬೊಕ್ಕ ಮನಿಷಾ ಮೊಕ್ಲೆಡ್ ಒಂಜಿ ಪೊಂದುದ ನೃತ್ಯ.
చుట్టేస్తాంది తుంటరి చూపు ఊరికే ఉండదు కాసేపు అస్తమానం నీలోకమే నామై మరపు చేతనైతే నువ్వేనన్నా నాన్నెత్తర కులాసా నీ కలలకి చేసా నీ కోసం వయసు వాకిలి కాసా నా అసలు పోగేశా నీ గుండెకు అచ్చేసా నీ రకకు రంగం సిద్ధం చేసా ఎందుకు పుట్టిందో పుట్టింది ఏమో నువ్వంటే ముచ్చట పుట్టింది పుడతాని నీ పిచ్చి పట్టింది నీ పేరు పెట్టింది వయ్యారం ఓడి కట్టింది గోరింట పెట్టింది సామికి ముక్కులు కట్టింది
ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವೆ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಬ್ರಹ್ಮಕಲಶೋತ್ಸವದ 8ನೇ ಸಂದರ್ಭವು ತೋಟತಾಡಿದ SNDP ನನ್ನ ದುಂಬುದ ಕಾರ್ಯಕ್ರಮ ಮಾಲೂರು ಬೊಕ್ಕ ಬಳಗದಕ್ಲಿದ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಸ್ವಾಗತ ಬಯಸುವುದು. చిత్రాల మనసు నాది చిన్నగా పోతుంటావో చూడకపోతుంటావో ఇంట్లో చిన్నదాన్ని నేను చిత్రాల దానితో చిన్నలు చూపిస్తావో गुलाबी साडी आणि लाली लाल लाल दिसते मी भारी माझा फोटो माझा काढ गुलाबी साडी आणि लाली लाल लाल दिसते मी भारी माझा फोटो माझा काढ நீ துடிக்கிறியே அழகிய வயசுல நீ படுத்திரியே மெதுவாய கழுத்துல நீ மணக்கிறியே இது அதுதானா உன்னோட கண்ணங்கடை கடி நான் கடிக்க என்னோட காது பக்கம் செல்லங்கடி நீ கடிக்க இந்த வயசு போதுமா கொஞ்சம் வேணுமா இந்த வயசு போதுமா இன்னும் கொஞ்சம் வேணுமா இந்த வயசு போதுமா இன்னும் கொஞ்சம் வேணுமா நீ இருக்கிறிய ஓலை கொட்டாயா சும்மா நடக்கிறிய கவலை கட்டாயா நீ இருக்கிறிய ஓலை கொட்டாயா சும்மா நடக்கிறிய கவலை கட்டாயா மஜாவாயி நிக்கிறிய பஞ்சு மிட்டாயா ஆமா பஞ்சு மிட்டாயா ஐயோ तुमने नक्ताಳೆ ಗುಲಾಬಿ ಸಾಡಿ आणि लाली लाल लाल ಕದ್ದು ನೋಡ್ತಾಳೆ ಮಜವಾಯಿ ನಿಕ್ಕಿರಿಯ ಪಂಜು ಮಿಠಾಯ ಆಮ ಪಂಜು ಮಿಠಾಯ ಅಯ್ಯೋ ವಿದ್ಯೆ ಬೀಳ್ತಾಳೆ ಸಕ್ಕತ್ತಾಗವಳೆ ಸುಮ್ಮನೆ ನಗ್ತಾಳೆ ಕದ್ದು ನೋಡ್ತಾಳೆ ವಿದ್ಯೆ ಬೀಳ್ತಾಳೆ ಸಕ್ಕರೆ ನನ್ನ ಬೊಮ್ಮೆ ಸಕ್ಕತ್ತಾಗವಳೆ ತಿನ್ನಲೇ ಅಂದ್ರೆ ಯಾಕೋ ಸುಮ್ಮನೆ ನಗ್ತಾಳೆ ಸಕ್ಕತ್ತಾಗವಳೆ ಸುಮ್ಮನೆ ನಗ್ತಾಳೆ ಕದ್ದು ನೋಡ್ತಾಳೆ ವಿದ್ಯೆ ಬೀಳ್ತಾಳೆ ಸಕ್ಕತ್ತಾಗವಳೆ ಸುಮ್ಮನೆ ನಗ್ತಾಳೆ ಕದ್ದು ನೋಡ್ತಾಳೆ ವಿದ್ಯೆ ಬೀಳ್ತಾಳೆ నిన్ను కోసుకుంటా ఇయ్యాల పోయి
ಅದು. In the mix, DJ Rupton and DJ Ash. ಶ್ರೀಶಾ ಮತ್ತು ತಂಡದವರಿಗೆ ಧನ್ಯವಾದಗಳು. ಮುಂದಕ್ಕೆ ಸಮೀಕ್ಷಾ ಮತ್ತು ಬಳಗದಿಂದ ರಿಮಿಕ್ಸ್. ಗೀತಾಂಜಲಿ ಪುಷ್ಪಾಂಜಲಿ Bantu Ganiki 22
బస్తిల మస్తు కట్అవుట్ బచ్చా గాన్ల బ్యాచ్ ఉండేది వచ్చినమంటే సుట్టు కిక్కే సాలక ఓ నైటు ఎక్కి డొక్కు బుల్లెట్ సందు సందుల మందు కోసం ఎతుకుతాంటే రూటు సిల్కు షీరగట్టుకోని చెడు వీరు మెరిసినట్టు బొట్లం గట్టిన బిర్యానీకి బొట్టు బిల్ల పెట్టినట్టు బంగ్లా మీద నిలుసోనుందిరో ఓ సందమావ సుక్కదాగక చక్కరొచ్చెరో శ్రీమందమ్మావ చింక లెక్క దుంకుతుంటెరో ఆ సందమావ చుంకి జారి సిక్కుకుందిరో నా దిల్లుకు మావ రాములో రాములా నన్నాగం చేసింది రో రాములో రాములా నా పానం తీసింది రో రాములో రాములా నన్నాగం చేసింది రో రాములో రాములా నా పానం తీసింది రో ਮੈਨੂੰ ਕਾਲਾ ਚਸ਼ਮਾ ਜੱਜਦਾ ਏ ਗੋਰੇ ਮੁਖੜੇ ਤੇ ਮੈਨੂੰ ਕਾਲਾ ਚਸ਼ਮਾ ਜੱਜਦਾ ਏ ਗੋਰੇ ਮੁਖੜੇ ਤੇ ਜੱਜਦਾ ਏ ਗੋਰੇ ਮੁਖੜੇ ਤੇ सड़कों पे चले जब लड़कों के दिलों में तू आग लगा दे बेबी फायर అరే దేవుడా దేదనేంగలో పడే పిల్లడాంట దగ్గరై నన్ను చేరదీస్తివే బుట్ట బొమ్మ నన్ను చుట్టుకుంటివే జిందగీకే అట్ట బొమ్మై జంట కట్టుకుంటివే బుట్ట బొమ్మ నన్ను చుట్టుకుంటివే జిందగీకే అట్ట బొమ్మై జంట కట్టుకుంటివే ಸಮೀಕ್ಷಾ ಮತ್ತು ಬಳಗದವರಿಗೆ ಧನ್ಯವಾದಗಳು. ನೆಕ್ಸ್ಟ್ ಲಾಸ್ಟ್ ಒನ್ ಕೃಪಲ್ ಅಂಡ್ ವಿನೀಶ್ ಇವರಿಂದ ಪಿಲಿನಲಿಕೆ. ಎಂತ ಹೇಳ್ತಿದ್ದ ಹಾಗೆ ಪಡ್ಲ
ಕೃಪಾಲ್ ಆ್ಯಂಡ್ ವಿನೀಶ್ ಇವರಿಗೆ ಅಭಿನಂದನೆಗಳು. ಹಲೋ, ಓಂ ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಯುವ ಬಿಲ್ಲವ ವೇದಿಕೆ ಮತ್ತು ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮೂರ್ತಿ ಪ್ರತಿಷ್ಠಾಪನೆ ಹಾಗೂ ಕಲಶಾಭಿಷೇಕ ಬ್ರಹ್ಮಶ್ರೀ ಗುರುಭವನ ಉದ್ಘಾಟನೆ ಕಾರ್ಯಕ್ರಮ ಇದೀಗ ಈ ವೇದಿಕೆ ಮೇಲೆ ನಡೆಯಲಿಕ್ಕಿದ್ದು, ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲರೂ ಕೂಡ ಸೇರ್ಕೊಂಡಿದ್ದೇವೆ. ಮತ್ತು ಸೇರಿದ ನಂಚಿನ ಮಾತ ಬಿನ್ನಿರೆಲ್ಲ ಈ ಪೊರ್ಲಾಯಿಸಿರದ ಲೈಸುಗಳೆತ್ತುಕೊಂಡಾಡೊಂದು ಬಂದುಲೆ ಕೆಲವೇ ಪೊರ್ತುಡು ಧರ್ಮ ಚಾವಡಿ ದ ಮಿತ್ತುಡು ಚಾವಡಿ ಲೇಸು ನಡಪರಗುಂಡು ಮಾತ ಮಲ್ಲ ವಿನ್ನರೆ ಮತ್ತ ಆರ್ಮೆಡ್. Hello. Hello, Mac. Check. Hello. Hello, Mac. Check. Hello. ಆತ್ಮೀಯ ಭಕ್ತಾಭಿಮಾನಿಲೆ ನಾಗರಿಕ ಬಂಧುಲೆ ಕಲಾಭಿಮಾನಿಲೆ ಇತ್ತೆ ಕೆಲವೇ ಪುರ್ತುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಮುಖಾಂತರ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಲೋಕಾರ್ಪಣೆ ಅಂಚನೆ ಕಳಸಾಭಿಷೇಕದ ಈ ಒಂಜಿ ಕಡೇತ ಹಂತವನ್ನು ನಮುಲ್ಲ ಇತ್ತೆ ಕೆಲವೇ ಪುರ್ತುಡು ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಪುಂಡು ಐದು ಬೊಕ್ಕ ಸಭಾ ಕಾರ್ಯಕ್ರಮ ಈ ಬೊಕ್ಕ ಸುಂಕದ ಕಟ್ಟ ಶ್ರೀ ಅನ್ನಪೂರ್ಣೇಶ್ವರಿ ಪ್ರಸಾದಿತ ದಶವತಾರ ಯಕ್ಷಗಾನ ಮಂಡಳಿ ಬೊಕ್ಕಲರ್ದು ಬಪ್ಪನಾಡ ಕ್ಷೇತ್ರ ಮಾತ್ರ ಯಕ್ಷಗಾನ ಪ್ರದರ್ಶನ ಕಾರ್ಯಕ್ರಮ ನಡಪರುಂಡು. ಈ ಮಾತ ಕಾರ್ಯಕ್ರಮಕ್ಕೂ ಭಕ್ತಾಭಿಮಾನಿಲು ಹೆಚ್ಚಿನ ಸಂಖ್ಯೆ ಹಲ್ ಚೇಕ್ ಚೇಕ್ ಹಲ್ ಚೇಕ್ ಹಲ್ ಚೇಕ್ ಬದುಲೆ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರ ಪಣಪಣ ಚಿತ್ನ ವಿಶ್ವ ಮಾನವ ಸಂದೇಶನ ಕುರ್ದು ಅಶಕ್ತರಿನ ಸದೃಢ ಸಮಾಜದ ನಿರ್ಮಾಣದ ಮುಖ್ಯ ಭೂಮಿಕೆಗೆ ಕನೋಡು ಪಣಪಣ ನಿಲೆಟ್ಟು ಸದೃಢ ಸಮಾಜದ ನಿರ್ಮಾಣದ ಕೈಯಾಯಿನ ಚಿತ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಸನ್ನಿಧಾನ ಮಲ್ಪೋಡು ಪಣಪಣ ಚಿತ್ನ ಕನನ್ ಕಟದು ಆ ಕನತ ಪಿರವುಡು ಈತ ದಿನ ಪುಡೆರೊಂದು ಇಪ್ಪತ್ತು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ ಹಂಚನೆ ಯುಬಿಲ ವೇದಿಕೆ ಬೊಕ್ಕ ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಬಲವಂತಿಗೆದ ಸಂಯುಕ್ತ ಆಶ್ರಯದೊಟ್ಟುಗು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಕಲಶಾಭಿಷೇಕ ಬ್ರಹ್ಮಶ್ರೀ ಗುರುಭವನದ ಉದ್ಘಾಟನದ ಪೊರ್ಲುದ ಇಸ್ರದ ಲೇಸು ನಮ್ಮ ಮಾತಿರ್ಲ ಸೇರಿದ ಕೋಡೆ ಸುರುವಾಯಿನ ಚಿತ್ನ ಪೊರ್ಲ ಲೇಸಗ ಇನ್ನಿತ ದಿನ ವೈದಿಕ ಕಾರ್ಯಕ್ರಮಗಳು ಮಾತನಾಡುತ್ತದೆ ಬಲ್ಪದ ದಿನಲ್ಲ ಮಾಮಲ್ಲ ಚಾಬಡಿಡ್ ಪೊರ್ಲುದ ಲೇಸ್ ನಡೆತದೆ ಈ ಪೊರ್ತು
ಸಮಾಜದ ಪೆರ್ಮೆ ದಿವಂಗತ ವಸಂತ ಬಂಗಿಯರ ಚಾವಡಿಡ್ ಧರ್ಮದ ಲೇಸ್ ನಡಪನ ಚಿತ್ನ ಸಮಯ ಈ ಪೊರ್ತು ನಮ್ಮೊಟ್ಟಿಗೂ ಮಮಲ್ಲ ಬಿನ್ನೆರ್ ನಕಲ್ ಸೇರೊಂದಿರು ನದುಂಬಗ್ ಅಕಲನ ಮಾತಿರಗ್ಲ ಮಿತ್ತ ಚಾವಡಿಗ ಲೆತ್ತದು ಅಂಚನೆ ಈ ಪೊರ್ಲ ಕಾರ್ಯಕ್ರಮ ನಮ್ಮ ಮುಂದುವರಿಸರುಲ್ಲ ಬತ್ತಿಂಚಿ ಮಾತ ಬಿನ್ನೆರ್ಲ ಚಾವಡದ ಎದುರು ಬಾಗಡ ಬತ್ತದ ನಿಖಲ್ ಮಾತೆರ್ಲ ಆಸಿಂಡ್ರ ಅದನ್ನ ದುಂಬದ ಕಾರ್ಯಕ್ರಮ ನಿಖಲ್ ಮಾತೆರ್ಲ ಪಾಲು ಪಡೆಯರು ಪಡೆದು ನಿಖಲಡಿ ಬಿನ್ನಯ ಕೆಲವೇ ಪುರ್ತುಡು ಧರ್ಮ ಚಾವಡಿ ಲೇಸ್ ನಡಪರಗಿತ್ತದು ಲೇಸ್ದ ಗುರ್ಕಾರ್ಯರಾದ ನಮ್ಮೊಟ್ಟಿಗೂ ಸೇರೊಂಡ್ರ ಗುಲ್ಲೆರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಕಲಶೋತ್ಸವ ಸಮಿತಿದ ಗುರ್ಕಾರ್ಯರು ಶ್ರೀಯುತ ಮುಕುಂದ ಸುವರ್ಣ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಸೇರೊಂಡ್ರ ಗುಲ್ಲೆರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ ಪ್ರಧಾನ ಕಾರ್ಯಂತಿರು ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಅಂಚನೆ ನಾರಾಯಣ ಗುರು ವಿಚಾರ ವೇದಿಕೆ ಗುರ್ಕಾರ್ಯರು ಶ್ರೀಯುತ ಸತ್ಯಜಿತ್ ಸುರತ್ಕಲ್ ವಿಧಾನ ಪರಿಷತ್ ಕರ್ನಾಟಕ ಸರ್ಕಾರ ಮಾಜಿ ಶಾಸಕರು ಶ್ರೀಯುತ ಕೆ ಹರೀಶ್ ಕುಮಾರ್ ಅಂಚನೆ ಧಾರ್ಮಿಕ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಸದಸ್ಯರಾಯಿನ ಯೋಗೀಶ್ ಕುಮಾರ್ ನಡಕರ ಆಯ್ತ ಒಟ್ಟುಗು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಬಜಪೆ ಕರಂಬಾರದ ಗೌರವ ಗುರ್ಕಾರ್ಯರು ಶ್ರೀಯುತ LV ಅಮೀನ್ ನೆತ್ತೊಟ್ಟುಗು ನಮ್ಮೊಟ್ಟಿಗೂ ಸೇರೊಂಡ್ರ ಗುಲ್ಲೆರು ಬಂಟ್ವಾಳ ಉಪವಿಭಾಗದ DYSP ಶ್ರೀಯುತ ವಿಜಯ ಪ್ರಸಾದ್ ವಿಜಯ ಶೋಭರಾಜ್ ಪಾವೂರು ಚಲನಚಿತ್ರ ನಿರ್ದೇಶಕರು ಬೊಕ್ಕ ನಟೇರು ಅಂಚನೆ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೋಲ್ತೇರದ ಗುರ್ಕಾರ್ಯರು ಶ್ರೀಯುತ ಜಯ ವಿಕ್ರಮ್ ಕಲ್ಲಾಪು ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬೋಲ್ತೇರದ ಗುರ್ಕಾರ್ಯರು ಶ್ರೀಯುತ ಸಂಪತ್ ಬಿ ಸುವರ್ಣ ವಿಜಯವಾಹಿನಿ ದಿನಪತ್ರಿಕೆದ ಪತ್ರಕರ್ತರು ಶ್ರೀಯುತ ಮನೋಹರ್ ಬಳಂಚ ಯುವ ಬಿಲ್ಲವ ವೇದಿಕೆ ಬೋಲ್ತೇರದ ಗುರ್ಕಾರ್ಯರು ಶ್ರೀಯುತ MK ಪ್ರಸಾದ್ ಆಂತರಿಕ ಭದ್ರತಾ ವಿಭಾಗ ಕುಡ್ಲದ ಸಹಾಯಕ ಪೊಲೀಸ್ ನಿರೀಕ್ಷಕರು ಶ್ರೀಯುತ ಗೋಪಾಲ್ ಕೃಷ್ಣ ಕುಂದಳ್ ಗ್ರಾಮ ಪಂಚಾಯತ್ ಮಿತ್ತ ಬಾಗಿಲದ ಸದಸ್ಯರು ಶ್ರೀಮತಿ ವಿಜಯ ನೆತ್ತ ಒಟ್ಟುಗು ಸುಧಾ LV ಅಮೀನ್ ಮೊಗಲ ಮಾತಿರ್ನ ಒಟ್ಟು ಸೇರಿಗಿಡ ಚಾವಡಿದ ಮಿತ್ತು ಎನಿತ್ತ ಧರ್ಮ ಚಾವಡಿ ಲೇಸ್ ಕೆಲವೇ ಪುರ್ತುಡು ए ಪೊರ್ತು ಪೊರ್ಲ ಲೇಸದ ಚಾವಡಿಗ ಗುರುಕರ್ಮನ ವಹಿಸುವ ಚಿತ್ನ ಶ್ರೀಯುತ ಮುಕುಂದ ಸುವರ್ಣ ಅಂಚನೆ ಇಂದ ಕಾರ್ಯಕ್ರಮದ ಉದ್ಘಾಟಕರು ಈ ಪೊರ್ಲದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿನ ಕೊರ್ದು ಸಾಮಾಜಿಕ ಕ್ಷೇತ್ರದ ತನ್ನ ಆಯ್ನ ಚಿತ್ನ ಮಲ್ಲ ಸಾಧನೆ ಮಲ್ತೊಂದು ಉದ್ಯಮ ಕ್ಷೇತ್ರದ ಬುಳೆಯಿನ ಚಿತ್ನ ಶ್ರೀಯುತ LV ಅಮೀನ್ ಸರ್ ಅಂಚನೆ ಅರೊಟ್ಟುಗಾರ್ನ ಧರ್ಮಪತ್ನಿ ಸುಧಾ LV ಅಮೀನ್ ಇವೆರ್ಲ ಚಾವಡಿನ ಸೇರೊಂದುಲ್ಲೇರು ಮಾತ ಬತ್ತಿಂಚಿ ಬಿನ್ನೇರ್ಲ ಚಾವಡಿ ಬತ್ತದೆ ಓಲಗಾವುಡ್ ಲೇಖನಡ ಬಿನ್ನಾಯಿನ ಮಲ್ತೊಂದುಲ್ಲ ಧರ್ಮ ಚಾವಡಿ ಲೇಸಿದ ಮಾತ ಮಲ್ಲ ಬಿನ್ನೆರೆಲ್ಲ ಧರ್ಮ ಚಾವಡಿದ ಮಿದ್ದುನವ ಮೋಕಿಡ ಲೆತ್ತು ಕೊಂಡಾಡೊಂದುಲ್ಲ ಮಾತ ಮಲ್ಲ ಬಿನ್ನೆರ್ಲ ಬತ್ತದ ಚಾವಡಿದ ಮಿತ್ತು ಓಲಗಾವುಡ್ ಪನ್ಪಿನಂಚಿನ ಬಿನ್ನಯ ಕೆಲವೇ ಪೊರ್ತುಡು ಧರ್ಮ ಚಾವಡಿ ಲೇಸ್ ಈ ಪೊರ್ಲಾಯಿಸಿರದ ಚಾವಡಿದ ದುಂಬತ್ತ ಮಾತ ಮಲ್ಲ ಬಿನ್ನಿರ್ಲ ಚಾವಡಿದ ಮಿತ್ತು ಓಲಗಾವುಡು ಪನ್ಪನಂಚಿನ ಭಿನ್ನೈದ ಒಟ್ಟುಗು ಬಂಧುಲೆ ನಂಬೊಲೆಗೆದ ನೆರೆಲು ಭಕ್ತಿದ ತುಡರು ಮಾಯದ ಶಕ್ತಿ ಕಾಣಿಕದ ಮಣ್ಣು ದೇವರೇ ಚಿತ್ತ ದೈವಲೆ ಅಭಯ ಒಪ್ಪುನಂಚಿನ ಬೋಡುಗೆ ನಮ್ಮ ತುಳುವ ನಾಡಿಗೆ ಅಂಚಿತಿ ತುಳುವ ನಾಡಿಡು ಅವ್ವೇತೋ ವರ್ಷದಿಂಚಿ ಕಟ್ಟಿದಿನಂಚಿನ ಕನ ಬಂಗಾಡಿ ಮಿತ್ತ ಬಾಗಿಲಿದ ಈ ಪೊರ್ಲ ಜಾಗಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆ ಮಂದಿರ ನಂಜಿ ಸ್ಥಾಪನೆ ಮಲ್ಪೋಡು ಪನ್ಪಿನವು ಆ ಅಂಗಲಾಪದ ಲೆಕ್ಕನೆ ಈ ದಿನ ತಾನಿ 3 ತಿಂಗೊಲ್ದ ಕಾಲಾವಕಾಶನ ದೆತ್ತೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ವರ್ಯರೇ ಪುರ್ಲ ಸಂಘದ ಉದಿಪನದ ಲೇಸು ಮುಲ್ಪ ನಡತ್ತು ಬೈದಡು ಅಂದು ಒಂದು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಯುವ ಬಿಲ್ಲವ ವೇದಿಕೆ ಬುಕ್ಕ ಯುವ ವಾಹಿನಿ ಸಂಚಲನ ಸಮಿತಿ ಮಿತ್ತ ಬಾಗಿಲು ಮಲವಂತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆ ಮೂರ್ತಿ ಪ್ರತಿಷ್ಠಾಪನೆದ ಒಟ್ಟುಗು ಕಲಶಾಭಿಷೇಕ ಬ್ರಹ್ಮಶ್ರೀ ಗುರುಭವನ ಉದಿಪನದ ಧರ್ಮ ಚಾವಡಿ ಲೇಸು ಗೌರವ ಗುರುಕಾರ್ಯ ರಾಯನಂಚಿನ ಉಮೇಶ್ ಪೂಜಾರ್ಲು ಚಾವಡಿದ ಮಿತ್ತು ಬತ್ತದ ಓಲಗಾವುಡು ಪನ್ಪನಂಚಿನ ಭಿನ್ನಯನ್ನು ಮಲ್ತೊಂದುಲ್ಲ
ಗೌರವ ಗುರ್ಕಾರಿ ರಾಯನಂಚಿನ ಉಮೇಶ್ ಅತ್ಯಡ್ಕ ದೈದೀದಿ ಇರು ಚಾವಡಿದ ಮಿತ್ತು ಬತ್ತು ಓಲಗಾವುಡು ಪನ್ಪನಂಚಿನ ಭಿನ್ನೈದ ಒಟ್ಟುಗು ಮಾತ ಮಲ್ಲ ಬಿನ್ನೇರು ಬೊಕ್ಕ ಚಾವಡಿದ ದುಂಬು ಓಲಗಾತಿನಂಚಿನ ಮಾತ ಊರ್ದ ಬಿನ್ನೇರ್ನ ಅನ್ನವನ್ನು ನಟ್ಟೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರೇ ಅನ್ನವನ್ನು ನಟ್ಟೊಂದು ಒವ್ವೇ ಲೇಸುಗ್ಲ ಆದಿ ಆಯ್ನಂಚಿನ ಮಹಾಗಣಪತಿ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಈ ಜಾಗಿದ ದೈವ ದೇವರೇ ಚಿತ್ತಲಿನ ಎಂಕ್ಲು ಮಾತಿರ್ಲ ಕೈ ಮುಗಿದ ನಟ್ಟೊಂದು ಇನ್ನಿತ್ತ ಈ ಲೇಸಿನ ಶುರು ಮಲ್ಪರಗ ನಿಗಲ ಅನ್ನವನ್ನು ಕೇನೊಂದುಲ್ಲ ಬಂಧುಲೆ ಒವ್ವೇ ಲೇಸು ಶುರು ಆವುಡು ಬಂಡ ದೇವರನ ಅನುಗ್ರಹ ಖಂಡಿತ ಬೋಡುಗೆ ಅರೆ ಬೆರಿಬಲತ ನಿರೇಲ್ನ ನಟ್ಟೊಂದು ಚಾವಡಿದ ಮಿತ್ತು ಪ್ರಾರ್ಥನೆ ಶ್ರೀಶಾ ಬುಕ್ಕ ಬಳಗ ಮೊಕ್ಕಲೆಡ್ದ ಮೆತ್ತ ಚಾವಡಿಗೆ ನಮ್ಮೊಟ್ಟಿಗೆ ಪುನಚಿತ್ನ ಮಲ್ಲ ಬಿನ್ನೀರು ಎಲ್ವಿ ಅಮೀನಿ ಬೆರ್ನ ಧರ್ಮಪತ್ನಿ ಶ್ರೀಮತಿ ಸುಧಾ ಎಲ್ವಿ ಅಮೀನಿರ ಸೇರ್ನೋಡ್ ಬಂದಿರಡ ಭಿನ್ನಯನ ಮತ್ತೊಂದುಲ್ಲ ಸಂಘಟಕರ ಸೋಜುಗಾದ ಸೂಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ಅಂದಾವರೆ ಮುಂದಾವರೆ ಮತ್ತೆ ತಾವರೆ ಪುಷ್ಪ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ಮಾದೇವ ನಿಮ್ಗೆ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ತುಳಸಿ ದಳವ ಮಾದಪ್ಪನ ಪೂಜೆಗೆ ಬಂದು ಮಾದೇವ ನಿಮ್ಮ ಸೋಜುಗಾದ ಸೂಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ಸೋಜುಗಾದ ಸೂಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದುಗೋ ಅಡ್ಡಪೂರೊಂದು ಅವಲಿ ವೀರರೆ ಕೋಟಿ ಚೆನ್ನೈಯರ್ನ ಇಪ್ಪತ್ತು ನೆನವರಿಕೆ ಮಲ್ತೊಂದು ಸಾನ್ನಿಧ್ಯ ಡಿಪ್ಪುನಚಿತ್ತ ನಮ್ಮ ನಮ್ಮುನಚಿತ್ನ ಮಾತ ಕುಲದೈವ ದೇವರಿನ ನೆನವರಿಕೆ ಮಲ್ತೊಂದು ಪೊರ್ಲುದ ಲೇಸ್ ಪೊರ್ಲುಡು ನಡಪಡ ಪನ್ಪನಚಿತ್ನ ಭಿನ್ನಯನ ಪತ್ತೊಂದು ಬದಲೇ ಭಾರತೀಯ ಸಂಸ್ಕೃತಿಡ್ ಅತಿಥಿ ದೇವೋಭವ ಪನ್ಪನಚಿತ್ನ ಪಾತೆರಗ ನಮ್ಮ ಪ್ರಾಮುಖ್ಯನ ಕೊರ್ನ ಚಿತ್ನಕಲೆ ಇಲ್ಲಗ ಬತ್ತಿನ ಚಿತ್ನ ಭಿನ್ನೇರನ ವಾ ರೀತಿ ನಮ್ಮ ಪೊರ್ಲ ಪಾತೆರಡು ನೀರನ್ನು ಕುಡ್ದು ಎಂಚಾಕ್ಲನೆ ಎತ್ಕೊಂಡವನ ಅಂಚನೆ ಬತ್ತಿಂಚಿ ಬಿನ್ನೆರೆಲ್ಲ ಆತೆ ಮೋಕೆಡು ಅರ್ತಿ ಪಿಡ್ತಡೆ ಎತ್ಕೊಂಡವು ನಮನ ಆದ್ಯ ಕರ್ತವ್ಯ ಆ ನೆಲೆಟ್ಟು ಇನಿತ ಈ ಮಾಮಲ್ಲ ಚಾಬಡಿ ಡಿಪ್ಪನ ಚಿತ್ನ ಮಾತ ಬಿನ್ನೆರನೆ ಸೇರಿಂಚಿ ಮಾತ ಬಂದುಲೆಲ್ಲ ಈ ಒಂಜಿ ಪುರ್ಲ ಚಾವಡಿಗೆ ಅಂಚನೆ ಪುರ್ಲ ಲೇಸ್ಗೆ ಎತ್ಕೊಂಡೊಂದು ನಮ್ಮೊಟ್ಟಿಗೆ ಇಪ್ಪನ ಚಿತ್ನ ಕಲಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆನೆ ಚಿತ್ನ ಸುರೇಂದ್ರ ಬಾಣದ ಬಾಗಿಲಿರಡ ಭಿನ್ನಯನ ಮೊಲ್ತೊಂದುಲ್ಲ ವೇದಿಕೆಗೆ ಯುವ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರಾಯಿನಂಚಿತ್ನ ಶ್ರೀಯುತ ಗುರುರಾಜ್ ಕಿಲ್ಲೂರು ಅಂಚನೆ ಯುವವಾಹಿನಿ ಸಂಚಲನ ಸಮಿತಿದ ಅಧ್ಯಕ್ಷರಾಯಿನಂಚಿತ್ನ ಶ್ರೀಯುತ ನಿತೇಶ್ ಪೂಜಾರಿ ಅಡ್ಕತಕರೆ ವೇದಿಕೆಗೆ ಬತ್ತದ ಆಸೀನರಾವುಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಕಲಶೋತ್ಸವ ಸಮಿತಿದ ಗೌರವ ಅಧ್ಯಕ್ಷರಾಯಿನಂಚಿತ್ನ ಶ್ರೀಯುತ ವೆಂಕಪ್ಪ ಪೂಜಾರಿ ಮಾಲೂರು ಇಂಬೆರ್ಲ ವೇದಿಕೆಗೆ ಬರಡು ಪಣದ ವಿನಂತಿ ಮಲ್ತೊಂದಿಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಕುಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದುರ್ಗಾದೇವಿ ದೇವಿಯನ್ನು ಸ್ಮರಿಸಾವೊಂದು ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ರಿಜಿಸ್ಟರ್ಡ್ ಅಂಚನೆ ಯುವ ಬಿಲ್ಲ ವೇದಿಕೆ ಯುವವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆದ ಆಶ್ರಯಡ್ ಐತ ಒಟ್ಟುಗು ಮಿತ್ತಬಾಗಿಲು ಮಲವಂತಿಗೆ ಊರದ ಪರ ಊರದ ಮಾಂತ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಅನುಯಾಯಿಲಿನ ಸೇವೆದ ಫಲಟ್ ಪೊರ್ಲುದ ಒಂಜಿ ಮಂದಿರ ನಿರ್ಮಾಣ ಆತನು ಮಸ್ತ್ ಹೆಮ್ಮೆ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು. ಪ್ರಾಸ್ತಾವಿಕ ಪಾತೆರಡೊಂದು ಬರ್ತದೆ ಅಂಡ ಪ್ರಾಸ್ತಾವಿಕದೊಟ್ಟಿಗೂ ಪಾತೆರಡ ಅಂಡ ಒಂಚೂರು ಟಿಕ್ ಮಲ್ತೊಂದು ಬರಡು ಒಂಚೂರು ಪೇಪರ್ ಪತ್ತೊಂದು ಬರಡು ಅಂಡ ಇನಿ ಒಯ್ಲ ಪತ್ತೊಂದು ಬತ್ತಿಜಿ ದಯಪಂಡ ಇಂಕ ವೇದಿಕೆ ಪನ್ಪುನವು ಆತ ಮಸ್ತ್ ಮಸ್ತ್ ಗಣ್ಯರಿಪ್ಪನಾಗ ಆತ ಖುಷಿ ಪಾತೆರ ಆಪುಜಿ ಅಂಡಲ ಎನ್ನ ಬನಸದ ಅನಿಸಿಕೆನು ಎನ್ನ ಪಂಡದ ಸ್ವಾಗತನ ಮಲ್ಪರ ಉಲ್ಲೆ. ವಿಶೇಷವಾದ ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿಗೆ ಅಂಚನೆ ಯುವ ಬಿಲ್ಲ ವೇದಿಕೆ ಯುವವಾಹಿನಿ ಸಂಚಲನ ಸಮಿತಿ ಬಾರಿ ಪೊರ್ಲುದ ಒಂಜಿ ಕೆಲಸ ಕಾರ್ಯಗಳನ್ನು ನಮ್ಮನ ಮಿತ್ತಬಾಗಿಲು ಮಲವಂತಿಗೆ ನಡಪ ಒಂದು ಬತ್ತದ
1989 ಮಿತ್ತಬಾಗಿಲು ಮಲವಂತಿಗಿರ ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ರಿಜಿಸ್ಟರ್ಡ್ ಉದಯಾಂಡ್ ಈ ಒಂಜಿ ಸಂದರ್ಭಡ್ ನಮ್ಮ ಹಿರಿಯಕ್ಲನ ನಂಚಿನ ಶ್ರೀಯುತ ನಡುಬೈಲ್ ಎನ್ ನಾರಾಯಣ ಪೂಜಾರ್ಲು ಕಿಲ್ಲೂರುದ ಲಕ್ಷ್ಮಣ ಪೂಜಾರಿ ಅಡಕದಕ್ಕರೆ ರಾಮಪ್ಪ ಪೂಜಾರಿ ಅಂಚಿನೆ ಬರಮೇಲ್ದ ಅಣ್ಣು ಪೂಜಾರ್ಲಿನ ಪ್ರಯತ್ನದ ಫಲವಾದ ಪೊರ್ಲುದೊಂಚಿ ನಮಕ್ ಜಾಗನ ನಮ್ಮ ಬೆಳ್ತಂಗಡಿದ ಆ ಸಂದರ್ಭದ ಶಾಸಕರಾಯಿನಂಚಿತ್ನ ನಮ್ಮ ಹೆಮ್ಮೆದ ನಮ್ಮ ನಾಯಕಿರಾಯಿನಂಚಿತ್ನ ದಿವಂಗತ ಶ್ರೀ ಕೆ ವಸಂತ ಬಂಗೇರ್ನ ಒಂಜಿ ಸೇವೆದ ಫಲಟ್ಟು ನಮಕ್ ಸುಮಾರು 52 ಸೆನ್ಸ್ ಸರ್ಕಾರದ ವತಿ ಹಿಡ್ದು ಈ ಒಂಜಿ ಜಾಗ ಮಂಜೂರಾಂಡ್ ಬಾರಿ ಪೊರ್ಲುದ ಜಾಗನ ಮಲ್ತ ಕೊರ್ನಂಚಿತ್ನ ಹಿರಿಯಕ್ಲೆಗ್ ಅಂಚೆನೆ ಶ್ರೀಯುತ ವಸಂತ ಬಂಗೇರಿಗೆ ಈ ಒಂಜಿ ಪೊರ್ಲುದ ವೇದಿಕೆಡ್ ಪ್ರಥಮವಾದಿಯಾನು ಧನ್ಯವಾದನ ಕೊರೊಂದುಲ್ಲೆ ನಮ್ಮ ವೇದಿಕೆಗೆ ಬರೋಂದಿಪ್ಪಿನ ಬೆಸ್ಟ್ ಫೌಂಡೇಶನ್ದ ಅಧ್ಯಕ್ಷರು ಅಂಚನೆ KPCCದ ಪ್ರಧಾನ ಕಾರ್ಯದರ್ಶಿ ಲೈನಚ್ಚಿನ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಎಂಬರಿಗೆ ನಮ್ಮ ಮಾಂತಿರ್ನ ಪರವಾದ ವೇದಿಕೆಗೆ ಬರಮಲ್ತಂದುಲ್ಲೆ ರಕ್ಷಿತಣ್ಣ ಚಾವಡಿದ ಬಿತ್ತು ಓಲಗಾವುಡು ಪನ್ಪನಂಚಿನ ಮಲ್ಲ ಭಿನ್ನಯನ ಇರ್ನ ಎದುರುಡು ದಿಯೋದುಲ್ಲ ಅಂಚನೆ ವಿಜಯವಾಹಿನಿ ದಿನಪತ್ರಿಕೆದ ಪತ್ರಕರ್ತರಿನಂತ ವಿನಯರಾಯನ ಚಿತ್ನ ಶ್ರೀಯುತ ಮನೋಹರ್ ಬಳಂಚನ ಇರ್ಲ ಮೆತ್ತ ಚಾವಡಿನ ಸೇರನುಡು ಬಾರಿ ಪೊರ್ಲದ ಸಂಘಟನೆ 1989 ಸ್ಟಾರ್ಟ್ ಆಯಿನ ಸಂಘಟನೆ ಸಾಮಾಜಿಕ ಕೆಲಸ ಅಂಚೆನೆ ಆರ್ಥಿಕವಾದ ಹಿಂದುಳಿದ ಮಕ್ಕಳಿಗೆ ಸಹಾಯ ಮಲ್ಪನ ಕೆಲಸ ಬಿಲ್ಲವ ಸಂಘಟದ ಒಂದಿತ್ತು ಅನಿವಾರ್ಯ ಕಾರಣ ನಾ ಗೊತ್ತುಜ್ಜಿ ಕೊಲ್ಲಿದ ಅಪ್ಪೆನ ಪಿದೈ ಕುಲ್ಲದ ನಮ್ಮನ ಒಂಜಿ ಮಂದಿರ ನಿರ್ಮಾಣ ಮಲ್ಪನ ಕಷ್ಟ ಸಾಧ್ಯ ಪಡೆದು ಒಂಜಿ 2 ಸರ್ತಿ ಶಿಲಾನ್ಯಾಸ ಮಾತ್ರ ಆಯ್ನ ಕಾರ್ಯಕ್ರಮ ಉಂತುದು ಪೋಂಡು ಐದು ಬೊಕ್ಕ ಉಂಡೆತ ನಡುಟು ವಿಶೇಷವಾದ ಪನ್ಪೆ 2016 ಎಂಕ್ಲಿಗೆ ಯುವವಾಹಿನಿ ಬೆಳ್ತಂಗಡಿ ಘಟಕದ ಸಂಪರ್ಕ ಈ ಸಂದರ್ಭದ ನಮ್ಮನ ಪ್ರಶಾಂತ್ ಮಚ್ಚಿನ ಅಧ್ಯಕ್ಷರಾದಿತ್ತೇರು ಅರ್ನ ಮೂಲಕ ಸಂಪರ್ಕ ಆಗಿ ನಾವು 17, 18, 19, 20 ಅಂಚಿನ ಸಂಪರ್ಕ ಒಂದು ಪೋದು 2022 ಶ್ರೀಯುತ ಅಶ್ವಥ್ ಕುಮಾರ್ ಬೆಳ್ತಂಗಡಿ ಗುರುದೇವ ಬ್ಯಾಂಕ್ದ ಕಾರ್ಯನಿರ್ವಹಣಾಧಿಕಾರಿ ಅನಿಚಿನ ಅಶ್ವಥ್ ಕುಮಾರ್ನ ಪ್ರೇರೇಪಣೆಡು ಮೂಲೊಂಜಿ ಯುವವಾಹಿನಿ ಸಂಚಲನ ಸಮಿತಿ ಪನ್ಪುನೊಂಜಿ ಸಂಘಟನೆ ಪುಟ್ಟುಂಡು ಈ ಸಂದರ್ಭಡ್ ಅಶ್ವತ್ರ್ ಮುಲ್ಪ ಬತ್ತದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಪಲೆ ಆರೋಗ್ಯ ಶಿಬಿರ ಮಲ್ಪಲೆ ಎಡ್ಡೆ ಗೊಬ್ಬುಲೇನು ಮಲ್ಪಲೆ ಪನ್ಪುನೊಂಜಿ ಪ್ರೇರೇಪಣೆದ ಪಾತಿರನ್ನು ಪಂಡೇರು ಆ ಸಂದರ್ಭಡ್ ಪ್ರಥಮವಾದ ನಿಕ್ಲೆಗ್ ಇತ್ತ ಏನು ಪಾತಿರನ ಇಂಚ ಅನಿಸೌಂಡ್ ಅಂತ ಗೊತ್ತುಜ್ಜಿ ಅಂಡ ಇತ್ತಿನ ಪಾತಿರನ್ನು ಖಂಡಿತ ಬಂದ್ಪೆ ಒಂಜಿ ಆರೋಗ್ಯ ಶಿಬಿರ ಮಲ್ತ ಕೊಲ್ಲಿ ದೇವಸ್ಥಾನಡ್ ಆರೋಗ್ಯ ಶಿಬಿರ ಮಲ್ಪನಾಗ ಆರೋಗ್ಯ ಶಿಬಿರ ಆಯ್ನ ಹಿಡಿದು ಕಲ್ಪ ಉನಸ್ಸ ಒಂದಿಪ್ಪನಾಗ ಒಂದು 10-15 ಜನ ನಮ್ಮ ಜವಾನಿಯರು ಕುಲ್ಲುದು ನಮ್ಮ ಮಂದಿರ ಕಟ್ಟರ ಪಿದಾಡ್ಗಾನ ಪಂಡದು ಪಿದಾಡಿಯ ಫಸ್ಟಿಗೆ ಪಿದಾಡ್ನಾಗ ಖಾಲಿ ಎಂಗಳು ಇತ್ತನ ಒಂಜಿ ಪೆನ್ನೆಲ್ಲ ಒಂಜಿ ಪೇಪರ್ಲ ಮಾತ್ರ ಪೇಪರ್ಡ್ ಏನೊಂಚೂರು ಸೆಂಟ್ರಿಂಗ್ ವರ್ಕ್ ಮಲ್ತನ ಹಿಡ್ದಾರ ಈ ಕಲ್ಲಿಗೆ ಎತ್ತು ರೇಟ್ ಮೇಸ್ರಿಂದ ಸಂಬಳ ಎತ್ತನ ಪನ್ಪನ ಒಂಜಿ ಕ್ಯಾಲ್ಕುಲೇಷನ್ ಪತ್ತೊಂದು ಒಂಜಿ ಕಲ್ಲಿಗೆ ಒಂಜಿ 70 ರೂಪಾಯಿ ಅಂದಾಜು ಬೂರು ಪನ್ಪನ ಒಂಜಿ ನೆಲೆಟ್ಟು ಏತು ಒಂಜಿ 500 ಕಲ್ಲು ಬೋಡವು ಒಂಜಿ ಎಲ್ಲಿಯ ಸಭಾಂಗಣ ನಿರ್ಮಾಣ ಮಲ್ಪರ 35 ಸಾವಿರ ನಮಕ್ ಗೋಡೆ ಆಪುಂಡು ಹೆಚ್ಚ ಪಂಡ ಒಂಜಿ 1.5 ಲಕ್ಷ ಆಪುಂಡು ಪಂಡದ ಅಲ್ಪನೇ ಕಲೆಕ್ಷನ್ ಪಂಡ ಯಾನು ಸಿಮೆಂಟ್ ಕೊರ್ಪೆ ಯಾನು ಶೀಟ್ ಕೊರ್ಪೆ ಯಾನು ಕಲ್ಲದ ದುಡ್ಡು ಕೊರ್ಪೆ ಯಾನು ಸಾರ್ನೆಗೆ ಬರ್ಪೆ ಪಂಡದು 2 ವರ್ಷದ್ದು ತುಂಬು ಮಾಂತೆರ್ಲ ಸೇಡ್ದು ನಿರ್ಧಾರದೇ ತೊಂಡ ಅಂಡ ಆ ನಿರ್ಧಾರ ದೇವಸ್ಥಾನ ತೊಂದ ದೇವಸ್ಥಾನ ಅಜೀರ್ಣ ವ್ಯವಸ್ಥೆ ಹಿಡಿತಾನೆ ಜೀರ್ಣೋದ್ಧಾರ ಆ ಒಂದಿತ್ತನೆ ಬ್ರಹ್ಮಕಲಶ ಮುಟ್ಟ ಬರೋಂದಿತ್ತಂಡು ಬ್ರಹ್ಮಕಲಶ ಅದೇ ಮುಲ್ತ ಯಾನ ಮುಲ್ಪ ಕುಲ್ಲು ಬ್ಯಾಂಡ್ ಪಂಡದು ನಾರಾಯಣ ಗುರುಕುಲು ಇನ್ನಿರದಾನೆ ಬಾರಿ ಪೊರ್ಲುದ 2ನೇ ಒಂಜಿ ಕಾರ್ಯಕ್ರಮ ಮಲ್ತ ಕೆಸರದ ಗೊಬ್ಬುದ್ಲ ಕಾರ್ಯಕ್ರಮ ಈ ಒಂಜಿ ಯೋಚನೆ ಇತ್ತುಂಡು ಅಂಡ ದೇವಸ್ಥಾನದ ಕೆಲಸ ಆ ಒಂದುಂಡು ಪನ್ಪನ ದೃಷ್ಟಿಡು ಐನು ಒಂಚೂರು ಪೀರದಿಯ ಐದು ಬುಕ್ಕ ಕೊಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದುರ್ಗಾದೇವಿ ದೇವರನ್ನ ಬ್ರಹ್ಮಕಲಶ ಆಯ್ನ ಹಿಡ್ದು ಬುಕ್ಕ ಕರೆಕ್ಟ್ ಡೇಟ್ ಇತ್ತಿಲ್ಲ ನೆನಪುಂಡು ದಯಗಪ್ಪಂಡ ನಮ್ಮನ ಮಂದಿರ ಪ್ರಾರಂಭ ಆದ ಮಸ್ತ್ ಸಮಯ ಆತಿಜ್ಜಿ ನಿಕ್ಲೆಗೆ ಗೊತ್ತುಜ್ಜಿ ಒಂದುವೇ 2024 ಆಗಸ್ಟ್ 11ನೇ ತಾರೀಕಿಗೆ 2024 ಆಗಸ್ಟ್ 11ನೇ ತಾರೀಕಿಗೆ ಯುವವಾಹಿನಿ ಸಂಚಲನ ಸಮಿತಿದ ಲೆಕ್ಕಡು
ಕೆಸರದ ಗೊಬ್ಬು ಒಂಜಿ ಕಾರ್ಯಕ್ರಮ ಮಲ್ತ ಕೆಸರದ ಗೊಬ್ಬು ಕಾರ್ಯಕ್ರಮ ಮಲ್ತಟ್ಟು ಈ ಕೆಸರಡೆ ಒಂಜಿ ದಿನದಿಯ ಎಂಚಿನಲ ಅವಡು ಈ ಸರ್ತಿ ನಮ್ಮ ಮಂದಿರ ಕಟ್ಟು ನನಗೆ ಹಿರಿಯಕ್ಕಲ್ನ ಪೂರ ಆಶೀರ್ವಾದ ದೇತೊಂದು ನಮ್ಮ ಮಂದಿರ ಕಟ್ಟದೇ ಬಿಡೋಡು ಏತು ಮಲ್ಲೆಡಾವಡು ಏತು ಎಲ್ಲಿಡಾವಡು ನಮಕ್ ಇತ್ತಿನ ದುಡ್ಡು ಕಟ್ಟುಗ ಅಂದು ನಿಕ್ಲೆಗೆ ಒಂಜಿ ತೇರಿ ತಿಪ್ಪಡು ಬಂಗಾಡಿ ಹಿಡಿದು ಮಿತ್ತ ಬಾಗಿಲು ಮಲವಂತಿಗೆ ಕಡಿರುದ್ದಿ ಅವರ ಬಿಲ್ಲವಾಸದ ಏತು ಜನ ಉಳ್ಳೆರ ಪ್ರತಿಯೊರಿಲ ಅತ್ಯಂತ ಬಡವೇರಿಂದ ಪನ್ಪುಜಿ ಬಾ ಮಧ್ಯಮ ವರ್ಗದ ಜನಗಳು ಪ್ಲಸ್ ಬಡವೇರು ಶ್ರೀಮಂತಿರು ಪನ್ಪುನಕ್ಲು ಏರ್ಲ ಇಜ್ಜೇರು ಮಾಂತಿರಿಗಳ ಗೊತ್ತುಂಡು ಜಪ್ಪುಡು ಪಂಡದು ಆಗಸ್ಟ್ 11 ಕೆಸರದ ಗೊಬ್ಬುಡು ಒಂಜಿ ದಿನದೀಯ ಯೋಗನ ಗೊತ್ತುಜ್ಜಿ ಆಗಸ್ಟ್ 23 ಇಡೆಗ್ ನಮ್ಮನ ಒರೇನು ಭಟ್ರೇನು ಲೇತದು ಪ್ಲಸ್ ಇತ್ತೆ ನಮಕ್ ತಂತ್ರಿಲಾದಿಪ್ನ ಶ್ರೀಯುತ ರಾಜೇಶ್ ಅಂತಿಲೇನೆ ಪ್ಲಸ್ ನಮ್ಮನ ಗಂಗಾಧರ್ ಮೆಲಂತ ಬೆಟ್ಟು ಪನ್ಪನ ಇಂಜಿನಿಯರ್ ನೇತದು ಈ ಒಂಜಿ ಜಾಗನ ತೋಜ್ಪಾಯ ಈ ಜಾಗನ ತೋಜ್ಪನಾಗ ಫಸ್ಟ್ ಪೂರ ಆ ಭಾಗಡ್ ನಮಕ್ ಶಿಲಾನ್ಯಾಸ 2 ಸರ್ತಿ ಮಲ್ತದಿತ್ತೇರು ಬಟ್ ಆ ಭಾಗ ಬುಡ್ಚಿ ಈ ಭಾಗ ಮಲ್ಪಲೆ ಒಂದು ಎತ್ತರದ ಭಾಗ ಒಂಚೂರು ಕಷ್ಟ ಅವನಿಕ್ಲಿಕ್ಕೆ ಬಟ್ ಮಲ್ಪಲೆ ಎಂದು ಬಂಡೇರು ಸರಿ ಒಂದು ಆಗಸ್ಟ್ 23 ಲಾಸ್ಟ್ ವರ್ಷದ ಆಗಸ್ಟ್ 23 ಏಪ ದಿನ ದೀಪನ ಅಂದ್ಪಂಡದು ಒಂದೇ ಮುಂದುವರಿಪುನ ದಾಲೇಜಿ ಹಿರಿಯಕ್ಕನ ಆಶೀರ್ವಾದದೆತ್ತೊಂದು ಮಾಂತಿರ್ಲ ಸೇರೊಂದು ಮುಂದುವರಿಕ ಪಂಡದು ಸೆಪ್ಟೆಂಬರ್ 5 ಶಿಲಾನ್ಯಾಸ ಮಲ್ತದೆ ಬುಕ್ಕ ಬೇಲೆ ಪ್ರಾರಂಭ ಮಲ್ಪುಗ ಎಂಚ ಮಲ್ಪುಗ ಅಂದ್ರೆ ಒಂಜಿ ಉತ್ತರ ಬತ್ತಂಡು ಪ್ರಶ್ನೆ ಬತ್ತಂಡು ಆ ಪ್ರಶ್ನೆಗೆ ನಮಕ್ ಕೆಸರದೊಂಜಿ ಗೊಬ್ಬು ಕಾರ್ಯಕ್ರಮಟ್ಟು ಸುಮಾರು 54,000 ರೂಪಾಯಿ ದುಡ್ಡು ಉಳಿತಾಯ ಆದಿತ್ತು ಈ ಒಂಜಿ ಉಳಿತಾಯದ ದುಡ್ಡುಡೆ ಫೌಂಡೇಶನ್ ಮುಟ ಮಲ್ಪುಗ ಐದು ಬುಕ್ಕ ಊರುಡು ನಮ್ಮನ್ನ ಸಮಾಜದ ಕಡೆ ಕೇಂದ್ರ ಪೋಯಿ ಪನ್ಪುನಂಚಿ ಮಹಾಂತಿರ್ನಲ್ಲ ಒಮ್ಮತದ ಅಭಿಪ್ರಾಯದ ಮೂಲಕ ಸೆಪ್ಟೆಂಬರ್ 5 ಮುಲು ಶಿಲಾನ್ಯಾಸ ಮಲ್ತ ಭಟ್ರೇನ್ಲೆ ತಂದು ಮಾಂತ ಊರದ ನಮ್ಮ ಹಿರಿಯಕ್ಲಿನ ಮಾಂತಿರ್ನ ಆಶೀರ್ವಾದ ಪತ್ತೊಂದು ಒಂಜಿ ಶಿಲಾನ್ಯಾಸ ಮಲ್ತ ಸೆಪ್ಟೆಂಬರ್ 5 ಶಿಲಾನ್ಯಾಸ ಮಲ್ತದಂತ ಆನಿಯೇ ವಿಶೇಷವಾದ ಈ ವ್ಯಕ್ತಿ ನಾನು ಖಂಡಿತ ಪನ್ನೋಡು ಶ್ರೀಯುತ ಕೋಟಿ ಚೆನ್ನಯ್ಯ 63 ವರ್ಷದ ನವೀನ್ ಪೂಜಾರಿ ಇರ್ಲೇರು ಮಸ್ತಿ ಹೆಲ್ಪ್ ಮಾಡ್ತೀರಿ ಇನಿಕ್ಲ ಮಸ್ತಿ ಹೆಲ್ಪ್ ಮಾಡ್ತೀರಿ ಮಸ್ತಿ ಹೆಲ್ಪ್ ಮಾಡ್ತೀರಿ ದಯಪಂಡ ಆ ಸಂದರ್ಭಡ್ ಒರಿ ಪ್ರಾರಂಭ ಮಲ್ಪನಾಯ ಬೋಡು ಪನ್ಪುನ ಏತು ಜನ ಲಿಪ್ಪಿ ಪ್ರಾರಂಭ ಮಲ್ತದ ನವೀನ್ ಪೂಜಾರಿ ಆರ್ನ ಹಿಟಾಚಿಡ್ ವರ್ಕ್ಡ್ ಫಸ್ಟ್ ಕೆಲಸ ಮಲ್ತನ ಆರು ಬರೀ ಪೊರ್ಲುದ ಕೆಲಸ ಮಲ್ತೇರು ಅಂಡ ಕೆಲಸ ಮಲ್ಪನಾಗ ನಿಕ್ಲೆ ಗೊತ್ತುಂಡ ಇಜ್ಜೆ ಗೊತ್ತುಜ್ಜಿ ಈ ವೇದಿಕೆ ಇಂಚಿನೊಂಡು ಈ ವೇದಿಕೆ ಹಿಡಿದು ಕನಿಷ್ಠ 7 ಫೀಟ್ ಎತ್ತರ ಅಲ್ಪುಂಡು ಅಲ್ಪದ ಗರಿಪೋಡು ಅಂಡ ಖಾಲಿ ಹಿಟಾಚಿಡ್ ಸಾಧ್ಯ ಇಜ್ಜಿ ಮಲ್ಲ ಹಿಟಾಚಿ ತರಪಡ ಮಲ್ಲ ಹಿಟಾಚಿಡ್ ಸಾಧ್ಯ ಇಜ್ಜಿ ನಿಕ್ಲೆ ಗೊತ್ತುಂಡ ಇಜ್ಜೆ ಗೊತ್ತುಜ್ಜಿ ಡಿಗ್ಗರ್ಡ್ ಮಲ್ತದ ಆಯ್ನ 2 ಫೀಟ್ ಮಾತ್ರ ಹೈಟ್ಗೆ ಆತೇನು ಕೊನದು ಉಂತಯ ಹೈಟ್ಗೆ ಕೊನತು ಉಂತದು ಫಸ್ಟ್ಗೆ ಶಿಲಾನ್ಯಾಸ ಅಂಡ್ ಫೌಂಡೇಶನ್ದ ಕೆಲಸ ಅಂಡ್ ಊರದ ಸಮಾಜ ಬಾಂಧವ್ಯರು ಮಾಂತಿರ್ಲ ಬತ್ತದು ಸಹಕಾರ ಕೊರ ಸ್ಟಾರ್ಟ್ ಮಲ್ತೀರಿ ಎಂಚ ಮಲ್ತೀರ ಪಂಡ ಶ್ರಮದಾನಾಗ ಇನಿ ಯಾನು ಬರ್ಪೆ ಎಲ್ಲ ಯಾನು ಬರ್ಪೆ ಇನಿ ಎನ್ನ ಇಲ್ಲಲ್ಲ ಹಿಡ್ದು ಉನಸದ ವ್ಯವಸ್ಥೆ ಎಲ್ಲ ಎನ್ನ ಇಲ್ಲಲ್ಲ ಹಿಡ್ದು ಕೊರ್ಪೆ ಇನಿ 10 ಗೋಣಿ ಸಿಮೆಂಟ್ ಯಾನು ಬ್ಯಾಂಕ್ಡ್ ಪಂತೆ ಪತ್ತೊಂದು ಬಲೆ ಪೊಯ್ಯೆ ಒಂಜಿ ಪಿಕಪ್ ಎನ್ನಲ್ ಪಡೆದು ಪತ್ತೊಂದು ಬಲೆ ಎಂದು ಮಾಂತಿರ್ಲ ಪಂಡೇರು ಬಾರಿ ಖುಷಿ ಆಂಡ್ ಫೌಂಡೇಶನ್ ಆಂಡ್ ದುಡ್ಡು ಕಲೆಕ್ಷನ್ ಮಲ್ಪುಗ ಅಂದು ಪೋನಾಗ ಗೋಡೆಲ ಒಂದು ಬತ್ತನೆ ಪಿರ ದುಡ್ಡು ಕಲೆಕ್ಷನ್ ಮಲ್ಪುಗ ಅಂದು ಪೋನಾಗ ಸ್ಲ್ಯಾಪುಲ ಒಂದು ಬತ್ತನೆ ಬಾರಿ ಖುಷಿ ಆಂಡ್ ಒಂಜಿ ದಿನ ನಿರ್ಧಾರ ಮಲ್ತ ಎಲ್ಲಂಜಿದ ಆಯ್ತಾರ ನಮ್ಮ ಪ್ರತಿಯೊರಿಯನ ಇಲ್ಲಡೆಗೆ ಪೋದು ನಮ್ಮನೊಂಚಿ ಇಂಚಿಂಚ ಮಂದಿರ ಒಂದುಂಡು ಸಂಘಟನೆ ಮಲ್ಪುಗ ಅಂದು ಪೋಂಡು ಏರ್ನ ಇಲ್ಲಡೆಗೆ ಪೋನಾಗ ದಾಲ ಪತ್ತೊಂದು ಪೋಯಿಜ ಎಂಕ್ಲ ಉದ್ದೇಶ ಸ್ಪಷ್ಟ ಆಯ್ತು ಮಂದಿರ ಒಂದುಂಡು ಖಾಲಿ ಮಂದಿರ ಪಂಡ ಬಿಲ್ಲವಾಸನ ಮಾತ್ರ ಸಂಘಟನೆ ಮಲ್ಪನತ್ತು ನಾರಾಯಣ ಗುರುಕುಲ ಪಂತೀರು ಒಂದೇ ಜಾತಿ ಒಂದೇ ಮತ ಒಬ್ಬನೇ ದೇವರು ಪಂಡದು ಮಾಂತಿರ್ಲ ನಮಕ್ ಬೋಡು ನಮ್ಮ ಮಕ್ಕಳನ್ನ ಪ್ರತಿಯೊರಿಯನ ಇಲ್ಲಡೆಗೆ ನಮ್ಮ ಪೋದು ಫಸ್ಟಿಗೆ ಇಂಚ ಮಂದಿರ ಮಲ್ತೊಂದಿಲ್ಲ ಈತನೆಟ ಎತ್ತನೆ ನಿಕ್ಲು ಬತ್ತದು ತೂಲೆ ನಿಕ್ಲ ಆರ್ಥಿಕ ಶಕ್ತಿ ಎಂಚಿನುಂಡು ಐನು ಮಲ್ಪಲೆ ದುಡ್ಡದ ವ್ಯವಸ್ಥೆ ಇಜ್ಜಿಂಡ ಶ್ರಮದಾನದ ಮೂಲಕ ಬೇಲೆ ಮಲ್ಪಲೆ ಪಂಪನ ಒಂಚ ಪಾತೆರ ಪಂಡ ಪಾತೆರ ದೊಟ್ಟುಗು ಎಂಕ್ಲಿಗೆ ಮಿತ್ತಬಾಗಿಲು ಮಲವಂತಿಗಿಡ ಒಟ್ಟು ಏತು ಇಲ್ಲು ತಿಕ್ಕುಣುಲ್ಲ ಆಂಡ್ ಬಿಲ್ಲವಾಸದ ಒಟ್ಟುಗು 186 ಇಲ್ಲು ತಿಕ್ಕುಂಡು 783 ಜನಸಂಖ್ಯೆ ಬಿಲ್ಲವಾಸದ ಜನಸಂಖ್ಯೆ ಮಿತ್ತಬಾಗಿಲು ಮಲವಂತಿಗೆ ಸಂಚಲನ ಈ ಒಂದು ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಅಂಡರ್ ಬರೋಂದುಂಟು ಸ್ಲ್ಯಾಪ್ ಆಯ್ನ ಹಿಡಿದಕ್ಕೆ ಜನಕ್ಕಳು ಬರ್ರ ಸ್ಟಾರ್ಟ್ ಆಯ್ರು ಒಂಜೊಂಜಿ ವ್ಯಕ್ತಿಲೇನಲ್ಲಿ ಎತ್ತದು ಎಂಕ್ಲು ಮುಲ್ಪ ನಾರಾಯಣ ಗುರುಕುಲನ ತತ್ವನ ಬೋಧನೆ ಮಲ್ಪರ ಸ್ಟಾರ್ಟ್ ಮಲ್ತ ಖಾಲಿ ಮಂದಿರದ ಒಂಜಿ ಯೋಚನೆ ಇತ್ತು ನಾವು ಬುಡ್ಚಿ ಒಂದಕ್ಕೆ ಒಂಚೂರು ಎಲ್ಲಿ ಒಂಜಿ ಸಭಾಭವನ ಮಲ್ಪುಗ ಅಂದಂಡು ಏತು ಸ್ಕ್ವೇರ್ ಫೀಟ್ 1,000 2,000 3,000 ನಿಕ್ಲು ನಂಬೋರ ಇಜ್ಜಾರ ಗೊತ್ತುಜಿ ಎದುರದ
ಬ್ರಹ್ಮಶ್ರೀ ಗುರುಭವನ ಆತಂಡತ 4125 ಸ್ಕ್ವೇರ್ ಫೀಟ್ ಆತಂಡು ಐಕ್ ಎಂಕ್ಲು ಖಾಲಿ ಮೆಟೀರಿಯಲ್ಗೆ ಖರ್ಚು ಮಲ್ತದ್ನ ಖಾಲಿ 4,75,000 ಕಡಿಮೆ ಅಂಡಲ 1,80,000 ಖಾಲಿ ಅನ್ನು ಪಣೊಂದಿಪ್ಪುನ ಬ್ರಹ್ಮಶ್ರೀ ಗುರುಭವನದ ಮಾತ್ರ ಪಣೋದಿಲ್ಲ 1,70,000 ಖಾಲಿ ಬೇಲೆನು ಶ್ರಮದಾನದ ಮೂಲಕ ಮಲ್ತಟ್ಟು ಕೊಡ್ತೀರಿ ನಮಗೆ ಪ್ರತಿ ವರಿ ಶ್ರಮದಾನದ ಮೂಲಕ ಮಲ್ತಟ್ಟು ಕೊಡ್ತೇವೆ ಮಸ್ತ್ ಹೆಮ್ಮೆ ಒಂದುಂಟು ದೇಗ ಪಂಡ ಉನಕ್ಕೆ ಪೂರ ಪ್ರೇರೇಪಣೆಯರು ನಾರಾಯಣ ಗುರುಕುಲು ಈ ಬೇಲೆ ಒಂದುಂಡು ಅಂಡ ಎಂಕ್ಲ ಒಂಜಿ ಎನ್ನೆದತ್ತ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮಂದಿರ ಕಟ್ಟುನ ಮಲ್ಲೆತ್ತು ವರ್ಷ ಪೂರ್ತಿ ಕೊನಪುನಲ ಮಲ್ಲೆತ್ತು ಆಂಡ ಐನಾತು ಬೇಗ ದಿನದೀಕ ಬೇಗನೆ ಆವಡು ಪಣ್ಪುನ ದಯ ಬಂಡ ಬುಕ್ಕ ಅಂಡ ಜನಕ್ಲೊಂಚೂರು ಪಿರಾಜಾರುವೇರು ಪಣ್ಪುನ ಉದ್ದೇಶ ಖಾಲಿ ಮೂಲು ಮೂರ್ತಿ ದೀಪನ ದಾಲೆ ಎಂಕ್ಲ ಪ್ಲ್ಯಾನ್ ಇಜ್ಜಾಂಡು ಖಾಲಿ ಫೋಟೋ ದೀದು ನಾರಾಯಣ ಗುರುಕುಲ್ನ ಆರಾಧನೆ ಮಲ್ಪುನ ಅಂದಿತ್ತುಂಡು ಅದು ಪಡ್ತಂಗೆ ನಡೂಟು ಎಂಕ್ಲವ್ರಿ ಗೌರವ ಅಧ್ಯಕ್ಷರು ಅಪಗದ ಈ ಕೆಸರ ಕಲ್ಲು ಪಾಡ್ದನ್ನ ಇತ್ತೆದ ಕಲಶಾಭಿಷೇಕದ ಅಧ್ಯಕ್ಷರು ಶ್ರೀಯುತ ಮುಕುಂದ ಸುವರ್ಣ ಬತ್ತದ ಮೆಲ್ಲ ಕಿಬ್ಬಿ ಕೊಂಚ ಪೂದಿದು ಬಿಡಿಯರು ಇಜ್ಜಪ್ಪ ನಮ್ಮ ಮೂರ್ತಿಯ ಬಲ್ಪ ಗಾಂದು ಮೂರ್ತಿಗೆ ಶಿಲ್ಪಿಳ್ಳ ರೇಟಿಗೆ ಎನ್ನಾಗ 2,30,000 1,70,000 1,70,000 ಇಂಚ ಪಂಡ್ರೆ ಸ್ಟಾರ್ಟ್ ಮಾಡ್ತೀರಿ ಎಂಕ್ಲೆಗ್ಲ ಪೋಡಿಗೆ ಅಂಡ್ ದಯಪಂಡ ಮುಲ್ಪ ಎಂಕ್ಲು ಖಾಲಿ ಮೆಟೀರಿಯಲ್ಗೆ ಮಾತ್ರ ದುಡ್ಡು ತೊಂದಿತ್ತ ಆಂಡ ಶ್ರಮದಾನದಕ್ಲು ಫ್ರೀಯಾದ ಮಲ್ತೊಂದಿತ್ತಿರಲ್ಲ ಎಂಕ್ಲಟ ಮುಲ್ಪ ಈ ಭಾಗದ ಬಿಲ್ಲವಾಸನ ಪರಿಸ್ಥಿತಿ ತೂನಾಗ ಆತ ಮಲ್ಲೆಗೆ ಇಜ್ಜಿನ ಪನ್ನಾಗ ಎಂಕ್ಲನ ತಂತ್ರಿಲು ಇಂಚಿನ ಜ್ಞಾನೋದಯ ಗುರುಕುಲರಿಗೆ ಪ್ರೇರೇಪಣೆ ಕೊರಿಯರದನೆ ಗೊತ್ತುಜ್ಜಿ ಮುಲ್ಲೂರಿ ಬತ್ತದ ವೇದಿಕೆ ಮಲ್ಲ ಒಂಜಿ ಗಣ್ಯ ವ್ಯಕ್ತಿ ಕುಲ್ಲುದೇರು ಶ್ರೀಯುತ LV ಅಮೀನ್ ಪಂಡದು ಅರ್ನ ಎಂಚ ಪರಿಚಯ ಅಂಡ ಬಜಪೆ ಘಟಕದಕ್ಲಿ ನಮ್ಮನ ಮಿತಬಾಗಿಲು ಘಟಕದಕ್ಲಿಗೆ ಎಂಚ ಪರಿಚಯ ತೀರ ಗೊತ್ತುಜ್ಜಿ ಭಾರಿ ಹೆಮ್ಮೆಡಪ್ಪನಂದುಲ್ಲೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮೂರ್ತಿನ ಫ್ರೀ ಅದು ಕೋರ್ಪೆ ಪಂಡದು LV ಅಮೀನ್ ಆ ಸಂದರ್ಭ ಪಾತೆರ ಕೊರಿಯರು ಮಸ್ತ್ ಖುಷಿ ಇಟ್ಟು ಪನಲ್ಲೇ ಆ ಸಂದರ್ಭ ಪಾತೆರ ಕೊಡ್ದು ಆಂಡ್ ಮೂರ್ತಿ ಮಲ್ಪುನ ಮೂರ್ತಿ ಇಡಗೆ ಪತಾರ್ಪಣ ದಿನಲ ಆಂಡ್ ಜನವರಿ 15ಕ್ಕೆ ಪದರಾಡಕ್ಕೆ ಮುಲಿಂಚಿಡ್ದು ಬೇಲೆಲ್ಲ ಒಂದುಂಡು ಬೇಲೆ ಆಯ್ನೆ ಕೂಡಲೇ ಮೂರ್ತಿನ ಪತಾರ ಇಂಚ ಪತಾರ್ಪಣ ಬಜ್ಪೆ ಘಟಕದಕ್ಲಿಗೆ ಪಂಡ ಇಂಚಿನ ದಿನ ಬರ್ಪ ಮೂರ್ತಿನ ಪತೋಪ ಅಂಡ ಕೆಲವರು ಒಂಚೂರು ಪಂಡೇರು ನಮಗೆ ಕುದ್ರೋಳಿ ಒಂಚೂರು ಮೈನಾಯಿನ ಹಿಡ್ದವ್ರ ಕುದ್ರೋಳಿಗಳ ಕುನೈ ನಾರಾಯಣ ಗುರುಕುಲ್ ನಡೆಗೇನು ಪಂಡಾಗ ಒಂದಾಂಡು ಬಜ್ಪೆ ಘಟಕಕ್ಕೆ ಪೋಯ ಬಜ್ಪೆ ಘಟಕದಕ್ಕಲ್ನ ಆತಿಥ್ಯ ತೂನಾಗೊಂಡತ ಒವೇ ಒಂಜಿ ಘಟಕ ಆದಿಪ್ಪಡು ಏರೆ ಆದಿಪ್ಪಡು ಬಜ್ಪೆ ಘಟಕದಕ್ಕಲ್ನ ಆತಿಥ್ಯ ತೂನಾಗ ನಿಜವಾದ ಎಂಕ್ಲಿಗೆ 10 ಗಂಟೆ 9 ಗಂಟೆಗೆ 8 ಗಂಟೆಗೆ ಕಾತುದೇರ ಗೊತ್ತಿಜ್ಜಿ ಎಂಕ್ಲು ಪೋನಾಗ 10 ಗಂಟೆ ಅಲ್ಪ ಬೊಲ್ಪದ ಪ್ರತಿಯೊಂಜಿ ಫಲಹಾರ ಆದಿಪ್ಪಡು ಪ್ರತಿಯೊಂಜಿನ ಮಲ್ತರು ಕೊಡೋದು ಅಲ್ಪ ಎಂಚ ಒಂಜಿ ಮೂರ್ತಿನಿ ಎಂಚ ಕೊರಡು ಅಯ್ನು ಪ್ರತಿ ಒಂಜಿ ಪಾಲಿಸದು ಕೊಡ್ತನ ಒಂಜಿ ಹೆಮ್ಮೆ ಇತ್ತಂಡ ಅವು ಬಜ್ಪೆ ಘಟಕದಕ್ಕೆ ಸಲ್ಲೋಡು ಪಂಡದೆ ಈ ಸಂದರ್ಭ ಪನ್ನೊಂದುಲ್ಲೆ ಬಾರಿ ಖುಷಿ ಇಟ್ಟು ಇನ್ನೊಂಜಿ ಮಂದಿರ ನಿರ್ಮಾಣ ಆತನ ನಿಕ್ಲಿಗೆ ಒಂಜಿ ಗೊತ್ತಿಪ್ಪಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮಂದಿರ ಆತನ ಪಂಡ ಒಂದು ಕೇವಲ ಬಿಲ್ಲವಾಸದಕ್ಲಿಗೆ ಮಾತ್ರ ಅಥವಾ ಪೂಜಾರಿನಕ್ಲಿಗೆ ಮಾತ್ರ ಅತ್ತಂದು ಖಂಡಿತ ಬದಲು ನೆನಪುದೀವನ್ಲೆ ಒಂದು ಪ್ರತಿ ಒಂಜಿ ನಾರಾಯಣ ಗುರುಕುಲ್ನ ಅನುಯಾಯಿಲೆಗೆ ಮಾಂತರಿಗ್ಲ ಏನಪ್ಪಂದುಲ್ಲೆ ಒಂಜೇ ಜಾತಿ ಒಂಜೇ ಧರ್ಮ ಒರಿಯೇ ದೇವೇರು ಪನ್ಪುನಂಚಿನ ನಾರಾಯಣ ಗುರುಕುಲ್ನ ಆದರ್ಶನ ಪತೊಂದು ಎಂಕ್ಲು ಮುಲ್ಪ ಸಂಘಟನೆ ಮಲ್ತೊಂದುಲ್ಲ ಬೊಕ್ಕ ಎರಡನೇದಾದ ಕುಡಂಜಿ ಪಾತೆರದಾಯ್ತ ಪಂಡ ಎಂಕ್ಲು ಮುಲ್ಪ ಬಿಲ್ಲವಾಸನ ನಿಕ್ಲಿಗೆ ತೆರಿದಿಪ್ಪು ದುಂಬು ನಮ್ಮ ಮೆಲಂತ ಬಿಟ್ಟು ಅತ್ತಂಡಾಂಡ ಮುಲ್ಪದನೆ ಮುಟ್ಟದ ಉಳ್ಳಾಯ ಉಲ್ಲಾಕುಲ್ ನಡೆಗೆ ಕುರುಂಟು ಬಾರ್ ಎಂದು ಕೊರೊಂದಿತ್ತ ನಿಕ್ಲೆ ಗೊತ್ತಿಜ್ಜಿ ಬಟ್ ಎಂಕ್ಲ ಗೊತ್ತಿಜ್ಜಿ ಎಂಕ ಮಾಹಿತಿ ಹಿರಿಯಕ್ಲ ಪನ್ನ ಒಂದು ವಿಚಾರ ಮೂಲು ಸಂಘಟನೆ ಮಲ್ಪುವ ಆಯ್ತಾ ಒಟ್ಟುಗು ನನ್ನದಾಯ್ತ ಅನ್ನೊಂದು ಚಿಂತನೆ ಬರ್ಪುಂಡು ನನ್ನದಾಯ್ತ ಪನ್ಪುಣಕ್ಕೆ ಚಿಂತನೆಗೆ ಎಂಕ್ಲ ಉತ್ತರ ಸ್ಪಷ್ಟವಾದುಂಡು ಪ್ರತಿ ತಿಂಗಳ ಗುರುಪೂಜೆ ಆಪುಂಡು ಪ್ರಥಮ ಗುರುವಾರ ಗುರುಪೂಜೆ ಒಂದುಂಟು ಅಂಚೆನೆ ಪ್ರತಿ ವರ್ಷದ ಒಂಜಿ ಮಲ್ಲ ಗುರುಪೂಜೆ ಒಂದುಂಟು ಆಯ್ತಾ ಒಟ್ಟುಗು ಮುಲ್ಪಡ್ದು ಬೆಲಂತ ಬೆಟ್ಟುದ ಗರುಡಿಗೆ ಕುರುಂಟು ಬಾರ ಕೊನಪುನೊಂಜಿ ವ್ಯವಸ್ಥೆಲ ನಮ್ಮ ಮಲ್ತೊಂದುಲ್ಲ ದಯಗ ಪಂಡ ಒಂದು ದುಂಬೂಡ್ದು ಬತ್ತನಂಚಿತ್ನ ಸಂಸ್ಕೃತಿ ನಮ್ಮ ಒರಿಪವನ ಕೆಲಸ ಮಲ್ಪಡು ಸಂಘಟನೆಯನ್ನು ಮಲ್ಪಡು ಪಣಂದು ಪ್ರಾಸ್ತಾವಿಕ ಭಾಷಣದೊಟ್ಟಿಗೂ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾಯಿನಂಚಿತ್ನ ಶ್ರೀಯುತ ಮುಕುಂದ ಸುವರ್ಣ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಕಲಶೋತ್ಸವದ ಸಮಿತಿದ ಅಧ್ಯಕ್ಷರಾಯಿನಂಚಿತ್ನ ಮುಕುಂದ ಸುವರ್ಣ ಎಂಬರಿಗೆ ಪ್ರೀತಿಪೂರ್ವಕವಾಯಿನಂಚಿತ್ನ ಸ್ವಾಗತನ ಬಯಸಾವೊಂದುಲ್ಲೆ ಲೀಸ್ತ ಗುರ್ಕಾರ್ಯರಿಗೆ ಯುವ ವಾಹಿನಿ ಸಂಚಲನಾ ಸಮಿತಿದ ಗುರ್ಕಾರ್ಯರು ನಿತೇಶ್ ಅಡ್ಕದಕೆರೆ ಚಾವಡಿದ ಮಿತ್ತು ಬತ್ತದ ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊನೋಡು ಪನ್ಪಿನಂಚಿನ ಭಿನ್ನಯ್ಯ
ಅಂಚೆನೆ ನಮ್ಮ ಕಾರ್ಯಕ್ರಮಟ್ಟು ಬಾರಿ ದೂರ ಅದಾರೆ ಬೊಂಬೈ ಇದ್ದಾರೆ ನಮ್ಮ ಊರುದ ಮುಲ್ಪ ಕಡಿರುದ್ದಿ ಅವರ ಬೆಳ್ತಂಗಡಿ ಹಿಡಿತು ನಕ್ಲಿ ಮೂಲೊಂಜಿ ಕಾರ್ಯಕ್ರಮ ಆಪುಂಡು ಪಂಡ ದುಂಬುಪಿರ ತುಪ್ಪ ಒವೇ ಕಾರ್ಯಕ್ರಮ ಆದಿಪಡು ಬೊಂಬೈ ಹಿಡ್ದು ಇಡೇ ಮುಟ್ಟ ಈ ಒಂಜಿ ಕುಗ್ರಾಮಗ ಬತ್ತದ ಒಂಜಿ ಕಾರ್ಯಕ್ರಮ ಮಲ್ಪರ ಮಲ್ತೊಂದುಲ್ಲೇರು ಯಾನ್ಲ ಒಂದಿಟ್ಟು ಭಾಗ್ಯಾವೋಡು ಖಾಲಿ ಭಾಗ್ಯಾಪನ ಮಾತ್ರ ಹತ್ತು ಮೂಲೊಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಮೂರ್ತಿ ಕೊಡ್ದು ಎನ್ನೊಂಜಿ ಎಲ್ಲಿಯ ಸೇವೆ ಪಂಡದು ಬತ್ತದ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ನಂಚಿತ್ನ ಶ್ರೀ LV ಅಮೀನ್ ಗೌರವಾಧ್ಯಕ್ಷರು ಬ್ರಹ್ಮಶ್ರೀ ಗುರುನಾರಾಯಣ ಸೇವಾ ಸಂಘ ಬಜಪೆ ಕರಂಬಾರು ಅಂಚೆನೆ ಗೌರವಾಧ್ಯಕ್ಷರು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದುಲ್ಲೆ ಗೌರವಾನ್ವಿತರು ಚಾವಡಿ ಪುನಚಿತ್ನ ಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾಯ ನಂಚಿತ್ನ ಶ್ರೀಯುತ ಮುಕುಂದ ಸುವರ್ಣ ಬೇರೆ ಪುರ್ಪ ಕೊಡ್ದು ಶ್ರೀಯುತರಣ ಎದುಕೊಂಡು ಭಿನ್ನಯ ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿಪನಂಚಿತ್ನ ರಕ್ಷಿಶ್ವರಂ ಬೆಳದಂಗಡಿದ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ನಮ್ಮ ಈ ಒಂಜಿ ಕೆಲಸಗೆ ಒಂಜಿ 2 ಸರ್ತಿ ಬತ್ತದ ಬೆನ್ನು ತಟ್ಟದು ಪ್ರೋತ್ಸಾಹಿಸದೇರು ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದುಲ್ಲೆ ಮಾನ್ಯರಿಗೂ ಯುವ ವಾಹಿನಿ ಸಂಚಲನ ಸಮಿತಿದ ಕಾರ್ಯಂತಿರು ಹರೀಶ್ ಮಾಲೂರು ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊನುಡು ಪನ್ಪಿನಂಚಿನ ಭಿನ್ನಯ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿಪ್ಪನರ ನಾರಾಯಣ ಗುರು ವಿಚಾರ ವೇದಿಕೆದ ಅಧ್ಯಕ್ಷರಾಯ ನಂಚಿತ್ನ ಶ್ರೀಯುತ ಸತ್ಯಜಿತ್ ಸುರತ್ಕಲ್ಲುಲ್ಲೇರು ಫೌಂಡೇಶನ್ ನನಗೆ ಬತ್ತದು ಮುಲ್ಪದ ಆ ಸಂದರ್ಭಡ್ ಕಡಿಮೆ ಅಂಡಲ 150 ಜನ ಬಿಲ್ಲವಾಸನ ಒಟ್ಟು ಮಲ್ತದೆ ಕಾರ್ಯಕ್ರಮ ಮಲ್ತದ ಕೊರಲೆ ಪುರ್ಲುದ ಮಂದಿರ ಕಟ್ಲೆ ಎಂದು ಪಂಡದು ಇನಿ ಮಂದಿರ ಅಂತುದು ನಿಕ್ಲಿ ಯೋಚನೆ ಮಲ್ತ ನಡೆದು ಪುರ್ಲುದ ಮಂದಿರ ನಿರ್ಮಾಣ ಆತಂಡ ತಾನು ಪಂಪನೊಂಜಿ ಎಡ್ಡ ಪಾತಿರ ಪಂಡರು ಇಂಬೆರೆಗ್ಲ ನಮ್ಮ ಮಾಂತಿರನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದಿಲ್ಲ ಶ್ರೀಯುತರಿಗೆ ಯುವ ಸಂಚಲನ ಸಮಿತಿದ ಮಾಜಿ ಅಧ್ಯಕ್ಷರಾಯ ನಂಚಿತ್ನ ಶ್ರೀಯುತ ಸುಧಾಕರ್ ಬೇರೆ ಚಾವಡಿಗೆ ಬತ್ತದ ಪುರ್ಪನ್ನು ಕೊಡ್ದೆತ್ಕೊಂಡು ಒಂದು ಪನ್ನಡ ಬರ್ಚೆ ಗುರ್ತುಚಿ ಬಟ್ ಎಂಕ್ಲ ಮಾತ್ರ ಸಂಘಟನೆ ಬೆಳ್ತಂಗಡಿ ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ಒಂದೆಡ್ದು ಮಸ್ತ್ ಹೆಲ್ಪ್ ಎಂಕ್ಲಿಗೆ ಮಲ್ತಂದು ನಂಚಿತ್ನ ಈತ್ಯದ ಅಧ್ಯಕ್ಷರು ಶ್ರೀಯುತ ಜಯವಿಕ್ರಮ್ ಕಲ್ಲಾಪು ಇಂಬೆರ್ಲ ಈ ವೇದಿಕೆ ಉಳ್ಳೇರು ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದಿಲ್ಲ ಮೆರೆಗೆ ಸತೀಶ್ ಮಾಲೂರು ಚಾವಡಿದ ಮಿತ್ತು ಬತ್ತದು ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊನುಡು ಪನ್ಪಿನಂಚಿನ ಭಿನ್ನಯ ಅಂಚೆನೆ ವೇದಿಕೆಡು ಉಪಸ್ಥಿತರಿಪ್ಪನಂಚಿತ್ನ ಪತ್ರಕರ್ತೆರು ವಿಜಯವಾಣಿ ಪತ್ರಿಕೆದ ಪತ್ರಕರ್ತೆರು ಶ್ರೀಯುತ ಮನೋಹರ್ ಬಳಂಜ ಉಲ್ಲೇರು ಬಾರಿ ಪ್ರತಿ ಸಮಯ ಎಂಕ್ಲ ಮಂದಿರ ಅನಗ ಸುರೇಂದ್ರಣ್ಣ ಓಡೆಮುಟೆ ಎತ್ತಿನ ಮಂದಿರ ಅಂಚೆ ಮಲ್ಪಲೆ ಈ ರೀತಿ ಪೋಲಿಯ ಪಂಡದು ಬೆನ್ನುಟ ತಟ್ಟದು ಎಂಕ್ಲಿಗೆ ಸಹಾಯ ಮಲ್ತನ ಅಂಚಿತ್ನ ಶ್ರೀಯುತ ಮನೋಹರ್ ಬಳಂಜ ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದುಲ್ಲೆ ಶ್ರೀಯುತರಿಗೆ ಕಲಶೋತ್ಸವ ಸಮಿತಿದ ಕೋಶಾಧಿಕಾರಿ ನಂಚಿತ್ನ ದಯಾನಂದ ಕಂಗತ್ಯರು ಬೇರೆ ಚಾವಡಿಗೆ ಬತ್ತದ ಪುರ್ಪನ್ನು ಕೊಡ್ದಾರೆ ನೆತ್ಕೊಂಡು ಸಂಪದಣ್ಣ ದಯದ ಚಾವಡಿದ ಮಿತ್ತು ಬತ್ತದ ಕುಲ್ಲುಡು ಪನ್ಪನಂಚಿನ ಭಿನ್ನಯ ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಇತ್ತ ತಾನೇ ಆಗಮಿಸದೆ ನಮ್ಮೊಟ್ಟಿಗೂ ಉಪಸ್ಥಿತರಿಪ್ಪನಂಚಿತ್ನ ಬೆಳತಂಗಡಿದ ಶ್ರೀ ಸಂಪತ್ ಸುವರ್ಣ ಇಂಬೆರೆಗ್ಲ ನಮ್ಮ ಮಾಂತೇರೆಗ್ಲ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದುಲ್ಲೆ ಮೆರೆಗು ಲೋಕೇಶ್ ಕುಕ್ಕಾವು ಚಾವಡಿದ ಮಿತ್ತು ಬತ್ತದ ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊನುಡು ಪನ್ಪನಂಚಿನ ಭಿನ್ನಯ ಸಂಪತ್ ಬಿ ಸುವರ್ಣ ಮೆರೆಗು ಲೋಕೇಶ್ ಕುಕ್ಕಾವು ಮೇರ ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊನುಡು ಪನ್ಪಿನಂಚಿನ ಭಿನ್ನಯ ಅಂಚನೆ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿಪ್ಪನಂಚಿತ್ನ ಬೆಳ್ತಂಗಡಿ ಯುವ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರಾಯ ನಂಚಿತ್ನ ಶ್ರೀಯುತ MK ಪ್ರಸಾದ್ ಇಂಬೆರೆಗೆ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದುಲ್ಲೆ ಗೌರವ ಸುರೇಶ್ ಮಾಲೂರಿ ಬೇರೆ ಚಾವಡಿಗೆ ಬತ್ತದ ಪುರ್ಪನ್ನು ಕೊಡ್ತಾರೆ ಗೌರವಡಿ ಒಂಜಿ ಲೇಸಿಗೆ ಎದುಕೊಂಡು ಬಂದ ಭಿನ್ನಯ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿಪ್ಪನಂಚಿತ್ನ ಶ್ರೀಮತಿ ಸುಧಾ LV ಅಮೀನ್ ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸ್ವಾಗತನ ಬಯಸ ಒಂದುಲ್ಲೆ ಮೆರೆಗು ಪ್ರಮೀಳಾ ಮಾಲೂರು ಮೇರು ಚಾವಡಿದ ಮಿತ್ತು ಬತ್ತದು ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊನುಡು ಪನ್ಪನಂಚಿನ ಭಿನ್ನಯ
ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿಪ್ಪುನಂಚಿತ್ನ CA ಬ್ಯಾಂಕ್ದ ಅಧ್ಯಕ್ಷರು ಶ್ರೀಯುತ ಹರೀಶ್ ಸಾಲಿಯಾನ್ ಮೋಡ್ತಾಜೆ ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಯಿನಂಚಿತ್ನ ಸ್ವಾಗತನ ಬಯಸ ಒಂದಿಲ್ಲ ಶ್ರೋತರಿಗೆ ಪ್ರಶಾಂತ್ ಕುಕ್ಕುದಣಿ ಬೇರೆ ಚಾವಡಿಗೆ ಬತ್ತದ ಪುರ್ಪನ್ ಕೊಡ್ದರಣಿ ಒಂದು ಲೇಸಿಗೆ ಎತ್ಕೊಂಡು ನಮ್ಮೊಟ್ಟಿಗೂ ಗುರುರಾಜ್ ಗುರಿಪಳ್ಳ ಉಲ್ಲೇರು ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಯಿನಂಚಿತ್ನ ಸ್ವಾಗತನ ಬಯಸ ಒಂದಿಲ್ಲ ಮೆರೆಗ ಕೃಷ್ಣಪ್ಪ ಕಿಲ್ಲೂರು ಮೇರೆ ಚಾವಡಿದ ಮಿತ್ತು ಬತ್ತದು ಬುರ್ಪ ಕೊಡ್ದು ಲೇಸಿಗೆ ಎದುಕೊಂಡು ಪನ್ಪನಂಚಿನ ಭಿನ್ನಯ ವೇದಿಕೆ ಡಿಪ್ಪನಂಚಿತ್ನ ನಮನ ಕಲಶೋತ್ಸವ ಸಮಿತಿದ ಗೌರವ ಮಾರ್ಗದರ್ಶಕರು ಅಂಚನೆ ಕಲಶೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರು ಯೋಬಿಲ್ಲ ವೇದಿಕೆದ ಅಧ್ಯಕ್ಷರು ಯುವ ವಾಹಿನಿ ಸಂಚಲನ ಸಮಿತಿದ ಅಧ್ಯಕ್ಷರು ಇಕ್ಲಿಗೆ ಮಾಂತೆರೆಕ್ಲ ಒಂಜಿ ಪಾತೆರಡು ಸ್ವಾಗತ ಬಯಸೋ ಒಂದು ಬತ್ತನಂಚಿತ್ನ ಮಾಂತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸನ್ಮಾನಿತರು ವಿಶೇಷವಾದ ಬಜಪೆ ಘಟಕಗೆ ನಮಕೊಂಜಿ ಮೂರ್ತಿನ ಕೂರ್ರ ಮಸ್ತ್ ಹೆಲ್ಪ್ ಮಾಡ್ತಂಚಿತ್ನ ಶ್ರೀಯುತ ಗೋಪಾಲಕೃಷ್ಣ ಕುಂದರ್ ಸಹಾಯಕ ಪೊಲೀಸ್ ನಿರೀಕ್ಷಕರು ಆಂತರಿಕ ಭದ್ರತಾ ವಿಭಾಗ ಮಂಗಳೂರು ಇಂಬೆರೆಗ್ಲ ನಮ್ಮ ಮಾಂತೇರ್ನ ಪರವಾದ ಪ್ರೀತಿಪೂರ್ವಕವಾಯಿನಂಚಿತ್ನ ಸ್ವಾಗತನ ಬಯಸ ಒಂದಿಲ್ಲ ಮಾನ್ಯರೆಗೂ ಪ್ರಸಾದ್ ಕುಕ್ಕುದಡಿ ಮೇರೆ ಚಾವಡಿದ ಮಿತ್ತು ಬತ್ತದ ಪುರ್ಪ ಕೊಡ್ದು ಲೇಸಿಗೆ ಎದುಕೊಂಡು ಪನ್ಪನಂಚಿನ ಭಿನ್ನಯ ಬತ್ತನಂಚಿತ್ನ ಮಾಂತ ಬಿನ್ನೆರೆಗೆ ನಾರಾಯಣ ಗುರುಸ್ವಾಮಿಲೇನ ಅನುಯಾಯಿಲೆಗೆ ಪ್ರೀತಿಪೂರ್ವಕವಾಯಿನಂಚಿತ್ನ ಸ್ವಾಗತನ ಕೊರೊಂದು ನನ್ನ ದುಂಬದ ಕಾರ್ಯಕ್ರಮಕ್ಕೆ ಬುಡ್ದು ಕೊರೊಂದಿಲ್ಲ ವೇದಿಕೆ ಮಾತರೆಲ್ಲ ಬಾಯಿ ಪಾತ್ರದ ಪೊರ್ಲ ಪೊಲ ಬುಡು ಲೇಸಿಗೆ ಎದುಕೊಂಡು ನಂಚಿನ ಸುರೇಂದ್ರ ಬಂಗಾಡಿ ಇರೆಲ್ಲ ಈ ಲೇಸಿಗೆ ಎಂಕಲೆ ಎದುಕೊಂಡೊಂದಿಲ್ಲ ಬಂಧುಲೆ ನಮಕು ಮಾತ್ರೆಗ್ಲ ಗೊತ್ತಿಪ್ಪು ಲೆಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಂತಿನಿ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ಪಿನಂಚಿನ ತತ್ವನ ಐತ ಒಟ್ಟುಗು ಬಾರ ದೇವೇರು ಮೂಡಾಯಿಡು ಉದಿಪನ ಆಯಿ ಲೆಕ್ಕ ಒಂಜಿ ಕೂಪೆದ ಗುರ್ಕಾರನ ಒಟ್ಟುಗು ಊರಿದಿನ ಜನ ಮಂದಿಲು ಮಾತ ಅರಲಿ ಲೆಕ್ಕ ಬಾನಡು ಬೊಲ್ಲಿ ಬನಟ್ಟು ಮರ ಮೆನ್ಕು ಲೆಕ್ಕ ನಮ್ಮ ಲೇಯಿಸಿದ ಪೊರ್ಲುಗು ತುಡರ ಅರ್ಲಾದ ನಮ್ಮ ಈ ಲೇಯಿಸಿದ ಐಸಿರನ ಎಚ್ಚ ಮಲ್ಪುಡುಗೆ ಆತೆಯತ್ತು ನಮನ ತುಳುವ ಪೊಲಬುದಾದ ಪಂದು ಕೇಂಡ ಅವು ತಾರೆದ ಕೊಂಬುನು ಅರಲ್ಪಾವು ನಂಚಿನ ಒಂಜಿ ಪೊರ್ಲ ಕ್ರಮ ನಮ್ಮಡ ದುಂಬೂರ್ದಿಂಚಿ ನಡತೊಂದು ಬೈದುಂಡು ಆ ಕ್ರಮದ ಒಟ್ಟುಗು ತುಡರ ಅರ್ಲಾದ ಈ ಲೇಯಿಸಿಗೊಂಜಿ ಉದಿಪನದ ಪೊರ್ಲೈಸಿರನ್ನು ಕೊರಡು ಪನ್ಪನಂಚಿನ ಭಿನ್ನಯ್ಯನ ಮಲ್ತೊಂದುಲ್ಲೆ ಇನ್ನಿತ್ತ ಉದಿಪನ ಲೇಯಿಸದ ಗುರ್ಕಾರ್ಯರಾದ ಬೈದನಾರು ನಮ್ಮೊಟ್ಟುಗು ಉಪ್ಪನಂಚಿನ ಮಾನ್ಯ LV ಅಮೀನ್ ಸರ್ ಈರ್ನೊಟ್ಟುಗು ಚಾವಡಿದ ಮಿತ್ತು ಓಲಗಾತಿನಂಚಿನ ಮಾತ ಮಲ್ಲ ಬಿನ್ನಿರ್ಲ ಕೈ ಜೋಡಿ ಸಾವಡು ಪನ್ಪನಂಚಿನ ಭಿನ್ನಯ್ಯ ಮಲ್ತೊಂದುಲ್ಲ ಅಜ್ಞಾನದಿಂದ ಜ್ಞಾನದೆಡೆಗೆ ಅಸತ್ಯದಿಂದ ಸತ್ಯದೆಡೆಗೆ ಅಧರ್ಮದಿಂದ ಧರ್ಮದೆಡೆಗೆ ನಮ್ಮೆಲ್ಲರನ್ನ ಕೊಂಡೊಯ್ಯಬಲ್ಲಂತಹ ಶಕ್ತಿ ಇರುವಂಥದ್ದು ಈ ದೀಪದ ಬೆಳಕಿಗೆ ಇದೀಗ ದೀಪ ಪ್ರಜ್ವಲನೆಯ ಮೂಲಕ ನಮ್ಮ ಕಾರ್ಯಕ್ರಮವನ್ನ ಉದ್ಘಾಟಿಸಬೇಕು ಅನ್ನುವಂತಹ ವಿನಂತಿ LV ಅಮೀನ್ ಸರ್ ತಮ್ಮಲ್ಲಿ. ಕತ್ತಲಿನ ಮಾಜವನ ಚಿತ್ನ ತುಡರ ಬೆಳಗಿದ ನಂಚನೆ ನಮ್ಮನ ತುಳುವನಾಡದ ಸಂಸ್ಕೃತಿಯ ಪ್ರಕಾರ ಕಲಶಗೆ ಬಾರನು ಪಾಡದ ನಮ್ಮ ಕೊಡುರ ಇವಂಜಿ ಪರ್ಲಲೇಸದ ಓದಿಪನ ದಂಚಿ ಪೋಪನ ಚಿತ್ನ ಸಮಯ ಮಾತ ಚಾವಡಿಪನ ಚಿತ್ನ ಬಿನ್ನೇರು ಎದುರು ಬಲ್ತದೆ ನಮ್ಮ ತುಳುವ ಮಣ್ಣದ ಕಮ್ಮೆನದ ಸಂಸ್ಕೃತಿ ನಮ್ಮ ಸಂಸ್ಕೃತಿದ ಉರ್ವಾಯಿನ ಚಿತ್ನ ಕಲಶಗೆ ಹೊರತು ಬಾರಣ ಪಾಡದ ವಿದುಕ್ತವಾದ ಕೊಡರ ಓದಿಪನೆ ಮಲ್ಪನ ಚಿತ್ನ ಸಮಯ
ಗುರುಕುಲು ಪಂಡಿ ಪಾತಿರದ ಲೆಕ್ಕನೆ ನಮ್ಮ ಮಾತಿರ್ಲ ಒಂಜಾದು ಆ ಕತ್ತಲೆನು ಮಾಜಾದ್ ದುಂಬು ಪೋಕ ಪನ್ಪಿನಂಚಿನ ಪಾತಿರದ ಒರುಟು ಬಂಧುಲೆ ಒವ್ವೆ ಒಂಜಿ ಲೇಸ ಆನಗ ಉದಿಪ್ಪ ನಡೆದ ಬೊಕ್ಕ ಉದಿಪ್ಪನ ಮಲ್ದಿನ ಗುರುಕಾರ್ಯರ ಪಾತಿರ್ನ ಕ್ರಮ ಅಂಡ ಇನಿ ಒಂಚೂರು ವಿಶೇಷದಾದ ಪಂಡ ನಮ್ಮನ ಉದಿಪ್ಪನ ಮಲ್ದಿನಂಚಿನ ಗುರುಕಾರ್ಯರು ನಮಕ್ ಮಾತಿರೆಗ್ಲ ಸಕಾಯುನು ಕೊಡ್ತಿನಂಚಿನ ಮಲ್ಲ ಬಿನ್ನಿರ್ಲ ಅಂದ್ ಮಮಲ್ಲ ಉಡಲ್ದಾರ್ಲ ಅಂದ್ ಅಂಚಾದ್ ಅರೆನ ಮಾನಾದಿಗಿನ ಮಟ್ಟೆಲ್ ದಿಂಜಾವ್ನಂಚಿನವು ಎಂಗಲ್ನ ಕ್ರಮ ಆದುಂಡು ದಯದೀದ್ ಮಾನಾದಿಗಿದ ಈ ಪೀಠಡ್ ಕುಲ್ಲುಡು ಪನ್ಪನಂಚಿನ ಭಿನ್ನಯ್ಯನು ಬಲ್ತೊಂದುಲ್ಲ ಎಂಕಲ್ನ ಮಾತಿರ್ನಲ್ಲ ಮೋಕಿದ ಶ್ರೀಯುತ LV ಅಮೀನ್ ಸರ್ ಇರಡ ದಯದೀದ್ ಮಾನಾದಿಗಿದ ಮಟ್ಟೆಲ್ ದಿಂಜಾದು ಕೊರ್ಪಿನಂಚಿನ ಲೇಸನ ಚಾವಡಿದ ಮಿತ್ತು ಓಲಗಾತಿನಂಚಿನ ನಮ್ಮ ಮಲ್ಲ ಬಿನ್ನಿರ್ ನಡಪಾದು ಕೊರಡು ಪನ್ಪನಂಚಿನ ಭಿನ್ನಯದ ಒಟ್ಟುಗು ಮೆರೆಗು ಕೊರೊಂದು ಪುರಂಚಿನ ಸನ್ಮಾನ ಪತ್ರನು ವಾಚನ ಮಲ್ಪರಗ್ ನಿಗಲ ಎದುರುಡು ಎಂಕಲು ಭಾರಿ ಖುಷಿ ಆವೊಂದುಲ್ಲ ಅಂಚನೆ ಮೇಡಮ್ ಇರ್ಲ ದಯದೀದ ಆರ್ನ ಒಟ್ಟು ಕುಲ್ಲುಡು ಪನ್ಪನಂಚಿನ ಭಿನ್ನಯ ಮಲ್ತೊಂದುಲ್ಲ. ಆತ್ಮೀಯರೇ, ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರು ತಾಲೂಕಿನ ಬಜೆ ದೊಡ್ಡಿಕಟ್ಟೆ ದಿವಂಗತ ವೆಂಕಪ್ಪ ಪೂಜಾರಿ ಹಾಗೂ ಶ್ರೀಮತಿ ಅಬ್ಬಯ್ಯ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ್ರೆ. ಸಂಸ್ಕಾರವಂತ ಕುಟುಂಬದಲ್ಲಿ ಜನಿಸಿದ ತಾವು ಬಾಲ್ಯದ ದಿನಗಳಿಂದಲೇ ಹಿಂದೂ ಧರ್ಮದ ಸನಾತನ ಸಂಸ್ಕೃತಿಯ ಉತ್ತಮ ಮೌಲ್ಯಗಳನ್ನ ಮೈಗೂಡಿಸಿಕೊಂಡು ಬೆಳೆದಿರಿ. ತನ್ನ ಪ್ರೌಢ ಶಿಕ್ಷಣದವರೆಗಿನ ವಿದ್ಯಾಭ್ಯಾಸವನ್ನ ಬಜ್ಪೆಯ ಸೈಂಟ್ ಜೋಸೆಫ್ ಹೈಸ್ಕೂಲ್ನಲ್ಲಿ ಪೂರೈಸಿ ಮುಂದೆ ಮಾಯಾನಗರಿ ಮುಂಬೈಗೆ ಆಗಮಿಸಿದ್ರೆ. ಆ ಬಳಿಕ ತಾವು ಕಲಿತದ್ದು ಈ ವಿಶ್ವವನ್ನೇ ವಿದ್ಯಾಲಯವನ್ನಾಗಿಸಿಕೊಂಡು ಜೀವನದಲ್ಲಿ ಮಹತ್ತರವಾದುದನ್ನ ಸಾಧಿಸಬೇಕು ಎಂಬ ದೂರದೃಷ್ಟಿಯನ್ನ ಇಟ್ಟುಕೊಂಡು ಬಂದ ತಾವು ಮೆಕ್ಯಾನಿಕಲ್ ಡ್ರಾಫ್ಟ್ಮೆನ್ಶಿಪ್ನಲ್ಲಿ ಡಿಪ್ಲೊಮಾ ಮುಗಿಸಿ ಮುಂಬೈಗೆ ಕಾಲಿರಿಸಿದ ಕೇವಲ 4 ವರ್ಷಗಳ ಅವಧಿಯಲ್ಲಿಯೇ ಸ್ವಂತ ಉದ್ಯಮವನ್ನ ಪ್ರಾರಂಭಿಸಿದ ಮಹಾನ್ ಸಾಧಕರು. ಅಂದು ತಾವು ಆರಂಭಿಸಿದ ಆ ಕಿರು ಸಂಸ್ಥೆ ಇಂದು ಅಂಬಿಕಾ ಗ್ರೂಪ್ ಆಫ್ ಕಂಪನೀಸ್ ಎಂಬ ಹೆಮ್ಮರವಾಗಿ ಬೆಳೆದಿದೆ ಎನ್ನಲು ಸಂತೋಷವಾಗ್ತಿದೆ. ಸಂಸ್ಥೆಗಳ SL ಫ್ಯಾನ್ ಹಾಗೂ ಮಿಕ್ಸರ್ ಗ್ರೈಂಡರ್ಗಳು ಇಂದು ದೇಶದಾದ್ಯಂತ ಹೆಸರುವಾಸಿಯಾಗಿದೆ. ತಮ್ಮ ಉದ್ಯಮ ಮುಂಬೈ ಹಾಗೂ ದಮನ್ಗಳಲ್ಲಿ ಹಲವು ಉತ್ಪಾದನಾ ಘಟಕಗಳನ್ನು ಹೊಂದಿ ಹಲವಾರು ಜನರಿಗೆ ಉದ್ಯೋಗಾವಕಾಶಗಳನ್ನು ಕೂಡ ನೀಡಿದೆ. ವೃತ್ತಿಯಲ್ಲಿ ಉದ್ಯಮಿಯಾದ್ರೂ ಪ್ರವೃತ್ತಿಯಲ್ಲಿ ತಾವು ಆಯ್ದುಕೊಂಡ ಕ್ಷೇತ್ರ ಸಮಾಜ ಸೇವೆ. ಭಾರತೀಯ ಜನತಾ ಪಕ್ಷದಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಸಕ್ರಿಯವಾಗಿ ದುಡಿದು ಸಾಮಾನ್ಯ ಕಾರ್ಯಕರ್ತನ ಸ್ಥಾನದಿಂದ ಹಂತ ಹಂತವಾಗಿ ಮೇಲೇರಿ ವಿವಿಧ ಜವಾಬ್ದಾರಿಗಳನ್ನ ನಿರ್ವಹಿಸಿದವರಾಗಿರುವಿರಿ. ಬಿಜೆಪಿ ನಾರ್ತ್ ವೆಸ್ಟ್ ಡಿಸ್ಟ್ರಿಕ್ಟ್ನ ಉಪಾಧ್ಯಕ್ಷರಾಗಿ, ಮುಂಬೈ ಬಿಜೆಪಿ ದಕ್ಷಿಣ ಭಾರತೀಯ ಘಟಕದ ಅಧ್ಯಕ್ಷರಾಗಿ ತಾವು ಗೈದ ಸಾಧನೆ ಗಣನೀಯವಾದುದು. ತನ್ನ ಕಾರ್ಯಪ್ರವೃತ್ತಿಯನ್ನ ಕೇವಲ ರಾಜಕೀಯ ರಂಗಕ್ಕೆ ಸೀಮಿತಗೊಳಿಸದೆ ಸಾಮಾಜಿಕ ಹಾಗೂ ಧಾರ್ಮಿಕ ರಂಗಗಳಲ್ಲಿಯೂ ಮಿಂಚಿರುವಿರಿ. ಸಾಂತಾ ಕ್ರೂಸ್ ಕನ್ನಡ ಸಂಘದ ಅಧ್ಯಕ್ಷರಾಗಿ ಆ ಸಂಸ್ಥೆಯನ್ನ ಒಂದು ಶಿಸ್ತಿನ ಸಂಸ್ಥೆಯನ್ನಾಗಿಸುವಲ್ಲಿ ತಮ್ಮ ಅಪಾರ ಕೊಡುಗೆ ಇದೆ. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ನ ನಿರ್ದೇಶಕರಾಗಿ ಮುಂಬೈ ಬಿಲ್ಲವರ ಅಸೋಸಿಯೇಷನ್ನಲ್ಲಿ ವಿವಿಧ ಜವಾಬ್ದಾರಿಗಳನ್ನು ನಿರ್ವಹಿಸಿ ಅದರ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿದ ಹಿರಿಮೆ ತಮ್ಮದು. ಬಿಲ್ಲವ ಜಾಗೃತಿ ಬಳಗವನ್ನ ಮಾತೃ ಸಂಸ್ಥೆ ಬಿಲ್ಲವರ ಅಸೋಸಿಯೇಷನ್ನೊಂದಿಗೆ ವಿಲೀನಗೊಳಿಸುವ ಪ್ರಕ್ರಿಯೆಯಲ್ಲಿ ಮಹತ್ತರವಾದ ಪಾತ್ರವನ್ನ ನಿಭಾಯಿಸಿರುವಿರಿ. ತಮ್ಮ ಧಾರ್ಮಿಕ ಚಿಂತನೆಗಳಿಗೆ ಸ್ಪಂದಿಸಿ ಕೈಲಾಸಪತಿ ಪರಮೇಶ್ವರನೇ ಉದ್ಭವ ಲಿಂಗವಾಗಿ ತಮ್ಮ ಮನೆಯಂಗಳದಲ್ಲಿ ಪ್ರತ್ಯಕ್ಷಗೊಂಡಾಗ ತನ್ನ ಸ್ವಂತ ಖರ್ಚಿನಲ್ಲಿ ದೇಗುಲವನ್ನ ನಿರ್ಮಿಸಿ ಆ ಜಾಗವನ್ನೇ ಸ್ವಯಂಭೂ ಲಿಂಗೇಶ್ವರ ಕ್ಷೇತ್ರವನ್ನಾಗಿಸಿದವರು ತಾವು. ಹೀಗೆ ಹಲವು ಸಾಮಾಜಿಕ, ರಾಜಕೀಯ, ವ್ಯಾವಸಾಯಿಕ ರಂಗಗಳಲ್ಲಿ ಸಕ್ರಿಯರಾಗಿದ್ದುಕೊಂಡು ಸಮಾಜ ಸೇವೆಯನ್ನ ಮಾಡ್ತಾ ಇರೋ ತಮ್ಮನ್ನ ಅರಸಿಕೊಂಡು ಬಂದ ಸನ್ಮಾನ ಪ್ರಶಸ್ತಿಗಳು ಅನೇಕ. ತಮ್ಮ ಅಪೂರ್ವ ಸಾಧನೆಗಳಿಗೆ ಸದಾ ಬೆಂಬಲಿಗರಾಗಿದ್ದುಕೊಂಡು ತಮ್ಮನ್ನ ಹುರಿದುಂಬಿಸ್ತಾ ಇರುವಂತಹ ತಮ್ಮ ಬಾಳ ಸಂಗಾತಿ ಶ್ರೀಮತಿ ಸುಧಾ ಹಾಗೂ ಫ್ಯಾಷನ್ ಡಿಸೈನಿಂಗ್ ಮತ್ತು ಸ್ಟೈಲಿಶ್ ವಿಭಾಗದಲ್ಲಿ ಮಿಂಚ್ತಾ ಇರೋ ಹಿರಿಯ ಪುತ್ರಿ ಇಶಾ, ಇಂಜಿನಿಯರಿಂಗ್ ವ್ಯಾಸಂಗದೊಂದಿಗೆ MBA ಮುಗಿಸಿ ಅಮೆರಿಕದಲ್ಲಿರುವ ಮಗಳು ಸೌಮ್ಯ ಹಾಗೂ MBBS ಪದವಿ ಮುಗಿಸಿದ ಕಿರಿಯ ಮಗಳು ಯತಿಕಾರೊಂದಿಗಿನ ಸುಖ ಸಂಸಾರ ತಮ್ಮದು. ತಮ್ಮ ಸಾಧನೆ, ತಮ್ಮ ಸೇವೆಯನ್ನ ಗುರುತಿಸಿ ನಾವು ಕೂಡ ಈ ಸಮಯದಲ್ಲಿ ತಮ್ಮ ಮಡಿಲಿಗರ್ಪಿಸ್ತಾ ಇದ್ದೇವೆ ನಮ್ಮ ಪ್ರೀತಿಯ ಗೌರವದ ಸನ್ಮಾನವನ್ನ. ಬತ್ತು ಸೇರಿದ ನಂಚಿನ ಮಾತ ಬಿನ್ನಿರ್ಲ ಜೋರು ಕೈತಾಟಿ ಕೊರಡು ಪನ್ಪನಂಚಿನ ಭಿನ್ನಯದ ಒಟ್ಟುಗು ಚಾವಡಿದ ಮಿತ್ತು ಊಲಗಾತಿ ನಂಚಿನ ನಮ್ಮ ಮಾತ ಮಲ್ಲ ಬಿನ್ನಿರು ಒಟ್ಟು ಸೇರ್ದು ಮಾನಾದಿಗಿದ ಮಟ್ಟೆಲ್ ದಿಂಜಾವ್ ನಂಚಿನ ಲೇಸನ ಚಾವಡಿದ ಮಿತ್ತು ನಮ್ಮನ ಮೋಕೆದ LV ಅಮೀನ್ ಸರ್ ಮೆರೆಗೆ ನಡಪಾದ ಕೊರಡು ಪನ್ಪನಂಚಿನ ಭಿನ್ನಯ ಮಲ್ತೊಂದಿಲ್ಲ. ಪ್ರಮೀಲ ಮಾಳೂರು ದೈಮಂತ್ ನೀರು ಚಾವಡಿದ ಮಿತ್ತು ಬರೋದು ಭಿನ್ನಯ.
ಏರ್ನ ಕೈಟ್ ವಾ ಬೇಲೆ ಅವಡು ದಿಪ್ಪಂಡವು ಆಕಲ್ನ ಕೈಟೆ ಅವಡು ಪಂಟ್ನವು ಸುರುಕೆ ದೇವಿರ ನಿರ್ಧಾರ ಮಲ್ತಿಪ್ಪರಿಗೆ ಅಂಚನೆ ಅವೇತೋ ದೂರಡಿತ್ತನಾರ್ನ ಚಿತ್ನ ಕೈಟ್ ಹಿನತದಿನ ಈ ಒಂಜಿ ಊರುಡ್ ನಡೆಸನ ಚಿತ್ನ ನಾರಾಯಣ ಗುರುಕುಲ್ನ ಮೂರ್ತಿ ಮೂಲಬತ್ತೆ ಸೇರನುಂದಿತ್ತಂಡ ಖಂಡಿತವಾದವು ಸಮಯದ ಅಂಚನೆ ದೇವಿರನ ಭಾಗ್ಯಂದ ಪನೊಂದು ಬಹುಶಃ ಈ ಪೊರ್ತು ಉದ್ಘಾಟಕರ ಪಾತ್ರೊಡಿತ್ತಂಡ ಆಂಡಾವಿನ ಚೂರು ನಮ್ಮ ಬದಲಾವಣೆ ಮಲ್ತದ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಟ್ಟು ಸಮಾಜಗೋಸ್ಕರ ಬೆಂಡಿನಾರು ಸದೃಢ ಸಮಾಜದ ನಿರ್ಮಾಣ ಆವಡು ಪಂಡದ ಪುಡಿಯರ್ನಾರು ನಾರಾಯಣ ಗುರು ವಿಚಾರ ವೇದಿಕೆದ ಅಧ್ಯಕ್ಷರಾದ ನಾರಾಯಣ ಗುರುಕುಲ್ನ ತತ್ವನ ಪ್ರಚಾರ ಮತ್ತು ದಿಪ್ಪನ ಚಿತ್ತ ನಮ್ಮ ಮಾತೇನರ ನಾಯಕರ ನೆಚ್ಚಿನ ಶ್ರೀಯುತ ಸತ್ಯಜಿತ್ ಸುರತ್ಕಲ್ ಸರ್ ಈ ಒಂದು ಪೊರ್ತು ಪಾತೆರಡು ಪಂಡ್ತಿರಡ ಸುರುವಕಾದ ಬಿಣ್ಣೆ ಏನದಿ ಒಂದಿಲ್ಲ. ಸಮಸ್ತ ಹಿಂದುಳಿದ ವರ್ಗದ ಬಂಧುಲೆಗೆ ತೆರೆದಿರ್ತದ ಸ್ವಾಭಿಮಾನದ ಬದುಕರ ಯೋಚನೆಯನ್ನು ಚಿಂತನೆಯನ್ನು ಕೊರ್ನಂಚಿನ ಮಹಾನ್ ಮಾನವತಾವಾದಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ್ನು ಸ್ಮರಿಸೊಂದು ಅಮರು ಬುಲ್ಲಿಲು ಅವಳಿ ವೀರ್ಯರ ಕೋಟಿ ಚೆನ್ನೈಯರಿಗೆ ವಂದಿಸೊಂದು ಈ ಕ್ಷೇತ್ರಡು ಸಮಾಜಗೂ ಭಾರಿ ಮಲ್ಲ ಶಕ್ತಿನ ದಿಂಜಾಯನಂಚಿನ ಇಲ್ಲಿ ನಮ್ಮ ಕನ್ನೆದುರು ದಾಂತಿನ ಆ ಹಿರಿಯ ವಸಂತ ಬಂಗೇರಿಯನ ಚೇತನಗೂ ನೆನಪು ಮಲ್ತೊಂದು ಈ ಒಂಜಿ ಮಲವಂತಿಕೆದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಉದ್ಘಾಟನದ ಈ ಪೊರ್ತುಡು ವೇದಿಕೆದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಹಿರಿಯರು ಸಮಿತಿದ ಅಧ್ಯಕ್ಷರಲಾದ ಪಂಚಿನ ಸನ್ಮಾನ್ಯ ಮುಕುಂದ ಸುವರ್ಣರೇ ಸಮಾಜಗೋಸ್ಕರ ಮಸ್ತ್ ಬೇಲೆನೆ ಮಲ್ತದ ಇಡೆಗೆ ಗುರುಕುಲ್ನ ಮೂರ್ತಿಲ್ನ ದಾನಕೋರ್ನ ಆತ್ಮೀಯರು ಕೊಡೊಂಜಿ ಹಿರಿಯರ ನಂಚಿನ ಸನ್ಮಾನ್ಯ ಎಲ್ ವಿ ಅಮೀನರೇ ಈ ಭಾಗದ ಜನಕಲ್ನ ಹೊಸ ಕಣ್ಮಣಿ ಆದುಪ್ಪನಂಚಿನ ಆತ್ಮೀಯ ಮಿತ್ರರ್ಲಾದುಪ್ಪನಂಚಿನ ರಕ್ಷಿತ್ ಶಿವರಾಮೇರೆ ತಾಲೂಕು ಸಂಘದ ಅಧ್ಯಕ್ಷರೇನಂಚಿನ ಜಯವಿಕ್ರಮೇರೆ ವೇದಿಕೆಡು ಉಪಸ್ಥಿತರು ಮಾತ ಹಿರಿಯರ್ನ ಕುಲೆ ಗಣ್ಯರ್ನ ಕುಲೆ ಸೇರ್ದಿನ ಅಪ್ಪನ ಕುಲೆ ಬಂಧುಲ್ನ ಕುಲೆ ಎಕಡದಿಂಚಿ ಬೊಕ್ಕ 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 ಒಂಜಿ ಪಾತ್ರ ಈ ವೇದಿಕೆ ಮಿತ್ತೆಡ್ದು ತಿರ್ತೆಡ್ದಕ್ಕೆ ಎಂದು ಬರೊಂದುಂಡು ನನಗೆ ದಾದಂದು ಬನ್ನಾಗ ಈ ಜಗತ್ತಿಗೆ ಕುಡೊಂದು ಸರ್ತಿ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಪನ್ಪಿನ ಸಂದೇಶನು ಸಮಾನತದ ಸಂದೇಶನು ಕೊರ್ದು ವಾವಂಜಿ ಅದ್ವೈತ ತತ್ವದ ಆಧಾರದ ಮಿತ್ತಡಿ ದೇಶ ಬುಲೆದು ಬತ್ತಿತ್ತಂಡ ಕೇವಲ ಮನುಷ್ಯರು ಮಾತ್ರ ಒಂಜೆಂದತ್ತು ಮನುಷ್ಯ ಬೇತತ್ತು ಭಗವಂತ ಬೇತತ್ತು ಅದ್ವೈತ ಅಂದು ಬನ್ನಾಗ ಆನೆ ಆದಿಶಂಕರಾಚಾರ್ಯರು ಪಂಡಿರಂಚಿನಂದಕ್ಕೆ ಅನ್ನಗ ನೀ ನೆಲದ ವೇದಲು ಉಪನಿಷತ್ತುಲು ಪಂಡದಿತ್ತಂಡ ಅಹಂ ಬ್ರಹ್ಮಾಸ್ಮಿ ತತ್ವಮ್ಮಸಿ ಸರ್ವಂ ಖಲ್ವಿದಂ ಬ್ರಹ್ಮಾಸಿ ಇಂದು ಯಾನಲಾ ಬ್ರಹ್ಮೆ ಆದುಲ್ಲ ಈಲಾ ಬ್ರಹ್ಮೆ ಆದುಲ್ಲ ಇಡೀ ಜಗತ್ತು ಅವೇ ಆದುಂಡು ಭಗವಂತನ ಅಂಶ ಕೇವಲ ಮನುಷ್ಯರಡ ಮಾತ್ರ ಸಮಸ್ತ ಜೀವ ಜಂತುಲು ಉಂಡು ಮನುಷ್ಯರಾವಡು ಪಶುಪಕ್ಷಿಲಾವಡು ಪ್ರಾಣಿಲಾವಡು ಕಲ್ಲಾವಡು ಮಣ್ಣಾವಡು ನೀರಾವಡು ಪ್ರತಿಯೊಂದಟ್ಲ ಭಗವಂತನ ಅಂಶ ಉಂಡು ಭಗವಂತ ದಾಂತ ಈ ಜಗತ್ತದ ಅಣುರೇಣ ತೃಣಕಾಷ್ಟೋಡು ಸಮೇತ ಭಗವಂತಲ್ಲೇ ಭಗವಂತ ದಾಂತಿನ ಜಾಗ ಬೌಲಾ ಇಜ್ಜಿ ಪನ್ಪಿನ ಚಿಂತನೆನವು ಉಪನಿಷತ್ತು ಕೊರ್ದಿತ್ತಂಡ ಆದಿ ಶಂಕರಾಚಾರ್ಯರ್ಲು ಅವನೇ ಬಂದಿತ್ತೇರ ಭಗವಂತ ಬೇತತ್ತು ಮನುಷ್ಯ ಬೇತತ್ತು ಸಾಧನೆ ಮಲ್ತಿನಂಚಿನ ಮನುಷ್ಯ ಈ ನೆಲಟ್ಟು ಭಗವಂತ ಅದು ಪರಿವರ್ತನ ಅವರ ಸಾಧ್ಯ ಉಂಡು ಪನ್ಪಿನ ಚಿಂತನೆಯನ್ನು ಕೊರ್ದು ಸ್ವತಃ ಆರು ಆ ಸ್ಥಾನಕ್ಕೆ ಏರಿಯರ ಓವೆನು ಲಿಂಗಾಯತ ಮತನು ಸ್ಥಾಪನೆ ಮಲ್ಪನಾಗ ಬಸವಣ್ಣೆರ್ಲ ಬಂಡೇರ ಅವೇ ಪಾತ್ಯರನ್ನು ವಾ ಸಮಾಜಗೂ ಆನೆಯ ದಿನಟು ದೇವಸ್ಥಾನಗೂ ಪ್ರವೇಶ ಮಲ್ಪರ ಅವಕಾಶ ಇತ್ತು ಜಿ ಮಾತ್ರ ದೇವಸ್ಥಾನದ ಬಾಕಿಲ್ಡ ನಡಪರ ಅವಕಾಶ ಇತ್ತು ಜ ವಾ ಸಮಾಜದ ಬಂಧುಲೇಖ ಮಾನವನ ಮುಚೊಂದು ಬದುಕರ ಅವಕಾಶ ಇತ್ತು ಜ
ಮನುಷ್ಯರನ್ನ ರೀತಿಯ ಬದುಕರ ಅವಕಾಶದಂತೆ ಪ್ರಾಣಿಲಡಿದ ನಿಕೃಷ್ಟ ಆದ ಬದುಕುನಂಚಿನ ವ್ಯವಸ್ಥೆ ಜಾತಿದ ಪದ್ಧತಿದ ಪುದರಡೆ ಸ್ಪೃಶ್ಯ ಅಸ್ಪೃಶ್ಯ ಮೇಲು ಕೀಳು ಪನ್ಪಿರಂಚಿನ ನಿರಲು ಬುರ್ನಲ ಮೈಲಿಗೆ ಆಪುಂಡು ಪನ್ಪಿರಂಚಿನ ಮಿತ್ತ ಜಾತಕುಲು ಬತ್ತಂಡ ತೀರ್ಥ ಜಾತಿದಕುಲು 20 ಫೀಟ್ 30 ಫೀಟ್ 50 ಫೀಟ್ ದೂರೋಡು ಆ ಜಾತಿಗೆ ಸರಿಯಾದ ಉಂತುನಂಚಿನ ವ್ಯವಸ್ಥೆಲು ಬೈದಿನಂಚಿನ ಆ ಸಂದರ್ಭಡು ಅಂಚಿನನ್ನೇ ದಮನಗು ದಬ್ಬಾಳಿಕೆಗೆ ತುಳಿತಗು ಒಳಗಾಯಿನಂಚಿನ ಈಳವ ಸಮಾಜಡು ಪುಟದ ಬತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಹಿಂದುಳಿದ ವರ್ಗದ ಬಂಧುಲೆಗೆ ದೇವಸ್ಥಾನ ಪ್ರವೇಶ ಮಲ್ಪರ ಅವಕಾಶ ದಾಂತಿನ ಬಂಧುಲೆಗೆ ದೇವಸ್ಥಾನನು ಕಟ್ಟಾವೊಂದು ಪೋದು 42ನೇ ದೇವಸ್ಥಾನ ಶಕ್ತಿಪುರಂದ ದೇವಸ್ಥಾನಡು ದೇವೇರ್ನ ಪ್ರತಿಷ್ಠಾಪನದ ಪುದರಡು ಕುಡೊಂದು ಸರ್ತಿ ಯಾಪವಲು ಆ ದೇವರೇ ಶ್ರೇಷ್ಠ ಈ ದೇವರೇ ಶ್ರೇಷ್ಠ ಪನ್ಪಿನ ಚರ್ಚೆ ಬತ್ತಿನ ಸಂದರ್ಭಡು ಉಲೈಡು ಕನ್ನಡಿನ ಪ್ರತಿಷ್ಠಾಪನೆ ಮಲ್ತದು ದಾದೈತ ಅರ್ಥಾಂದಕ್ಕೆ ಎನ್ನಗ ಈ ಮಿತ್ತದ ಪಾತ್ಯರನ್ನು ಪಂಡೇರ ಭಗವಂತೆಲ್ಲ ಅವರಿಯೇ ತೆರೆದಿನ ಕೊಲು ಪನ್ಪೇರು ಏಕಂ ಸತ್ ವಿಪ್ರಾಹ ಬಹುಧಾವದಂತಿ ಒಂಜೇ ಅವು ಸತ್ಯವು ಒಂಜೇ ಅವು ಶಕ್ತಿಯವು ಒವೆನು ಅಪ್ಪೆ ದುರ್ಗೆನ ಪೂಜೆ ಮಲ್ಪನಾಗ ಪನ್ಪೇರ ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ಯಾ ದೇವಿ ಸರ್ವಭೂತೇಶು ಶಕ್ತಿರೂಪೇಣ ಸಂಸ್ಥಿತ ಯಾ ದೇವಿ ಸರ್ವಭೂತೇಶು ಜ್ಞಾನರೂಪೇಣ ಸಂಸ್ಥಿತ ಭಕ್ತಿರೂಪೇಣ ಸಂಸ್ಥಿತ ಕ್ಷುಧಾರೂಪೇಣ ಸಂಸ್ಥಿತ ಪ್ರತಿಯೊಂದು ಮನುಷ್ಯಡ ಪ್ರತಿಯೊಂದು ಜೀವಿರಡ ಬಡವಾದ ಬಾಜಲಾದ ನಿರಲಾದ ಶಕ್ತಿಯಾದ ಜ್ಞಾನಾದ ಭಕ್ತಿಯಾದ ಅಪ್ಪಾದ ಆ ಮಾತ ಸ್ವರೂಪಡುಪ್ಪಡ ಅವೇ ದೇವಿ ಅವೇ ಸ್ವರೂಪ ಅವೇ ಶಕ್ತಿ ಬೆತಬೇತೆ ರೂಪಡುಪ್ಪರಂಚಿನ ಒಂಜೇ ದೇವಿಯರು ಭಗವಂತೆ ಪನ್ಪಿನ ಬೇತೆಜ್ಜಿ ಅಂಚನೆ ಮನುಷ್ಯಂದ ಪನ್ಪಿನ ಪ್ರತಿಯೊಂದು ಮನುಷ್ಯಡ ಅವೇ ಭಗವಂತ ಬೆತಬೇತೆ ರೂಪಡು ಪ್ರತಿಯೊಂದು ರೂಪಡ್ಲ ಅವೇ ಭಗವಂತೆ ಪುನಗ ಮೂಲು ಸ್ಪೃಶ್ಯ ಅಸ್ಪೃಶ್ಯ ಮೇಲು ಕೀಳು ಪನ್ಪಿನ ಬರ್ರೆ ಸಾಧ್ಯನೇ ಇಜ್ಜಿ ಮಾತೆರೆಲ್ಲ ಸಮಾನತೆಯ ಸ್ವೀಕಾರ ಮಲ್ಪುಲೆ ಮಾತೆರೆಲ್ಲ ಒಂಜೇ ಜಾತಿಯೋ ಮನುಷ್ಯ ಜಾತಿ ಎಂದು ಪನ್ಪಿನೇನೆ ಆನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕುಡೊಂದು ಸರ್ತಿ ಆ ದೇವಸ್ಥಾನದ ಉಲೈಡ್ ಕನ್ನಡಿನ ದೀಪಿನ ಮುಖಾಂತರ ನಿನ್ನನ್ನು ಈ ತೂವಲ್ನ ಯಾಪಯಿ ಆ ಕನ್ನಡಿ ನಿನ್ನ ತೂವನ್ನೆತ್ತ ಒಟ್ಟುಗು ಆ ಜಾಗಡು ಭಗವಂತನ ಪ್ರತಿಷ್ಠಾಪನೆ ಆವಡಿತ್ತಂಡ ಆ ಜಾಗಡು ನಿನ್ನ ರೂಪನು ನಿನ್ನ ಮೂರ್ತಿನ ನಿನ್ನೊಂದು ಸ್ವರೂಪನು ನಿನ್ನನೆ ಪ್ರತಿಬಿಂಬನ ಆ ಕನ್ನಡಿ ತೂಪನ ಭಗವಂತೆ ಬಿಂಬ ಆಡಂದಾಂಡ ಈ ಪ್ರತಿಬಿಂಬ ಆದ ಬದುಕೊಡು ಪನ್ಪಿನಂಚನ ಆ ಒಂದು ಚಿಂತನೆನು ಆನೆದಿನೊಟ್ಟು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕೊರ್ದು ನಿನ್ನ ಉಲಾಡುಪ್ಪನ ಭಗವಂತ ನೀ ನಾಟಸುರು ಮಲ್ಪುಲ ಯಾಪ ಉಲಾಡುಪ್ಪನ ಭಗವಂತ ನೀ ನಾಡುವ ಆ ರೀತಿ ಬದುಕುನ ಜೀವನ ನಿನ್ನ ಮಲ್ತನ್ನುವ ಆನೆದಿನೊಟ್ಟು ಆ ಕನ್ನಡಿದ ಪ್ರತಿಬಿಂಬ ಆ ಒಂಜಿ ಪ್ರತಿಷ್ಠಾಪನೆ ಆವಡಿತ್ತಿನ ಜಾಗಡಿಂಚ ತೋಜುಡ ಅಂಚೆನೆ ಈಲ ಆ ಜಾಗದ ಪ್ರತಿಷ್ಠಾಪನೆ ಆಪಿನಂಚಿನ ಗೌರವನು ಪಡೆವನ್ನು ಆ ಪನ್ಪಿನ ಚಿಂತನೆಯನ್ನು ಆನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಒಂದಿಟ್ಟು ಕುರಿಯರು ಸ್ಪೃಶ್ಯ ಅಸ್ಪೃಶ್ಯ ಮೇಲು ಕೀಳು ಒಂದು ಕೇವಲ ಮಾತ್ರ ಮನುಷ್ಯ ನಿರ್ಮಿತ ಮಾತ್ರ ಅವೇನು ಬಿಡುದು ಏರ್ಲ ಮೂಲು ಮಿತ್ತಲತ್ತು ಏರ್ಲ ತಿರ್ತಲತ್ತು ಅದಕ್ಕೋಸ್ಕರ ನಂಗೆ ಹಿರಿಯರು ಬದುಕೊಡ್ಡ ಎಂಚ ಬದುಕೊಡೊಂದು ಪಂಡೇರಂದ ಪನ್ನಾಗ ಬೇತೆವ್ವ ಹಿರಿಯರ್ನ ದೇವಿಯರ್ನ ಉದಾಹರಣೆಯನ್ನು ಕೊರ್ಜೇರು ಜೀವನ ಪನ್ನಾಗ ಎಂಚ ಅಂದ ಪನ್ನಾಗ ಬದುಕೊಡು ಪನ್ನಾಗ ಎಂಚ ಅಂದ ಪನ್ನಾಗ ಎಂಚ ಮರ ಬದುಕೊಂಡು ಎಂಚ ತುದೆ ಬದುಕೊಂಡು ಎಂಚ ಪೆತ್ತ ಬದುಕೊಂಡು ಪರೋಪಕಾರಾಯ ಫಲಂತಿ ವೃಕ್ಷ ಪರೋಪಕಾರಾಯ ವಹಂತಿ ರದ್ಯ ಪರೋಪಕಾರಾಯ ದುಹಂತಿ ಗಾವಹ ಪರೋಪಕಾರಾರ್ಥಂ ಇದಂ ಶರೀರಂ ಪಂಡದ್ ಹಿರಿಯರ್ನ ಕುಲು ಪಂಡೇರು ಜೀವನ ಸಾರ್ಥಕ ಆವಡುಂದಾಂಡ ಈ ಆ ಭಗವಂತ ಪನ್ಪಿನ ಆ ಜಾಗಡಿ ಕುಲ್ಲೊಡುಂದಾಂಡ ಈ ಭಗವಂತನ ಸ್ಥಾನಗೂ ಏರಡುಂದಾಂಡ ಎಂಚ ಮರ ತಾನು ದುಂಬುಡುಂತು ತನ್ನ ಅಡಿಗೆ ಬತ್ತುಂಚಿನ ನೀರನ್ನು ಕೊರುಪುಂಡು ಮರ ತಾನು ಜಗತ್ತ ಹಾಲುಗಾಲಿ ಇಂಗಾಲದ ಡೈಆಕ್ಸೈಡ್ ಮಾತಾಡ್ದೊಂದು ಜಗತ್ತಿಗೆ ಎಡ್ಡಗಾಲಿನ ಆಮ್ಲಜನಕವನ್ನು ಕೊರ್ಪುಂಡು ಅಂಚೆನೆ ಜಗತ್ತದ ಪಾಪದ ಕಲ್ನ ಕಷ್ಟದ ಕಲ್ನ ಬಂಗುನಿ ಇದ್ದೊಂದು ಅಕಲಿಗೆ ಎಡ್ಡೆಪ್ಪನು ಕೊರ್ರೆ ಸಾಧ್ಯ ಉಂಡ ಅಕಲ ಜೀವನುಡಿ ಕುಸಿನು ಕೊರ್ರೆ ಸಾಧ್ಯ ಉಂಡ ಅವು ಜೀವನ ಅಂದು ಪಂಡಿರ ಮರತಲ ಕೈ ಬದುಕಲ್ಲ ಎಂಜ ತುದೆ ಪುಟಿನ ಜಾಗಡದ ಕಡಲು ಸೇರೋಡೊಂದ ಅಂಡ ಐಕ ಬತ್ತಿನ ತುದೆ ಈತೆಲ್ಲ ಇತ್ತಿನ ತುದೆ ಮಾತ ಬತ್ತಿನ ನೀರ್ಲಿನ ಸೇರ್ಸಾ ಒಂದು ಮಲ್ಲ ತುದೆ ಆದ ಪೋದು ಕಡಲುಗೂ ಸೇರುಂಡ ಅಂಡ ತನಕ ಬತ್ತಿನ ನೀರ್ದ ಒಂಜೇ ಬೊಟ್ಟ ತನಕೋಸ್ಕರ ಉಪಯೋಗ ಮಲ್ಪಂದ ತನ್ನ ಸಂಪರ್ಕವು ಬತ್ತಿನ ಅಂಗುಲ ಭೂಮಿನ ಫಲವತ್ತಾಯಿನ ಭೂಮಿ ಆದ ಎಂಚ ಪರಿವರ್ತನೆ ಮಲ್ತೊಂದು ಪೋಪುಂಡ ಬಾಜೆಲಿಗ ಕುಡೊಂಜಕ್ಕ ಉಮಾತ ವ್ಯವಸ್ಥೆಗೆ ಬೋಡ ಆ ನೀರನ್ನು ಐಕೋಸ್ಕರ ಕೊರೊಂದು ಪೋಪುಂಡ ಅಂಚೆನೆ
ಪುಟ್ಟನಗ ಎಲ್ಲೆತ್ತದು ಬುಲೆ ಒಂದು ಪೋನಗ ನಿಕ್ಕು ಬತ್ತಿನ ಜ್ಞಾನ ಸಂಪತ್ತೊಪ್ಪು, ವಿದ್ಯಾ ಸಂಪತ್ತೊಪ್ಪು, ಆರ್ಥಿಕ ಸಂಪತ್ತೊಪ್ಪು, ಬಾಹ್ಯ ಸಂಪತ್ತೊಪ್ಪು. ಈ ಮಾತ ಸಂಪತ್ತನ್ನು ಕೊಡೊಂದು ಸರ್ತಿ ಎರೆಗ ಅನಿವಾರ್ಯ ಉಂಡ ಅಕಲನ ಉದ್ಧಾರಗೋಸ್ಕರ ಉಪಯೋಗ ಮಲ್ತೊಂದು ಅಕಲೆಗೆ ಕೊರ್ದು ಅಕಲ ಜೀವನ ಉದ್ಧಾರ ಮಲ್ಪರ ಸಾಧ್ಯ ಉಂಡ. ಆ ತುಜತ ಲೆಕ್ಕ ಬದುಕಿ ಅಂದಾಂಡ ನಿನ್ನ ಜೀವನ ಸಾರ್ಥಕ ಪಡಿ ಭಗವಂತೆ ಅಪ ಅಂದು ಪಂಡೇರು ಹಿರಿಯರ್ ನಕುಲು ಮುಜಿನೆತ್ತ ಪಂಡೇನಿ ಪುಟ್ಟಿನೆಡ್ದು ಸೈಪಿನ ಮುಟ್ಟ ಮಾತ್ರತ್ತು ಸೈತಿ ಬೊಕ್ಕಲ 4 ಜನ ನೆನಪು ನಂಚಿನ ಜೀವನ ನಿನ್ನ ಜೀವನ ಅವರ ಸಾಧ್ಯ ಉಂಡ. ಸೈತಿ ಬೊಕ್ಕಲ 4 ಜನ ನಿನ್ನ ವಿಷಯಡು ಪಾತ್ಯನಗಲ್ಲ ಕನ್ನದ ಅಂಚಿಡು ಒಂಜಿ ಬೊಟ್ಟ ನೀರು ಬರ್ಪಿಲಕ ಎಂಚ ಪೆತ್ತ ಬದುಕೊಂಡು ಪುಟ್ಟಿನೆಡ್ದು ಸೈಪಿನ ಮುಟ್ಟಾಯ್ತ ಪೇರನ್ನು ಪರ್ದು ಅವೇನು ಮಾರ್ದು ಆ ನೇಯ್ನ ಬೊಲ್ಲೆನೇನ ತಿಂದದ ನಮ್ಮ ಜೀವನವನ್ನು ಗಟ್ಟಿ ಮಲ್ತನ್ನ ಮಾತ್ರತ್ತು ಸಿಮೆಂಟ್ ಬರ್ಪಿನಡು ದುಂಬ ಅಂಬಿಯೇ ಸಿಮೆಂಟ್ ಆದಿತ್ತಂಡೆ, ಗಾಡಿ ಬರ್ಪಿನಡು ದುಂಬ ಅವೇ ಬೋರ್ದ ಗಾಡಿಯೇ ಗಾಡಿ ಆದಿತ್ತಂಡೆ. ಆಂಡಲ ಪೆತ್ತ ಒಯ್ಕಲ ಬೇಜಾರು ಮಲ್ತಜಿಗೆ ಸೈತಿ ಬಕ್ಕಲ ಆ ಪೆತ್ತನ್ನು ಕೊಣದು ಕಂಡೊಡು ಕೊಂತಂದಾಂಡ ಕೂಡ ಗಬ್ಬರಾದ ಪರಿವರ್ತನೆ ಆದ ಕಂಡನು ಉದ್ಧಾರ ಮಲ್ಪೊಂಡ್ಗೆ ಪೆತ್ತ ಆಯ್ತ ಚರ್ಮವನ್ನು ದೆತ್ತದಿನ ಚರ್ಮದ ಚಪ್ಪಲ್ ಚರ್ಮದ ಶೂವ ಬ್ಯಾಗು ಪತನು ಮಾತ ಪೆತ್ತದ ಏರುತ ಎರ್ಮೆದ ಐತನೇ ಚರ್ಮಡ ಆಪಿರಂಚಿನ ವಸ್ತುಲು ಸೈತಿ ಬೊಕ್ಕಲ ಕುಡೋರೆಗೂ ಉಪಯೋಗ ಆಪಿರಂಚಿನ ವ್ಯವಸ್ಥೆಯನ್ನು ಮಲ್ತಿ ಸೈತಂದಾಂಡ ಅವೇ ಜೀವನ. ಆ ಜೀವನ ನಿನ್ನ ಬದುಕಿ ಅಂದಾಂಡ ಗುರುಕುಲ ಅವೇನೇ ಪಂಡಿನಿ ಆನಿ ಈ ಆ ಬಿಂಬ ಪ್ರತಿಬಿಂಬ ಆಯ್ಲಕ ಕನ್ನಡಿ ನಿನ್ನ ಸ್ವರೂಪವು ತೋಜುಂಡು ಆ ಜಾಗಡು ಪೋದು ಕುಲ್ಲರಿ ಅರ್ಹ್ಯಾಪ ಅಂದು ಪಂಡೇರು. ಧರ್ಮ ಅಂದು ಪಂಡಂಡಲ ಮಸ್ತ್ ಜನ ಪಂಡೇರು. ಕೇವಲ ನಂಕಲಿನ ದಾದ ಯೋಚನೆ ಆತನಂದಿಕೆ ಅನ್ನಗ ವಾ ದೇವರನ್ನು ಪೂಜೆ ಮಲ್ಪುವ, ಏತು ಪೊರ್ತು ಪೂಜೆ ಮಲ್ಪುವ, ಎಂಚನಾಮ ಪಾಡುವ, ವಾ ಯಾಗ ಯಜ್ಞಾದಿಲೆಯನ್ನು ಮಲ್ಪುವ, ವಾ ರೀತಿ ಅಡ್ಡ ಬರುವ ಒಂದೇ ಧಾರ್ಮಿಕ ಚಿಂತನೆ ಅಂದು ಎನ್ನದ ಬದುಕೆ ನಮ್ಮ ಐತ ಪುದರಡೆ ಇನ್ನೇ ಸ್ಪೃಶ್ಯ ಅಸ್ಪೃಶ್ಯಲ ಮೇಲು ಕೀಳುಲ ಸುರುವಾಯಿನ ಅವೇ ಧರ್ಮದ ಪುದರಡು ಲಡೆಯಿಲ್ಲ ಸುರುವಾಯಿನಿ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಂ ಕಲ್ಪಯಿಂದಾದಂದಕ್ಕೆ ಅನ್ನಗ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪನ್ಪಿನ ಪಾತ್ರದ ಮುಖಾಂತರ ಏನು ಹಿರಿಯರ್ನ ಕುಲ್ ಪಂದಿತ್ತೀರು ಧರ್ಮದ ಸಾಧಿವ ಹೊಂದಿಕೊಂಡದು. ಆ ಕನ್ನಡಿನ ಸ್ಥಾಪನೆ ಮಲ್ಪನಾಗ ಕನ್ನಡಿನ ದೀದ ನಿನ್ನೀ ತೂವಲ್ ಅಂದು ಪನ್ನಾಗ ಧರ್ಮದ ಸಾದಿರಿ ನಡಪುಲ ಅಂದು ಪನ್ನಾಗ ಪಂಡಿನ ಪಾತ್ಯರೆಂಚರ ಅಂದಿಕೆ ಎನ್ನಗ ಏನು ಹಿರಿಯರ್ನ ಕುಲ್ ಪಂದಿತ್ತೀರು ಕೊಡೊಂದು ಸರ್ತಿ. ಮಾತೃವತ್ ಪರದಾರೇಶು ಪರದ್ರವ್ಯೇಶು ಲೋಷ್ಠವತ್ ಆತ್ಮವತ್ ಸರ್ವಭೂತೇಶು ವೀಕ್ಷಂತೆ ಧರ್ಮ ಬುದ್ಧಯ ಅಂತ. ಧರ್ಮದ ಸಾಧಿವವು ಧರ್ಮದ ಬುದ್ಧಿಯೋ ಒಂದಕ್ಕೆ ಎನ್ನಗ ಪ್ರತಿಯೊಂದು ಪುಂಜೋಲಂಗ ಅಪ್ಪೆ ಸಮಾನಾದ ಯಾಪೆ ಸ್ವೀಕಾರ ಮಲ್ಪುವ, ಪ್ರತಿಯೊಂದು ಪುಂಜೋ ಪರಪುರುಷನ ತನ್ನ ಮಗನ ಸಮಾನ ಅಂದ ಯಾಪ ಸ್ವೀಕಾರ ಮಲ್ಪೋಲು. ಕುಡೋರಿನ ಕಾಸನ ಬಂಗಾರನ ಎದೆ ಬೆಲೆ ಬಾಳನ ವಸ್ತುನು ಕರ್ಬದ ತುಂಡುಗು ಸಮಾನ ಅಂದ ಯಾಪ ಸ್ವೀಕಾರ ಮಲ್ಪುವರು. ನಿಕ್ಕೇತು ಬದುಕರೆ ಹಾಕೊಂಡ ಅತೇ ಹಕ್ಕಿ ಜಗತ್ತದ ಪ್ರತಿಯೊಂದು ಮನುಷ್ಯಗೆ ಪ್ರತಿಯೊಂದು ಪ್ರಾಣಿಗಳಿಗೆ ಪ್ರತಿಯೊಂದು ಜೀವಜಂತುಗಳಿಗೆ ಉಂಡು ಪನ್ಪಿನ ಸತ್ಯವನ್ನು ತಿರುಪಾವನ ಮುಖಾಂತರ ಅವೇ ಧರ್ಮದ ಸಾಧಿ ಧರ್ಮಂದ ಪಣ್ಣಂಡ ಬೊಕದಾಲತ್ತು ವಾ ರೀತಿ ಪುಟ್ಟಿ ನಡೆದು ಸೈಪಿನ ಮುಟ್ಟ ಕಾಂಡೆ ಲಕ್ಕದ ರಾತ್ರಿ ಜಪ್ಪುನಾಡೆ ಮುಟ್ಟ ವಾ ರೀತಿ ಬದುಕುವ ಅವೇ ಧರ್ಮದ ಸಾಧಿ. ಆ ಧರ್ಮದ ಸಾದಿಡು ಎಂಜ ಬದುಕೊಡು ಬಂಡ ಹಿರಿಯರಕ ಬಂದಿತ್ತೇರೆ ಆ ಸಾದಿನ ಪತೊಂದು ಬದುಕಿ ಅಂದಾಂಡ ಈ ಭಗವಂತ ಅದು ಪರಿವರ್ತನೆಪ ಆ ಸಾದಿಡು ನಡಪಡೊಂದಾಂಡ ಪ್ರತಿಯೊಂದು ಮನುಷ್ಯ ನಿಕ್ಕ ಸರಿಸಮಾನಂದ ಸ್ವೀಕಾರ ಮಲ್ತದೆ. ಅಗಲು ಮಾತಿರ್ಲ ಒಂಜೇ ಜಾತಿ ಎರೆಗಲ ಮೂಲ ಸ್ಪೃಶ್ಯ ಅಸ್ಪೃಶ್ಯ ಮೇಲು ಕೀಳು ಪನ್ಪಿನ ಇಜ್ಜಿ ದೇವಸ್ಥಾನದ ಪ್ರವೇಶಗ ಆ ಪುದರಡ ಅವಕಾಶ ನಿರಾಕರಣೆ ಮಲ್ಪರೆಜ್ಜಿ ನೀರಲು ಬೂರುಂಡನ ಮುಟುಂಡನ ಅಸ್ಪೃಶ್ಯ ಆಪೆ ಪನ್ಪಿನಂಚಿನ ಆ ಚಿಂತನೆನೆ ಓಲಾ ಮಲ್ಪರೆಜ್ಜಿ ಪನ್ಪಿನ ಆ ಉದ್ದೇಶನು ಕುಡೊಂದು ಸರ್ತಿ ಆನೆ ಗುರುಕುಲ್ ನಂಕ ಮಾತಿರಲು ಪಂಡೇರು ಅಂಡೈತ ಒಟ್ಟುಗೊಂಜಿ ಕುಡೊಂಜಿ ಪಂಡೇರು ಒಂದು ಮಾತ ಇತ್ತುಂಡಲ್ಲ ಮಾತೆರೆಲ್ಲ ಸರಿ ಸಮಾನಾದ ಸ್ವೀಕಾರ ಮಲ್ತೊಂದು ಬದುಕೊಂದು ನಿಕ್ಕು ಬದುಕರ ಇತ್ತಿನಾತೆ ಹಕ್ಕನ ಪ್ರತಿಯೊಂದು ಮನುಷ್ಯರಿಗೆ ಜೀವಜಂತುಲೆಗೆ ಉಂಡು ಪನ್ಪಿನ ಯೋಚನೆ ಚಿಂತನೆ ದೀವೊಂದು ಪ್ರತಿಯೊರ್ಯನ ಜೀವನ ಉದ್ಧಾರ ಮಲ್ಪನಂಚಿನ ಯೋಚನೆ ಚಿಂತನೆ ದೀವೊಂದು ಬದುಕಂಡಲ್ಲ ಆ ನೀಯೇ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಜೀವನನು ಒಂಜಾತ ಅಧ್ಯಯನ ಮಲ್ತನಂದಾಂಡ ವಾವಂಜಿ ಅನ್ಯಾಯ ಅನಾಚಾರ ಜಾತಿದ ಪದ್ಧತಿ ಪುದರಡ ಒಂದಿತ್ತಂಡು ಏರು ದಮನಗೋ ದಬ್ಬಾಳಿಕೆಗೂ ತುಳಿತಗೋ ಒಳಗಾದಿತ್ತೇರೆ ಏರ್ನ ರಕ್ಷಣೆಗೆ ಸರ್ಕಾರ ಬತ್ತದ ಉಂತದಕ್ಲೆಗೆ ಸಮಾನ ಬದುಕನ ಹಕ್ಕನ್ನು ಕೊರಡಿತ್ತಂಡೆ. ಆ ಹಕ್ಕನ್ನು ಕಳೆವನ್ನ ಪರಿಸ್ಥಿತಿ ಬಂದಾಗ ಆ ಹಕ್ಕನ್ನು ನಾಶಮಲ್ಪನ ಪರಿಸ್ಥಿತಿ ಬಂದಾಗ ದಮನಗೋ ದಬ್ಬಾಳಿಕೆಗೆ ಒಳಗಾತಿನಂಚಿನ ಅವಕಾಶ ವಂಚಿತರಾಯನ ಸಮಾಜವನ್ನು ಸಂಘಟನೆ ಮಲ್ತದ್ದು. ಆ ಸಂಘಟನೆದ ಮುಖಾಂತರ ಆ ಸಮಾಜಗೂ ತಿಕ್ಕೊಡಿತ್ತಿನ ನ್ಯಾಯನು ಹಕ್ಕನ್ನು ದೊರಕಾವಂಡ್ರ ಬೋಡಿತ್ತಿನ ಹೋರಾಟವನ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ ಮಲ್ತೇರು ಅವನ್ ಯಾಪಲ ನಮ್ಮನೆ ಬಂದಿದ್ದೀವಿ ನೋಡು.
ಕೆಲವೊಂದು ಕಡೆ ಪಾತ್ರೆಗಳು ಬರ್ಕೊಂಡು ಒಂಜಿ ಕಡೆಟ್ ಒಂಜೇ ಜಾತಿ ಒಂಜೇ ಮತ ಅಂದು ಪನ್ಪರು ಕುಡೊಂಜಿ ಕಡೆಟ್ ಬಿಲ್ಲವ ಸಮಾಜ ಸಂಘಟನೆ ಅಂದು ಪನ್ಪರು ದಾದನೆತ್ತ ಅರ್ಥ ಅಂದು ಪಂಡದು ಅರ್ಥವನ್ನು ತಿರಿಯನ್ನೆಟ್ಟು ಒಂಜಾತ್ ನಮಲ ತತ್ತು ದಿನ ಪರಿಣಾಮವಾದ ಸಮಾಜ ಸಂಘಟನೆ ಮಲ್ಪೊಡ ಬರ್ಚ ಸಮಾಜ ಅನ್ಯಾಯಾನಗಳೈತೆ ವಿರುದ್ಧ ಸಂಘಟಿತ ಆದ ಹೋರಾಟ ಮಲ್ಪೊಡ ಬರ್ಚ ಅತ್ತು ನಮ್ಮ ಮಾತೆಲ್ಲ ಒಂಜೇ ಜಾತಿಯಿಂದ ಪಂಡದ ಅವೇ ರೀತಿ ನಮ್ಮ ಬದುಕೊಡ ಪನ್ಪಿರ ಚಿಂತನೆಡು ಗೊಂದಲೊಡಿನಿ ಸಮಾಜ ಒಳಗಾಯನೆತ್ತ ಪರಿಣಾಮವಾದ ಸಮಾಜಗೂ ತಿಕ್ಕೊಡಿತ್ತಿನ ಅವಕಾಶ ಹೊಡೆದು ವಂಚಿತರಾದ ಸರ್ಕಾರ ದೆತೊನೊಡಿತ್ತಿನ ಸವಲತ್ತನ್ನು ದೆತೊಂಡ ನಮ್ಮ ಮುಂದ ಬಂದ ಸಮಾಜಗೂ ನಮ್ಮ ಜನಸಂಖ್ಯೆಗೆ ನಮ್ಮ ಆ ಊರುಡು ಉಪ್ಪುನ ನಮ್ಮ ಒಂದೇ ಸರಿಯಾದ ನಂಗೆ ತಿಕ್ಕೊಡಿತ್ತಿನ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಗಳು ತಿಕ್ಕೊಡಿತ್ತಿನ ಅವಕಾಶದಲ್ಲ ವಂಚಿತರಾದ ಇನ್ನಿ ಸಮಾಜ ಶೈಕ್ಷಣಿಕವಾದಲ ಅಭಿವೃದ್ಧಿಯ ಬಂದ ಆರ್ಥಿಕವಾದಲ ಬಲಾಢ್ಯತೆಯನ್ನು ಹೊಂದಂದೆ ಇನ್ನಿ ಪ್ರತಿಯೊಂದು ಕ್ಷೇತ್ರ ನಿಧಾನವಾದ ಪಿರಸರಿಯೊಂದು ಪೂಪಿನೆಲ್ಲತ್ತು ಒಂದಿಲ್ಲ ನಮ್ಮ ಸರ್ಕಾರದಿನ ವ್ಯವಸ್ಥೆಡು ಜಾತಿ ಇಜ್ಜಿ ಬಣ್ಣನಲ್ಲ ಪುಟಿ ನಡೆದು ಸೈಪಿನ ಮುಟ್ಟ ಪುಟಿ ಸಾತಿಗೆ ಜಾತಿದ ನಮೂದು ಆದ ಪ್ರತಿಯೊಂದು ಸವಲತ್ತು ತಿಕ್ಕರ್ಲ ಜಾತಿಯ ಪುದರಡೆ ಆ ಒಂದು ವರ್ಗೀಕರಣ ಐತನೇ ವ್ಯವಸ್ಥೆ ಆ ಒಂದಿತ್ತಿನ ಸಂದರ್ಭಡು ಆ ವ್ಯವಸ್ಥೆಯನ್ನು ಬುಡ್ದು ನಮ್ಮ ಒಂಜೇ ಜಾತಿಯಿಂದ ಪಂಡಂದಾಂಡ ಇನಿ ತಿಂತಿನಂಚಿನ ಪೆಟ್ಟನ್ನು ನಮ್ಮ ತಿನ್ನೊಂದಿಲ್ಲ ಬೇತ ಸಮಾಜಲು ಸರ್ಕಾರದ ಸವಲತ್ತನ್ನು ಪಡೆಯೊಂದು ಆರ್ಥಿಕ ಸಬಲತೆಯನ್ನು ಶೈಕ್ಷಣಿಕ ಸಬಲತೆಯನ್ನು ಪಡೆಯೊಂದಾಂಡ ನಮ್ಮ ಸಮಾಜದ ಕುಲಕಸಬು ಕಳೆ ಒಂದು 25 ವರ್ಷ ಅಂಡಲ ನಮ್ಮ ಸಮಾಜ ಅಭಿವೃದ್ಧಿಗೆ ಬೋಡಿತ್ತಿನ ಅಭಿವೃದ್ಧಿ ನಿಗಮಗೋಸ್ಕರ ಸಂಘಟಿತವಾದ ಹೋರಾಟ ಮಲ್ಪೆಟ್ಲ ನಮ್ಮ ಪಿರಬೂರಿಯ ನಮ್ಮ ಗುರುಕುಲು ಪಂತಿನಿ ಮನುಷ್ಯ ನಡು ಜಾತಿದ ಕಂದರನು ಕನವಚ್ಚಿದ ಮಾತ್ರ ಪಂತಿನ ತಂದೆ ಸಮಾಜದ ಅಸ್ತಿತ್ವದ ಪ್ರಶ್ನೆ ಬಂದಾಗ ಸಂಘಟಿತರಾದಕ್ಕೆ ಹೋರಾಟ ಮಲ್ಪೊಚ್ಚಿಂದ ಗುರುಕುಲ ಯಾಪಲ ಪಂತಜೇರು ಸಂಘಟನೆಯಿಂದ ಸ್ವತಂತ್ರರಾಗಿರಿಂದೇ ಪಂತಿನಿ ವಿದ್ಯೆಯಿಂದ ಬಲೈತರಾಗಿರಿಂದೇ ಪಂತಿನಿ ವಿದ್ಯೆಲ್ಲ ಇನಿ ವಾವಂಜಿ ವಿದ್ಯದ ಸ್ಥಿತಿಗತಿಗೆ ವಾವಂಜಿ ವಿದ್ಯದ ಸ್ಥಿತಿಗೆ ಪೋವೊಂದುಂಡು ಪ್ರತಿಯೊಂದು ವಿಭಾಗಡು ಆ ಮಟ್ಟನು ಮುಟ್ಟರ ಆ ಬಂದ ಆರ್ಥಿಕ ಸಂಪನ್ಮೂಲದ ಕೊರತೆ ಹಿಡಿದಲ್ಲ ಇನಿ ಸಮಾಜ ಪಿರಬೂರಿ ಅಂತೂ ಒಂದಲ್ಲ ಸಮಾಜ ಆ ರೀತಿಡೆ ಆ ಸಾದಿಗೆ ಪೋಡುಂದಾಂಡ ಆ ಹಂತದ ವಿದ್ಯಾಭ್ಯಾಸ ನಿನ್ನೆ ಪಡೆಯೋಡುಂದಾಂಡಲ್ಲ ಸಮಾಜದ ಆರ್ಥಿಕ ಶಕ್ತಿ ದಿಂಜಾವಡುಂದಾಂಡ ಕುಡೊಂದು ಸರ್ತಿ ಅಭಿವೃದ್ಧಿ ನಿಗಮನೆ ಐಕ ಸಾಧ್ಯ ಆಪಿನಿ ಅವೇನು ಬುಡ್ದು ಬೇತ ಸಾಧಿ ನಮ್ಮ ಕನ್ನೆದುರು ತೋಜೊಂದಿಜ್ಜಿ ಅಂಡ ಸಮಾಜ ಐಕ ಸಂಘಟಿತ ಆವಂದ ಬೇತಕುಲು ನಂಗೆ ದಿಕ್ಕುನ ಸರ್ಕಾರ ತಿಕ್ಕೊಡಿತ್ತಿನ ಸವಲತ್ತನ್ನು ಅವೇನು ಉಲಾಯ ಪಾಡೋಡು ಪಂಡದಕಲು ದಿನೋಡ್ದು ದಿನ ಪ್ರತಿಯೊಂದು ತಿಂಗಳಿಗೊಂದು ಹೋರಾಟ 15 ದಿನಕ್ಕೊಂದು ಸರ್ತಿ ಹೋರಾಟ ಮಲ್ತೊಂದು ಬತ್ತುಂಡಲ್ಲ ನಮ್ಮ ಐತ ಬಗ್ಗೆ ಜಾಗೃತಿ ರಾವಂದೆ ನಮ್ಮ ಎಂಚ ಪನ್ಪಿನಿ ಗುರುಕುಲು ಮಾತೆರೆಲ್ಲ ಒಂಜೆ ಎಂದು ಪಂತಿರತ ಅಂದು ಪನ್ಪಿನ ಚಿಂತನೆ ನಮ್ಮ ಬುಡಿಯ ನಮ್ಮ ಟು ಏಕಿನಿ ಪ್ರಬಲ ಸಮಾಜರು ಬರೊಂದುಂಡು ಬರ್ರೆ ಪ್ರಯತ್ನ ಮಲ್ತೊಂದುಂಡು ಪನ್ನಗಲ್ಲ ನಂಗೆ ಸರ್ಕಾರ ತಿಕ್ಕಿದಿನ ಹಕ್ಕನ್ನು ಉರ್ತೊಂಡ ನಮ್ಮ ಸಂಘಟಿತರಾದ ಐಕೋಸ್ಕರ ಸೊರಲಕ್ಕಾವಡು ಪನ್ಪಿನೆಲ್ಲ ಮದತ ನಮ್ಮ ಕುಡೋರಿಯನ್ನು ಅಡಿಟ್ಟು ಬದುಕು ನಂಚಿನ ವಾವಂಜಿ ಮಾನಸಿಕದ ನಮ್ಮ ಹಿರಿಯರ್ನ ಕಾಲೋಡು ಆನೆ ಆದಿತ್ಯನ ಬೆತೆ ಕಾಲದ ಆನಿದ ಪರಿಸ್ಥಿತಿ ಇರದ ಹತ್ರ ಅಂಡೈನಿ ಐಟಿಡ್ದು ಪಿರಬರರ ಆವಂದಲ್ಲ ಪಿದೆ ಬರ್ರ ಆವಂದಲ್ಲ ಅವೇ ತುಮುತೊಡು ತುಳಿತೊಡು ಒಳಗಾದ ಪರಿಣಾಮವಾದ ಅವಕಾಶ ವಂಚಿತರಾದ ಸಮಾಜ ಬುಲೆ ಒಂದುಂಡು ನಮ್ಮ ಸಮಾಜದ ಜೋಕುಲು ಡಾಕ್ಟರ್ ನಕುಲು ಇಂಜಿನಿಯರ್ ನಕುಲು IAS IPS ಆಫೀಸರ್ ನಕುಲು ಆದ ಡಾಕ್ಟರ್ ಆನಂದಂಡ ಸ್ಪೆಷಲಿಸ್ಟ್ ಸೂಪರ್ ಸ್ಪೆಷಲಿಸ್ಟ್ ಇಂಜಿನಿಯರ್ ಆನಂದಂಡ MTech ಮಲ್ತೊಂದು PhD ಮಲ್ತೊಂದು ಐದು ವಿಜ್ಞಾನಿಲಾದ ಪೋಪಿರಂಚಿನ ಆ ಹಂತಗೂ ಪೋಪಿರಂಚಿನ ವಿದ್ಯಾಭ್ಯಾಸ ವಂಚಿತರಾದಿ ನಿತ್ತಂಡಲ್ಲ ದಾದ ಮಲ್ಪಡೊಂದು ತಿರಿಯಂದಂತೆ ಸ್ಥಿತಿಟಿನಿ ಬದುಕೊಂದುಲ್ಲ ನಾಯಕತ್ವದ ಕೊರತೆ ಒಂಜಾತು ಉಪ್ಪರ್ಲೆ ಯಾವ ಇಜ್ಜಿನ್ಲ ಪನ್ಪುಜಿ ಅಂಡ ಗುರುಕುಲು ಪಂತಿನೇನಂಕ್ ಆ ಸಂದರ್ಭ ಬನ್ನಾಗ ಸಮಾಜ ಸಂಘಟಿತರಾದ ನಾಯಕಿಯರ ನಕ್ಲಿಗೆ ಸಮಾಜನೇ ಒತ್ತಾಸೆಯನ್ನು ಕೊರ್ದು ಎದುರು ಉಂತಾದ ಆ ಬೇಲೆಯನ್ನು ಪಡೆಯೊನ್ನಂಚಿನ ಬೇಲೆನ ಆವಡೊಂದು ಬಂಡದು ಐಕ್ ಇನಿ ಸಮಾಜ ಜ್ಞಾನ ಕೇನ್ನಿತ್ತೆ ಪಂಡೇರೆ ಕಡೆ ಬಂಡೇರೆ ಸಮಾಜ ಸಂಘಟಿತ ಆನಂದ ಅಂಡ 4 ತಿಂಗಳೊಡದಾದ ಮಲ್ಪೊಲಿ ಪನ್ಪಿರ ನಮ್ಮ ಕಣ್ಣೆದುರಿನುಂಡು ಪಂಚಾಂಗ ಪಾಡ್ದು ಒಂಜಿ ವಾರಾನ ಗಿಡಗೆ ಬತ್ತಿತ್ತಾನೆ ಪೀಠದ ಮಾತ್ರ ಬೇಲೆ ಆದಿತ್ತಂಡು 4 ಸಾಲ ಕಲ್ಲು ಏರ್ದಿತ್ತನದನ್ನ ಆನೆ ಮಾತೇರ್ಲ ಕುಲ್ದು ಕುಡೊಂದು ಸರ್ತಿ ಒಟ್ಟುಗು ಕುಲ್ದುಲ್ ಮುಲ್ ಯೋಚನೆಲ್ಲ ಮಲ್ತೇರು ಏರು ದಾದ ಕೊರ್ಪಿನೆ ಎಂಚ ಮಲ್ಪೊಡು ದಾದ ಮಲ್ಪೊಲಿ ಪಂಡದ ತಾಲೂಕುದ ಸಂಘದ ಪದಾಧಿಕಾರಲ ಇತ್ತದಾನೆ ಒಂಜಾತ ವಿಚಾರ ವಿಮರ್ಶೆ ಮಲ್ತದ್ದು ಅವೇ ಆನೆ ಬತ್ತು ಇನ್ನ ಪಗವೇ ಪಂಡೆ ಆನೆ ಯೋಚನೆ ಮಲ್ತಿ ನಡೆದಲ್ಲ ವಿಭಿನ್ನವಾದ ಬಾರಿ ಪೊರ್ಲುಡು ಈ ಗ್ರಾಮದ ಅನುಕೂಲ ಮಾತೆಲ್ಲ ಒಟ್ಟು ಸೇರೊಂದು ಆ ಮಂದಿರನ್ನು ಬಾರಿ ಪೊರ್ಲುಡು ನಿರ್ಮಾಣ ಮಲ್ದಾರೆ ಒಂದೇ ಸಂಘಟನೆ ಹೊರ್ತೊಲ್ನೆ ಒಂದೇ ಶಕ್ತಿನ ಹೊರ್ತೊಲ್ನೆ
ಕೇವಲ ನಮ್ಮ ಗ್ರಾಮದ ಮಂದಿರ ನಿರ್ಮಾಣಗೂ ಮಾತ್ರ ನಮ್ಮ ಸಮಾಜನು ವಾ ಸ್ಥಿತಿಗೆ ನನ್ನ ದುಂಬದ ದಿನಟು ಕೊನೋಡು ನಮ್ಮ ಜೋಕುಲು ನನ್ನ ದುಂಬದ ಪೀಳಿಗೆ ವಾ ಸ್ಥಿತಿ ಕೊನೋಡು ಆ ಸ್ಥಿತಿ ಕೊನೋಡು ಅಂಡಲ್ಲ ಒಂದೇ ಸಂಘಟನೆಯನ್ನು ಹೊರ್ತೊಂದು ಸರ್ಕಾರದ್ದು ಬೆತ್ತಕಡ್ದು ಪಡೆಕೊಂಡಿರ್ತಿನ ಆ ಒಂಜಿ ಪಡೆಗೊಂಡ ಬುಡಿತಿನ ಹೋರಾಟ ಮಲ್ಪರ ಸಂದರ್ಭಡ್ಲ ನಿಗಲ ಮಾತಿರ್ನಲ ಸಹಕಾರ ಒಂದೇ ರೀತಿ ದುಂಬೆಂಚೆಂಕು ಕೊರ್ತಾರ ಪುಸ್ತಕದ ಹೋರಾಟ ಅನಗ ಟ್ಯಾಬ್ಲದ ಹೋರಾಟ ಅನಗಲ ಮುಲ್ತೊಡ್ದು ಮಲ್ಲ ಮಟ್ಟಡು ಬತ್ತದಾನಿ ಹೋರಾಟಡು ಇತ್ತದ ಭಾಗಿಯಾದಾನಿ ಎಂಚ ಹೋರಾಟಗೂ ಶಕ್ತಿ ದಿಂಜಾದಾರ ಅವೇ ಶಕ್ತಿ ಇಂಗಿಲಿಗೆ ನನ್ನ ದುಂಬುಗಳು ಈ ಹೋರಾಟವು ದಿಂಜಾಲೆಂದು ಪನ್ನೊಂದು ಅವಕಾಶಗೂ ಒಂದಿಸಾದ ನನ್ನ ಊರಿಗೂ ಪೂಪಿನ ದುಂಬು ಕೂಡ ಒಂಜಿ ಮೂಜಿ ಕಡೆಟ್ ಕಾರ್ಯಕ್ರಮಕ್ಕೂ ಪೂಡ ಆತಂಡ್ರೆ ದಯದೀದು ವೇದಿಕೆ ಉಪ್ಪನ ಮಾತೇರಡಲ್ಲ ಸಮಾಜ ಸೇರಿದ ನಿಕಲ್ಡಲ್ಲ ಇಜ್ಜಿಂದ ಖಂಡಿತ ಯಾನ್ ಲಾಸ್ಟ್ ಮುಟ್ಟಲ್ಲ ಇತ್ತದ್ವೇ ಅನ್ನೋ ಮೂಲ ಕಾರ್ಯಕ್ರಮ ಮುಗಿನ ಮುಟ್ಟಾಂಡ ಅನಿವಾರ್ಯವಾದ ಪುರ್ತು ಕಡೆ ಸಂಡ ಅವಳು ಕಾರ್ಯಕ್ರಮಡ್ಲ ಇರ್ಲ ಉಪ್ಪಾಯರು ಅಂಚ ದಯದೀದ ಎಂಕ್ ಎದುರು ಪಾರೆ ಅವಕಾಶ ಮಲ್ತು ಕೊರೋಡು ಕ್ಷಮಿಸೋಡು ಪಂಡಿತನ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಗುರುದೇವ್ ವಾಸ್ತವದ ಆಳತೆ ಏತು ಉಂಡು ಪಂಪಿನ ನಮಕ್ ಮಾತ್ರಗ್ಲ ತೆರೆಯನೋಡು ಬಂದಿತ್ತಂದ್ರೆ ಅವು ನಮ್ಮವರ ಸತ್ಯಣ್ಣನ ಪಾತ್ರನೇ ಎಪ್ಪಲಕ್ಕೆ ಏನುಡಿಗೆ ಒಂದು ಎಂಗಲ್ನ ಭಾಗ್ಯ ಪಂಪಿನಂಚನ ಪಾತ್ರದೊಟ್ಟಿಗೂ ನನ್ನ ಮೂಜಿ ಲೇಸಿಗೆ ಪೋರಗ ಉಪ್ಪು ನೀಡಿದ ಅವರ ಖಂಡಿತವಾದಲ ఆయన ಮಾತಿರ್ಲ ಅರ್ಥ ಮಲ್ತೊಂದು ಲೇಸ್ದ ಗುರ್ಕಾರ್ಯರ ಮೆರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಮನಾದಿಗೆ ಮಲ್ಪೊಡು ಸೊಲ್ಮೆ ಸಂದಾಯ ಮಲ್ಪೊಡು ಪಂಪಿನಂಚನ ಭಿನ್ನಯದ ಒಟ್ಟಿಗೂ ಆತ್ಮೀಯರೇ ಈ ದಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ ತತ್ವಗಳ ಜೊತೆಗೆ ಒಂದಷ್ಟು ವಾಸ್ತವ ವಿಚಾರಗಳನ್ನ ಕಣ್ಣ ಮುಂದೆ ತೆರೆದಿಡುವಂತಹ ಪ್ರಯತ್ನವನ್ನ ಮಾಡಿರುವಂತವರು ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಸತ್ಯಜಿತ್ ಸುರತ್ಕಲ್ ಇವರು ತಮ್ಮ ಆಗಮನಕ್ಕೆ ಹಾಗೂ ತಮ್ಮ ಸಮಯಕ್ಕೆ ನಮ್ಮೆಲ್ಲರ ಕಡೆಯಿಂದ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಮುಂದೆ ಈ ನಮ್ಮ ಕಾರ್ಯಕ್ರಮವನ್ನ ದೀಪ ಬೆಳಗಿಸಿ ಉದ್ಘಾಟನೆಯನ್ನ ಮಾಡಿರುವಂತವರು ಅದರ ಜೊತೆಗೆ ನಮ್ಗೆಲ್ಲರಿಗೂ ಶಕ್ತಿಯಾಗಿ ಸ್ಫೂರ್ತಿಯಾಗಿ ನಮ್ಮ ಜೊತೆಗೆ ಪ್ರತಿದಿನ ಇರ್ತಾ ಇರುವಂತಹ ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಬಜಪೆ ಕರಂಬಾರು ಗೌರವಾಧ್ಯಕ್ಷರು ಶ್ರೀಯುತ LV ಅಮೀನ್ ಸರ್ ಉದ್ಘಾಟಕರ ನೆಲೆಯಲ್ಲಿ ಮಾತುಗಳನ್ನು ಆಡಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇವೆ. ಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಮಿತ್ತಬಾಗಿಲು ಮಲವಂತಿ ಬೆಳ್ತಂಗಡಿ ಈ ಕಾರ್ಯಕ್ರಮದ ಈ ಗುರುಮಂದಿರದ ಇವತ್ತಿನ ಬ್ರಹ್ಮಕಲಸದ ಕಾರ್ಯಕ್ರಮದ ಈ ಸಂಸ್ಥೆಯ ಅಧ್ಯಕ್ಷರಾದ ಶ್ರೀ ಮುಕುಂದ್ ಸುವರ್ಣರೇ, ಈಗ ತಾನೇ ನನ್ನ ಆತ್ಮೀಯರಾದ ಸತ್ಯ ಸುರತ್ಕಲ್ನವರು ಇಲ್ಲಿಂದ ತಮಗೆಲ್ಲ ಮಾರ್ಗದರ್ಶನ ಮಾಡಿ ಹೊರಟಿದ್ದಾರೆ. ಅವರಿಗೂ ನಾನು ಈ ಸಂದರ್ಭದಲ್ಲಿ ನೆನೆಯುವುದು ಅಗತ್ಯವಾಗಿದೆ. ಅಂಚನೆ ಮೂಲ ನಮ್ಮ ಆತ್ಮೀಯರಾದ ರಕ್ಷಿಶ್ವರಾಮರಲ್ಲರು ಎನ್ನನೇ ಊರುಡು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ನಿರೀಕ್ಷಕರಾದ ಮಸ್ತು ವರ್ಷ ಇಂಗಲ ಬಚ್ಪೇಡು ಒಟ್ಟುಗಿತ್ತಿನಂಚಿನ ಎನ್ನ ಗೋಪಾಲರು ಮೂಲು ಅಂಚನೆ ವೇದಿಕೆಡು ಮಸ್ತು ಜನ ಗಣ್ಯರು ಉಳ್ಳರು. ಇನ್ನು ಒಂಜಿ ಮಹಿಳೆ ಎನ್ನ ಧರ್ಮಪತ್ನಿ ಸುಧಾ ಅಮ್ಮಿನ್ರಿ ವೇದಿಕೆಡು ಉಳ್ಳರು. ಅಂಚ ಮೂಲು ಸೇರಿದಿನ ನಮ್ಮ ಮಾತ ಈ ಊರದ ಬಂಧುಳೆ ಸತ್ಯಜಿತ್ ಸುರತ್ಕಲ್ರು ಬಿಲ್ಲವ ಸಮಾಜ ದಾಯಿಗ ಗುರುನಾರಾಯಣ ಸ್ವಾಮಿನ ತತ್ವವನ್ನು ಪತ್ತೊಂದು ಇನಿ ಸಂಘದ ಮೂಲಕ ನಮ್ಮ ಸಮಾಜನು ಸಂಘಟನೆ ಬಲವಂತಾದ ಮಲ್ಪಡೋದು ಪಣದು ಆ ವಿಷಯ ಮಸ್ತ್ ವಿಷಯ ಪಂಡದು ಅಂಚೆ ಕೂಡ ಯಾನು ಆ ವಿಷಯ ಪಾತ್ರ ಒಂದಿಜ್ಜಿ ಆಂಡ ಎಕಡೆ ಸುರೇಂದ್ರರು ಈ ಮಲವಂತಿ ಗ್ರಾಮಡು ಸಂಘದ ಮೂಲಕ ಗುರುಮಂದಿರ ಸ್ಥಾಪನೆದ ವಿಷಯ ಕೆಲವು ವಿಷಯವನ್ನು ಪಂಡೇರು ಅಂಡ ಒಂಜಿ ದೇವಸ್ಥಾನ ಅಜೀರ್ಣ ಉಪ್ಪುನಂಚಿನ ಜೀರ್ಣೋದ್ಧರ ಸಂಬಂಧಡು ನಿಗಲು ಗುರುನ ಬಗ್ಗೆ ಚಿಂತನೆ ಮಲ್ತದು ಮೂಲ ಗುರುಮಂದಿರ ಆವಡೊಂದು ಪಣದು ಒಂಜಿ ಜೀರ್ಣೋದ್ಧರ ಮಲ್ತಂದಡು ತನ್ನೇ ನಿಕಲು ನೆನಪಿದ್ದಾರೆ ಅಂತ ಪಣದು ಆರು ಆಪನ್ చేసి ಪಂಡೇರು ಅಲ್ತರದು ಬೊಕ್ಕ ಈ ಗುರುಮಂದಿರದ ಸ್ಥಾಪನದ ಕೆಲಸ ನಿಕಲು ಸೇರಿದ್ದು ಆ ಒಂಜಿ ಅಜೀರ್ಣ ಜಾಗನ ಜೀರ್ಣೋದ್ಧಮ ಸೇರಿದವಳು ನಿಕಲು ಪಾರ್ತಿರ್ದಿನಿಟ್ಟು ಸತ್ಯವಾದಿ ನೀ ಗುರುಮಂದಿರ ನಿರ್ಮಾಣ ಆತನು ದೇಪಣ್ಣಗ ನಮ್ಮ ಏಪಲ ನಮ್ಮ ಒಂಜಿ ಕೆಲಸ ಮಲ್ಪುಂಡ ಬೊಕ್ಕೊಂಜಿಲ್ಲದ ಕಷ್ಟ ಅಂತೂದು ನಮ್ಮ ದಾದನೆಲ್ಲ ಮಲ್ಪಡು ಬಂದು ಚಿಂತನೆ ಮಲ್ತನ ನಡ ದೇವರೈಕೆ ಸಾಧಿತೋಜವರಿಗೆ ಅಂಚ ಇನಿ ಈ ಸಂಘಗೂ ಯಾನು ಬತ್ತದ ಸುರುಟ್ಟು ಕೇಣಿ ಸಂಘ ಓಲುಂಡು ಪಣದು ಅಪ್ಪ ಪಂಡ ಸಂಘ ಖಾಲಿ 35 ವರ್ಷ ಪಣದು ಯಾನು ತಿರಿದೆ ಸಂಘ ಓಲೊಂದು ಕೇನ್ನಗ ಮೂಲು ಸಂಘ ಹಿರಿಯರ ನಕಲು
ಉನ್ನೆ ಸ್ಥಾಪನೆ ಮಲ್ತಿದ್ದೇರು ಸಂಘದ ಪುದರ್ಡು ಮೂಲ ಎಂಕುಲು ಒಟ್ಟಾದ ಕೆಲಸ ಮಂದಿ ಹಿರಿಯರು ಉಳ್ಳೇರು ಅಂಚ ನಾರಾಯಣರನ್ನ ಪುದರ್ ಬಂಡರು ಅಂಚಂಡ ಈ ಸಮಾಜ ಕೊಂಚ ಸಂಘ ಬೋಡು ನಮ್ಮ ಒಟ್ಟಾದ ಸಮಾಜನ ಕಟ್ಟೋಡು ಪಣದು ಆ ಟೈಮಡು ಮೂಲ ಸಂಘ ಇಜ್ಜಂದನೆ ಈ ಜಾಗ ನಿಕ್ಲು ಸಂಘದ ವಿಚಾರ ಪತ್ತೊಂದು ನಡತೊಂದು ಸಮಾಜ ಕಟ್ಟೊಂದು ಇತ್ತಾರೆ ಬಾಕಿ ಕೋಡು ಅಂಚತ್ತು ಓಲಂಡಲ ಸಂಘ ಒಂಜಿ ಜಾಗ ಕಟ್ಟದು ಆ ಜಾಗ ಇತ್ತದು ಸಮಾಜ ಕಟ್ಟೊಂದು ಪೋತಿನಂಚಿನ ನಿರ್ದರ್ಶನ ಮಾತ ಕೊಡ್ಲು ನಡೆದಿನ ಅಂಡ ಮೂಲೊಂಜಿ ವಿಶೇಷ ನಿಕ್ಲು ಸಂಘದ ಪುದಡು ಒಟ್ಟಾದು ವಿಚಾರ ಮಲ್ತೊಂದು ಇತ್ತಿತ್ತದು 35 ವರ್ಷದ ಬೊಕ್ಕ ಇನ್ನು ಗುರು ನಾರಾಯಣ ಸ್ವಾಮಿನ ಇನ್ನು ಮಂದಿರದ ಮೂಲಕ ಈ ಸಂಘನು ಗಟ್ಟಿ ಮಲ್ಪನೆ ಕೆಲಸ ಕೈಪಾಡ್ದಾರೆ ಒಂದು ವಿಶೇಷವಾದ ಒಂದಕ್ಕೆ ಮಾತೆಲ್ಲ ಮೆಚ್ಚಿನ ಕೆಲಸ ದೇ ಬಣ್ಣಗ ನೆಟ್ಟು ವಿಶೇಷವಾದ ನಿಕ್ಲು ಬಂಡಾರು ಎಲ್ವಿಯಮ್ರು ಮೂರ್ತಿನ ಇದಕ್ಕೆ ನಮ್ಮ ಕೊರ್ತೇರು ಆರು ಮೂರ್ತಿನ ದಾನ ಮಲ್ದೇರು ಒಂದು ನಿಜವಾದಂಡ ಎಂಕುಲು ಮೂರ್ತಿ ದಾನ ಮಲ್ಪನ ಆತ ಮಲ್ಲ ಜನ ಆತಜ ಗುರುನ ಒಂಜಿ ಸೇವಕರಾದ ಎಂಕುಲು ಕಲ್ತ ಮಲ್ತು ಅಂತ ಎನ್ನನೇ ಉರುಡಾದು ಬಚ್ಪೆ ಗ್ರಾಮಡು ಎತೇ ವರ್ಷಡು ಬಿಲ್ಲವರ ಸಂಘ ಹತ್ತನು ಇಲ್ಲೇ ಸಂಘ ಹತ್ತನು ಮುಳಿತ ಮಾಡಿದೊಟ್ಟಗು ಆ ಸಂಘಡು ಯಾನು ಅವಲೇ ಪುಟ್ಟದ ಹತ್ರ ಐಕಾದು ಯಾನು ಐತ ಒಟ್ಟಿಗೆ ಸೇರಿದಿತ್ತೆ ಆ ಸಂಘ ದಿನ ಒಂಜಿ ವಿಶೇಷವಾದ ಮಾತೆಲ್ಲ ಒಟ್ಟು ಸೇರಿದು ಬಂಗೋಡು ಮೂಲ ಎಂಚ ಚರಿತ್ರೆ ಇತ್ತನ ನಮ್ಮ ಸ್ವಂತ ಕೆಲಸ ಮಲ್ತದು ಈ ಸಂಘದ ಈ ಗುರುಮಂದಿರ ನಿರ್ಮಾಣ ಆತನ ಅಂಚನೆ ಬಚ್ಪದಕ್ಕೂ ಅವೇ ರೀತಿಡು ಐಟು ಕೆಲಸ ಮಲ್ತದು ಆ ಸಂಘಡು ಇನಿ ನಿಜವಾದಂಡ ಆ ಸಂಘ ಪೊರ್ಲು ನಡಪುಂಡು ಪಂಡ್ರೆ ಎಂಕಿ ಈ ವೇದಿಕಡೆ ಸಂತೋಷ ಒಂದುಂಡು ದೇ ಪಣ್ಣಗ ಸಂಸ್ಕಾರ ಸಂಘ ಸಮಾಜ ದಾದ ಮಲ್ಪಡು ಪಣದು ಇನಿ ಯಾನು ಪಣಪಿನತ್ತು ನಿಕುಲು ಆ ಸಂಘೋಗ ಬತ್ತದು ಅವಳು ಎಂಚ ಸಮಾಜದ ಒಟ್ಟಿಗೆ ಸೇರೋಡು ಸಮಾಜದಕ್ಕಲೆ ಎಂಚ ನಮ್ಮ ಗೌರವಿಸೋಡು ಪಣದು ಬಚ್ಪೆ ಸಂಘದಕ್ಕಲು ಮೂರ್ತಿ ಬಿಡುಗಡೆ ಮಲ್ಪನಾಗ ಅವನು ಮಲ್ತು ತೋಜಾರ ಪಣದು ನಿಕುಲು ಪಣ್ಣೆಟ್ಟಿನ ಗೊತ್ತಾಡು ಎಂಕ ಒಂದು ಬಾರಿ ಸಂತೋಷ ಯಾನು ಬೊಂಬಾಯಿ ಇತ್ತನಲ್ಲ ಬಚ್ಪೆ ಸಂಘದ ಅಧ್ಯಕ್ಷೆಯಾದ ಆ ಕೆಲಸ ನಿಭಾದಿನೇ ಇನಿ ಆ ಸಂಘ ಈತ ಪೊರ್ಲುಡು ಬತ್ತಿನಗಳ ಗೌರವಿಸುಂಡು ಆ ಸಂಘ ಗುರುನ ತತ್ವ ಪ್ರಕಾರ ಸಮಾಜಕ್ಕೆ ಗೌರವ ಕೊರ್ಪುಣ ಪಣದು ಎಂಕಿ ಇನಿ ಗೊತ್ತಾನು ದೇ ಪಣ್ಣಗ ಶಿವರ ಪೂಜಾರ್ಲು ಜನರಲ್ ಸೆಕ್ರೆಟರಿ ಆದುಪ್ಪನಗಲ ಯಾನ ಅಧ್ಯಕ್ಷ ಆದಿತ್ತೆ ಅನೇಕ ವರ್ಷ ಒಂಜಿ ಗುರುನ ಎಲ್ಲ ಬಾಲ ಅದು ಒಂಜಿ ಪುಟ್ಟನ ದಂಡ ಸುರುಟ್ಟಾಯ ಕಲ್ದಿನಿ ಒಂಜಿ ಎಲ್ಲ ಕುಂಟುನು ಅಡ್ಡ ಕೊಟ್ಟದು ಸಾಣನು ಕ್ಲೀನ್ ಮಲ್ತದು ಬೊಕ್ಕ ಸಾಣಡು ಪೂರ ದೈವದ ಕೆಲಸ ಒಂದು ತಿನ್ನು ಒಂದು ಯಾನ ತೂತಿನ ಅಂಚದು ಪುನಗ ಶಿವರಾಮ್ ಪೂಜಾರಿ ಇನ್ನು ಬಚ್ಪೆ ಸಂಘದ ಅಧ್ಯಕ್ಷೆ ಇನಿ 16 ವರ್ಷೋಡು ದುಂಬು ಆ ಸಂಘ ಆಪಿನೇರ್ ದುಂಬು ಈ ಗುರುಮೂರ್ತಿ ಆ ಸಂಘೋಗ ಬೈದನು ಆ ಸಂಘೋಗ ಬಣ್ಣಗ ಮಾತ ಸೇರಿದ ಸಂಘನು ಮಲ್ಪನಾಗ ಗುರು ಮಂದಿರ ಬಾರಿ ಮಲ್ಲಾದು ಪೋಂಡು ಆ ಮಲ್ಲಾದು ಪೋಯಿನ ಗುರು ಮಂದಿರಗೂ ಈ ಮೂರ್ತಿ ಬಜಿ ಚಿಕ್ಕಾಪುಣ ಪಣದು ಮಲ್ಲಪೀಠ ಮಲ್ತಿನ ಕೂಡ ಒಂಜಿ ಮಲ್ಲ ಮೂರ್ತಿನ ಗುರುನ ಮೂರ್ತಿ ನಾಡಕ್ಕೆ ಬರ್ತದೆ ಈ ಮೂರ್ತಿ ಅವಲೇ ಒಂಜಿ ರೂಮ್ ಇಡುತ್ತನು ಗುರುನ ಮೂರ್ತಿನ 16 ವರ್ಷದ ಮಕ್ಕಳು ಭಾರಿ ಜಾಗೃತಿ ಒಂಜಿ ಬಾಡಾದ ಜಾಗದ ದೀದು ಆ ಮೂರ್ತಿನ ಅವ್ರು ದಿ ಹೊಂದಿತ್ತಾರು ಇನ್ನು ಶಿವರಾಮ್ ಪೂಜಾರನ ಅಧ್ಯಕ್ಷತೆ ಸಂಘ ಸರಿಯಾದ ಸಮುದಾಯದ ಭವನಪುರದ ಒಟ್ಟಿಗೆ ನಡಪುನ ಸಂದರ್ಭಡು 16 ವರ್ಷದ ಮುರಣಿ ಕಲಶಾಭಿಷೇಕ ಆ ಸಂಘಕ್ಕೆ ಆಯ್ನಾಗ ಇನ್ನು ನಿಕಲಂಚಿನ ಈ ಗ್ರಾಮದ ಕಲೆಗೆ ಆ ಗುರು ಇಡೇ ಬರಡು ಪಣಪಿನ ಅಪಿಷ್ಟ ದೀತರ ಅಂದ ಪಣದ ಎಂಕಿನ ಸತ್ಯವಾದ ಪಣ ಹೊಡುತ್ತಾನೆ ದೇಪಣ 16 ವರ್ಷ ಒಂಚಿ ಮೂರ್ತಿ ಏರ್ಲ ಬೋರ್ಡಂದವಳು ಪಂತಜೇರು ಯಾನು ಪಣದಿತ್ತು ಏರ್ಲ ಕೇಣ್ಣ ಇಂಕ ಪಲ್ಲೆ ಮೂರ್ತಿನ ಕೊರ್ಕ ಅಂದ ಪಣದು ಅಂಡ 16 ವರ್ಷಡು ಅವಳು ಸುರುತು ಸ್ಥಾಪನೆ ಆತಿನ ಗುರುಗೂ ಅಭಿಷೇಕ ಆದ ಇನಿ ಮಲವಂತಿ ಗ್ರಾಮಗೂ ಇನಿ ಗುರುಮೂರ್ತಿ ಇದೇ ಪ್ರವೇಶ ಮಲ್ದರಿಂದ ಪಂಡ ದಾದನ ಆನಿ ಬೊಂಬಾಯ್ದು ಕಡಪುರ್ನಾಗನೆ ಈ ಮೂರ್ತಿದ ಗುರು ಚಿಂತನೆ ಮಲ್ದಿರೋದನ್ನ ಒಂದೇ ಗ್ರಾಮವು ಏನು ಬೊರಡು ಮೂಲೆ ಪೀಟೋಡು ಕುಲ್ಲೋಡು ಪಣದೇರಿಂದ ಪಣದು ಎಂಗೆ ನಿಜವಾದ ನೀ ಪಣೋಡಾಪಣು ದೇ ಪಣ್ಣಗ ಎಂಕದಾಲ ಪರಿಚಯ ಇತ್ತು ಏರ್ನಲ್ಲ ಎಂಕ ಮೂಲು ಬೊಂಬಾಯ್ಡು ಇದನ್ನ ಅಮೀನ್ ರೂಲೇರ್ ಪಂದು ಮೂಲು ಹೆಚ್ಚಿನಕ್ಲೆ ದಾಳ ಗೊತ್ತುಚ್ಚಿ ಒಂದು ಗೋಪಾಲಕೃಷ್ಣರು ಇಂಕೇನೆ ಪಣ್ಣಗ ಆರು ಗೋಪಾಲಕೃಷ್ಣರ ತೋಲೆ ಅವಳು ಇತ್ತದು ಎಂಕಲ್ನಟ್ಟು ಸಂಪರ್ಕ ಇತ್ತಿನ ಹತ್ರ ಆರು ಆ ಮೂರ್ತಿನ ತೂತೇರು ಆ ಮೂರ್ತಿ ಇತ್ತಿನ ಗೊತ್ತುಂಡಾರೆ ಅಂಚ ಗೋಪಾಲಕೃಷ್ಣರನ್ನ ಆ ಒಂಜಿ ವಿಚಾರ ಹಿಡಿಮುಟ್ಟ ಮುಟ್ಟದುಂಡು ರಾಜೇಶ್ ಭಟ್ರು ಸ್ವಯಂಲಿಂಗೇಶ್ವರ ದೇವಸ್ಥಾನದ ಆ ಸಂದರ್ಭಡು ದೊಡ್ಡಿಕಟ್ಟಕ್ಕೆ ಬೈದರು ಪಣದು ಆರು ಎಂಕ ಪಂಡರು ಅಂದಲ ಆರು ಬೈದಿನ ಅಂದು ಆ ಟೈಮ್ಡು ಎಂಕಲ್ ನಾ ಒಂದಕ್ಕೆ ಪೂರ ಬರುವಂತೇರು ಅಂಡ ಇತ್ತ ಗುರು ದ್ಯಾಗ ನಮ್ಮ ಸ್ಥಾಪನೆ ಮಲ್ತದ ಗುರುನ ಆರಾಧನೆ ದ್ಯಾ ಮಲ್ಪಡು ನಿಕಲ್ನ ವಿಚಾರಣದಾದಂದು ಪಣ್ಣಗ ಮೂಲ ಬಡತನಗಿತ್ತಿನಕಲೆ ವಿದ್ಯಾಭ್ಯಾಸ ಕೊರಡು ನಮ್ಮ ಬಡವರನ್ನ ನಾಡ್ದು
ನಮ್ಮ ಅಕ್ಕಲೇನು ವಿದ್ಯಾವಂತರ ಮಲ್ಪೋಡು ಒಂದು ಗುರುನ ತತ್ವ ಆವಡು ನಂಡ ಸಂಘಟಕರು ಆವಡು ದೇವರು ಒಂಜೇ ಪಣಪಿನ ಆ ವಿಚಾರನು ಎಕಡೆ ಪೂರ ಸತ್ತ ಇತ್ರ ಪಂದು ಪೋಯರು ಆಂಡ ಇಂಚಿನ ಪೂರ ಕೆಲಸ ಮಲ್ಪನಕ್ಕಲಿಗೆ ವಿಚಾರ ಸುರುಟ್ಟು ಬೋಡು ಗುರುನ ತತ್ವದ ಸಂಘಟನೆಯಿಂದ ಬಲವಿತರಾಗ್ರಿ ಅಂಚ ಸಂಘಟನೆ ನಮ್ಮ ಬಲ ಆನಂದಂಡ ನಮ್ಮ ಏರ್ನ ಬಗ್ಗೆ ಚಿಂತೆ ಮಲ್ಪೋಡು ನಮ್ಮರ್ದು ಏರು ತಿರ್ತುಲ್ಲೇರು ನಮ್ಮರ್ದು ಊರು ಏರು ಬಡವರುಲ್ಲೇರು ಏರಿಗೆ ಎಜುಕೇಷನ್ಗೆ ಬಂಗೊಂಡು ಒಂದು ಈ ಗುರು ಮಂದಿರ ಬೊಕ್ಕ ಬಿಲ್ಲವರ ಶೇಷ ತತ್ವ ಉಂಟು ನಮ್ಮ ಅಕಲೇನ ನಾಡೋಡು ಅಕಲ್ನ ಇಲ್ಲಗೆ ಪೋದು ಅಂಚಿನ ಅಕಲೆ ನಾಡದು ಅಕಲೆ ವಿದ್ಯಾವಂತರ ಮಲ್ಪೋಡು ಸಮಾಜದ ಬಲವಾದ ಆವಡಂದು ಅಕಲೆ ವಿದ್ಯಾವಂತರವಡು ಇತ್ತೆ ಈ ವಿಷಯನು ಯಾನ್ ಇಡೇಗೆ ಮುಗಿತದು ಅಂಚಂಡ ಎಂಕುಲು ಎಲ್ಲಿಡು ಉಪ್ಪುನಾಗ ಎಂಕಲಿಗೆ ಈ ಗುರುನ ತತ್ವ ಗೊತ್ತುತ್ತೆ ಬೊಂಬಾಯಿಗೆ ಎಂಕಲು ಪೋತುನಂದ ಊರುಡು ಬಡತ್ತನಡು ಉಪ್ಪುನ ಮಲ್ಲ ಒಂಜಿ ಭೂಮಿಡು ಪುಟ್ಟದು ಇನ್ನು ಬಡತ್ತನಡು ಬೊಂಬಾಯಿಗೆ ಪೋತಿನಂಚಿನ ಎಣ್ಣ ಹಿನ್ನೆಲೆ ಉಂಡಾಯ್ತು ಭೂಮಿ ಬೋಡ್ತಿನ ಆತಿರ್ತಂಡು ಅಮ್ಮನ ಪೂಜಾರಿ ದೊಡ್ಡ ಕಟ್ಟ ಕುಟುಂಬ ಬಂದಾಗ 500 ಎಕರೆ ಜಾಗ ಬಾರಿ ಪ್ರಸಿದ್ಧದ ಇಲ್ಲು ಅಂಡ ಕುಟುಂಬ ಒಗ್ಗಟ್ಟು ಇಜ್ಜಿನಂಡ ದಾದಾಪುಣ ಪಂಡದು ನಿರ್ದರ್ಶನಕ್ಕೆ ಯಾನ ಎಲ್ಲಿವೇ ಇಲ್ಲ ಕುಟುಂಬ ಒಟ್ಟಿಗೆ ಇಜ್ಜಿನಂಡ ಐತೆ ನಮ್ಮ ಬೇತೆ ಬೇತೆ ಆದಿ ಬೊಕ್ಕ ನಮ್ಮ ಅಂಚಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಬದುಕಿ ಅಂದಂಡ ನಮ್ಮ ಬಾಕಿದಕ್ಕಲ ಬಗ್ಗೆ ದಾದ ಚಿಂತನೆ ಮಲ್ಪರ ಸಾಧ್ಯ ಉಂಟು ಅಂಚಿನ ಪರಿಸ್ಥಿತಿ ಮುಂಬೈಗೆ ಪೋಪಿನ ನಿರ್ಧಾರ ಮಲ್ತಿನ ಯಾನು SLC ಆದೇ ಯಾನು ಮುಂಬೈಗೆ ಪೋಯೆ ಅಂಡ ಮಲ್ಲ ಕುಟುಂಬಡು ಬಾರಿ ಮಂಗಂಜಿ ಎಲ್ಲ ಇಲ್ಲಡು ಎನ್ನ ಅಮ್ಮನಕ್ಕಲು ಪೆತ್ತ ತಾಂಕದ ಎಂಕಲಿನ ಮಲ್ಲೆ ಮಲ್ತಿನ ಆ ವಿಷಯ ಎಂಕ ತೆರೆದು ನಾನು ತೂತಿನೇ ಅಂಚಂಡ ಇನಿ ಅಂಚಿನ ಬಂಗೋಡು ಎಂಕಲೇನು ಮಲ್ಲೆ ಮಲ್ತಿನ ಅಂಚಿನ ಎನ್ನ ಅಪ್ಪನ ನೆನಪುನು ಬುಟ್ರ ಸಾಧ್ಯ ಜಾಣ ಪೋಣಿಂಕ ಅಂಚ ಬೊಂಬಾಯಿಗೆ ಪೋನಾಗ ಎನ್ನ ಅಮ್ಮ ಇಂದ ಮಗ 11 ಕೊಡ್ತು ಜೇರು ಬಳ್ಳಾಳು ಬಸ್ದ ಡ್ರೈವರ್ ಏನನ್ನು ಕೊನದು ಬೊಂಬಾಯಿಗೆ ಮುಟ್ಟಾದಿರು 50 ರೂಪಾಯಿಲ ಎನಗರ ಜೆತೊಂದು ಜೇರು ಅಂಚಂಡ ಆ ಬೊಂಬಾಯಿಗೆ ಪೋನಾಗನೇ ಎಂಕ್ ದಾನ ಒರಿ ಎಂಚಿನಲ್ಲ ಸಹಾಯ ಮಲ್ಪುನ ಸಾಧಿನ ತೋಜ ದಿನ ನೆನಪು ಅಂದಿ ಒಂದೆ ಅಂಚಂಡ ಎಂಕ್ ಪೋನಾಗ ಒಂಜಿ 50 ರೂಪಾಯಿಲ ಎನ್ನ ಅಮ್ಮಗ ಕೊರ್ಪಿನಂಚಿನಲ್ಲ ತಾಕತ್ತಿಜ್ಜಿನಂಡ ಕಟೀಲ್ದ ದುರ್ಗಾ ಪರಮೇಶ್ವರಿಗೆ ಪೋತು ಒಂಜಿ ಪ್ರಾರ್ಥನೆ ಮಲ್ತೆ ಒಂದು ದ್ಯಾಯ ಅನ್ಪಣ್ಣೊಂದಿಲ್ಲ ನಮ್ಮ ಬಂಗಡುಲ್ಲ ಪಂದು ಪಿರನರ್ಗರ ಆಪುಚಿ ಆ ಬಂಗಡು ನಮ್ಮ ಎಂಚಿನ ನಮ್ಮ ತೂತ ಅವೇನು ನಮ್ಮ ಮನಸ್ಸು ಒಂದು ದುಂಬು ಪಾಯರ ಆಪಣ ಪಂಡು ನಿರ್ದೇಶನಿಗೆ ಈ ಪಾತ್ರ ಪಣೊಂದಿಲ್ಲ ಕಟೀಲ್ದ ದುರ್ಗಾ ಪರಮೇಶ್ವರಿ ಪೋದು ಪಣ್ಣಿ ಯಾನು ಬೊಂಬಾಯಿಗೆ ಪೋಣಂದಂಡ ಎನ್ನ ಬಂಗಡು ತಾಂಕದೇನ ಎನ್ನ ಅಪ್ಪೆಗೆ 50 ರೂಪಾಯಿ ಕಡುಪುರನಂಚಿನ ಸಂಬಳ ಹೆಂಗೆ ತಿಕ್ಕೋಡು ಒಂದು ಪಣದು ಯಾನು ಪ್ರಾರ್ಥನೆ ಮಲ್ತು ಪೋಯೆ ಅಂಚ ಪೋಯಿನೇ ಯಾನು ಕಂಪನಿ ಸೇರ್ನಿಗೆ 55 ರೂಪಾಯಿ ಸಂಬಳ 55 ರೂಪಾಯಿ ಎನ್ನ ಪಂಚಿನ ಪಾತ್ರ ಅಂಬಿಕಾಗೆ ಮುಟ್ಟೋಡು ಒಂದು ಪಣದು ಆ ದೇವನ ಇಟ್ಟು 50 ರೂಪಾಯಿ ನನ್ನ ಅಪ್ಪೆಗೆ ಏನು ಕಡುಪುರದೆ ಅವೇ ಐಟೇ 1 ರೂಪಾಯಿ ಎತ್ತದು ಯಾನು ಕಟೀಲ್ದ ಅಮ್ಮನ ಭಂಡಾರೋಗ ಪಾಡ್ರೆ ಪಣದು ಆ ಡಬ್ಬೆ ಒಂಜಿ ದೀತಿನೇ 1 ರೂಪಾಯಿ ನಾನು ಬತ್ತದು ರಡ್ಡು ಹೊಡ್ಸಬೇಕ ಕಟೀಲ್ದ ಭಂಡಾರೋಗ ಪಾಡ್ರೆ ಒಂದು ದ್ಯಾಯ ಪಣೊಂದಿಲ್ಲ ಶ್ರದ್ಧಾ ಭಕ್ತಿ ನಮ್ಮ ಹಿರಿಯರ್ನಕ್ಕೆಲ್ಲ ನೆನಪು ಒಂದು ನಮ್ಮನ್ನು ಕೈ ಬಿಡು ಪೂಜೆ ಪಂಪಿನಕ್ಕೆ ನಿನ್ನ ಪಣೋಡಾಪು ಇಂಕ ಅಂಚ ಪೋತಿನ SLC ಕಲ್ತಿನಕ್ಕಲು ಪೋದಿನಿ 4,000 ರೂಪಾಯಿನ 11 ಕಂಪನಿ ಕೋಳೂರು ಬೊಂಬಾಯಿ ಪಂಡೆಯರ ನಂಬರ್ ಸಾಧ್ಯ ಅಂಡ ಧೈರ್ಯಡು ಕಂಪನಿ ಓಪನ್ ಮಲ್ದೆ 1974 ರಾತ್ರಿ ಬಗೆಯಲ್ಲಿ ಖುದ್ದು ಕೆಲಸ ಮಲ್ತದ ಕೆಲಸಕ್ಕೆ ಸಂಬಳ ಕೊಡ್ತೆ ಒಂದು ದ್ಯಾಗ್ ಎನ್ನ ಅಮ್ಮ ತಾಂಕದಿನ ಕಷ್ಟದ ದಿನ ತೂತಿನ ಕಾತ್ರ ಇಂದಿಟ್ಟು ಯಾನು ಮಿತ್ತು ಬರಡು ಪಣದ ಆ ಅಭಿಪ್ರಾಯ ಪತ್ತೊಂದು ಯಾನು ರಾತ್ರಿ ಬಗೆಯಲ್ಲಿ ಬೆಣ್ಣದು ಸುರುತ್ತ ಸಂಬಳನು ಯಾನು ಖುದ್ದು ರಾತ್ರಿ ಬಗೆಯಲ್ಲಿ ಕೆಲಸ ಮಲ್ತದ ಕೊಡ್ತೀನಿ ಯಾನು ಅಂಚಿನ ಸಂದರ್ಭಡು ಇನ್ನು ಖಾಲಿಯನ್ನ ವ್ಯಾಪಾರನೇ ಇಂಕ ಮುಖ್ಯ ಅತ್ತು ಅಂಚಿನ ಬಂಗದಕ್ಕಲು ಮಸ್ತ್ ಜನ ಉಳ್ಳೇರಂತ ಪಣದು ಸಾಮಾಜಿಕವಾದ ಕೆಲಸ ಮಲ್ತೆ ಸಾಮಾಜಿಕ ಕೆಲಸ ಮಾಡಿ ಮಸ್ತ್ ಜನಕ್ಕೆಲ್ಲ ಪರಿಚಯ ಆಂಡು ಅಂಚ ಪರಿಚಯ ಆಯ್ನಾಗಿ ಅಕೇರಿಗೆ ಬಾಂಬೆ ಬಿಲ್ಲರ್ ಅಸೋಸಿಯೇಷನ್ ಇನ್ನು 92 ವರ್ಷದ ಇತಿಹಾಸ ಉಂಟು ಆ ಬಾಂಬೆ ಬಿಲ್ಲರ್ ಅಸೋಸಿಯೇಷನ್ ಜಯಸುವರ್ಣರ್ ಪಂಪಿನ ಭಾರಿ ಮಲ್ಲ ಒಂಜಿ ನಮ್ಮಿಟ್ಟು ನಾಯಕತ್ವದ ಎತ್ತೊಂದು ಕೆಲಸ ಮಲ್ಪನಾರನ ಅವು ಎಂಕ ದುಂಬೆ ಗುರ್ತನಲ್ಲ ఆయన ಸಂಘಗೂ ಓದುತ್ತೀಸಿ ಸಂಘದ ಆ್ಯಕ್ಟಿವ್ ಇದ್ದೆ ತೊಂದಿಸಿ ನಾನು ಬೇತೆ ಬೇತೆ ಕೆಲಸ ಬಿಸಿ ಇತ್ತೆ ರಾಜಕೀಯ ಇತ್ತೆ ಬೇತೆ ಬೇತೆ ಎನ್ನ ಬಿಸ್ನೆಸ್ ಇಡ್ಲತ್ತೆ ಅಂಡ ಕ್ರಮೇಣವಾದ ಜಯಸ್ವರ ನಾಯಕತ್ವ ಅನಗ ಸಮಾಜ ರಡ್ಡ ಆಯ್ನ ಒಂಜಿ ವಿಷಯ ಬರ್ತದೆ ನಿಕ್ಲಿತ್ತೆ ಪಂಡರು ಬಿಲ್ಲವ ಜಾಗೃತಿ ಬಳಗ ಬಿಲ್ಲರ್ ಅಸೋಸಿಯೇಷನ್ ಒಂದು ದ್ಯಾಯಣ ಪಣಪೆ ಸಮಾಜ ಗಟ್ಯ ಒಂದು ಪೋಣಗ ನಮ್ಮಡನೆ ನಮ್ಮ ಭೇದ ಪುಟ್ಟುಂದಂಡ ಯಾನು ಪುಟ್ಟನಾಗ ಎಂಚನ್ನ ಎನ್ನ ಕುಟುಂಬದ ರಡ್ಡ ಅದು ಬೇತೆ ಬೇತೆ ಅದು ಪೋಣ ಅಂಚಿನ ನಮ್ಮ ಸಮಾಜದ ಆತಿನ ಈ ಸ್ಟೋರಿನ ಅಂಕಿನ ಮೂಲ ಪಣೋಡಾಪುಣು
ಅಂಚನ ಜಯಸುವರ್ಣರ ಅಧ್ಯಕ್ಷ ಆದ ಆರ್ನ ಟೈಮ್ಡೆ ಬಿಲ್ಲವ ಜಾಗೃತಿ ಬಳಗ ಈ ಜನ್ಮಗೂ ಬತ್ತನು ಅಂಚನ ನಮ್ಮ ಸಂಘ ಕಟ್ಟಿದ್ದೀನಿ ಇಂದಕ್ಕ ನಮ್ಮ ಸಂಘ ಮಲ್ತದ್ದು ಸಂಘ ಮಲ್ಲೆ ಹಣಗ ನಮನೇ ಬೇತೆ ಆಪಿನ ವಿಚಾರಣ ಗುರು ನಂಗೆ ಅವಿನ ಕಲ್ಪದೇರ ಅಂಚನ ಅಂಚಿನ ಪರಿಸ್ಥಿತಿ ಬಣ್ಣಗ ಬಾಂಬೆ ಬಿಲ್ಲರ್ ಸ್ಟೇಷನ್ಗೆ ಹೋದಿ ಯಾನು ಸೇರಿನಿ ಸೇರಿನ ವಿಚಾರಣೆ ಒಂಜಿತ್ತನು ಏಪ ಜಯಸುವರ್ಣರು ಈತ ಮಲ್ಲ ನಾಯಕತ್ವ ಬಂದು ಆರ್ನಂಚಿನ ಧೀಮಂತ ನಾಯಕನ ಟೈಮುಡೆ ಇನ್ನು ಸಂಘರಡ್ಡ ಆನಂದಂಡ ಎಲ್ಲ ಜಯಸುವರ್ಣರು ಅಪಕೀರ್ತಿಗೆ ಪೂರ್ವ ಪಣಪಿನ ಚಿಂತನೆ ಮಲ್ತೊಂದು ಮತ್ತೆ ಬಿಲ್ಲರ ಸೇರಿಯ ಬಿಲ್ಲರ ಸ್ಟೇಷನ್ ಅಧ್ಯಕ್ಷ ಆದ ಕೆಲಸ ಮಲ್ತೆ ಆಂಡ ಉಪಾಧ್ಯಕ್ಷ ಉಪ್ಪುನಗ ಜಯಸುವರ್ಣರಿಗೆ ಒಂಜಿ ವಿಷಯ ಪಂಡೆ ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಆಡು ಪಂಪಿನ ಒಂಜಿ ಮಲ್ಲ ಸಭೆ ಮಲ್ತಾರೆ ಮುಂಬೈ ಜಯಸುವರ್ಣ ಇಡೀ ಸಮಾಜನಲ್ಲಿ ಎತ್ತಾರೆ ಅಪಗ ಒಂಜಿ ವಿಷಯ ಹಿಂಗೆ ತಿಕ್ಕೊಂಡು ಇನ್ನು ಸಮಾಜದ ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಆವಡ್ಡ ನಾಶದ ಗಂಗಾಧರ್ಲ ದಯಾನಂದ ಬೋಂಡ್ರಲ್ಲ ಬರಡುದಾರೆಲ್ಲ ಬೊಂಬಾಯಿ ಬತ್ತಿತ್ತಾರೆ ನಾಶದ ಗಂಗಾಧರ ಪಂಡ ಏನೋ ಈರದು ಒಂಜಿ ಕೆಲಸ ಆಡು ಮಂಡೆ ದಾದೆ ಮಂಡೆ ಈರು ಆ ವೇದಿಕೆ ಪಣೋಡು ಇನಿ ಇಂಜಿನಿಯರಿಂಗ್ ಕಾಲೇಜ್ ಬೊಂಬೈಡ್ ಆವಡುಂದಂಡ ಈರು ಒಂಜಿ ವಿಷಯ ಪಂಡು ನಮ್ಮ ಇಡೀ ಸಮಾಜ ಒಟ್ಟಾದ ಇಂಜಿನಿಯರಿಂಗ್ ಕಾಲೇಜ್ ಮಲ್ಪೋಡು ನೀರು ಪಣೋಡು ಪಣದು ಅಂಚ ಪಣ್ಣ ಪಾತರ ಇನಿ ಜಯಸುವರ್ಣರು ಅಂಚನ ಒಟ್ಟು ಮಲ್ಪನಕ್ಕುಲೇರು ಏರ್ನೆಕ್ಕ ದುಂಬು ಪೋಪರ್ ಪಣ್ಣಗ ಎಲ್ವಿ ಅಮ್ಮೀನು ಯಾನು ಪೋಪೆಂದು ಪಣದು ಹೋದು ಆ ಪಂಚಾಯತಿಗೆ ಆದು ಇನ್ನು ಬಿಲ್ಲವ ರಿಜಿಸ್ಟ್ರೇಷನ್ ಬಿಲ್ಲವ ಜಾಗೃತಿಗಳ ಮರ್ಜಿ ಆದು ಇನ್ನು ಜಯಸುವರ್ಣ ನಮ್ಮಟ್ಟು ಇಜ್ಜೆಡ್ಲ ಜಯಸುವರ್ಣ ಅಧ್ಯಕ್ಷ ಆದ ಈತ ಮಲ್ಲ ಜನ ಆತಿರಡ ಆರ್ನಂಜ ಅಪಕೀರ್ತಿ ಬುರಂದೆ ಆರ ಅಧ್ಯಕ್ಷ ಆದ ಇನ್ನು ಯಾರ ಟೈಮ್ಡೆ ಆ ಸಮಾಜನ ಒಟ್ಟು ಮಲ್ತಿರ ಕೀರ್ತಿ ಆ ಜಯಸುವರ್ಣರಿಗೆ ಸಂದದನು ದೇವನೇನೆ ಪಣದಿಲ್ಲ ನಮ್ಮ ಅಂಚಿನ ವಿಚಾರ ಬತ್ತಂಡಲ್ಲ ನಮ್ಮ ಅವನ ಹಿರಿಯರ ಮಲ್ದಿನ ಅವನ ವಿಚಾರ ಅಕ್ಲು ಏತ್ ಬಂಗ ಬೈದರು ಮುಂದೆ ನಮ್ಮ ಸದಾ ನೆನಪಿಡಿದಿ ಓಡೊಂದು ಪಂಪಿನ ವಿಚಾರ ಜ್ಞಾನ ಪಂಡೆ ಬಕ್ಕಜಿ ಮೂಲ ಮಸ್ತ್ ಜೋಕುಲು ಲೇರು ಇಲ್ಲೆಲ್ಲೇ ಜೋಕುಲು ಲೇರು ಇನಿ ನಿಖಿಲೆಗೆ ಭಾರಿ ಬಂಗೋಡು ನಿಖಲ ಹಿರಿಯರ ನಕಲು ನಿಖಲೆಗೆ ಎಜುಕೇಶನ್ ಕೊರೊಂದುಲ್ಲೇರು ನಿಖಲೆ ಕಲ್ಪಾವೊಂದುಲ್ಲೇರು ನಿನಕು ಕಲ್ಪಾದ ಇನಿ ದುಮ್ಮದ ಲೆಕ್ಕ ಹೆಂಕಲ್ಲ ಕತ್ತು ಇನ್ನು ನಿಖಲೆ ಬೋರ್ತಿನ ಟ್ಯೂಷನ್ ಬಾಕದ ಪೂರ ಒಂಜಿ ಕೊರ್ದು ನಿಖಲೆ ಕೈಟ್ ಪದೊಂದು ಬೋದು ನಿಖಲೆ ಶಾಲೆ ಕಲ್ಪಾದು ನೀನು ನಿಖಲೇನು ಬೂರ್ದಿ ನಿಖಲೆ ಲಕ್ಕದ ಜೋಕುಲ್ಪನಾಗ ನಡಪಾರ ಕಲ್ಪದಿರು ಇಲ್ಲದ ನಿಖಲೆಗೆ ಪಾತ್ರ ಕಲ್ಪಾದಿನ ನಿಖಲ್ನ ಮಾತೆ ನಿಖಲ್ನ ಅಪ್ಪೆ ಅಂದರೆ ನಿಖಲು ಮಲ್ಲಾದ ನಿಖಲೆ ಸುರುಟ್ಟು ನೆನೆ ದೀಪಿನ ಉಪ್ಪು ಹೆಂಚಿನ ಬಣ್ಣಗ ನಿಖಲು ಏತು ಮಲ್ಲ ಜನ ಅದು ವಿದ್ಯಾವಂತರಾಯರ ನಿಖಲೆ ಕೆಲಸ ತಿಕ್ಕಿನ ಸುರುತ್ತ ಸಂಬಳ ನಿಖಲ್ನ ಅಪ್ಪನ ಕೈಗೆ ಕೊರಲೆ ನಿಖಲು ನಿಖಲ್ನ ಕೈಟ್ ಅಪ್ಪನ ಕೈಟ್ ಕೊರದು ದಾನ ಮಲ್ಪನ ಕಲ್ಪಲೆ ಜೋಕ್ಲೆ ನಿಖಲು ಏಪ ಅಪ್ಪನ ನೆನೆತದು ಆಕಲ್ನ ಕೈಟ್ ಆ ಸಂಬಳನ ಕೊರ್ಪಾರ ಆನಿಯ ನಿಖಲ್ನ ಕೈ ದುಂಬು ಪೋಪುಂಡು ದಾನ ಮಲ್ಪನ ಕೈ ಆಪುಂಡು ಒಂದೇನೆ ನಿಖಲು ನೆನಪಿದ್ದು ದುಂಬೋಲೆ ಅಪಗ ಮಾತ್ರ ನಂಗೆ ಬಾಕಿದಕಲ್ಲ ಬಗ್ಗೆ ಚಿಂತನೆ ಮಲ್ಪರ ಆಪಿನಿ ಅಂಚೆ ನನ್ನ ಇಚ್ಛೆ ಪಾತ್ರಂದೆ ಇನಿ ಇಂಕ ಸನ್ಮಾನ ಮಲ್ತಾರ ಇನಿ ಸನ್ಮಾನ ಮಲ್ತಂದ ಆ ಗುರುನ ಮೂರ್ತಿನ 16 ವರ್ಷದ ಅಲ್ಪ ದೀದು ಸಪ್ರೇಟ್ ಅವಿನ ಸಮಾಲ್ದಿನ ಅಂಚಿನ ಅವು ಬಿಲ್ಲವ ಸಂಘದ ಆ ಕಮಿಟಿಗಳ ಐತ ಅಧ್ಯಕ್ಷ ಶಿವರಾಮ್ ಪೂಜಾರ್ನಕ್ಲ ಪೋಪನೊಂದು ಪಣಂದು ಉಂದು ಈ ಗೌರವ ಆ ಸಂಘಗೆ ಸಂದೊಡೊಂದು ಪಣಂದು ಎಣ್ಣೆರಡು ಪಾತ್ರ ಮುಕ್ತ ಮಲ್ಪ ಧನ್ಯವಾದ ತರಿಂದಿ ಪ್ರಾಯಡ ಮಾಯನಗರಿ ಮುಂಪಾಯಿಗೆ ಪೋದು ಕಷ್ಟನ ಪೂರ ಬರಿಕದೀದು ಬದುಕನ್ನು ಕಟ್ಟದ ಇನಿ ಅವೇತೋ ಜನಕುಲಿಗೆ ಸ್ಫೂರ್ತಿಯಾದ ಆದರ್ಶ ಆದ ಇನಿ ಈ ಜಾಗಗ ಬತ್ತದ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠಾಪನಾ ಅಪ್ನಲ್ಪ ಮಲ್ಲ ಕೆಲಸಗ ಕೈಕೊರ್ನ ಚಿತ್ನ ಶ್ರೀಯುತ LV ಅಮೀನ್ ಸರ್ ಇರಗೆ ಸೇರಿಂಚಿ ಮಾತ ಸರ್ವ ಬಂಧುಲೆ ಪರವಾದ ಅತ್ಯಂತ ಗೌರವಪೂರ್ವಕ ಸೊಲ್ಮೇಲಿನ ಸಂಧಾಯ ಮಲ್ತೊಂದುಲ್ಲ ನಡದುಂಬಗ ನಮ್ಮ ಚಾವಡಿಪ್ನ ಚಿತ್ತ ನನ್ನೊರೆ ಬಿಣ್ಣೆರು ಸಮಾಜದ ಕಣ್ಮಣಿಯಾದ ಬೆಸ್ಟ್ ಫೌಂಡೇಶನ್ ನ ಮುಖಾನ ತಾಲೂಕುದ ಮೂಲೆ ಮೂಲೆಗೆ ಪೋದು ಕೆಲಸನ ಮಲ್ತೊಂದು ಜಾಗೃತಿ ಮಲ್ತೊಂಡು ಸಮಾಜದ ನಿರ್ಮಾಣ ಮಲ್ಪೊಡು ಗಟ್ಟಿ ಸಮಾಜ ನಮ್ಮ ಕಟ್ಟಡ ಪಂಪನ ಚಿತ್ನ ನೆಲೆಟ್ಟು ಆದರ್ಶ ಆಯ್ನಾರು ಈ ಭಾಗದ ಮುಲಿಪ್ಪುನ ಚಿತ್ನ ಶೌಚಾಲಯ ಆದಿಪ್ಪು ಸ್ವಚ್ಛತಾ ಕೊಠಡಿ ಆದಿಪ್ಪು ಈ ಮಾತ ವ್ಯವಸ್ಥೆಗೆ ಸರ್ಕಾರದ ಮುಖೇನ ಕೆಲಸನ ಮಲ್ತದ ಆ ಒಂಜಿ ಕೆಲಸ ಆಪ್ನಲ್ಪ ಮಮಲ್ಲ ಕೆಲಸನ ಕೊರ್ನಾರು ಇನ್ನು ನಮ್ಮ ಸಮಾಜದ ಒಬ್ಬೇ ಕೆಲಸ ಇತ್ತನಲ್ಲ ಐಕ್ ಬೆರಿಸಕಾಯನು ಕೊರ್ಪುನ ಚಿತ್ನ ನಮ್ಮ ಯುವ ನಾಯಕರಾಯನ ಚಿತ್ನ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯಂತರ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಸರ್ ಇರ್ನ ಮದಿಪುಗಾದಿಂಗಳ ಕಾತೊಂದುಲ್ಲ ಪೊರ್ಲ ಮದಿಪುನ ಪಟ್ಟೊಡು ದಿರ ಬಿನ್ನಯ ಮಾತೆರೆಗ್ಲ ನಮಸ್ಕಾರ. ಈ ಭೂಮಿಡ್ ಮಾಮಲ್ಲ ದಾರ್ಶನಿಕೆ ಅದು ಪುಟುದು ನಮ್ಮ ಮಾತೆರೆಗ್ಲ ಇನ್ನು ಇಂಚಿತ್ನೊಂಜಿ ಜಾಗೆಡೆಂಗುಲು ಕುಲ್ಲುದ ಪನ್ಪುನೈಕ್ ಕಾರಣೀಭೂತರಾಯನ ಅಂಚಿತ್ನ
ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಾರವಿಂದಾಗ ನಮಸ್ಕಾರ ಮಂತೊಂದು ಅಪ್ಪೆ ದೇಯಿ ಬೈದೆತಿ ಅಮರ್ ಬೊಳ್ಳಿಲ ಏನಂಚಿತ್ನ ಕೋಟಿ ಚೆನ್ನೈರ್ನ ಪಾದಾರವಿಂದಾಗ ನಮಸ್ಕಾರ ಮಂತೊಂದು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಯುವಬಿಲ್ಲವ ವೇದಿಕೆ ಬೊಕ್ಕ ಯುವವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆ ಈ ಭಾಗದ ಈ ಒಂಜಿ ಅದ್ಭುತವಾಗಿ ನಂಚಿತ್ನ ಕಾರ್ಯಕ್ರಮದ ವೇದಿಕೆಡುಪು ನಂಚಿತ್ನ LV ಅಮೀನ್ರೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸ ನಂಚಿತ್ನ ಮುಕುಂದ ಸುವರ್ಣರೆ ಈ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರಾಯ ನಂಚಿತ್ನ ಉಮೇಶರೇ ಈ ಕಾರ್ಯಕ್ರಮದ ಮಾತೃ ಸಂಘದ ಇಂಕ್ಲಿಗೆ ಬೊಡಾಯನಾಥ ಸಹಕಾರ ಕೊಡ್ತೀನಿ ಅಂಚಿತ್ನ ಜಯವಿಕ್ರಮರೆ ಸಂಪತ್ತರೆ ಪ್ರಸಾದರೆ ಗುರು ಬೈದರ್ ಮಾತ ಇಂಗ್ಲಿಗೆ ನಿರಂತರವಾದ ಪೊಲೀಸ್ ಇಲಾಖೆ ಹಿಡಿದು ಇಂಗ್ಲಿಗೆ ಸಹಾಯ ಮಂತೊಂದು ಒವ್ವೇ ಸಮಸ್ಯೆ ಬತ್ತನಲ್ಲ ಸಮಾಜದ ಅಕ್ಲೆಗೆ ಒವ್ವೇ ಸಮಸ್ಯೆ ಬತ್ತನಲ್ಲ ಐಕೆ ಇನಿಕೋಡ್ ಹಿಡ್ದತ್ತು ಅವ್ರು ಏಪ ಇಲಾಖೆ ಸೇರ್ದೇರ ಆನ್ ಹಿಡ್ದು ನಿರಂತರವಾದ ಸಹಾಯ ಮಂತೊಂದು ನಂಚಿತ್ನ ಗೋಪಾಲ್ ಕೃಷ್ಣರೇ ಇಂಕಲ್ನ ಇತ್ತೀಚೆಗೆ ನಡೆತಿರಂಚಿತ್ನ ಮುಲ್ತ CA ಬ್ಯಾಂಕ್ದ ಅಧ್ಯಕ್ಷರಾಯ ನಂಚಿತ್ನ ಹರೀಶ್ ಮೋರ್ತಜರೆ ಈ ವೇದಿಕೆಡು ಮಿಸಸ್ LV ಅಮೀನ್ ರುಲ್ಲೇರು ಏಕೈಕ ಮಹಿಳೆ ಎಂದು LV ಅಮೀನ್ರ ಪಂಡ್ಲೇರು ಮಹಿಳೆಯರ್ನ ಸಂಖ್ಯೆ ಎದುರುಡು ಜಾಸ್ತಿ ಇತ್ತನಲ್ಲ ವೇದಿಕೆಡು ಕಮ್ಮಿ ಉಂಡು ನನ್ನ ದುಂಬುಗು ನಮ್ಮ ಮಹಿಳೆಯರ್ಲ ಸಾಧಕರಾದ ಈ ವೇದಿಕೆಲೆಗೆ ಬರೋಡು ಪಂಪು ನಂಚಿತ್ನ ಪಾತ್ರನ್ಲ ಪನೊಂದು ಇನಿ ಸತ್ಯಣ್ಣೆ LV ಅಮೀನ್ರು ಒಂಜಾತ್ ಧಾರ್ಮಿಕವಾದ ವಿಚಾರಲೇನು ಪಂಡೇರು ಇಡೀ ಎಂಕಲ್ನ ಹಿನ್ನೆಲೆ ಎಂಕುಲು ಬಸದಿನ ಅಂಚಿತ್ನ ದಾರಿ ದಯಪಂಡ ಒಂದೇನು ಕೂಡ ಎಂಕುಲು ಪನೊಂದು ಪೋಡ ಹಾಕೊಂಡು ದಯಪಂಡ ಎಂಕುಲು ನಡತ ಬತ್ತಿನ ದಾರಿನ ಎಂಕುಲು ಏಪಲ ಸಾದಿನ ಎಂಕುಲು ಏಪಲ ಮರಪ್ಪರೆ ಬಲ್ಲಿ ಐಕ್ ಇಂಚಿತ್ನ ಹಿರಿಯಕುಲು ಹೊಸ ಪೀಳಿಗೆಗೆ ಇಂಚಿತ್ನ ವಿಚಾರಲೇನು ಕೂಡ ಪುನರ್ ಅವೇನು ಪನೊಂದೇ ಇತ್ತಂಡ ಎಂಕುಲ್ನ ದಾರಿನ ಎಂಕುಲು ಮರಪೂಜ ಅವೇ ರೀತಿಡು ಇನಿ ಇದೊಂದು ಯುವ ಸಂಘಟನೆ ಎಂದು ಏನು ಪಂಡ್ರೆ ಇಷ್ಟಪಡುತ್ತೊಂದಿಲ್ಲ ಒಂದು ಯುವ ಸಂಘಟನೆ ಮನಸ್ಸು ಮಂತೆರಡ ದಾದ ಮನ್ಪೋಲಿ ಪನ್ಪು ನಾವು ಇನಿ ಪ್ರತ್ಯಕ್ಷವಾದ ಎಂಕ್ಲೆಗೆ ತೂಪದ ಕೊಡ್ತಾರೆ ಮುಲ್ತ ಯುವಕಿಯರು ನಾರಾಯಣ ಗುರುಕುಲ್ನ ಇಡೀಯರ್ನ ಕ್ರಾಂತಿ ಅರ್ನ ವಿಚಾರ ಅವು 5 ಭಾಗ 4 ಭಾಗ ಎಂಕುಲು 5 ವಿಂಗಡಣೆ ಮನ್ಪೋಲಿ ಧಾರ್ಮಿಕವಾದ 6 ಮಂತಿನ ಚಿತ್ನ ಕೆಲಸ 6 ರಾಜಕೀಯವಾದ ಇಡೀ ದಕ್ಷಿಣ ಭಾರತದ ಒಂದು ರಾಜಕೀಯ 6 ಕೊರ್ತಿನ ಚಿತ್ನ ಪ್ರೇರಣೆ ದೇವಾಲಯ ಪ್ರವೇಶ ಮನ್ಪಾಯಿನಂಚಿತ್ನ ಒಂಜಿ ಕಾಲಘಟ್ಟ ಶೈಕ್ಷಣಿಕವಾದ ಒಂಜಿ 6 ಸ್ಥಾಪನೆ ಮಂಚಿನಂಚಿತ್ನ ಶಾಲೆಲು ಕಾಲೇಜುಲು ವಿದ್ಯೆಗಾರ ಕೊರಿನಂಚಿತ್ನ ಪ್ರಾಮುಖ್ಯತೆ ಇಡೀ ಸಮಾಜ ಹಿಂದುಳಿದ ವರ್ಗ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡಗ ಕೊರಿನಂಚಿತ್ನ ಒಂಜಿ ಸಂಘಟನೆಗೆ ಕೊರಿನಂಚಿತ್ನ ಒಂಜಿ ಶಕ್ತಿನ ಎಂಕುಲು ನೆನವರಿಕೆ ಮಂತನಲ್ಲಿ ನಾರಾಯಣ ಗುರು ಈ ಒಂಜಿ ಮಲ್ಲ ಕೆಲಸಗ ಜಪ್ಪುನಾಗ ಅವ್ರನ್ನ ವಯಸ್ಸು ಕೇವಲ 35 ವರ್ಷ ಅರನೊಟ್ಟಿಗೂ ಇತ್ತಿನಂಚಿತ್ನ TK ಮಾಧವನ್ನ ವಯಸ್ಸು ಒಂಜಿ 30 ವರ್ಷ ಆದುಪ್ಪು ಅರೆಗೆ ಬೆರಿಸಾಯದ ಉಂತಿನಂಚಿತ್ನ ಒಂಜಿ ಮಲ್ಲ ಅಧಿಕಾರಿ ಡಾಕ್ಟರ್ ಪಲ್ಪು ಪನ್ಪುನಾರು ಅರೆಗ್ಲ ಒಂಜಿ 35 ವರ್ಷದ ಆಸ್ಪಾಸಡಿತ್ತೇರು ಈ ಇಡೀ ಕ್ರಾಂತಿಗೆ ಪದ್ಯದ ರೂಪಡು ಆ ಕ್ರಾಂತಿಗೆ ಒಂಜಿ ಹೊಸ ಆಯಾಮನ ಕೊರನಂಚಿತ್ನ ಕುಮಾರಾಶನ್ ಪನ್ಪುನಂಚಿತ್ನ ಕವಿಲ ಒಂಜಿ 35 ವರ್ಷದ ಕವಿ ನೆತ್ತ ಅರ್ಥ ನಾರಾಯಣ ಗುರುಕುಲ್ನ ಇಡೀ ಚಿಂತನೆ ಇಡೀ ಹೋರಾಟ ಇಡೀ ಕ್ರಾಂತಿ ಆ ಒಂಜಿ ಯುವ ಸಂಘಟನೆ ಒಂಜಿ ಯುವ ಕ್ರಾಂತಿ ಆದಿತ್ತನು ಅಂಚಿತ್ನ ಯುವಕಿಯರು ಮಿತ್ತಬಾಗಿಲು ಮಲವಂತಿಗೆದ ಯುವಕಿಯರು ಆ ಯುವ ನಾರಾಯಣ ಗುರುಕುಲ್ನ ಇನಿ ಪ್ರೇರಣೆ ದೆತ್ತೊಂದು ಕೇವಲ 4 ತಿಂಗಳು ಮಂತದೇರು ಪಂಡ ಒಂದೊಂಜಿ ಕ್ರಾಂತಿಯೇ ಸರಿ ಎಂದು ಪಂಡ್ರೆ ಅನ್ನು ಇಷ್ಟಪಡ್ತೊಂದುಲ್ಲೆ ನಿಕುಲಿನಿ ನಿಕ್ಲೆಗೆ ಮಾತೇರಗ್ಲತ್ತು ಇನಿ ಸನ್ಮಾನ್ಯ ವಸಂತ್ ಬಂಗೇರ್ನಿ ವೇದಿಕೆ ಎಂಕುಲು ನೆನವರಿಕೆ ಮಂತ ನೋಡಿ ಒಂಜಿ ರಾಜಕೀಯವಾದ ಮಾತಾ ಪಕ್ಷಡ್ಲ ಸೈ ಪಂಡದ ಪನ್ಪ ಒಂದು ಕೇವಲ ಒಂಜಿ ಸಮಾಜದ ನಾಯಕಿಯಿಂದ ಇಡೀ ಬಡವೇರ್ನ ಹಿಂದುಳಿದ ವರ್ಗ ಪರಿಶಿಷ್ಟ ಜಾತಿ ಮಾತೇರ್ನಲ್ಲ ಒಂಜಿ ನಾಯಕಿ ಅದು ಅರ್ನ ಅಧಿಕಾರ ಉಪ್ಪುನಂಚಿತ್ನ ಕಾಲಘಟ್ಟಗ ಮುಲ್ಪೊಂಜಿ ಜಾಗೇನು ಕೊರ್ಪಾದೊಂಜಿ ಮಲ್ಲ ಬೇಲೇನು ಮಂತೇರು ಸೂರ್ಯಚಂದ್ರ ಉಪ್ಪು ನಡೆ ಮುಟ್ಟಲ ಬಸಂತ್ ಬಂಗೀರ್ನ ಎಂಕುಲು ನೆನಪೋಡು ಪನ್ಪುನಂಚಿತ್ನ ವಿಚಾರನ ಯಾನಿ ವೇದಿಕೆದ ಮೂಲಕ ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲೆ ಅಧಿಕಾರ ಬರ್ಪುಂಡು ಅಧಿಕಾರ ಪೋಪುಂಡು ಅಧಿಕಾರ ಉಪ್ಪುನಾಗ ಎಂಕುಲ್ನ ಕುಟುಂಬಗೆ ಏತ್ ಮಂತದ ಪನ್ಪುನಂಚಿತ್ ನಾವು ಮುಖ್ಯ ಆಯ್ತು ಎಂಕುಲು ಈ ಸಮಾಜಗೆ ಏತ್ ಮಂತ ಈ ಜನಕ್ಲೆಗೆ ಏತ್ ಮಂತ ಎಂಕುಲು ಬಡವರೆಗೆ ದಾದ ಮಂತ ಪನ್ಪುನವು ಬಾರಿ ಮುಖ್ಯವಾಗಿ ನಂಚಿತ್ನ ವಿಚಾರ ಇನ್ನು ವಸಂತ್ ಬಂಗೇರ್ ಮಂತಿನ ಚಿತ್ನ ಕಾರ್ಯಕ್ರಮನು ಬೇತೆ ಬೇತೆ ಕೋವಿಡ್ ಎಂಕುಲು ತೂವೊಂದುಲ್ಲ ಇನಿ ಗುರುದೇವ
ವಿವಿಧೋದ್ದೇಶ ಸಹಕಾರಿ ಸಂಘದ 25ನೇ ಬ್ರಾಂಚ್ನ ಮಾವಿನ ಕಟ್ಟೆಡ್ ಎಂಕುಲು ಉದ್ಘಾಟನೆ ಮಂತದ್ದು ಬತ್ತ ಕಾಂಡೆ ಆಯ್ತು ಅರ್ಥ. ಇನ್ನು ಬೇತೆ ಬೇತೆ ಬ್ಯಾಂಕುಲು ಉಪ್ಪು ಹಿಂದುಳಿದ ವರ್ಗದ ಬ್ಯಾಂಕ್ ಆರ್ಥಿಕವಾದ ಸಬಲೀಕರಣ ಕೊರ್ಪುನ ಚಿತ್ತ ಬ್ಯಾಂಕ್ ಇತ್ತನಲ್ಲ ಗುರುದೇವ ಬ್ಯಾಂಕ್ ಮಾತ್ರ ಈ ಒಂಜಿ ಜಿಲ್ಲೆಡ್ 25 ಬ್ರಾಂಚಿನ ಮಂತದೇರು ಐತ ಸ್ಥಾಪಕರೆಲ್ಲ ವಸಂತ ಬಂಗೇರ ಪಂಡ್ರೆ ಎಂಕ್ಲೆಗೆ ಬಾರಿ ಹೆಮ್ಮೆ ಒಂದುಂಡು. ಇನಿ ನಿಕುಲ್ ಮಂತಿನಂಚಿತ್ನ ಈ ಒಂಜಿ ಶರವೇಗದ ಕೆಲಸಗ ಬೇತೆ ಬೇತೆ ಗ್ರಾಮದ ಅಕ್ಲೆಗೆ ನಿಕುಲ್ ಪ್ರೇರಣೆ ಕೊಡ್ತಾರೆ. ಬೇತೆ ಬೇತೆ ಗ್ರಾಮದ ಯುವಕಿಯರನ್ನ ಅಕ್ಲೆಗೆ ನಿಕುಲ್ ಪ್ರೇರಣೆ ಕೊಡ್ತಾರೆ. ವಸಂತ ಬಂಗೇರ್ ವೇಣೂರು ಬಿಲ್ಲಾವ್ ಸಂಘ ಒಂಜಿ ಜಾಗೆನ ದಿಯೋಡು ಪಂಡದು ಒಂಜಿ ಬಾರಿ ದುಂಬುಡು ಅಲ್ಪ ಒಂಜಿ ವ್ಯವಸ್ಥೆಯನ್ನು ಮಂತಿತ್ತೇರು. ಆ ವೇಣೂರು ಬಿಲ್ಲಾವ್ ಸಂಘಗ್ಲ ಮುರಾಣಿದ ಸರ್ಕಾರ ಬತ್ತಿ ಬಗ್ಗೆ ಕ್ಯಾಬಿನೆಟ್ ಏನು ಪೂರ ಮೂವ್ ಅಂತದ ಬೋಡಾಯಿನ ಬೇತೆ ಬೇತೆ ವ್ಯವಸ್ಥೆ ಬಂತದ್ದು. ಇನ್ನು 14 ಸೆನ್ಸ್ ಜಾಗೆ ವೇಣೂರು ಬಿಲ್ಲಾವ್ ಸಂಘಗ್ಲ ದೀಪವನ ಚಿತ್ನ ಬೇಲೆನೆ ಇಂಕುಲು ಮಂತದ ಐಕ್ಲಾ ಪ್ರೇರಣೆ ವಸಂತ ಬಂಗೇರು ಅಂಡ ಎಂಚ ಕಟ್ಟುನ ದುಡ್ಡಿಯರು ಕೊರ್ಪೇರು ಅಲ್ಪ ದಾದ ಮನ್ಪುನ ಒಂಜಿ ಸಭಾಭವನ ಮನ್ಪೋಡು ಪಂಡ ದುಡ್ಡು ಬೋಡು ಅಂತ ಪಂಡೆ ಅಪಜ್ಞಾನಕ್ಲೆ ಪಂಡೆ ಹೊರ ಮಿತ್ತ ಬಾಗಿಲು ಮಲವಂತಿಗೆದ ಜವನಿಯರೇನು ತೂಲೆ ಅಕುಲು ಯೋಚನೆ ಮಂತದ್ದು 4 ತಿಂಗಳು ಮನ್ಪುನ ಚಿತ್ನ ಬೇರೆ ನಕುಲು ಮಂತದೇರು ಅಕುಲು ಎಂಕ್ಲೆಗೆ ಪ್ರೇರಣೆ. ಗುರುನು 16 ವರ್ಷ ಎಲ್ವಿಯಮಿಂಡ್ರು ಪಂಡೇರು 16 ವರ್ಷ ಆ ಗುರುಕುಲ್ನ ಮೂರ್ತಿ ಅಲ್ಪ ಇತ್ತಂಡು. ಆ ಗುರುಕುಲ್ನ ಮೂರ್ತಿಗೆ ಒಂಜಿ ಗುರುಸ್ಥಾನ ಬೋಡಾದಿತ್ತನು ಒಂಜಿ ಗುರುಪೀಠ ಬೋಡಾದಿತ್ತನು. ಈ ಪಶ್ಚಿಮ ಘಟ್ಟದ ತಪಲಡು ಬರ್ಪೇರಂದು ಏರ್ಲೈನ್ ಇದ್ದಿಚ್ಚಾಂಡು. ಈ ಯುವಕರಿಗೆ ಗುರಿಲ ಇಜ್ಜಾಂಡು ಪಿರ ಒಂಜಿ ಗುರುಲ ಇಜ್ಜಾಂಡು ಇನ್ನಿಡಿದು ಬೊಕ್ಕ ಮುಲ್ಪ ಗುರುಲ ಒಲ್ಲೇರು ದುಂಬು ಗುರಿಲ ಉಂಡು ಪನ್ಪುನ ಚಿತ್ನ ವಿಚಾರಣೆ ಅನು ಬಾ ಅತ್ಯಂತ ಹೆಮ್ಮೆಡು ಪಂಡ್ರೆ ಇಷ್ಟಪಡ್ತೊಂದಿಲ್ಲ. ಯಾನು 2-3 ಸತಿ ಇಡೆ ಬನ್ನಾಗ ನಮ್ಮ ಯುವಕಿಯರು ನಮ್ಮ ಜವನಿಯರು ಮುಲ್ಪ ಏರ್ಗಿನಿ ಮಂಜಲ್ ಶಾಲ್ ಪಾಡ್ದು ಕುಲಂದರು ಅಕುಲೆ ಕೊಟ್ಟು ಪಿಕ್ಕಾಸ್ ಪತೊಂದು ತರಕ್ ಮುಂಡಾಸ್ ಕಟ್ಟೊಂದು ಮುಲ್ಪ ಬೇಲೆ ಮನ್ಪುನ ಚಿತ್ನ ನೆನೆ ತೂತೆ ಮುಲ್ಪ ಈತಿ ಎತ್ತರದ ಒಂಜಿ ಸಾಧಾರಣ ಆತಿ ಎತ್ತರ ಇತ್ತನ ಅಂದು ಅವೇನು ತಗ್ಗಿಸದು ಈತ ಮಾತ ವ್ಯವಸ್ಥೆ ನೀನು ಮಂತಿದೇರು ಆ ಮಾತ ಯುವಕರಿಗ್ಲ ನಿಕುಲು ಜೋರಾಯಿನ ಒಂಜಿ ತಾಟಿ ಬೊಟ್ಟದು ಅಕ್ಲೆಗೆ ಒಂಜಿ ಶ್ಲಾಘನೆ ಅಕ್ಲೆಗೆ ಒಂಜಿ ಪ್ರಶಂಸೆನ ನಿಕುಲು ಕೊರೋಡು ಒಂದಕ್ಕೇನುವೆ ನಿಕ್ಲೆಗೆ ಒಂಜಿ ಪಾತೆರ ಪನ್ಪೆ. ಇನಿ ಎಂಕ್ ಸುರೇಂದ್ರ ಪನೊಂದಿತ್ತೇರು ಮುಲ್ಪ ಮಜೂರಿನ ಏರ್ಲದೆ ತೊಂಡಿಜೇರು ಅಕುಲಾದ ಅಕುಲೆ ಎಂಕುಲು ಮೆಟೀರಿಯಲ್ನು ಪೂರ ಕೊರ್ಪೊಂದಿತ್ತ ಮಜೂರಿ ಇಜ್ಜಂದೆ ಎತೋ ಜನ ಬೇಲೆ ಮಂತಿದೇರು ಅವು ಫ್ಯಾಬ್ರಿಕೇಶನ್ ಅಕುಲು ಅದುಪ್ಪು ಅತಂದ ಬೇತೆ ಬೇತೆ ಬೇಲೆಲೇನು ಮನ್ಪುನ ಅಕುಲು ಮಂತಿದೇರು ನಿಕ್ಲೆಗೆ ಮಾತೆರೆಗ್ಲ ಇನ್ನಿಡಿದು ಬೊಕ್ಕ ನಿಕ್ಲ ಜೀವನಡು ಮಾತಾ ಸುಖ ಸಂಪತ್ತಿನ್ಲ ಆ ಗುರುಕುಲು ಆಶೀರ್ವಾದದ ಮುಖಾಂತರ ಕೊರ್ಪೇರು ನಿಕ್ಲೆಗೆ ಮಾತೆರೆಗ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಇನ್ನಿಡಿದು ಆಪುಣು ಪನ್ಪುನ ಚಿತ್ನ ವಿಚಾರನ ಏನು ಅತ್ಯಂತ ಪ್ರಾಮಾಣಿಕವಾದ ಪಂಡ್ರೆ ಇಷ್ಟಪಡುತ್ತೊಂದು. ಇಂಚನೆ ನಾನು ಸುರೇಂದ್ರಡ ಪಾತೆರ್ನಾಗ ಒಂಜಿ ಪಂಡೇರು ಅನಾದಿಕಾಲ ಎಂಕಲು ಮುಲ್ಪದ ಕೈತಲ್ದ ಗರಡಿ ಓಲುಂಡು ಕೆಂಡ ಒಂಜಿ ಎಂಕಲ್ನ ಶಿಶಿಲದಲ್ಪ ಉಪ್ಪು ನಂಚಿತ್ನ ಗರಡಿ ಒಂಜಿ ಎಂಕಲ್ನ ಮೆಲಂತ ಬೆಟ್ಟು ಉಪ್ಪು ನಂಚಿತ್ನ ಗರಡಿ ಈ ಬಾಗಡು ಬೆಳ್ತಂಗಡಿಡು ಸಾಧಾರಣ 13 ಗರಡಿಲಿ ಇತ್ತಂಡಲ್ಲ ಈ ಬಾಗಡು ಎಂಕ್ಲೆಗೆ ಓಲ್ಲ ಗರಡಿಲಿ ಎಂಕ್ಲೆಗೆ ಒಂಜ ಮೇಲಂತ ಬೆಟ್ಟು ಇಜಿಂದ ಶಿಶಿಲ ರಡ್ಡು ದೂರದ ಭಾಗ ಪ್ರಶ್ನಾ ಚಿಂತನೆಡು ಒಂಜಿ ವಿಚಾರ ಬತ್ತನಂದು ಅರ್ಪನೊಂದಿತ್ತೇರು. ಪ್ರಶ್ನಾ ಚಿಂತನೆಡು ಬತ್ತಿನ ಚಿತ್ನ ವಿಚಾರ ಕೋಟಿ ಚೆನ್ನೈಯರು ಆ ಅನಾದಿ ಕಾಲಡು ಈ ಭಾಗಕ್ಕೆ ಬತ್ತಿತ್ತೇರು ಓಲೋ ಅಕ್ಲೆಗೆ ಎಲ್ಲ ಲೋಪ ಅದು ಅಕ್ಲೆಗೆ ನೀರು ಕೊರಿಜೇರು ಪನ್ಪುರ ಅಂಚಿತ್ನ ವಿಚಾರ ಆನ್ ಹಿಡ್ದು ಈ ಭಾಗಗ ಅಂಚಿತ್ನ ಒಂಜಿ ಏಳಿಗೆ ನಮ್ಮ ಸಮಾಜಡ್ ಇಜ್ಜಿ ಪನ್ಪುರ ಅಂಚಿತ್ನ ವಿಚಾರ ಆಂಡ ಇನಿ ಐಕ್ ಮಾತ ಇಕ್ಲ ನಿವಾರಣೆ ಬೈದಂಡು ಇನಿ ಗುರುನು ಏಪ ನಿಕುಲು ಮುಲ್ಪ ಸ್ಥಾಪನೆ ಮಂತಾರ ಗುರುಕು ಮುಲ್ಪ ಪೂಜೆ ಏಪಡ್ದು ನಿಕುಲು ಪ್ರಾರಂಭ ಮಂತದಾರ ಮಾತಾ ಬಿಲ್ಲವ ಬಂಧುಲೆಲ್ನ ಜೀವನಡು ಇನ್ನಿಡ್ದು ಪರಿವರ್ತನೆ ಆಪುಡು ಪನ್ಪುನ ಚಿತ್ನ ವಿಚಾರನ ಪನ್ಪೆ ಎಂಕುಲು ನಿರಂತರವಾದ ಈ ಪೂಜೆನ ಮುಂದುವರಿಸಾಗ ಆ ಗುರುಕುಲು ನಿಕಲ್ನ ಜೋಕ್ಲೆಗ್ ನಿಕ್ಲೆಗ್ ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಯಶಸ್ಸು ಮಾತೆನ್ಲ ಕೊರ್ಪೇರು ಪನ್ಪುನ ಚಿತ್ನ ವಿಚಾರನ ಅನ್ನದು ದಯಪಂಡ ಇಂಕ್ಲಿನ ಒವ್ವೇ ಬೇಲೆ ಯಾನು ಮನ್ಪುನ ಅಂಡಲ್ಲ ಯಾನು ನೆನಪು ನಂಚಿತ್ನ ದೇವಿರವ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಇಂಕುಲಿನಿ ಬೇತೆ ಬೇತೆ ಕಷ್ಟ ಒವ್ವೇ ಎತ್ತನಲ್ಲ ಇನಿ ಒಂಜಿ ನಿಕುಲು ಕೈ ಪಾಡ್ಲೆ ಒವೆನ್ಲ ಇಂಕುಲು ಪೋಡಿಯರ ಬಲ್ಲಿ ಇನಿ ಸತ್ಯಣ್ಣೆಲ್ಲ ಪಂಪುನವೇ ಎಲ್ವಿ ಅಮೀನ್ರಲ್ಲ ಪಂಡಿನವೇ ಪೋಡಿಯರ ಬಲ್ಲಿ ಎಂಕಲ್ನ ಜವಾನಿಯರಡು ಆ ಒಂಜಿ ಧೈರ್ಯ ಬೋಡು ಆ ಒಂಜಿ ಆತ್ಮಸ್ಥೈರ್ಯ ಎಂಕ್ಲೆಗೆ ಬೋಡು ಅವೇನಡ ಆಪುಜಿ ದೂರದ ಬೊಂಬೈಗೆ ₹1 ಪೋಪೆ ಅಲ್ಪ ಈತ್ ಮಲ್ಲ ಸಾಧನೆ ಮಂತ್ವೆ ಅಲ್ಪ ರಾಜಕೀಯ ಪುದರ್ ಮಂತೇರು ಧಾರ್ಮಿಕ ಕ್ಷೇತ್ರ ಪುದರ್ ಮಂತೇರು ಅವ್ರನ್ನ ಊರನ್ನು ಮರತ್ತಿಜೇರು ಅಲ್ಪಲಾರು ಸಾಧನೆ ಮಂತೇರು ನೆಕ್ ಮಾತೆಕ್ಲ ಇಂಕ್ ಬಡತನ ಉಂಡು ಎನ್ನ ಇಲ್ಲಡೀತು ಬಂಗದ ಪರಿಸ್ಥಿತಿ ಉಂಡು ಇಂಕ್ ವಿದ್ಯಾಭ್ಯಾಸ ಇಜ್ಜಿ ಕುಡೊಂಜಿ ಇಜ್ಜಿ ನೆನ್ನು ಮಾತೆಲ್ಲ ಎಂಕುಲು ಎನ್ನೊಂದು ಕುಲ್ಲುಂಡು ಎಂಕುಲು ಮೂಲೆ ಕುಲ್ಲುವ ನೆನ್ನು ಮಾತೆಲ್ಲ ಮೀರುದು ಎಂಕುಲು ಬದುಕೋಡು ಒಂಜಿ ಹೆಜ್ಜೆ ನಿಕುಲದಿಲೆ ಗುರುಕುಲು ನಿಕ್ಲೆನ 100 ಹೆಜ್ಜೆ ಎದುರು ದೀಪವೇರು ಅಂಚಿತ್ನ ಶಕ್ತಿ ಆ ಗುರುಕುಲೆಡ ಉಂಡು
ಅಂಚಿತ್ ನಾ ಗುರುಕ್ಲೇನಿ ಸ್ಥಾಪನೆ ಮಂತದಾರು ಇನಿ ಒಂಜಿ ಶೌಚಾಲಯನ ಕೊರಲೆ ಅಂತ ಪಡ್ಯಾರ ಇಂಕ ಭಾರಿ ಸಂತೋಷ ಅಂಡು ದಯಪಂಡ ಗುರುಕುಲ ಓಲೆ ನಾರಾಯಣ ಗುರುಕುಲ್ನ ದೇವಸ್ಥಾನ ಓಲೆ ಆರು ಪ್ರತಿಷ್ಠಾಪನೆ ಮಂತನಲ್ಲ ಆರು ಶೌಚಾಲಯಗ ಪ್ರಾಮುಖ್ಯತೆ ಕೊರೊಂದಿತ್ತೇರು ಆರೊಂಜಿ ಪಾತೆರ ಪನೊಂದಿತ್ತೇರು ಓಲು ಎಂಕುಲು ಶೌಚಾಲಯ ಅವು ದೂರಡು ಪೋಡು ಪನ್ಪ ಅವು ಅವೆಲ್ಲ ಎಂಕುಲು ದೂರಾಡು ದಿವರ ಅವೆಲ್ಲ ಅತ್ಯಂತ ಸ್ವಚ್ಛವಾದ ಎಂಕುಲು ದಿಯೋ ನೋಡು ಮಹಾತ್ಮ ಗಾಂಧಿಯರು ನಾರಾಯಣ ಗುರುಕುಲೇನು ಭೇಟಿ ಪನ್ಪರೆ ಕೇರಳಗೆ ಬಂದಾಗ ಗುರುಕುಲು ಅಡಿತೊಂದಿತ್ತೇರು ನಾರಾಯಣ ಗುರುಕುಲ ಮಹಾತ್ಮ ಗಾಂಧಿಯರಿಗೆಲ್ಲ ಈ ಸ್ವಚ್ಛತೆದ ಬಗ್ಗೆ ಪ್ರೇರಣೆಯನ್ನು ಕೊಡ್ತೀನಂಚಿತ್ನ ಏರಂದುಕೊಂಡ ಅವು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಒಂದೇನು ಹೆಮ್ಮೆಡು ಪಂಡ್ರೆ ಇಷ್ಟಪಡ್ತೊಂದಿಲ್ಲ ಇನಿ ಎಂಕ್ಲಡ ಇನಿ ಒಂಜಿ ಗುರುಸ್ಥಾನ ಆತಂಡು ಗುರುಪೀಠ ಮುಲ್ಪ ಆತಂಡು ಬೋಡಾಯ್ನಾಥ ಜಾಗೆ ಉಂಡು ಇನಿ ಕೊರತೆ ಉಪ್ಪುನ ಎಂಕ್ಲೆಗೆ ಒಂಜಿ ಸಮುದಾಯ ಭವನದ ಕೊರತೆ ಉಂಡು ಮುಲ್ಪ ಎಂಕ್ಲನ ಬಂಧುಲೇನ ಓಂಡಲ ಕಾರ್ಯಕ್ರಮ ಆವಡು ಮದುವೆ ಅತನ ಎಂಗೇಜ್ಮೆಂಟ್ ದಾದಾಂಡಲ ಒಂಜಿ ಎಲ್ಲ ಕಾರ್ಯಕ್ರಮ ಆವಡು ಪಂಡ ನಮ್ಮನೇ ಆಯ್ನ ಅಂಚಿತ್ನ ಒಂಜಿ ಸಮುದಾಯ ಭವನದ ಅವಶ್ಯಕತೆ ಉಂಡು ಮುಲ್ಪ ವಿಶಾಲವಾಯ್ನ ಅಂಚಿತ್ನ ಜಾಗೆ ಉಂಡು ರೆಕಾರ್ಡ್ದ ಒಂತೆ ಪ್ರಾಬ್ಲಮ್ ಉಂಡು ಒಂದು ಪಂಡೆ ಅವೇ ನಾನು ಕಡಾಖಂಡಿತವಾದ ನಿಕ್ಲನೊಟ್ಟಿಗೂ ಸೇರ್ದು ಮಂತ್ ಕೊರ್ಪನ ಬೇಲೆ ನಾನು ಖಂಡಿತ ಮಂತ್ವೆ ಪನ್ಪುನ ಅಂಚಿತ್ನ ವಿಚಾರ ಪನ್ಪೆ ಐತೊಟ್ಟಿಗೂ ಆ ರೆಕಾರ್ಡ್ ಆಯ್ನನೇ ಆಯ್ಬೊಕ್ಕ 25 ಲಕ್ಷ ರೂಪಾಯಿನ ಸರ್ಕಾರದ ದೆಪ್ಪದ ಕೊರ್ಪುನ ಚಿತ್ನ ಬೇಲೆನಿಯಾನ ಮನ್ಪೆ ಒಂಜಿ ಎಡ್ಡೆ ಸಮುದಾಯ ಭವನ ಮುಲ್ಪ ಮನ್ಪೋಡು ನಮ್ಮ ಮಾತ ಬಂಧುಲೆಗ್ಲ ಅಕ್ಲೆಗೆ ಬೋಡಾಯನಕ್ಲ ಕಾರ್ಯಕ್ರಮ ಮನ್ಪೆರೆ ಒಂಜಿ ವ್ಯವಸ್ಥೆನ ಮನ್ಪುಗ ಸಂಘಟನೆನ ಹಂತವಾದ ಗಟ್ಟಿ ಮಂತೊಂದು ಬರ್ಕ ಮಾತೆರೆಗ್ಲ ಪನ್ಪೆ ಜವನಿಯರು ಉಳ್ಳಾರು ನಿಕ್ಲೆಗೆ ವಿದ್ಯಾಭ್ಯಾಸ ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ಕೊರಡು ಇಂಚಿತ್ನ ವ್ಯವಸ್ಥೆಲು ಉಲ್ಲ ನಿಕ್ಲೆಗೆ ಓದರೆ ಒಲ್ಲ ಜಾಗೆಜ್ಜಿನ ಮುಲ್ಪ ಬತ್ತಿನ ಅಂಚಿತ್ನ ಪ್ರಶಾಂತವಾಯಿನ ಅಂಚಿತ್ನ ಜಾಗೆಡ್ ಆ ಗುರುಕುಲಿನ ಎದುರು ನೆನ್ನು ಉಪಯೋಗ ಮಂತೊನ್ಲೆ ಮುಲ್ಪ ಓದುದು ಎಡೆಡ್ಡೆ ಉನ್ನತ ಹುದ್ದೆಲೆಗೆ ಪೋಲೆ ಅಧಿಕಾರಿನ ಕುಲಾಲೆ ಬೇತೆ ಸ್ಥಾನಮಾನಗ ಪೋಲೆ ಈ ಸಮಾಜದ ಮಾತೆರ್ನಲ್ಲ ಇಂಕ್ಲ ಮಾತೆರೆಗ್ಲ ಹೆಮ್ಮೆ ಪಡ್ಪುನ ಅಂಚಿತ್ನ ಬೇಲೆನು ನಮ್ಮ ಸಮಾಜದ ಜೋಕುಲು ದುಂಬುದ ದಿನಕ್ಕೆ ಮನ್ಪೊಡು ಪನ್ಪುನ ಅಂಚಿತ್ನ ವಿಚಾರ ಪಂಡದು ಎನ್ನ ಪಾತ್ರ ಮುಗಿಪೆ ಜೈ ಗುರುದೇವ್ ಭಾರಿ ಪುರ್ಲುದ ಭರವಸೆನ್ ಕೊಡ್ತಾರ ರಕ್ಷಿತಣ್ಣ ಎಂಗ್ಲು ಮಾತಿರ್ಲ ಖಂಡಿತವಾದ್ಲ ಅದಿನಕಾದ ನಿರೀಕ್ಷೆಡು ಉಪ್ಪುವ ಪನ್ಪಿನಂಚಿನ ಪಾತ್ರದೊಟ್ಟುಗು ಸೊಲ್ಮ ಸಂದಾಯ ಮಲ್ತೊಂದು ದುಂಬತ್ತ ಚಾವಡಿದ ಮಿತ್ತು ಓಲಗಾತನಂಚಿನ ನನೊರಿ ಮಲ್ಲ ಬಿನ್ನೇರು ನಮ್ಮ ಬೋಲ್ತೇರಡು ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಪನ್ಪಿನಂಚಿನ ಒಂಜಿ ಮಮಲ್ಲ ಕೂಟನ ಕಟ್ಟದು ಮಾತೆರೆಗ್ಲ ಸಕಾಯ ಮಲ್ತೊಂದು ಬೈದನಂಚಿನ ಶ್ರೀಯುತ ಸಂಪತ್ ಬಿ ಸುವರ್ಣ ಮೇರ್ ಪಾತೆರಡು ಪನ್ಪನಂಚಿನ ಭಿನ್ನಯ ಗಂಟೆ ಒಂಬರಂಡು ಆಟ ಶುರುವಾರ ಸರಿಯಾಯಿನ ಪೊರ್ತು ಹೆಚ್ಚು ಪಾತೆರ್ಜಿ ಸತ್ಯಣ್ಣಿ ಎಲ್ ವಿ ಅಮೀನ್ ರಕ್ಷಿತರು ಬಾರಿ ಪೊರ್ಲು ಪಾತಿರ್ತಾರೆ ವೇದಿಕೆ ಪುನಃ ಮುಕುಂದಣ್ಣ ಬುಕ್ಕ ಮಾತಾ ಬಂದಲೆ ವೇದಿಕೆದ ತುಂಬಿ ಪುನಂಚಿದ್ದ ಮಾತಾ ಬಂದಲೆ ಸುಮಾರು ಸಮಯದಿಂಚಿ ಸುರೇಂದ್ರಣ್ಣೆ ಫೋನ್ ಮಲ್ತೊಂದಿತ್ತೇರು ಏನೋ ಎಲ್ಲಿಯ ಕಾರ್ಯಕ್ರಮ ಅಂದು ನೆನ್ತೊಂದಿತ್ತೆ ಇಡೆಗೆ ಬನ್ನಗು ಒತ್ತಾಂಡು ಉಬೇ ಬ್ರಹ್ಮ ಕಳಶಗ್ಲ ಕಮ್ಮಿದ್ದೆ ಅಂದರೆ ಆತು ಅದ್ಭುತವಾದ ವ್ಯವಸ್ಥಿತವಾದ ಶಿಸ್ತುಬದ್ಧವಾದ ಸಂಘಟನೆ ಮಲ್ತನಂಚಿದ್ನ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಬುಕ ಯುವವಾಹಿನಿ ಸಂಚಾಲನ ಸಮಿತಿದ ಮಿತ್ತ ಬಾಗಿಲ್ ಬುಕ ಮಲವಂತಿಗೆದ ಮಾತಾ ಬಂಧುಲೆಗ್ಲ ಅಭಿನಂದನೆ ಸಲ್ಲಿಸದೆ ಭಾರಿಯಾತ ಕಾರ್ಯಕ್ರಮಗಳಿಗೆ ಪೋತೆ ಅಂಡ ಭಾರಿಯಾತ ಕಾರ್ಯಕ್ರಮಲೆಲ್ಲ ಮಲ್ತದೆ ಅಂಡ ಈತ ವ್ಯವಸ್ಥಿತವಾದ ಈತ ಅಚ್ಚುಕಟ್ಟಾದ ಈತ ಸಂಘಟನಾತ್ಮಕ ರೀತಿ ಮಲ್ತನ ಕಾರ್ಯಕ್ರಮ ಮುಂದೇಂದು ಬಂದ್ರೆ ಅತ್ಯಂತ ಹೆಮ್ಮೆ ಪಡಿಪೆ ಈ ಕಾರ್ಯಕ್ರಮ ಮಲ್ಪೋಡ ಅಂಡ ಆಯ್ತ ಪಿರೋಯಿಪ್ಪನ ಶ್ರಮ ಆಯ್ತ ಪಿರೋಯಿಪ್ಪನ ಶ್ರದ್ಧೆ ಆಯ್ತ ಪಿರೋಯಿಪ್ಪನಂಚಿದ್ನ ಬೆಗರ್ದ ಪನಿ ಊಂದಿ ಅಂಕ ಗೊತ್ತುಂಡು ಪರತ್ತೊಂಜಿ ಪಿಕ್ಚರ್ದ ಪದ್ಯ ಉಂಡು ಒಂದೊಂದು ಬೆವರ ಹನಿ ಮುತ್ತಾಯ್ತದೋ ರಾಗಿಯ ಜೋಳದ ತೆನೆ ಆಯ್ತದೊಂದು ನಿಕ್ಲೆ ಜಪ್ಪಾಯನಂಚಿದ್ನ ಒಂಜೊಂಜಿ ಬೆಗರ್ದ ಪನಿ ಉಂಡತಿ ಅವು ಇನಿ ರಾಗಿದ ಜೋಳದ ತೆನೆ ಆತಂಡು ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಮಂದಿರ ನಿರ್ಮಾಣ ಆತನ ಬಂದ್ರೆ ಅತ್ಯಂತ ಹೆಮ್ಮೆ ಪಡಿಪೆ ನಾರಾಯಣ ಗುರುಕುಲ್ನ ಇತಿಹಾಸದ ಪುಟ ಖಾಲಿ ಒಂಜಿ ನಮಕ್ ಪಾಠ ಮಾತ್ರ ಅತ್ತವು ಅವು ನಮ್ಮಂಚಿತ್ನ ಸಾವಿರ ಲಕ್ಷಾಂತರ ಸಂಖ್ಯೆದ ಒಂಜಿ ಜನಸಾಮಾನ್ಯರನ್ನ ಬದುಕದ ಪಾಲದ ಒಂಜಿ ಪ್ರೇರಕ ಶಕ್ತಿ ಅವು ಅರ್ನಿ ಅರೆ ಜನಿಸಾದ 168 ವರ್ಷ ಅಂಡೆ ಅರೆ ಗತಿಸಾದ ಸುಮಾರು 97-98 ವರ್ಷ ಅಂಡೆ ಅಂಡ ಇನಿಕ್ಕಿಲ ಅರ್ನ ಬೋಧನೆದಾಯ್ತುಂಡ ಅವ್ರ ನಡತನ ಸಾದಿದಾದೊಂಡ ಅವ್ರ ಅಡ್ಲ ಬೇತೆ ಹತ್ತಿ ಅರ್ಧಾಯ್ತ ಪಾತೆಡ್ದೇರ ಐನೇ ನಡತ್ತಿದೇರ ಅವ್ರ ನಪಗದ ಗುರು ಸಂದೇಶಡೆ ತುಂಡ ಕಾಲೋಚಿತ ಬೋಧನೆಲ ಕಾಲಾತೀತ ಬೋಧನೆ ಎಂದು 2 ವರ್ಗೀಕರಣ ಮಲ್ಪುಲಿ
ಕಾಲೋಚಿತ ಬೋಧನೆ ಪಂಡ ಆ ಕಾಲಗ ಉಚಿತವಾಯನಂಚಿತ್ನ ಆ ಕಾಲದ ಸಂದರ್ಭಕ್ಕೆ ತಕ್ಕುದಾಯನಂಚಿತ್ನ ಬೋಧನೆ ವಿಚಾರಧಾರೆ ಕಾಲಾತೀತವಾಯನಂಚಿತ್ನ ಬೋಧನೆ ಎಂದು ಪಂಡ ಕಾಲ ಆರ್ನ ಕಾಲದ ಬುಕ್ಕಲ ಹೊರಿಪುನಂಚಿತ್ನ ವಿಚಾರಧಾರೆ ಇನಿ ಯಾರ ನಮ್ಮನ್ನು ಬುಡ್ದು 100 ವರ್ಷ ಕೈತಲ್ ಆಂಡಲ ಹರ್ನ ವಿಚಾರಧಾರೆಲ್ಲ ಅಳಿತಿಜಿ ಹರ್ನ ತತ್ವಾದರ್ಶಲ್ಲೂ ಅಳಿತಿಜಿ ಹರ್ನ ಚಿಂತನೆಯಲ್ಲೂ ಅಳಿತಿಜಿ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಪನ್ಪುನಂಚಿನ ಪಾತ್ರ ಇನಿಯತ್ತು 100 ವರ್ಷ ಪಿರೋ ಬಂತೀರಿ ನಮ್ಮ ಇನ್ನು ಅನುಷ್ಠಾನ ಮಲ್ತದನ ಅಂತ ಕೇಂದ್ರ ಖಂಡಿತ ಆತಿಚಿ ಇನಿ ಕೇರಳದಂಚಿತ್ನ ಬಾಗಡೆ ವಾ ಹುಚ್ಚರ ಸಂತೇನ್ ಪನ್ಪುನಂಚಿನ ಪಾತ್ರ ಕೇರಳಗೆ ಇತ್ತನ ಅವಿನ ಅಕ್ಷರಸ್ಥರ ನಾಡು ಅವು ದೇವರ ನಾಡಾದ ಪರಿವರ್ತನೆ ಆದಿತ್ತಿನ ದಾಂಡ ಏಕೆ ನಾರಾಯಣ ಗುರುಕುಲ್ನ ಆ ಮೌನ ಕ್ರಾಂತಿ ಕಾರಣ ಅಂದ್ಯಾನ ಅತ್ಯಂತ ಹೆಮ್ಮೆಡ್ ಬಂದ್ಪೆ ಉವೇ ಹೋರಾಟ ಉವೇ ಪ್ರತಿಭಟನೆ ಊಲಾತಿಜಾರ್ನ ಕೈಟ್ ಊಲಾತಿಜಿ ಆರ್ಮಲ್ತದಂಚಿಂದ ಮೌನ ಕ್ರಾಂತಿ ಒಲೆ ಬೋರ್ಡು ಎಂಗ್ಲಿಗೆ ತಿಕ್ಕೋಡೆ ಎಂದು ಜೈಕಾರ ಒಂಜಿ ಜಿಂದಾಬಾದ್ ಬಾಡ್ದು ಜರ ನಿಧಾನವಾದ ಮಲ್ತನಂಚಿಂದ ಮೌನ ಕ್ರಾಂತಿ ಉಂಡತ ಎಂಕೆ ದೇವಸ್ಥಾನಕ್ಕೆ ಪ್ರವೇಶ ಇಜ್ಜಿಂದ ಯಾಂದಲ ಪೋಡಿಪುಜಿ ಯಾನೇ ಎನ್ನ ಸಮುದಾಯದಕ್ಲಿಗೆ ಶೂದ್ರ ಶಿವನ ನಿರ್ಮಾಣ ಮಲ್ಪು ಅಂತ ಪನ್ಪುನಂಚಿತ್ನ ಆ ಮನೋಸ್ಥಿತಿ ಉಂಡತ ಇನಿ ಏತ್ ದೇವಸ್ಥಾನ ಕೇರಳಡೆ ನಿರ್ಮಾಣ ಆಗ್ತಿದೆ ಇನಿ ಒಂದೇ ಜಾತಿ ಒಂದೇ ಮತ ಒಬ್ಬನೇ ದೇವರು ಪನ್ಪುನ ಕಾಲಿಯರು ಬೋಧನೆ ಪಂಡದು ಒರಿತನ ಹತ್ತಾರೆ ಆರ್ನ ತೀರ್ಥದ ಸಮುದಾಯದ ಪುಲಯ ಸಮುದಾಯದ ದಲಿತ ಸಮುದಾಯದ ಅಡಿಗೆದಯಾದ ದಿಯೊಂದು ಆನ ಕೈಟೆ ಅಡಿಗೆ ಮಲ್ಪಾದ ತಿಂತನಂಚಿತ ಮಹಾನುಭಾವ ಯಾರು ಆರೆ ದಾಯ್ತ ಪಾತೆಡ್ದೇರ ಇನ್ನು ನಡತ್ತದೇರ ಎಂದು ಬಂದ್ಪನಕ್ಕೆ ಅತ್ಯಂತ ಶ್ರೇಷ್ಠವಾಯಿನ ಉದಾಹರಣೆ ಇಂಚಿತ್ನ ವಿಚಾರಧಾರೆಲು ಅನೇಕ ಸಂಗತಿಲು ನಮಗೆ ತೆರಿಯರುಂಡು ನಮ್ಮ ತೆರೀದೆಯ ನಾರಾಯಣ ಗುರುಕುಲ್ನ ಅಧ್ಯಯನನ ಏರು ಮಲ್ಪುಬೇನ ಆಯಾನ ಜೀವನದ ವಾ ಸಂಕಷ್ಟದ ಸಾದಿಡ್ಲ ಐ ಗೆಂದದು ಈಜಿದು ದಡ ಸೇರ್ಬೇಗೆ ನಿಜ ಅರ್ಥದ ನಾವಿಕ್ಯಾಪಿಗೆ ನಾವಿಕ ಪಂಡನೆ ನಾರಾಯಣ ಗುರುಕುಲ್ನ ವಿಚಾರ ಕಮ್ಮಟ ಅಂದ ಇಂಗ್ಲು ನೆಡ್ದುಂಬು ಬೆಳ್ತಂಗಡಿದ ನಾರಾಯಣ ಗುರು ಸಭಾಭವನಾಡು ಮಲ್ತಿತ್ತ ಈ ವೇದಿಕೆಡು ಈ ಸಭಾಭವನಾಡು ನಾವಿಕಾ ಪನ್ಪುನಂಚಿತ್ನ ಕಾರ್ಯಕ್ರಮ ದುಂಬುದ ದಿವನಕ್ಲೆಡ್ ಆವಡು ಸನ್ಮಾನ್ಯ MK ಪ್ರಸಾದರ್ಲ ಉಲ್ಲೇರು ಜಯವಿಕ್ರಮ್ ಕಲ್ಲಾಪುರಲ ಉಲ್ಲೇರು ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರಲ್ಲ ಯುವ ಬಿಲ್ಲೋ ವೇದಿಕೆದ ಅಧ್ಯಕ್ಷರಲ್ಲ ಅಕ್ಲೇನ ಮೂಲಕ ಮೂಲು ನಾರಾಯಣ ಗುರುಕುಲ್ನ ತತ್ವ ವಿಚಾರದ ಅನುಷ್ಠಾನಲ್ಲ ಆಯ್ತಾ ವಿಚಾರಲ್ಲ ನಮಕ್ ಮಾತೆರಗಲ ತಿರಿಯೋಡಾಯನಂಚಿತ್ನ ಅವಶ್ಯಕತೆ ಉಂಟು ಐಕಿ ನಿಕ್ಲು ಮಾತೆರ್ಲ ಅನುಮಲ್ತು ಕೊರ್ಪರಂದು ಪಣೊಂದು ಸಮಯದ ಮಿತಿಪು ನಡೆದವರ ಹೆಚ್ಚಿ ದಾಲ ಪಾತಿರಂದೆ ಇಲ್ಲಿ ಜನವರಿ 12 ಸ್ವಾಮಿ ವಿವೇಕಾನಂದರ್ನ ಒಂಜಿ ಜನ್ಮ ದಿನತ್ತಾನಿ ಇಂಚಿತ್ನ ಒಂಜಿ ಶ್ರೇಷ್ಠವಾಯನಂಚಿತ್ನ ನಾರಾಯಣ ಗುರುಕುಲ್ನ ಮೂರ್ತಿ ಪ್ರತಿಷ್ಠಾಪನೆಲ ಕಲಶಾಭಿಷೇಕದ ಒಂಜಿ ಶ್ರೀ ಗುರು ಭವನದ ಉದ್ಘಾಟನೆಲ ಇಂಚಿನ ಶ್ರೇಷ್ಠ ವಾಯನಂಚಿತ್ನ ಮುಹೂರ್ತಡಾತಂಡು ಮಾತಾ ಬಂಧುಲೆಗೆ ವಂದಿಸ ಒಂದು ನಮ್ಮನ ಒಗ್ಗಟ್ಟು ಒಂದೇ ರೀತಿ ಪಡೆದು ವಿನಂತಿಸ ಒಂದು ಮಾತೆರೆಗ್ಲ ವಂದಿಸ ಒಂದು ಏನ ನಿರ್ಗಮಿಸಬೇ ನಮಸ್ಕಾರ ಕಾರ್ಯಕ್ರಮದಲ್ಲಿ ವಾರೀತಿ ಹೊಸ ದೃಷ್ಟಿಡು ವಾರೀತಿ ಮೊಲ್ಪೊಲಿ ಪನ್ಮಿನ ಧ್ವಜಪಾಯನ ಚಿತ್ನ ನವನವನಿತ್ಯದ ಹರಿಕಾರ್ಯರು ಅವು ನಮ್ಮ ಸಂಪತ್ತನೆ ಸಾಂಸ್ಕೃತಿಕ ಕ್ಷೇತ್ರ ತನ್ನ ಕೊಡುಗೆ ಕೊರೊಂದು ಐತೊಟ್ಟುಗೂ ಸ್ಫೂರ್ತಿದಾಯಕ ಮಾತುಗಾರೆ ಆದ ನಮ್ಮೊಟ್ಟಿಗೂ ಇಂಥ ದಿನ ಪಾಲನೆ ಪಡೆಯನ ಚಿತ್ನ ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ ಬೆಳ್ತಂಗಡದ ಗುರುಕಾರ ಶ್ರೀಯುತ ಸಂಪತ್ ಬಿ ಸುವರ್ಣ ಸರ್ ಇದಕ್ಕೆ ಸೇರಿಂಚಿ ಮಾತೆಲ್ಲ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆನ ಸಂದಾಯ ಮಲ್ತೊಂದು ನಡದೊಂಬಗ್ ಇನ್ನಿತ್ತ ನಮ್ಮ ಮಾಮಲ್ಲ ಚಾವಡಿಡ್ ಬಿನ್ನೆ ಆದಿಪ್ಪುನಾರು ಮಲ್ಲಮಟ್ಟಡ್ ಸಹಕಾರನು ಕೊರೊಂದಿಪ್ಪುನ ಚಿತ್ನ ಆಂತರಿಕ ಭದ್ರತೆ ವಿಭಾಗ ಮಂಗಳೂರದ ಸಹಾಯಕ ಪೊಲೀಸ್ ನಿರೀಕ್ಷಕರಾದ ಶ್ರೀಯುತ ಗೋಪಾಲ್ ಕೃಷ್ಣ ಕುಂದಾರ್ ಸಾರುಲ್ಯರು ಈರ್ನ ಇರೆಂಗ್ಲೆಗೆ ಸಮಾಜದ ಸ್ಫೂರ್ತಿ ಸರ್ ಇದು ಬೆಳೆದ ಬತ್ತಿನಂಚಿತ್ನ ರೀತಿ ಕಷ್ಟಡ್ ಬುಳಿನಂಚಿತ್ನ ಸಾದಿ ಇನಿ ನಮ್ಮ ಸಮಾಜಗ ಆದರ್ಶ ಆತಂದು ಆ ನೆಲೆಟ್ ಇನ್ನಿತ್ತ ಕಾರ್ಯಕ್ರಮಡ್ ಈರ್ನ ಸಾಧನೆಗೆ ಮಾನಾದಿಗೆದ ಮಟ್ಟಿಲ್ ದಿಂಚವನವು ಎಂಕಲ ಒಂಜಿ ತಿಕ್ಕಿನಂಚಿತ್ನ ಪುಣ್ಯ ಭಾಗ್ಯ ಅಂದ ಪನೊಂದು ದೈಮಲ್ತದ ಇರು ಸನ್ಮಾನದ ಪೀಠದ ಬತ್ತು ಕುಳುದು ಎಂಕಲ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡು ಪನ್ನಂಚಿತ್ನ ಭಿನ್ನಯನ ದುಂಬತ್ತದಿಯೊಂದುಲೆ ಬಂದುಲೆ ನಮ್ಮ ಸಮಾಜದ ಪೆರ್ಮೆದ ವ್ಯಕ್ತಿ ಅವು ಶ್ರೀಯುತ ಗೋಪಾಲ್ ಕೃಷ್ಣ ಕುಂದರ್ ಸರ್ನಿ ಸಹಾಯಕ ಉಪ ನಿರೀಕ್ಷಕರಾದಿರು ಕುಲಶೇಖರ ಪುಟ್ಟಿನಂಚಿತ್ನ ಶ್ರೀಯುತಿರು ಈ ಪೊರ್ತು ಆಂತರಿಕ ಭದ್ರತಾ ವಿಭಾಗದ ಮಂಗಳೂರು ವಿಶೇಷ ಅಧಿಕಾರಿಯಾದ ಕರ್ತವ್ಯ ನಿರ್ವಹಿಸೊಂದುಲೇರು ಐತೊಟ್ಟುಗೂ ಇಂಬೆರಂಜಿ ಕಲಾವಿದರಂದು ನಾಟಕದ ಅಂಚನೆ ಸಿನಿಮಾಡ್ಲ ಬಣ್ಣನ ಪಡೆದಿರು ಪುರ್ಲುದ ಪದನ ಪಂದು ಅವೇತೋ ಕಾರ್ಯಕ್ರಮಡ್ ಮೆನ್ಕಿನ ಚಿತ್ನಾರು ಅವೇ ಪ್ರಖರ ವಾಗ್ಮಿಯಾದ ನಾಯಕತ್ವಾದಿಪು ವ್ಯಕ್ತಿತ್ವ ವಿಕಸನ ಶಿಬಿರದ ಮುಖೇನ ಸಂಪನ್ಮೂಲ ವ್ಯಕ್ತಿಯಾದ್ಲ ಗುರ್ಸೈನಾರು
ಬೇತೆ ಬೇತೆ ಕ್ಷೇತ್ರದ ಸೇವೆನ ಮಲ್ತೊಂದು ಪೊಲೀಸ್ ಆಪನ ಚಿತ್ನ ಕನನ ಕಟ್ಟದ ಕಷ್ಟದ ಸಾದಿಡ ಬುಳೆದು ಪೊಲೀಸ್ ಆದಿನಿ ಬತ್ತಿನ ಚಿತ್ನ ವೇತೋ ಕೇಸನ ಆರು ಮಲ್ತುಕೊರ್ನ ಚಿತ್ನ ಮಾಮಲ್ಲ ಸಾಧಕೆ ಇಮೆರ್ನ ಸೇವೆಗಾದ ಪ್ರತಿಷ್ಠಿತ ಮುಖ್ಯಮಂತ್ರಿ ಚಿನ್ನದ ಪದಕಲ್ಲ ಪಡೆಯನಾರು ಮಲ್ತಿಂಚಿ ಸೇವೆಗೆ ರಾಷ್ಟ್ರೀಯ ಬುಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ಸನ್ಮಾನ ಪಡೆತಿರು ಧಾರ್ಮಿಕ ಅಂಚನೆ ಸಾಮಾಜಿಕ ಸೇವೆಡ್ ತನ್ನನ್ನು ತಾನು ತೊಡಗಿಸಬಂದು ಇನ್ನಿತ್ತ ಈ ನಮ್ಮ ಮಾಮಲ್ಲ ಲೇಸಡ್ ಚಾಬಡಿಡ್ ಕುಲುದು ನಮ್ಮೊಟ್ಟಿಗೆ ಚಿತ್ನ ಸಮಾಜದ ಪೆರ್ಮೆ ಸಮಾಜದ ಸಾಧಕರಿಗೆ ಈ ಪೊರ್ತು ಅರನ ಗುರುತಿಸದು ಗೌರವಿಸದು ನನಾತ್ ಮಾಮಲ್ಲ ಕೆಲಸಲು ಇರ್ನ ಕೈಟ್ ಮೂಡ್ದು ಬರಡು ಅಂಚನೆ ಈ ಸಮಾಜಕ್ಕೆ ನನಾದ ಪ್ರೇರಣ ಶಕ್ತಿಯಾದ ಬುಳೆಲೆ ಪನ್ಪುನ ಚಿತ್ನ ಆಶಯನ ವ್ಯಕ್ತಪಡಿಸೊಂದು ಮಾತ ಕೆಲಸಡ್ಲ ಗೆಲ್ಮೆ ತಿಕ್ಕಡು ಬ್ರಹ್ಮಶ್ರೀನಾರಾಯಣ ಗುರುಕುಲ ಅಂಚನೆ ಇರ್ ನಂಬಿನ ಚಿತ್ತ ಮಾತ ಸಕಲ ಕುಲ ದೈವ ದೇವರನ ಅನುಗ್ರಹ ಇರ್ನ ಮಿತ್ತ ಇಪ್ಪಡ ಪನ್ಪುನ ಚಿತ್ನ ಸ್ಮರಣೆನ ಮಲ್ತೊಂದು ಇಪ್ಪತ್ತು ಚಾಬಡಿಡೆ ಶ್ರೀಯುತ ಗೋಪಾಲಕೃಷ್ಣ ಕುಂದಾರ್ ದಂಪತಿಗಳಿಗೆ ಮಟ್ಟಲಿಗೆ ಸಂದಾಯ ಮಲ್ತೊಂದು ಇಪ್ಪನ ಚಿತ್ನ ಗೌರವದ ಪುರ್ಲುದ ಮಾನಾದಿಗೆ ಸಹಾಯಕ ಉಪನಿರೀಕ್ಷಕರಾದ ವೃತ್ತಿನ ಮಲ್ತೊಂದು ವೇತೋ ಸಮಾಜ ಸೇವೆಡ ತೊಡಗಿಸಿಕೊಂಡ ಚಿತ್ನ ಶ್ರೀಯುತ ಗೋಪಾಲಕೃಷ್ಣ ಕುಂದರ್ ಸರ್ ಇರ್ನ ಪೊರ್ಲ ಪಾತೆರಗಾದ ಈ ಪೊರ್ತು ಚಾವಡಿ ಗುರುಭ್ಯೋ ನಮಃ. ಪೊಲೀಸ್ ಹಾಕಲ್ ಪಾತೆರ್ನ ಪೊರ್ತ ಹತ್ತಂದು ಪಾತೆರ್ನಕಲ್ ಪೂರ ಪಾತೆರ್ದ ಹತ್ತಂಡು ಅಂಡಲ ಒಂಜಿ ಎಲ್ಲಿಯ ಸಮಯಡು ಒಂಜಿ ಇಂಚಿನ ಕಾರ್ಯಕ್ರಮ ಇಂಚಿನ ಒಂಜಿ ವ್ಯವಸ್ಥೆ ಆಪುಂಡು ಮಾಡೋದು ಮಲ್ಪೆರ ಪಿದ್ದಾಡ್ನಕಲು ಎನ್ನಿದೆ ರಜ್ಜೆ ಗೊತ್ತಜ್ಜಿ ಬಟ್ ಓವ್ಲ ನಮ್ಮ ಮಲ್ಪುವ ಪನ್ಪಿನ ಒಂಜಿ ಪ್ರಾರಂಭ ಉಂಡತೆ ಏನಾರ್ದು ಆಪುಣು ಪನ್ಪಿನ ಪ್ರಾರಂಭ ಕುಡೋರಿಯನ್ನು ಕಾಪಂದೆ ಮಲ್ಪನ ಅವು ನಿಖಲೆಂತುವುದು ಕಲ್ಪೋಡು ನಿಖಲ ಜವನೇರ್ನ ಕೆಲಸ ಜವನೇರ್ನ ಮನಸ್ಸದ ಮುಕುನ್ಸುವರ್ನೇರ್ನ ಸಪೋರ್ಟ್ ಇಂಚೆ ಇತ್ತನ ನಾಂಡ ನಂಗೆ ದಾದಲ ಮಲ್ಪಲ್ಲಿ ಸ್ಟಾರ್ಟಿಂಗ್ ಬಂದಾಗ ಮೂಲು ಜನ ಮಸ್ತ್ ಕಮ್ಮಿ ಇತ್ತಂಡ್ರೆ ನಮ್ಮ ಮಕ್ಕಳು ಬಾರಿ ಕಮ್ಮಿಯಿಂದ ಬಂದಿದ್ದೇರು ಬಟ್ ಓಲು ಕಮ್ಮಿ ಅಲ್ಲೇರು ಇಂದು ಈತ ಸೇರಿಯರು ನಿಖಲ್ ಕಾರಣ ಅಂಡು ಆಂಡ ಏಪ ನಿಖಲ್ ಈತ ಸಮಾಜ ಜತದ ಸಮಾಜನ ಒಟ್ಟು ಮಲ್ತಾರ ನೆತ್ತ ಒಟ್ಟಿಗೆ ಸುಮಾರು ಕೆಲಸಲುಂಡು ಇಂದು ಅಚ್ಚುಕಟ್ಟಾದ ಆಪುಣ್ ಬಣ್ಣದ ಎಂಕ ಗ್ಯಾರಂಟಿ ಉಂಟು ದಯ ಬಂಡ ಸುರುಕಾದ ನಿಖಲ್ನ ತುಳುನಾಡು ನಮ್ಮ ತುಳುಟು ಕಾರ್ಯಕ್ರಮದೆತ್ತ ಎಡ್ಡೆ ನಿರೂಪಣೆ ನಿಖಲ್ನ ರಡ್ಡು ಜಂತಲ ತುಳುಟೆ ಪಾತಿರೇರು ಮಾತಿರ್ಲ ಇನಿ ಕೋಡೆ ಮಾತಾ ಕಾರ್ಯಕ್ರಮ ಬೇತೆ ಭಾಷೆಡು ಪೋನುಂಡು ಅಂಚಿನವಳು ನಮ್ಮ ಸುರುಟು ಅಪ್ಪೆ ಭಾಷೆಗೆ ಪೋತ ಇಂದುವೆ ನಂಗೆ ಸುರುತ ಪಜ್ಜೆ ಇಂದು ಬಾರಿ ಶೋಕಡ ಆತನ ಎಂಕ ಬಾರಿ ಖುಷಿ ಆಂಡ್ ಎಂಕ ದಯಪಂಡೆ ದೂರದ ಊರುಡು ಬಾಂಬೆಡ್ ಒಂಜಿ ಫಂಕ್ಷನ್ ಪೋದಿತ್ತೆ ಎಂಕ ಸನ್ಮಾನ ಇತ್ತನ್ನು ಪಂಡದು ಪೋದಿತ್ತೇನು ಅವಳು ಹಿಂದಿ ಇಂಗ್ಲಿಷ್ ಪಾತೆರ್ನಕಲ್ನ ನಡುಟು ಮರಾಠಿದ ಅರ್ಧ ಬಸಿ ಜನಕುಲುಪ್ಪನ ನಡುಟು ತುಳುಟು ಸಭೆದೆತ್ತದು ತುಳುಟು ಸಭೆಯನ್ನು ಮುಗಿತೇರು ಇಂದು ಅವಳು ಮಲ್ಪನಾಗ ನಮ್ಮ ಮೂಲ ಮಲ್ತೊಂದಿಜ್ಜ ಐಕೊಂಜಿ ನಿಕ್ಕಲು ಕಂಪ್ಲೀಟ್ ಆದ ಇನ್ನು ತುಳುಟೆ ಮಲ್ತಾರ ಬಾರಿ ಖುಷಿ ಆಂಡೆ ಬೊಕ್ಕ ಇನಿ ಎನ್ನ ಮಲ್ಲಿಗೆದೊಟ್ಟಿಗೆ ಎಲ್ವಿ ಅಮೀನ್ರೊಟ್ಟಿಗೆ ಯಾನೊಂಜಿ ಬಲ್ಲ ಅದು ಬತ್ತಿನ್ನೆಟ್ ನಡುಟು ಪೂರ ನಿಕುಲ್ಲ ಎಲ್ವಿ ಅಮೀನ್ರಲ್ಲ ನಡುಟು ಯಾನೊಂಜಿ ಬಲ್ಲದೊಟ್ಟಿಗೆ ಬತ್ತದ ಎಂಕೊಂಜಿ ಭಾಗ್ಯ ತಿಕ್ಕಂಡು ನಿಕಲ್ನ ಸ್ಟೇಜ್ ಕುಲ್ಲುನ ನಿಕಲ್ದ ಪಾತೆರ್ ನಂಚಿನ ಜವನೇರ್ನ ಕೆಲಸದೊಟ್ಟಿಗೆ ಅನ್ ಪನ್ಪೆ ನಮ್ಮ ಜೋಕುಲೆಗ್ ಸ್ಟೇಜ್ ಇಡುಂತುಡು ಪಾತೆರ್ ನಂಚಿನ ಖಾಲಿ ಡ್ಯಾನ್ಸೇ ಮಲ್ಪ ನಂಚಿನ ಹತ್ತು ಡ್ಯಾನ್ಸ್ ಏರ್ಲ ಮಲ್ಪೇರು ಮದ್ರೆಂಗಿಗೆ ಮಸ್ತ್ ಜನ ಡ್ಯಾನ್ಸ್ ಮಲ್ಪೇರು ತುಕ ಒರಿಯನ್ನು ಮಿತ್ತು ಬತ್ತ ಡ್ಯಾನ್ಸ್ ಮಲ್ಪೇರ ಬನ್ಲೆ ಆಪಣ ಬನ್ಲೆ ಪಾತೆರ್ರೆ ಇತ್ತೆಲ್ಲ ಎತ್ತೋ ಜನ ಪುಂಜೋಲ್ ಪಾತೆರ್ ಒಂದುಲ್ಲೇರು ಎತ್ತೋ ಜನ ತೂಕ ಇತ್ತ ಮಿತ್ತು ಬತ್ತು ಒಂಜಿ ರಡ್ಡು ಶಬ್ದ ಪಾತೆರ್ರೆ ಬನ್ಲೆ ಆ ಪಾತೆರ್ನ ಪುಂಜೋಲ್ ಮೂಲ್ ಬತ್ತು ಪಾತೆರಾಟ ಈ ಜನ ಅಂಜೋಲ್ ಪಾತೆರಾಟ ಒಂದು ಸ್ಟೇಜ್ ಫಿಯರ್ ಒಂದು ಪನ್ಪಿನೇನು ಜೋಕುಲ್ನ ನಿಕ್ಕಲು ಫಸ್ಟ್ ದೆಪ್ಪಲೆ ನಿಕ್ಕಲು ಆ ಸಂಸ್ಕಾರ ಮುಲ್ಪರ್ದು ಸ್ಟಾರ್ಟ್ ಮಲ್ಪಲೆ ನಾರಾಯಣ ಗುರುನ ಆಶಯ ಎಲ್ಲ ಇಟ್ಟು ಈಡೇರು ಏಪನ್ ನಂಗೆ 4 ಶಬ್ದ ಪಾತೆರ್ರೆ ಹಾಪುಂಡ ಅಪ್ಪಗ 10 ಜನನ ಎದುರ್ಸ ಇರಲ ಹಾಪುಂಡು ನಮ್ಮ ಟ್ಯಾಲೆಂಟನ್ನು ತೋಜ ಇರಲ ಹಾಪುಂಡು ಓವೇ ಒಂಜಿ ಲೆಕ್ಚರರ್ ಟೀಚರ್ ಏರಾಂಡಲ ಒಂಜಿ
ಜೋಕ್ಲೆಗೆ ಎಲ್ಲಿ ಅಪ್ಪನಾಗ ಈ ಎಂಚಿನಕೇನವರು ಆನಡ ಎಂಜಿನಕೇಂಡ ಐ ಬಸ್ ಕಂಡಕ್ಟರ್ ಬಸ್ ಡ್ರೈವರ್ ಅದು ಪನ್ ಎಂಕ ಮಲ್ಲನಾಗ ಬಸ್ ಡ್ರೈವರ್ ಅವಡು ಬಸ್ ಕಂಡಕ್ಟರ್ ಅವಡು ಒನ್ಪೆ ಎಲ್ಲೇ ಪೊನ್ನು ಜೋಕಲ್ಡಕೇಂಡ ಟೀಚರ್ ಅವಡು ಒನ್ಪೇರು ಆ ಟೀಚರ್ ಅಂಡ ಯಾವ್ಜಿ ಎಂಚಿನ ನಾಲೆಜ್ ನಂಗೆ ಐನು ಎದುರದ 10 ಜನಕ್ಕೆ ಪನೋಡೊಂದ ಅಂಡ ಅಕ್ಕಲಿಗೆ ನೆತ್ತ ಸ್ಟೇಜ್ ಫಿಯರ್ ಪೋಡು ಇಂದು ಏಪ ನಿಖಲ್ ಕೊರ್ಪಾರು ಅಪಗ ನಿಖಲ್ನ ಊರು ನಿಖಲ್ನ ಒಟ್ಟಿಗೆನೆ ಒಪ್ಪುಂಡು ಅಭಿವೃದ್ಧಿಲ ಹಾಪುಂಡು ಜೋಕುಲು ಎಲ್ಲೇ ಪ್ರಾಯೋಡೆ ಮೆಚುರಿಟಿ ತೋಜವೇರು ಬೊಕ್ಕ ಅಕ್ಕಡ ಸಭ್ಯತೆ ಉಪ್ಪುಂಡು ಬೊಕ್ಕ ನಿಖಲ್ ಮೂಲ ಸಂಸ್ಕಾರ ಕಲ್ಪನಾಗ ಒಟ್ಟಿಗೆ ಊರ್ದ ಮಾತ ಜನಕ್ಲೇನು ಲೇತದು ಒಂಜೇ ಸಮಾಜತ್ ಮಾತ ಜನಕ್ಲೇನು ಲೇತದು ಊರಿಗೆ ಬೋಪಿನ ಎಂಚಿನ ಮಾರ್ಗದರ್ಶಿ ಡಾಕ್ಟರ್ ಲೇತದು ಟೀಚರ್ಸ್ ಲೇತದು ಎಂಚ ಟೀಚಿಂಗ್ ಕಲ್ತಿನೇನು ಎಂಚ ತರಟ ದೀವನ್ನು SSLC ಎಂಚ ಪಾಸ್ ಆಪಿನಿ PUC ಎಂಚ ಪಾಸ್ ಆಪಿನಿ ಕಾಂಪಿಟೇಟಿವ್ ಎಕ್ಸಾಮ್ಸ್ ಎಂಚ ನಮ್ಮ ಪಾಸ್ ಮಲ್ಪಲಿ ಕಲ್ಪವನ್ನ ಅವು ಒಂದು ಮಸ್ತ್ ಜನ ಪನ್ಪೇರು UPSC ಬರೆಪೇರು IAS ಆವಡು IPS ಆವಡು ಒಂದು ಸುಮಾರು ಜನ ಪನ್ಪೇರು ಅಂಡ್ ಐಕಿ ಎಂಚ ಪೋಪಿನಿ ಐತ ಬಗ್ಗೆ ಮಾರ್ಗದರ್ಶಿ ಕೋರ್ಸ್ ಕೊರ್ಲೆ ಮೂಲ ಪನ್ಲೆ ಒಂಜಿ ದಿನ ಏನನ್ಲ ಎತ್ತರಡ ನಮ್ಮ ಜೋಕುಲು ಮಸ್ತ್ ಜನ ಪನ್ಪರ್ ಅಪರಾಧ ಐಕ ನೆಕ್ಕ ಪೋಂದುಲೇರು ಕ್ರೈಮ್ ಮಲ್ತೊಂದುಲ್ಲೇರು ಜೈಲಿಗೆ ಪೋಪೇರು ಬಂಡದು ಯಾನ್ ಪನ್ಪೆ ನಿಕ್ಲೆಗೆ ಅಪರಾಧ ಮುಕ್ತ ಸಮಾಜ ಬಂಡ ಎಂಚ ಒಪ್ಪುಂಡು ಬಂಡದು ದಾಯ ಜೋಕುಲು ಪೋಪೇರು ಅವು ನಮ್ಮ ಮೆಂಟಾಲಿಟಿ ಎಂಚ ಉಂಡು ಐತ ಮಿತ್ತು ವರ್ಕೌಟ್ ಅಪ್ಪೆಮ್ಮೆ ಎಂಚ ಉಲ್ಲೇರು ಐತ ಕಾಪಿ ಜೋಕುಲು ಅಪ್ಪಾಗ ಐನೊಂಚೂರು ತಡೆಯವನ ಶಕ್ತಿನ ಮುಲ್ಪ ಕ್ರಿಯೇಟ್ ಮಲ್ಪಲೆ ಈತ್ ಶಾರ್ಟ್ ಟೈಮ್ ಈತ್ ಶೋಕದ ದೇವಸ್ಥಾನ ಈತ್ ಶೋಕದ ವ್ಯವಸ್ಥೆ ಮಲ್ತದಾರು ನಿಕ್ಲೇರ್ದ ಸಾಧ್ಯ ಇಜ್ಜಿ ಅನ್ಪಿನ ದಾಲಜ್ಜಿ ಎಂಕ ಬಚ್ಪೇರ್ದು ಇಡೆ ಬಂದಾಗ ಎನ್ನ ಎಲ್ಲೆ ಗಾಡಿ ಎಂಕ ಟಯರ್ಡ್ ಆಂಡ್ ಬಟ್ ಮುಲ್ಪ ತೂನಾಗ ಎನ್ನ ಆಯಾಸ ಪೂರ ಪೋಂಡು ನಿಕ್ಲೇನ್ ತೂದೆ ಅಂಚ ಒಂಜಿ ಗುರುಮೂರ್ತಿ ಇಡೆ ಮುಟ್ಟ ಬತ್ತ ಎತ್ತಂಡು 16 ವರ್ಷ ವನವಾಸ ಎತ್ತಂಡವು ಐಕ್ ಶಕ್ತಿ ಜಾಸ್ತಿ ಉಂಡು ಆ ಶಕ್ತಿನಿ ನಿಕ್ಕಲು ನನ್ನದ ದಿನೊಟ್ಟು ತೂಯರಲ್ಲಾರು ಭಕ್ತಿಡ್ ದೇವರಿಗೆ ಎನ್ನಿದು ಪೋಲೆ ನಿಖಲ್ನ ಕೆಲಸ ಆಯ್ಜಿಂದ ಬೊಕ್ಕ ಬನ್ಲೆ ದಯಪಂಡ ನಮ್ಮ ಬಚ್ಪೆ ಗುರು ಸಂಘದ ಲೈನ್ ಆತ್ ಶೋಕುಡು 16 ವರ್ಷ ನಂಗೆ ಯೂಸ್ ಇಜ್ಜಿಂದ ಅಂಡಲ್ಲ ಐಕ ಒಂಜಿ ಚೂರು ಬೊಟ್ಟದಲ್ಲ ಬೂರಂದಿಲ್ಲಕ್ಕ ಐನು ತೂದು ದೀತೇರು ಅವು ನಿಕ್ಲೆಗೆ ಬೋಡದೆ ದೀತಿನ ಅದು ಪೋಡು ಅಂಚ ನಡುಟು ರಾಜೇಶ್ ಶಾಂತಿ ಸರ್ ಕಾಲ್ ಮಾಡ್ತಾರೆ ಎಂಕ ಮೂರ್ತಿ ಆವಡು ಒಂದು ಅವು ಮೂಜೇರ್ದು ಆಜಿ ತಿಂಗಳು ಪೋಪುಣ ಒಂದು ಬಂಡೇರು ಬಂಡೆ ಇಜ್ಜಿ ಅರ್ಜೆಂಟ್ ಆವಡು ಒಂದು ಅರ್ಜೆಂಟ್ ಯಾನು ಹೊಲ್ತು ಮಲ್ಪುನ್ ಗೇಂಡೆ ಎಂಚ ರೆಡಿ ಮಲ್ಪುನು ಬಕಾನ್ ಪಂಡ ನಿಕ್ಲೆಗೆ ಆಪುಣಂದ ಸರ್ ಉಳ್ಳೇರು ಒಂಜಿ ಪಾತೆರ್ ವ್ಯಾನು ಮೂರ್ತಿ ಉಂಡು ನಮ್ಮ ಸಂಗೋಡು ಕೇನ್ ವ್ಯಾನ್ ಕೊರ್ಪೆರಡ ದೆತ್ತು ಕೊರ್ಪೆ ಬಂಡೆ ಅಂಚೆ ಸರಡ ಪಾತೆರೆ ಕೊರ್ಕ ಬಂಡೇರು ಕೊರ್ಕ ಬಂಡಿ ಬೇಕಾರಡ ಬಂಡೆ ಸರ್ ಆರು ದುಂಬೊಂಜಿ ಈತ್ ರೇಟ್ ಒಂದು ಕೊರ್ತೇರು ನಿಕ್ಲೆಗೆ ಅವು ಕೊರ್ರೆ ಆಪುಂಡ ಇಜ್ಜಿಂದಂಡ ಯಾನ್ ಲೈಟ್ ಶಾರ್ಪ್ ಆರ್ದು ಕೊರ್ಪೆನ್ ಲಾಸ್ಟ್ ಗೌಲ ಓಕೆ ಬಂಡೇರು ಇತ್ತೆ ಎತ್ತು ಪನ್ಪೇರೊಂದು ಗೊತ್ತು ಜೆಂಕ್ ರೇಟ್ ಬಂಡೇನ್ ಇತ್ತೆ ಬಂಡಾರು 16 ವರ್ಷ ದುಂಬು ಕೊರ್ತೀನಿ ಆ ರೇಟ್ ಇತ್ತೆ ಎತ್ತು ಪನ್ಪೇರು ಗೊತ್ತು ಜೀನ್ ಐದು ಕೂಡ ಸರಡಕೆಂಡೆ ಐಕೆ ರೇಟ್ ಅದೇ ಕೊಂಡೇರು ಸರ್ ದುಂಬಿ ಈರು 30-40-50 ಎತ್ತು ಕೊರ್ದುಪ್ಪರ್ ಈರು ಆ ಕಾಸು ಆ ಟೈಮ್ 16 ವರ್ಷ ದುಂಬಿ ಎತ್ತು ವ್ಯಾಲ್ಯೂ ಇಪ್ಪುಂಡ ಐಕ್ ಅವ್ವಾಂಡಲ್ಲ ಒಂಜಿ ಬೇಡ ದಾಲ ಬರ್ಚಿ ಗೋಪಾಲನ್ನ ಗುರು ಓಲು ಪ್ರತಿಷ್ಠೆ ಹಾಪ್ಯಾರ ಅವೇ ನಂಗೆ ಮೇಯ್ನ್ ಬಂಡೆ ಅಂಚ ರಾಜೇಶ್ ಶಾಂತಿಡ ಬಂಡೆ ಅಂಚಿ ನಮ್ಮ ಮನಸ್ಸದ ಎಲ್ವಿ ಅಮ್ಮೀನ್ರು ನಂಗೆ ಆ ಬಾಂಬೆಡ್ ಇತ್ತಂಡಲ್ಲ ಮುಲ್ಪದ ಒಂಜಿ ಮೂರ್ತಿ ಮೂಲ ಪ್ರತಿಷ್ಠಾಪನೆಯರ ಮುಖ್ಯ ಕಾರಣ ಅದಿಲ್ಲೇರು ಆಯ್ತಾ ನಡುಟು ನಮಲ ಉಲ್ಲ ಅಂಚ ಮಾತೆರೆಗ್ಲ ಈ ಸಂದರ್ಭಡು ನಿಕ್ಲೆಗ್ ಎಡ್ಡಾವಡೊಂದು ಬಯಕೊಂದು ಸಮಾಜ ನನಾತ್ ಸದೃಢ ಆವಡು ಒಲ್ಲ ಪೋಡಿಯರ ಬೆಲ್ಲಿಂದ ಪಂಡೇರು ಖಂಡಿತ ಪೋಡಿಯರ ಬೆಲ್ಲಿ ಇಂಚಿನ ವಿಚಾರಡ್ಲ ಪೋಡಿಯರ ಬೆಲ್ಲಿ ನಮ್ಮ ಎದುರುಂತದ್ದು ಮಾತ ಕೆಲಸ ಮಲ್ಪೋಡು ಆಯ್ನಾತ್ ಎದುರು ಕುಲ್ಲೋಡು ಪಿರಾವುಡತ್ ಅಲ್ತಿರ್ದು ವೇದಿಕೆ ಬರಿಯರೆ ಮಸ್ತ್ ಲೇಟ್ ಆಪುಂಡು ಮುಲ್ತುರ್ದು ವೇದಿಕೆ ಬರಿಯರೆ ಬಾರಿ ಸುಲಭ ಆಪುಂಡು ಅಲ್ತಿರ್ದು ವೇದಿಕೆಗೆ ಬಂದಾಗ ನಂಗೆ ಮಸ್ತ್ ಪ್ರಾಯ ಆದುಪ್ಪುಂಡು ಬೊಕ್ಕ ಕೈ ಪತ್ತದೇರ್ಲೇ ತೊಂಬರಡ ಆಪುಂಡು ಆತರ ತನಗ ಪಾತ್ರನ ತಾಕತ್ತು ನಮ್ಮಡ ಉಪ್ಪುಜಿ ಓವೇ ಫಂಕ್ಷನ್ ಆವಡು ಓವೇ ಇಲ್ಲದ ಕಾರ್ಯಕ್ರಮ ಆವಡು ನಿಖಲ್ ಬತ್ತದು ಎದುರುಡು ಕುಲ್ದಾಸಿನರಾಲೆ ಬೊಕ್ಕ 10 ಕಾರ್ಯಕ್ರಮ ಇಂಚಿನಕ್ಕೆ ಏಪ ನಿಖಲ್ ಪೋಪರ ಒಂಚೂರು ಕೆಬಿಕೋರ್ದು ಕೇನ್ವಾರ ಒಂಜಿ ಕಾರ್ಯಕ್ರಮ ಪಾತ್ರ ನಿಖಲಿಗೆ ಸಬ್ಜೆಕ್ಟ್ ತಿಕ್ಕೊಂಡು ಏಪ ನಿಖಲು ನಂಗೆ ಬೋಡೈನ ಜನಕ್ಲೆಗೆ ಬೋಡೈನ ಓಲಾಂಡಲ್ಲ ಒಂಜಿ ಎಡ್ಡೆ ವಿಷಯದ ಬಗ್ಗೆ ಪಾತೆರ್ವಾರ 4 ಜನ ನಿಕ್ಲೆಯನ್ನು ಗುರುತಿಸವೇರು ಪಕ್ಕಡೆ ಮೈಕ್ ತಿಕ್ಕ ದಾದಾಂಡಲ ಪಾತೆರ್ನ ಐಕಾರ ಅರ್ಥ ಇಚ್ಚಿ ಅಂಚ ದಯದಿ ಇದು ಮಾತೆರ್ಲ ಎಡ್ಡೆಡ್ ಉಪ್ಪುಗ ಕೂಡೋರನ ವಿಚಾರ ನಂಗೆ ಬರ್ಚಿ ನಮ್ಮ ಎಂಚ ಡೆವಲಪ್ ಆಪಿನಿ ನಮ್ಮ ಜೋಕುಲೆಂಚ ಡೆವಲಪ್ ಆಪಿನಿ ಜೋಕುಲೆಂಚ ಎಡ್ಡೆ ಆಪಿನಿ ಎಡ್ಡೆ ಸಾದಿಗೆ ಹೋಪಿನಿ ಇಂದೇನು ತೂಕ ಅಂಚೆ ಪಂಡದು ಒಂಜಿ 2 ಪಾತ್ರನ ಮುಗಿಪೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಗುರುದೇವ್.
ಎಲ್ಯ ಪಾತೆರ ಪೊರ್ಲ ಪಾತೆರ ಉಡಲ್ ದಿಂಚಿನ ಸಲ್ಮೆ ಸಂದಾಯ ಮಲ್ತೊಂದು ಬಂಧುಲೆ ಚಾವಡಿದ ಮಿತ್ತು ಓಲಗಾತಿ ನಂಚಿನ ನನ್ನೊಂಜಿ ಮಲ್ಲ ಬಿನ್ನೆರು ನಮಕ್ ಮಾತೆರೆಗ್ಲ ಗೇನದ ತುಡರಾಯಿ ನಂಚಿನ ಜಾಗೆ ಒವ್ವು ಪಂದಕ್ಕೆ ಎಂದಿತ್ತಂಡ ಅವು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಉಪ್ಪು ನಂಚಿನ ಜಾಗೆ ಬೋಲ್ತೇರು ಆ ಒಂಜಿ ಕೂಟದ ಗುರ್ಕಾರ್ಯರಾದುಪ್ಪು ನಂಚಿನಾರು ಜವನೆರೆ ಉಡಲ್ ಗೆಂದದ್ ನಂಚಿನ ಶ್ರೀಯುತ ಜಯ ವಿಕ್ರಮ್ ಕಲ್ಲಾಪೇರು ಇರು ರಡ್ಡು ಪಾತೆರಡು ಪನ್ಪು ನಂಚಿನ ಭಿನ್ನಯ ಏನ ಆರಾಧ್ಯ ಮೂರ್ತಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪಾದೋಗ ಅಡ್ಡ ಬರೊಂದು ಕಾರಣಿಕ ಪುರುಷರು ಕೋಟಿ ಚೆನ್ನೈರನ್ನು ಮನಸಾರೆ ಎನ್ನೊಂದು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಯುವ ಬಿಲ್ಲ ವೇದಿಕೆ ಬುಕ್ಕ ಯುವವಾಹಿನಿ ಸಂಚಲನ ಸಮಿತಿ ಮಿತ್ತಬಾಗಿಲು ಮಲವಂತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಮೂರ್ತಿ ಪ್ರತಿಷ್ಠಾಪನೆ ಬುಕ್ಕ ಬ್ರಹ್ಮಶ್ರೀ ಗುರುಭವನ ಉದ್ಘಾಟನಾ ಕಾರ್ಯಕ್ರಮ ಇವೊಂಜಿ ಲೇಸದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂಚಿನ ಹಿರಿಯರು ಈ ಭಾಗದ ನಾಯಕರೇ ನಂಚಿನ ಮುಕುಂದ ಸ್ವರ್ಣರೇ ಅಂಚನೆ ಇತ್ತೆ ತಾನೇ ಪಾತಿರದು ನಂಗೆ ಪ್ರೇರಣಾ ಶಕ್ತಿಯಾಗಿ ನಂಚಿನ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬಜಿಪೆ ಕರಂಬಾರು ನನ್ನ ಗೌರವಾಧ್ಯಕ್ಷರಾಗಿ ನಂಚಿನ ಶ್ರೀ LV ಅಮೀನ್ರೇ ಬೆಳ್ತಂಗಡಿದ ಯುವಕರನ ಕಣ್ಮಣಿ ವಸಂತ ಬಂಗೇರನ ಬೊಕ್ಕ ಆರ್ನ ಜಾಗೇನು ಜಿಂಜಾವನಂಚಿನ ಸಮರ್ಥ ನಾಯಕತ್ವನು ವಯಸ್ಸಾಯನಂಚಿನ ಇಂಕಲ್ನ ಆತ್ಮೀಯರಾಯನಂಚಿನ ಶ್ರೀ ರಕ್ಷಿತ್ ಶಿವರಾಮ್ರೆ ಇತ್ತೆ ತಾನೇ ನಮ್ಮೊಟ್ಟಿಗೆ ಪಾತಿರದು ಬೇತೆ ಕಾರ್ಯಕ್ರಮಗೂ ಪೋಯಿನಂಚಿನ ನಮ್ಮ ಸಮಾಜದ ಹಿರಿಯ ವ್ಯಕ್ತಿ ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆದ ರಾಜ್ಯಾಧ್ಯಕ್ಷರಾಯಂಚಿನ ಸತ್ಯನ್ನ ಅಂಚನೆ ವೇದಿಕೆ ಡಿಪಣಂಚಿನ ಪೊಲೀಸ್ ಅಧಿಕಾರಿ ಅಂಚಿನ ಗೋಪಾಲ್ ಕೃಷ್ಣರೇ ಬೆಳ್ತಂಗಡಿ ಸುವರ್ಣ ಪ್ರತಿಷ್ಠಾನ ನೆತ್ತ ಅಧ್ಯಕ್ಷರಾಯಂಚಿನ ಎನ್ನ ಆತ್ಮೀಯ ಮಿತ್ರರಾಯಂಚಿನ ಸಂಪತ್ತರೆ ವೇದಿಕೆ ಡಿಪಣಂಚಿನ ಮಾತ ಗಣ್ಯರೇ ಮುಳು ಸೇರ್ನಂಚಿನ ಹಿರಿಯಾಕ್ಲೆ ಅಂಚನೆ ಕಿರಿಯಾಕ್ಲೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಸುರೇಂದ್ರನ್ನೇ ಈ ಸಂಘಟನೆದ ಬಗ್ಗೆ ಬಾರಿ ಪೊರ್ಲುಡು ಆರ್ನ ಪ್ರಸ್ತಾವನೆ ಪಂಡೇರು ಸುಮಾರು 35 ವರ್ಷಕ್ಕೂ ದುಂಬು ಈ ಸಂಘಟನೆ ಹಿರಿಯಾಕಲ್ನ ಅವೊಂಜಿ ದೂರದೃಷ್ಟಿ ತೋಡು ಆಂಡ್ಲ ಈ ಬಾಗೋಡು ಈ ಸಂಘ ಅಂಚನೆ ಗುರುಕುಲ್ನ ಒಂಜಿ ಮೂರ್ತಿ ಪ್ರತಿಷ್ಠಾಪನೆ ಆವಡು ಪನ್ಪುಣ ಒಂಜಿ ಉದ್ದೇಶೋಡು ಕರಿನ 4 ತಿಂಗಳು ದುಂಬು ಈ ಒಂಜಿ ಕೆಲಸಗೂ ಜತ್ತನಂಚಿನ ಈ ಭಾಗದ ಯುವಕರು ಅಂಚನೆ ಹಿರಿಯಾಕಲು ಮೂಳು ಸೇರ್ನಂಚಿನ ನಮ್ಮ ಸಮಾಜದ ಬಂಧುಲ್ನ ಒಂಜಿ ಸಹಕಾರದವರ ಬಾರಿ ಪೊರ್ಲುದ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಚನೆ ಈ ಒಂಜಿ ಸಂಘಟನೆ ಮುಲ್ಪ ತರದೆತ್ತು ಉಂಟು ನಂಗೆ ಸಂಘಟನೆ ದಾಯಬೋಡು ಪನ್ಪುಣ ಉದ್ದೇಶನು ನಂಗೆ ಹಿರಿಯಾಕಲು ಮಾತೆಲ್ಲ ಪಂಡೇರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪುದರ್ಡು ಆಪಣಂಚಿನ ಈ ಒಂಜಿ ಸಂಘಟನೆ ಒವೇ ಒಂಜಿ ಜಾತಿದ ಅತನ ಜಾತಿದ ವಿರುದ್ಧವಾದ ನಮ್ಮ ಖಂಡಿತ ಸಂಘಟನೆ ಆಪಣತ್ತು ನಮ್ಮ ಸಮಾಜದ ಜೋಕ್ಲಿಗೆ ಅಂಚನೆ ಸಮಾಜದ ಅಕ್ಲಿಗೆ ದಾದಾನ್ಲ ಸಹಕಾರ ಅವಡು ಪನ್ಪುಣ ಉದ್ದೇಶಡು ನಮ್ಮ ಸಂಘಟನೆ ಆವೊಂದುಲ್ಲ ಬೆಳ್ತಂಗಡ್ಡೆ ಶ್ರೀ ಗುರುನಾರಾಯಣ ಸೇವಾ ಸಂಘದ ಮುಖಾಂತರ ಬಾರಿ ಎಡ್ಡೆ ಕಾರ್ಯಕ್ರಮಗಳು ಪುರ ಆವೊಂದುಲ್ಲ ಹಿರಿಯರಾಯಂಚಿನ ನಮ್ಮ ಸಂಘದ ಗೌರವಾಧ್ಯಕ್ಷರು ಈ ಭಾಗದ ಮಾಜಿ ಶಾಸಕರಾದ ಒಂಜಾತ್ ಸಮಾಜಗೂ ಶಕ್ತಿಯಾದಿತ್ತನಂಚಿನ ಶ್ರೀ ಕೆ ವಸಂತ ಬಂಗೇರನ ಅವೊಂಜಿ ಆಶೀರ್ವಾದರು ಈ ಭಾಗೋಡು ಈ ಜಾಗೆ ನಂಗೆ ಒಂಜಾತ್ ಸಂಘಗೂ ಜಾಗಿಲ ಆಪಲೆ ಕಾತಂದು ಪಣಪಣೆ ನಮ್ಮ ಕೇಂಡ ಅವೇನು ಮುಂದುವರಿಸೋ ಒಂದು ನನ್ನ ದುಂಬುಗೂ ಮೂಲೊಂಜಿ ಮಲ್ಲ ಸಮುದಾಯ ಭವನ ಆವಡು ಆ ಮುಖಾಂತರ ಈ ಸಮಾಜದ ಸಂಘಟನೆ ಆವಡು ಆ ಸಮುದಾಯ ಭವನಗೂ ಮಲ್ಲ ಸಹಕಾರನ ದೆಪ್ಪಾದ ಗೋರ್ಪೆ ಪನ್ಪಣ ಒಂಜಿ ಮಲ್ಲ ಪಾತಿರನ್ನ ನಮ್ಮ ರಕ್ಷಿತನ್ನೇ ಪಂಡೇರು ಅವೇನು ನಮ್ಮ ಮಾತೆಲ್ಲ ಮನಸ್ಸಲ್ಲಿ ದಿವೊಂದು ದುಂಬುದ ದಿನೊಟ್ಟು ಈ ಭಾಗೋಡು ಬಾರಿ ಎಡ್ಡೆ ರೀತಿದ ಸಂಘಟನೆ ಆದ ಆ ಮುಖಾಂತರ ಸಮಾಜ ಭವನಲ ಸಮುದಾಯ ಭವನಲ ಆವಡು ಪನ್ಪಣ ಆ ದೇವರ ಪ್ರಾರ್ಥನೆ ಮಂತೊಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮಡು ನಮ್ಮ ಮಾತೆಲ್ಲ ಭಾಗವಹಿಸೋದಿಲ್ಲ ಬೆಳ್ತಂಗಡಿ ತಾಲೂಕುಡು ಪ್ರತಿ ಗ್ರಾಮ ಮಟ್ಟೋಡ್ಲ ಬಿಲ್ಲೋ ಸಂಘ ಆವಡು ಪನ್ಪಣ ಒಂಜಿ ಉದ್ದೇಶದಿ ಒಂದ ಸುಮಾರು 35-40 ಗ್ರಾಮಡು ಸಂಘಟನೆ ಉಂಡು ನನಾತ್ ಗ್ರಾಮಡು ಸಂಘಟನೆ ಎಡ್ಡೆ ರೀತಿಯ ಆವಡು ಪನ್ಪಣ ಒಂಜಿ ಉದ್ದೇಶದ ಪ್ರಕಾರ ಈ ಭಾಗೋಡ್ಲ
ಬಾರಿ ಪೊರ್ಲುಡು ಸಂಘಟನೆ ಆವೊಂದುಂಡು ನಿಕ್ಲ ಮಾತ ಸಹಕಾರಲ ಮಾತೃ ಸಂಘವು ಇಪ್ಪಡು ಬೆಳ್ತಂಗಡ್ಡೆ ಆಪಣಂಚಿನ ನೆಕ್ಕು ದುಂಬ ಆಯ್ನಂಚಿನ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಟ್ಯಾಬ್ಲೋದ ಬಗ್ಗೆ ಆದಿಪ್ಪು ಅಂಚನೆ ಸರಿಯಾಗಿ ಸೇరించి ಮಾತೆಲ್ಲ ಪರವಾದ ಉಡದಿಂಜಿನ ಸೊಲ್ಮೆನ ಸಂದಾಯ ಮೊಲ್ತೊಂದು ನಮ್ಮೊಟ್ಟಿಗೆ ಇಂಥ ದಿನ ಚಾವಡಿ ಪುಣಚಿತ್ನ ನನೋರಿ ಬಿಣ್ಣೇರು ಓಷ ಬಂಗಡಿ ಸಿಎ ಬ್ಯಾಂಕ್ದ ಮುಖೇನ ಏನತೈಯೊಂಜಿ ಗುರು ಮಂದಿರಗ ಮಲ್ಲ ಮಟ್ಟದ ಸಹಕಾರಣ ಕೊರೊಂದು ಪ್ರತಿಯೊಂಜಿ ಕೆಲಸ ಕಾರ್ಯಡ್ಲ ನಮ್ಮೊಟ್ಟಿಗೆ ಇತ್ತಿನ ಚಿತ್ನಾರು ಶ್ರೀಯುತ ಹರೀಶ್ ಸಾಲೆನನ್ನೇ ದೈಮಲ್ತೀರ್ನ ರಡ್ಡು ಪಾತೆರಗಾದ ಇಪ್ಪತ್ತು ಚಾವಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಗೆ ವಂದಿಸುವ ಒಂದು ಮಿತ್ತಬಾಗಿಲು ಮಲವಂತಿಗೆ ಗ್ರಾಮದ ಬಿಲ್ಲವ ಸಮಾಜದ ವತಿರ್ದ ನಾರಾಯಣ ಗುರುಕುಲನ ಮೂರ್ತಿ ಪ್ರತಿಷ್ಠಾಪನಾ ಈ ಒಂದು ಕಾರ್ಯಕ್ರಮದ ವೇದಿಕೆ ಪುಣಂಚಿತನ ಮಾತ ಗೌರವಾನ್ವಿತರಿಗೆ ವಂದಿಸುವ ಒಂದು ಇತ್ತನೇ ನಮಕ್ ಬೋಡಿತಿನಂಚಿತನ ನಮ್ಮ ಸಮಾಜ ವಾ ರೀತಿ ಬದುಕೋಡು ಪಂಪನಂಚಿತನ ಮಾರ್ಗದರ್ಶನ ನಮ್ಮ ವೇದಿಕೆ ಡಿಪ್ಪನಂಚಿತನ ನಮ್ಮ ಮಾರ್ಗದರ್ಶಕರು ನಂಗೆ ಬಂತೀರಿ ಆ ಮುಖೇನ ನಮ್ಮ ಸಮಾಜದ ಬಂಧುಲು ಮಾತೆರ್ಲ ನಡಪೋಡು ಪಂಪನಂಚಿತನ ಪ್ರೇರಣೆ ನಮ್ಮನ ಹಿರಿಯಕಲ ಕುರ್ನ ಪ್ರಕಾರ ನಮ್ಮ ನಡತೊಂದು ಬರಡು ಪಂಪನಂಚಿತನ ಉದ್ದೇಶಡು ಈ ಮಂದಿರ ನಮ್ಮ ಸಮಾಜಕ್ಕೆ ಮಾತ್ರ ಬಾಕಿದ ಸಮಾಜಗಳ ಪ್ರೇರಣಾ ಶಕ್ತಿಯಾದ ಬೊಲೆವಡ ಪಂಪಂಚಿತನ ಆ ನಾರಾಯಣ ಗುರುಕುಲ ಕೈ ಮುಗಿದು ಬೇಡೊಂದು ಈ ನಾರಾಯಣ ಗುರುಕುಲನ ಮೂರ್ತಿ ಪ್ರತಿಷ್ಠಾಪನೆ ಮಲ್ಪೊಂಜಿ ಮಂದಿರಾವಡು ಪಂಪಂಚಿತನ ಸಂದರ್ಭಡು ಸುರೇಂದ್ರರ್ಲ ಬುಕ್ಕ ಸುಧಾಕರ್ಲ ಯಾನ ಬಂಗಾಡಿ ಸಿಎ ಬ್ಯಾಂಕ್ದ ಅಧ್ಯಕ್ಷರಾದ ಇಪ್ಪುಣಂಚಿತನ ಸಂದರ್ಭಡು ವಿನಂತಿನ ಮಲ್ ತಿರ್ದಾಯ್ತಾನ ಬ್ಯಾಂಕ್ದು ಕೊರಡು ಪಂಪಣಂಚಿತನ ಒಂಜಿ ಪಾತೆರನ ಪಂಡೇರಿ ಆ ಪಾತೆರ ಪಂಪಣಂಚಿತನ ಪೊರ್ತುಡು ಆ ಬ್ಯಾಂಕ್ ಪಿರೋರ ಚುನಾವಣೆ ಬತ್ತನೆ ಆ ಚುನಾವಣೆದ ಸಂದರ್ಭಡು ನಮ್ಮ ಒವೇ ಒಂಜಿ ಆಶ್ವಾಸನೆಯನ್ನು ಕೊರಪಣಂಚಿತನ ಸರಿಯತ್ತು ಪಂಪಣಂಚಿತನ ದೃಷ್ಟಿಟ್ಟು ಚುನಾವಣೆ ಆವಡ ಇರ್ದು ಬುಕ್ಕ ಯೋಚನೆ ಮಲ್ಪಗಾಂದ್ ಪಂಪಣಂಚಿತನ ಪಾತೆರಣೆಯನ್ನು ಪಂಡದಿತ್ತೆ ಅಂಡ ಮೂಲ ರಾಜಕೀಯ ಭಾಷಣತ್ತು ಅಂಡ ಈ ವಿಚಾರಣೆಯನ್ನು ಪನೋಡಾಪಣು ದಯಪಂಡ ಒಂಜಿ ನಮ್ಮ ಸಮಾಜದ ಹಿಂದುಳಿದ ವರ್ಗದ ಪುಟುದು ನಮ್ಮ ಈ ಸಮಾಜದ ಗುರುಕುಲಿನ ನಮ್ಮ ಪ್ರತಿಷ್ಠಾಪನೆ ಮಲ್ಪನಂಚಿತನ ಪೊರ್ತುಡು ಎನ್ನ ಜವಾಬ್ದಾರಿ ಡಿಪ್ಪನಂಚಿತನ ಒಂಜಿ ಸಂಘ ಐಡ್ದಾಯ್ತಾನ್ಲ ಒಂಜಿ ಈ ಭಾಗಗ್ ಕೊರಡು ಪಣಪಣಂಚಿತನ ಆಸೆ ಎಂಕಿತ್ತನು ಅವೇ ಪ್ರಕಾರ ಎಂಕಲ ಈ ಬ್ಯಾಂಕ್ದ ವತಿಡ್ದು 1 ಲಕ್ಷ ರೂಪಾಯಿನ ದೇಣಿಗೆ ಅದು ನಮ್ಮ ಕೊರ್ತ ಈ ಭಾಗದ ಈ ದೇಣಿಗೆ ಮಾತ ಸಮಾಜದಲ್ಲ ಆ ದೇಣಿಗೆ ಆದಿಪ್ಪುಂಡು ಬಂಗಾಡಿ ಬ್ಯಾಂಕ್ಡ್ 6,250 ಸದಸ್ಯರಿತ್ತಂಡ ಆ ಸದಸ್ಯರನ್ನೆಲ್ಲ ಆ ದುಡ್ಡು ಈ ಒಂಜಿ ನಾರಾಯಣ ಗುರುಕುಲನ ಮಂದಿರಗ್ ಸೇರ್ದನು ಪಣಪಣಂಚಿತನ ಪಾತ್ರವನ್ನು ಪಣೊಂದು ಇನಿ ಮಾರ್ಗದರ್ಶನ ಮಲ್ತನಂಚಿತನ ಮಾತೆರೆಗಳ ಈ ಮಿತ್ತಬಾಗಿಲು ಮಲವಂತಿಗೆ ಗ್ರಾಮಸ್ಥರ ಪರವಾದ ತುಂಬ ಹೃದಯದ ಅಭಿನಂದನೆ ಕೊರೊಂದು ಎಂಕ ಪಾತೆರ ಅವಕಾಶ ಮಲ್ತು ಕೊರನಿಕ್ಲೆ ಮಾತೆರೆಗಳ ವಂದಿಸದು ಎನ್ನರಡ್ಡ ಪಾತೆರನ ಒಂತವೆ ಜೈ ಗುರುದೇವ್ ಉಡಲ್ ದಿಂಚಿನ ಸೊಲ್ಮೆಲೆ ಸಂದಾಯಿತ ಮಲ್ತೊಂದು ಬಂಧುಲೆ ಚಾವಡಿದ ಮಿತ್ತು ಓಲಗಾತಿ ನಂಚಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಕಲಶೋತ್ಸವ ಸಮಿತಿದ ಗುರುಕಾರ್ಯರು ಅಂಚನೆ ನಮ್ಮ ಇನ್ನಿತ ಲೈಸ್ತ ಗುರುಕಾರ್ಯರ್ಲ ಅಂದು ಶ್ರೀತ ಮುಕುಂದ ಸುವರ್ಣರು ಈ ಮಾತಾ ಲೈಸ್ತ ಪಿರ ಉಡುಪು ನಂಚಿನ ಶಕ್ತಿ ಸ್ಫೂರ್ತಿ ಗುರುಕಾರ್ಮೆದ ಹೊರಟು ಪಾತೆರಡು ಪನ್ಪನಂಚಿನ ಭಿನ್ನಯ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿಗೆ ವಂದಿಸದು ಏನು ಕಾಲಿ ರಡ್ಡೆ ಪಾತಿರುವೆ ದಯಪಂಡ ಪುರತಾತನು ಆಟದಗಳು ಕಾತಂದುಳ್ಳೇರು ಎಂಕ್ಲೆಗೆ ಎಂಕ್ಲು ಮಾತೆರ್ಲ ಸೇರಿದ ಬಜ್ಪೆ ಬೂದಿತ್ತ ಎಲ್ಲೂ ಆಮೀನು ಆನಿ ಬರ್ಪೆ ಪಂದಿತ್ತೇರು ಅಂಚ ಆನಿ ಬತ್ತಿತ್ತೀರಿ ರಾತ್ರಿ ಆನಿ ಸುಮಾರು ಜನ ಹೋದು
ಅಡ ಪಾತೆರ್ನಾಗ ಎಂಗ್ಲೆ ಭಾರಿ ಸಂತೋಷದ ಪಾತೆರ ಆತೇರಿ ನಿಗ್ಲು ದುಡ್ಡದ ವಿಷಯ ಪಾತೆರ ಹುಡುಚಿ ಮೂರ್ತಿ ಬತ್ತ ಬೋಲ್ಲಿ ಎಂದು ಅಂಚೆನೆ ಆರೇನಿ ಬತ್ತದೇರು ಆರೆಗೆ ಮಲವಂತಿಗೆ ಮಿತ್ತವಾಗಿಲು ಈ ಸಂಘದ ಅಂಚೆನೆ ನಾನು ನೆತ್ತ ಅಧ್ಯಕ್ಷ ಅದು ಆರೆಗೆ ಮಾತ ಸಂಘದ ಮಾತ ಬಿಲ್ಲವ ಜನತೆದ ಪರವಾದೇನು ಸುರೂಕ್ ಅಭಿನಂದಿಸುವೆ ಅಂಚೆನೆ ರಕ್ಷಿತ್ ಶಿವರಾಮಿರು ಕರ್ನಾಟಕ ರಾಜ್ಯದ ಕಾಂಗ್ರೆಸ್ ಕಾರ್ಯದರ್ಶಿ ಆದುಳ್ಳೇರು ಐದು ಬುಕ್ಕ ಸತ್ಯಜಿತ್ ಪಾತಿರ್ದು ಪೋಯಿರು ಬುಕ್ಕ ವಿಜಯ ವಿಕ್ರಮ್ ಕಲ್ಲಪ್ ಆರು ಅಧ್ಯಕ್ಷರುಳ್ಳೇರು ಸಂಪತ್ತ ಶಿವರ್ನುಳ್ಳೇರು ಅಂಚೆನೆ ಮನೋಹರ ಬಲಯಂಜ ಉಳ್ಳೇರು ಅಂಚೆನೆ ಎಂಕ್ಲನ ಸಂಘದ ಅಧ್ಯಕ್ಷರು ಯುವ ಅಧ್ಯಕ್ಷರು ಅಂಚೆನೆ ಗೌರವ ಅಧ್ಯಕ್ಷರನಕಲು ಅಂಚೆನೆ ಮಾತ ಎಂಕ್ಲನ ಪೊಲೀಸ್ ಆಫೀಸರ್ ಸಮೇತ ಆರು ಬಾರಿ ಎಂಕ್ಲನ ಈ ನೆಕ್ ಮೂರ್ತಿಗೆ ಸಾಕಾರ ಕೊರ್ನಾರು ಆರ್ಲ ಆತ ದೂರೋಡು ಬರ್ತದೇರಿ ಅಕ್ಲೆ ಮಾತೆರೆಗಲ ನವನ ಗ್ರಾಮದ ಪರವಾದ ಸುರೂಟ್ ಅಭಿನಂದನೆ ಯಾನು ಎಲ್ವಾಮಿನ ಪಣ್ಣೊಂದುಲ್ಲೆ ಅಂಚಿದ ರಕ್ಷಿಸುವಾರ ಪಣ್ಣೊಂದುಲ್ಲೆ ದಯವಂಡ ರಕ್ಷಿಸುವಾರ ಮೇರೆ ಮೂಲು ಓಟು ಗುಂತದು ಸೋತುಂಡಲ್ಲ ಎಂಕ್ಲಿನ ಸರ್ಕಾರದ ಜನ ಅದು ಮೂಲ ಕೆಲಸ ಮಲ್ತೊಂಡ್ಲೇರು ಆರಿ ಭಾರಿ ಸಾಕಾರ ಕೊರೊಂದಿಲ್ಲ ಆರಿ ನೂದೆಟ್ಟು ನುದು ಗೊತ್ತುಂಡು ಯಾನ ಒಂಜಿ ದಿನ ಏನ ಈ ಕಡೆ ಸುರೇಂದ್ರರು ಪಂಡೇರು ಇಂಕ್ಲೊಂಜಿ ಆಟಿದ ಕೂಟ ಮಲ್ತ ಅಂದು ಆಟಿದ ಕೂಟಕ್ಕೆ ಉದ್ಘಾಟನೆಗೆ ಏನಲ್ಲಿ ಎತ್ತಿತ್ತೇರು ಯಾನು ಈ ಗ್ರಾಮದ ಎತ್ತು ಯಾನು ಮುಟ್ಟದ ಇಂದ ಬಿಟ್ಟು ಗ್ರಾಮದ ಏನನ್ನು ಲೆಪ್ಪಿರು ಮಾತೆಗೆ ಲೆಪ್ಪಿರು ದಯಮಂಡಿಗೆ ಮಾತೆ ವಿಷಯಗಳಿಗೆ ಸಂಬಂಧಿಕರು ಏನನ್ನ ಬಿಟ್ಟು ದೋಬೇಲೆಲ್ಲ ಅಲ್ಪಿಸಿರು ಇದು ಬರಡು ಅತ್ತೆ ಬರ್ಪೆ ಬರ್ತದ ಅನಗ ಈ ಸಂಘ 38 ವರ್ಷದ ದುಂಬು ಸ್ಥಾಪನೆ ಅನಗ ಯಾನಲ್ಲ ನಾರಾಯಣ ಪೂಜಾರ್ಲಿತ್ತೀರು ಅಪ್ಪಗ ಏನು ಸೊಸೈಟಿದ ಅಧ್ಯಕ್ಷ ಅದುಲ್ಲೆ ದೇ ಸೊಸೈಟಿ ಹರೀಶ್ ಸಾಲಿನ ಅಪ್ಪಗೇನು ಅಧ್ಯಕ್ಷ ಅದುಲ್ಲೆ ಸಂಘ ಸ್ಥಾಪನೆ ಅನಗ ಅಪ್ಪ ಏನ ಐತೆ ಜಗನ್ನಾಥ್ ಡಾಕ್ಟರ್ ಬರ್ತದೆ ದೀಪ ಬತ್ತದು ಬೆಳ್ತಂಗಡದ ಜಗನ್ನಾಥ್ ಡಾಕ್ಟರ್ ಬರ್ತದೆ ದೀಪ ಬತ್ತದು ಈಗ ಸಂಘ ಉದ್ಘಾಟನೆ ಆಂಡ ಆನೇಡಿದ ಈನೇ ಮುಟ್ಟಲ್ಲ ವಾಯನ ಮುಲ್ಪಣೆ ಸಾಧಾರಣ ತೀರ್ಥ ಆಯ್ನ ಜಾಗ ಚೂರು ಜಾಗದ ಸಮಸ್ಯೆ ಬತ್ತಂಡು ಐದಕ್ಕೆ ಒಂದೊಂದು ಸಮಸ್ಯೆ ಅಂಡು ಸಮಸ್ಯೆ ಉದ್ಭವ ಆದ ಜೋರ ಅಂಡು ಆತನ ಮಾತೆರ ಒಟ್ಟಿಗೆ ಸೇರಿದು ಎಂಕ್ಲಿನ ತಾಲೂಕುದ ನಾಯಕರಂಚನ ವಸಂತ ಬಂಗೇರು ಮಾತೆರನ್ನ ಒಟ್ಟಿಗೆ ಸೇರಿಸೋದು ಈ ಜಾಗಡು ಮಾತೆರ್ಲ ಮಲ್ಪುಗ ಪಂಡದು ಅಂಚನೆ ನಾರಾಯಣ ಪೂಜಾರಿ ಅಧ್ಯಕ್ಷರು ಐದಕ್ಕ ಲಕ್ಷ್ಮಣ ಪೂಜಾರಿ ಅಧ್ಯಕ್ಷರು ಅಂಚನೆ ಸುಮಾರು ಜನ ಅಧ್ಯಕ್ಷರು ದಿವಂಗತ ವಾಯನಂಚಿನ ರಡ್ಡು ಜನ ನಿಮಗೆ ಸತಾ ಪ್ರಯತ್ನ ಮತ್ನಾಗು ನಾರಾಯಣ ಪೂಜಾರಿಲ ಲಕ್ಷಣ ಪೂಜಾರಿಲ ಅಕ್ಲಿ ನಮ್ಮ ಇನ್ನು ಎನ್ನೋಣಂಚಿನ ಕತೆ ಬೊಕ್ಕ ಮೂಲು ಬಾರಿ ಸೋಕುಡು ಜಾಗ ಆಂಡ ದುಂಬೆ ಪೋನು ದಾಯಿ ಪೋಣೊಂದು ಗೊತ್ತುಜಿ ಆ ಕೊಲ್ಲಿ ಮಾತೆಗೆ ಗೊತ್ತಾ ಮಾತೆರ್ಲ ಪಂಡ್ಪೇರು ಮಾತ ಜವನೇ ಬಾರಿ ಪ್ರಯತ್ನ ಉಂಡು ಮೂಲು ಕೆಸರು ಕಲ್ಲು ಪಾಡ್ಪೇರು ಸಭೆ ಮಲ್ಪುಂಡು ಯಾನ ಬರ್ಪೇದೆ ಅವು ಅಪಗ ಮಾತ್ರ ಮನದಂಡಕ ಸುದ್ದಿ ಅಜ್ಜಿ ಏರೋ ಅನಿಪಿಜೇರು ಒಂದೊಂಚಿ ನಡತ 10 ನಿಮಿಷ ಯಾನ ಆಟಿದ ಕೂಟ ಹೋಯ್ನ ನಿಮ್ಮ ಹತ್ರ ಎಲ್ಲ ಅಂದ್ರೆ ಯಾನಕ್ಲೆ ಬೇಜಾರಾಪಿಲ್ಲ ಕಣೆ ಪಾತಿರ್ದೆ ಕರೆಕ್ಟ್ ಬಂತೆ ಆನೆ ಸುರೇಂದ್ರ ಇತ್ತೇರು ಸುಧಾಕರ್ ಇತ್ತೇರು ಅಂಚಪುರ ಸುಮಾರು ಜನ ಜವಣೇರು ಇತ್ತೇರು ಮಾತೆರೆಗ್ಲ ನಿಗ್ಲು ಖಾಲಿ ಕಬಡ್ಡಿ ಗೊಬ್ಬುದು ನಾಟಕ ಮಲ್ತದು ಪೋಂಡ ಅಂದು ನಮ್ಮನ್ನ ಶಾಶ್ವತವಾಯನಂಜಿನ ಜಾಗುಂಡು ಪೂರೊಂಡೈಟ್ ಇಂಚನ ನಿಕ್ಲು ಮಲ್ಪೋಡು ಮಲ್ತಿಜಿಂದ ನಾನು ಇದು ಬರಲ ಸಾಧ್ಯ ರಡಾಡ್ ಸರ್ತಿ ಬತ್ತು ಮೋಡ್ಲ ಬತ್ತು ನಿಕ್ಲು ಇಂಚೆನೆ ಬಂತೆ ಇವಳು ಇಂಚೆನೆ ಪಂಡೆದು ಅಂಡೆ ಒಂಜಿ ತಿಂಗಳು ಪೋನಗ ಎಂಕ ಮರ್ಮಯ ಮಾಡು ಸುಧಾಕರ್ ಪನ್ಪಾರು ಫೋನ್ ಮಲ್ತೀರಿ ಸುಧಾಕರೇ ಫೋನ್ ಮಲ್ತೀರಿ ಮಾಮು ಇರು ಇಂಚಿನಾಣಿ ಬರೋಡು ಅಂಡೇರು ದಾಯಗಂಡೆ ಇರು ಫಲ್ನೆ ಕಣ್ಣೆಗಳು ರೆಡಿ ಆತ ಇಂಜ ಕೆಸರಲ್ ಪಾಡ್ರಾಗಿ ಆತನ ಪಂತನೇ ಜರ ಮಗು ಕೆಸರಲ್ ಕಾಳು ಪಾಡ್ರ ಯಾನೇ ಬತ್ತನ ರಾಜೇಶ್ ಭಟ್ರು ಬತ್ತೀರಿ ಕೆಸರಲ್ ಪಾಂಡು ಪಾಡ್ದಾಯ ಬೊಕ್ಕ ಎಂಚ ಮಲ್ತೇರ ಗೊತ್ತುಜಿ ಸುರೇಂದ್ರನ ನೇತೃತ್ವ ಸುಧಾಕರನ ನೇತೃತ್ವ ಅಂಚನೆ ಸುಮಾರು ಜವಣ್ಣನ ನೇತೃತ್ವ ಏನು 2-3 ಸರ್ತಿ ಬತ್ತು ತೂಪೇನೆ ಸಂಬಳ ಕೊರದು ಏರ್ಲ ಜನ ಮಲ್ತೀರಿ ಎಲ್ಲಿ ಒಮ್ಮೆ ಸಾರನೇ ದಕ್ಕಲಾಕಲಿ ಈ ಸ್ಟೈಲ್ಸಿಗೆ ಅಂಚನೆ ಉಂದಕ್ಕೆ ಓಡುಗು ಇಟ್ಟಿಗೆಗೆ ಬೇತೆ ಐಕ್ ಮಾತ್ರ ದುಡ್ಡು ಕೊರದು ಬುಂಡ ಮಕ್ಕಳೇ ಪೂರ ಬೇರೆ ಮಲ್ತಾರ ಮಾತೆರ ಬೇಲೆ ಮಲ್ತೀರಿ ಸತ ಪ್ರಯತ್ನ ರಾತ್ರಿ ಬಗೆಲು ಹಿಂಗೆ ಭಾರಿ ಖುಷಿ ಅಣ್ಣ ಅಟ್ ಭಾರಿ ಮುತುವರ್ಜಿಡಿ ಪೋತ್ತಾಕ್ಲೊಂದು ಸುರೇಂದ್ರೆ ಅಂಚನೆ ಸುಧಾಕರೆ ಅಂಚನೆ ಹಾಕ್ಲೊಟ್ಟಿಗೆ ಸುಮಾರು ಜನ ಜವಣೇರು ಎಂಚ ಬೋಡು ಅಂಚ ಕೆಲದಕ್ಲೆ ಬೇಜಾರಾದಿ ಪಕ್ಕಲು ಪಾತೆರ್ನಾಗ ಬೇಜಾರ ಅಣ್ಣ ಮಲ್ಲಜ್ಜಿ ಸರಿಯೇ ಸುರೇಂದ್ರನ ಕಡ್ಕ ಪಾತೆ
ಮೂರ್ದು ಬಸ್ಸಂಡು ಆ ನೆಲೆಟ್ಟು ಬತ್ತಿಂಚಿ ಮಾತ ಬಿನ್ನೆರೆಗಲ ಸೊಲ್ಮೆನ ಸಂದಾಯ ಮಲ್ಪನ ನಮ್ಮನ ಆದ್ಯ ಕರ್ತವ್ಯ ಈ ಪೊರ್ತು ಚಾವಡಿಗಾದ ಬತ್ತಿಂಚಿ ಬಿನ್ನೆರೆಗ ಸೊಲ್ಮೆನ ಸಂದಾಯ ಮಲ್ಪರ ಶ್ರೀಯುತ ವಿನಯ್ ಚಂದ್ರ ನಡು ಬೈಲಿರಣ ಲತ್ತೊಂದುಲೆ ಒಟ್ಟುಗೂ ಚಾವಡಿದ ಮಿತ್ತು ಓಲಗಾತ ನಂಚನ ಮಾತ ಬಿನ್ನೆರೆಗ್ಲ ನೆಂಪುದ ಕಾಣಿಕೆನು ಪಟ್ಟೋಡು ಪನ್ಪಿನಂಚನ ಬಿನ್ನಯ್ಯ ಮಲ್ತೊಂದುಲ್ಲ ನಮ್ಮ ಲೇಸ್ತ ಗುರುಕಾರರ್ಡ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಮಿತ್ತ ಬಾಗಿಲು ಮಲವಂತಿಗೆದ ಪೊರ್ಲು ದಿಂಜಿನ ಈ ಒಂಜಿ ಪುಣ್ಯ ಮನ್ನಡು ಗುರುಕುಲಿನ ಬ್ರಹ್ಮ ಕಳಸೋತ್ಸವ ಕಾರ್ಯಕ್ರಮದ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಶ್ರೀಯುತ ಮುಕುಂದ ಸುವರ್ಣ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಕಳಸೋತ್ಸವ ಸಮಿತಿ ಮೇರೆ ವೇದಿಕೆಡುಲ್ಲರು ಮೇರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರ್ನಂಚಿನ ಮಾತ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ, ತುಂಬು ಹೃದಯದ ಧನ್ಯವಾದ ಬಯಸೊಂದಿಲ್ಲ. ಅಂಚನೆ ಕೇವಲ ಮೂಲೊಂಜಿ ಕಳಸೋತ್ಸವದ ಅಧ್ಯಕ್ಷರ ಮುಖದ ಸುವರ್ಣೀರು ಪಂಡ್ಲೆ ಕೊನೆ ಮೂಲು ಕೇವಲ ಒಂಜಿ ಮಂದಿರ ಕಟ್ಟೋಡು ಮಂದಿರಡು ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಪಾಠದೀದು ಒಂಜಿ ಪೂಜೆ ಮಲ್ಪನ ಮಾತ್ರ ಒಂಜಿ ಆ ಸಂಕಲ್ಪ ಇತ್ತನ ಹಿಡಿದು ಬೊಕ್ಕ ದಾದನ ಎಸ್ ಎಲ್ ಅಮೀನ್ ಆರು ಸರ್ ಪಂಡ್ಲೆ ಕೊನೆ 16 ವರ್ಷ ಅವಳು ಇತ್ತಲ್ಲ ಮಿತ್ತ ಬಾಗಿಲು ಮಲವಂತಿದ ಈ ಗುರು ಮಂದಿರಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಮೂರ್ತಿ ರಚನೆಯಾತನ ಪಂಡಲ ತಪ್ಪ ಬಂದೆ ಆರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಮೂರ್ತಿನ ಸಹಕಾರ ಮಲ್ತದ ಸೇವೆ ಮಲ್ತನ ಶ್ರೀಯುತ ಎಲ್ ವಿ ಅಮೀನ್ ಅಂಚನೆ ಸುಧಾ ಅಮೀನ್ ಮಕ್ಕಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಧನ್ಯವಾದವನ್ನು ಅರ್ಪಿಸುವ ಒಂದುಳ್ಳೆ. ಅದೇ ರೀತಿ ನನ್ನರಿ ನಮ್ಮ ರಾಯಿನ ಚಿತ್ರನ ಬೆಳ್ತಂಗಡಿದ ಪ್ರಧಾನ ಕಾರ್ಯದರ್ಶಿಗಳು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಕಾರ್ಯದರ್ಶಿಯಾಗಿನ ಶ್ರೀಯುತ ರಕ್ಷಿತ್ ಕುಮಾರ್ ಮೇರೆ ವೇದಿಕೆ ಉಳ್ಳರೆ ರೆಗ್ಯುಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರ್ನಂಚಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಳ್ಳೆ. ಅದೇ ರೀತಿ ಈ ಒಂಜಿ ವೇದಿಕೆ ಅಧ್ಯಕ್ಷರೇ ಗುರುನಾರಾಯಣ ವಿಚಾರ ವೇದಿಕೆ ಸುರತ್ಕಲ್ ಸತ್ಯಜಿತ್ ಸುರತ್ಕಲ್ ಮೇರೆ ವೇದಿಕೆ ಹಿಡಿತಾರೆ ಅರೆಗೆ ಅನಿವಾರ್ಯ ಕಾರಣರು ವೇದಿಕೆ ಬರೆದು ಕಾರ್ಯಕ್ರಮ ಬೇತ ಕಾರ್ಯಕ್ರಮ ಪೋತಿರೆ ಅರೆಗಲ ಈ ಸಂದರ್ಭಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಅಂಚನೆ ಮೂರು ಸೇರಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಧನ್ಯವಾದವನ್ನು ಅರ್ಪಿಸುವ ಒಂದುಳ್ಳೆ. ಅದೇ ರೀತಿ ನನ್ನೂರಿ ಮುಖ್ಯ ಅತಿಥಿಗಳಾದ ಶ್ರೀ ಜಯ ವಿಕ್ರಮ ಕಲ್ಲಾಪು ಅಧ್ಯಕ್ಷರೇ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ ಬೆಳ್ತಂಗಡಿ ಮೇರ್ಲ ವೇದಿಕೆ ಉಳ್ಳರೆ ಅರೆಗಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರಿನಂಚಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಧನ್ಯವಾದವನ್ನು ಅರ್ಪಿಸುವ ಒಂದುಳ್ಳೆ. ಅದೇ ರೀತಿ ನನ್ನೂರಿ ಪತ್ರಕರ್ತರಾದ ಶ್ರೀ ಮನೋಹರ ಬಲೆಂಜ ಯುವ ವಾಹಿನಿ ದಿನಪತ್ರಿಕೆದ ಪತ್ರಕರ್ತರು ಮೆರ್ಲ ವೇದಿಕೆ ಆಸೀನರಾಗ್ತಾರೆ ಮೇರೆಗಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಸೇರಿನ ಮಾತು ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಳ್ಳೆ. ನನ್ನೂರಿ ಅತಿಥಿಯಾದ ನಮ್ಮ ರಾಯಿನಂಚಿನ ಅಧ್ಯಕ್ಷರು ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ ಬೆಳ್ತಂಗಡಿ ಶ್ರೀ ಸಂಪತ್ ಬಿ ಸುವರ್ಣ ಮೇರ್ಲ ವೇದಿಕೆ ಆಸೀನರಾಗ್ತಾರೆ ಮೇರೆಗಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಮೂರು ಸೇರಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಳ್ಳೆ. ಅಂಚನೆ ನನ್ನೂರಿ ಅಧ್ಯಕ್ಷರಾದ ಯುವ ಬಿಲ್ಲ ವೇದಿಕೆ ಬೆಳ್ತಂಗಡದ ಶ್ರೀ ಎಂ ಕೆ ಪ್ರಸಾದ್ ಮೇರೆ ವೇದಿಕೆ ಆಸೀನರಾತ್ರಿ ಮೇರೆಗಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಪರವಾದ ಸೇರಿನ ಸಮಸ್ತ ಭಕ್ತಾಭಿಮಾನ ಪರವಾದ ತುಂಬ ಹೃದಯದ ಧನ್ಯವಾದಗಳು ಅರ್ಪಿಸುವ ಒಂದುಳ್ಳೆ. ಅದೇ ರೀತಿ ನನ್ನೂರಿ ನಮ್ಮ ಹಿರಿಯರಾಯಿನ ಚಿತ್ರ ಶ್ರೀ ಗೋಪಾಲಕೃಷ್ಣ ಕುಂದಾರ್ ಸಹಾಯಕ ಪೊಲೀಸ್ ನಿರೀಕ್ಷಕರು ಆಂತರಿಕ ಭದ್ರತಾ ವಿಭಾಗ ಮಂಗಳೂರು ಮೆರ್ಲ ನಮ್ಮ ಕಡೆ ಆಸನ ರಚನೆ ಬೇರೆಗಳ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸುವ ಒಂದು. ಅಂಜನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಕೋಶಾಧಿಕಾರಿ ನಕ್ಲೆ ಯುವ ಬೆಲ್ಲ ವೇದಿಕೆದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಕೋಶಾಧಿಕಾರಿ ನಕ್ಲೆ ಯುವ ಸಂಚಲನ ಸಮಿತಿ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ನಕ್ಲೆ ಮಕ್ಕಳಿಗೆ ಮಾತೆರೆಗಳ ತುಂಬ ಹೃದಯದ ಸ್ವಾಗತನು ಕೋರೊಂದು. ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಗುರುಕುಲಿನ ಮೂರ್ತಿ ಪ್ರತಿಷ್ಠೆ ಮಾಡ್ತಂಚಿನ ರಾಜೇಶ ಶಾಂತಿ ಬುಕ್ಕ ಅರ್ಚಕ ವೃಂದದ ಕೆಳಗಲ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸುವ ಒಂದುಳ್ಳೆ. ಅದೇ ರೀತಿ ಕೋಡೆ ಬೈಯಡು ಇನಿ ಮಧ್ಯಾಹ್ನ ಇತ್ತು ಬೈಯಡು ಅಡಿಗೆದ ತಯಾರಿ ಮಾಡ್ತಂಚಿನ ಶ್ರೀಯುತ ಹರೀಶ್ ಪೂಜಾರಿ ಕುಕ್ಕಾವು ಓಬಾಯ್ ಪೂಜಾರಿ ಮುಳ್ಳಾಜೆ ವಸಂತ ಪೂಜಾರಿ ಮಾಲೂರು ಮಕ್ಕಳಿಗೆಲ್ಲ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಧನ್ಯವಾದ ಅರ್ಪಿಸುವ ಒಂದುಳ್ಳೆ. ಅದೇ ರೀತಿ
ಈ ಒಂಜಿ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಅಂತ ನಾವು ಭಾರಿ ಪ್ರಚಾರ ಹೊಂದಿತ್ತಿನ ಪ್ರಚಾರ ಮಾಧ್ಯಮದಕ್ಕಲ್ಲಿ ಅಗತ್ಯ ಅಕ್ಕಲ ಈ ಸಂದರ್ಭಡು ನಮ್ಮ ಒಟ್ಟಿಗೆ ಉಳ್ಳೇರೆ ಅಕ್ಕಲಿಗಲ ಬ್ರಹ್ಮಶ್ರೀ ಗುರುನಾಥ ಸ್ವಾಮಿ ಸೇವಾ ಸಂಘದ ಪರವಾದ ತುಂಬ ಹೃದಯದ ಧನ್ಯವಾದನು ಅರ್ಪಿಸ ಬಂದುಲೆ ಅವು ಮಾತ್ರ ತಂದೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಈ ಒಂಜಿ ಬ್ರಹ್ಮ ಕಳಸೋತ್ಸವದ ಸಂದರ್ಭಡು ಊರ್ದ ಪರ ಊರ್ದ ಮಾತ ಭಕ್ತಾಭಿಮಾನಿಗಳು ಬರ್ಪನಂಚಿತ್ತನ ಸಂದರ್ಭಡು ಗಾಡಿ ಉಂತುನಂಚಿತ್ತನ ಒಂಜಿ ವ್ಯವಸ್ಥೆ ನಂಗೆ ಕಿಲ್ಲೂರು ಶಾಲೆದ ಆಡಳಿತ ಮಂಡಳದಕ್ಲೆ ಶಾಲೆದ ಮೈದಾನನು ಸೇವಾ ರೂಪ ಅದು ಕೊಡ್ತಾರೆ ಅಕ್ಲೆಗ್ಲ ಈ ಒಂಜಿ ಸಂದರ್ಭಡು ಧನ್ಯವಾದವನ್ನು ಅರ್ಪಿಸ ಬಂದು ಮೂಲು ಕುಲ್ಲಿನಂಚಿತನ ಊರದ ಪರ ಊರದ ಮಾತ ಭಕ್ತಾಭಿಮಾನಿಗಳು ಕೊಡ್ದು ಈ ಕಾರ್ಯಕ್ರಮಕ್ಕೂ ಅಂತಿಮ ರೂಪನು ಕೊಡ್ದು ಎನ್ನ ಧನ್ಯವಾದ ಕಾರ್ಯಕ್ರಮ ಕೊನೆಗೊಳಿಸುವುದಿಲ್ಲ ಧನ್ಯವಾದ